ಡಾಕ್ಟರ್ ಜನವರಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 2ನೇ ನಂಬರ್ದ ಅಡ್ಡಬಲಾಯುಧ ವಿಭಾಗದ ಚಾನ್ಸಲರ್ಲು 25 ದೊಡ್ಡ ಗೊತ್ತು ಬಿ 1261. ಪಂಜಿಕಲ್ಲು ಗ್ರಾಮ ಪಂಚಾಯತ್ ಸದಸ್ಯರ ರಾಜೇಶ್ ಗೌಡ್ರು ಮೌಕೆದ ಲೆಪ್ಪಗು ಪಿಲಕೊರ್ದು ನಮ್ಮೊಟ್ಟಗು ಜತೆಯಾತೇರಿ ಮೇರನೆ ಈ ಪಡ್ತಗು ಜನವರಿ 24 ತಾರೀಕು ಪುತ್ತೂರು ಕಂಬಳಕೂಟ ಚಂದ್ರಸಣ್ಣೆ ಅರ ಒಟ್ಟುಗು ಮಾತ ಕಂಬಳದ ವ್ಯವಸ್ಥೆ ಬೇಕಲ್ಲ ತುಂಬತ್ತದ ಈ ಕಂಬಳದ ಆಮಂತ್ರಣ ಪತ್ರಿಕೆನೆ ನಮಕ್ ಮಾತ ಕೊರೊಂದುಲ್ಲಿರಿ ಅಂಚ ಪುತ್ತೂರದ ಕಂಬಳಗೂ ಮಾತೆರ್ಲ ಬರಡು ಪುರ್ಲದ ಸಹಕಾರ ಕೊಡು ವಿನಂತಿ ಉಂಡು. ಸುದರ್ಶನ್ ನಾಯ್ಕರ್ ಏಕಾಡ್ ಕಾಂಡಿನ ಬೆತ್ತೇರ್ ಅಣ್ಣ ಅಡ್ಡಬಲದ ಚಾನ್ಸ್ ಆಗಲಿ ಬಲೆ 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 ಎರಡು ಬಾಲ್ ಆಗಲಿ ಓ ಬಾಕಿದಾಗ್ಲು ಬತ್ತೇರಾ ಅಣ್ಣ ಕರೆ ರಿಪೇರ್ದಾಗ್ಲು ಒಂಚೂಲ ತಯಾರಿಪ್ಲೆ ಅಂದ ಒಂಜಿ ಗೋಪಾಲ ಅಣ್ಣೇನ ಪ್ರಾಯಶಿತಲಾಗರಿ ರೂಪರಾಜ ಶೆಟ್ಟರ್ನ ಕಣಪ್ಪಲ ಇದ್ದಿರ್ಲು ವೀರ ಕಿರೀಟುಲ್ಲ ವಿಕ್ರಮ ಕಿರೀಟ ಅಂಕರ್ಜಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಕಣಪ್ಪಲ ಇದ್ದಿರ್ಲು ನಮ್ಮೊಟ್ಟಗು ಬಂಟ್ವಾಳ ತಾಲೂಕು ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇ ನಮ್ಮ ಮಾತೆರ್ನಲ ಮೌಕ್ಯದ ನಾಯಕರೇ ರಾಜೇಶ್ ನಾಯ್ಕ್ ವಿಳಿಪಾಡಿ ಗೊತ್ತು ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊಡ್ದು ನಮ್ಮೊಟ್ಟಗು ಜತೆಯ ಒಂದೇರಿ ಸೇರ್ದಿಂಚಿತ್ರ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಕೂಟದ ಪರವಾದ ಬಾರಿ ಮೌಕೆಡೆ ಎದುಕೊನೊಂದುಲ್ಲ ಮೇರೆ ಕಂಬಳ ಕೂಟದ ಗುರಿಕಾರ್ಲು ರಶ್ಮಿ ಶೆಟ್ಟರೆ ಶಾಲದ ಮಾನಾದಿಗೆದ ಒಟ್ಟುಗು ರಾಜೇಶ್ ನಾಯ್ಕ್ ವಿಳಿಪಾಡಿ ಗೊತ್ತು ಮೇರೆನೆ ಬಾರಿ ಮೌಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲ ಅಂಚನೆ ಚಾವಡಿಗೆ ಬಾರಿ ಮೋಕೆಡ್ ಎತ್ತುಕೊಂಡಾಡೋದಿಲ್ಲ ಪ್ರಗತಿಪರ ಕೃಷಿಕರು ಐನಂಚಿತನ ಕೊರಂಟ ಬಿಟ್ಟು ಕೂಸಪ್ಪ ಪೂಜಾರ್ಲೆಲ್ಲ ಈ ಪೊರ್ತುಗು ಮೋಕೆಡೆ ಎತ್ತುಕೊಂಡಾಡೋದಿಲ್ಲ ಮೆರೆನ್ಲ ಈ ಪೊರ್ತುಗು ಕಂಬಳ ಕೂಟದ ಪರವಾದ ಸೇರ್ತಿಚಿತ್ರ ಮಾತ ಕಂಬಳ ಅಭಿಮಾನಿ ಬಾರಿ ಮೋಕೆಡೆ ಎದುಕೊನೋದಿಲ್ಲ ಅಣ್ಣ ಬಜೋಗಳಿ ಸತೀಶರ್ ಬರೋಡಣ ನಮ್ಮೊಟ್ಟಗು ಬಂಟ್ವಾಳ ತಾಲೂಕುದ ಉಪ ತಹಶೀಲ್ದಾರ್ ಇಂಚಿತನ ದಿವಾಕರ್ ನಮ್ಮೊಟ್ಟಗು ಜತೆಯಾತೇರಿ ಮೆರೆಲ್ನ ಸೇರ್ದಿಂಚಿತನ ಮಾತೆರ್ನಲ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ ಮೋಕೆಡೆ ಎದುಕೊನೊಂದುಲ್ಲ ಶಾಲದ ಮಾನಾದಿಗೆದ ಒಟ್ಟುಗು ಇನಿತ ಈ ನಮ್ಮ ಈ ಲೆಸ್ಗೆ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಅಂಚನೆ ಬಂಟ್ವಾಳ ಮಂಡಲ ಭಾರತೀಯ ಜನತಾ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿ ಚಿತ್ರನ ಸುದರ್ಶನ್ ಬಜ ನಮ್ಮೊಟ್ಟಗು ಮೌಕ್ಯದ ಲೆಪ್ಪುಗು ಜತೆಯಾತೇರಿ ಅಂಚನೆ ಮೊರನೆ ನಡೆತನ ಚಿತ್ರ ಕಂಬಳ ಕೂಟದ ಗುರಿಕಾರೆಯಾದ ಬಾರಿ ಪುರ್ಲುಡು ಕಂಬಳ ಕೂಟನೆ ಕೋಡಿ ಎತ್ತಾಯಿನ ಮೌಕೆಡೆ ಎದುಕೊನೊಂದುಲ್ಲ ಅಂಚನೆ ಮದಿಪುದ ಮಾಣಿಕ್ಯ ಬನ್ಪಿನ ಚಿತ್ರ ಪಡೆದು ಜಿಲ್ಲಾ ರಾಜ್ಯೋತ್ಸವದ ಮಾನಾದಿಗೆನೆ ಪಡೆದರು ಒರೇ ಸುದ್ದಿ ಮಾನಿಲ್ಲ ಅಂದೆ ಮೆರನೆ ಬಾರಿ ಮೋಕೆಡೆ ಪೊರ್ತುಗು ಪ್ರತಿ ವರ್ಷ ಕಂಬಳ ಕೂಟಗು ಮೋಕ್ಯದ ಲೆಪ್ಪುಗು ಬಿಲ್ಲ ಕೊರದು ನಮ್ಮೊಟ್ಟಗು ಜತೆಯ ಪೇರೆ ಮೆರನೆ ಮೋಕೆಡೆ ಎದುಕೊನೊಂದುಲ್ಲ ನಕ್ರ ಟ್ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೆಡರ್ನ ಉಚ್ಚ ನಂಬರ್ದ ಅಡ್ಡಪಲದ ಚಾನ್ಸರ್ಲು ವೀರ ಕಿರೀಟುಳ್ಳೇರು ಬರ್ತಾರೆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಕಣಪ್ಪಲ ಇದೇರ್ಲು ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಅಂಕರ್ಜಾಲ್
ಶ್ರೀನಿವಾಸ ಬಿಡ್ಮಣ್ ಶೆಟ್ಟರ ಕನಪಲಾಯ್ದಿರಲು ಈ ಪೊರ್ತುಗು ನಮ್ಮೊಟ್ಟಗು ಶ್ರೀಯುತ ರೊಟೇರಿಯನ್ ರಾಜೇಶ್ ನಮ್ಮೊಟ್ಟಗು ಜತೆಯಾದರೆ ಪಾಲ್ಗೊನಿ ಕ್ಲಬ್ ಸಿದ್ದಕಟ್ಟೆ ರೊಟೇರಿಯನ್ ರಾಜೇಶ್ ಮೇರೆನೆ ಸೇರ್ತಿಚ್ಚಿನ ಮಾತೆರ್ನಲ್ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಈ ಪೊರ್ತುಗು ಶಾಲದ ಮಾನಾದಿಗೆದ ಒಟ್ಟುಗು ರಾಜೇಶ್ ಅಣ್ಣನ ಮೋಕೆಡೆ ಎದುಕೊನೊಡು ಪನ್ಪಿನ ಚಿತ್ತನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಗು ಯಶವಂತ್ ಗೌಡ ನಮ್ಮೊಟ್ಟಗು ಜತೆಯಾತೆರೆ ಮಾತೆರ್ನಲ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಅಂಚನೆ ಸುರೇಶ್ ಧರ್ಮಸ್ಥಳ ಮೌಕ್ಯದ ಲೆಪ್ಪಗು ಬೆಲೆ ಕೊರದು ನಮ್ಮೊಟ್ಟಗು ಜತೆಯಾತೇರಿ ಮೆರೆಲ್ನ ಈ ಪೊರ್ತುಡು ಬಾರಿ ಮೌಕೆಡೆ ಎದುಕೊನೊಂದುಲ್ಲ ಸುರೇಶ್ ಧರ್ಮಸ್ಥಳ ಉದ್ಯಮಿಲು ಮೆರೆಲ್ನ ಈ ಪೊರ್ತುಗು ಬಾರಿ ಮೌಕೆಡೆ ಎದುಕೊನೊಂದುಲ್ಲ ಅಂಚನೆ ನಮ್ಮೊಟ್ಟಗು ದೇಜಪ್ಪ ಶೆಟ್ಟಿ ಕಂಡಿಗ ವೇಣೂರು ಮೌಕ್ಯದ ಲೆಪ್ಪಗು ಬೆಲೆ ಕೊರದು ನಮ್ಮೊಟ್ಟಗು ಎದುಕೊನೊಂದುಲ್ಲ ಅಡ್ಡಪಲಾಯ್ದ ವಿಭಾಗದ ಚಾನ್ಸ್ ಇರಲು ಅಂಚನೆ ನನೋರಿ ಅರವಿಂದ ಕಂಡಿಗ ನಮ್ಮೊಟ್ಟಗು ಬಿನ್ನೆರಾದ ಪಾಲು ಪಡೆಯೊಂದುಲ್ಲೇರಿ ಮೆರೆಲ್ನ ಕಂಬಳ ಕೂಟದ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲ ಅಂಚನೆ ನಕ್ರ ಟ್ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೆಡರ್ ವಜನ ನಂಬರ್ದ ಅಡ್ಡಪಲಾಯದ ಚಾನ್ಸ್ ಇರ್ಲು ನಕ್ರ ಟ್ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೆಡರ್ನ ಒಂಜಿ ನಂಬರ್ದ ಅಡ್ಡಪಲಾಯದ ವಿಭಾಗದ ಚಾನ್ಸ್ ಇರ್ಲು 1376 ನಮ್ಮೊಟ್ಟಗು ಶಶಿಧರ್ ಕಂಡಿಗ ಮೋಕೆದ ಲೆಪ್ಪುಗು ಬೆಲೆ ಕೊಡದು ಜತೆಯಾತೇರಿ ಮೆರೆಲ್ನ ಈ ಪೊರ್ತುಗು ಬಾರಿ ಮೋಕೆಡೆ ಶಶಿಧರ್ ಕಂಡಿಗ ಮೆರೆನೆ ಮೋಕೆಡೆ ಎದುಕೊನೊಂದುಲ್ಲ ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಕಣಪ್ಪಲಾಯ್ದಿರಲು ವೀರಕೆರೆಟುಳ್ಳೇರು ನಮ್ಮೊಟ್ಟಗು ಬಲದ ಮಲ್ಲ ವಿಭಾಗದ ಕರಣಿ ಪಾಲು ಪಡೆಯೋದಿಪ್ಪುನ ಚಿತ್ತನ ಬಡಾಜಗುತ್ತು ರವಿಶಂಕರ್ ಶೆಟ್ರಿ ಈ ಲೇಸಗೆ ಎಂಟೆಪ್ಪದ ನುಡಿ ಬಾಂಬೆಡು ಪಣದೆ ಪಾತೆರದ ಕಟ್ಟೆಗೆ ರವಿಯಣ್ಣನ ಮೋಕೆಡೆ ಲೆತ್ತುಕೊಂಡಾಡುದುಲ್ಲೆ ನಾನಿತ್ತು ಬೇಯಿಸದಾಗಲ್ಲ ನೂಜಿ ಪಾಡದಾಗಲ್ಲ ಕಕ್ಕ ಬದವು ಗಡಿ ಮದದಾಗಲ್ಲ ಇದು ಬರೀ ಕೃಷ್ಣಪುರ ನಡು ಮನೆ ಇಚ್ಚಿನ ಗೋಡು ಗಡಪಾಡು ಮನೆ ಜೈತು ನಾಡು ಕಕ್ಕ ಬದವು ಶಾಸ್ತವ ಪಾಂಡೇಶ್ವರ ಹೊಸ್ಮಾರು ಸೂರ್ಯಶ್ರೀ ಮುಲ್ಕಿ ಕೆಳಗಿನ ಮನೆ ಮಾಣಿ ಅನಂತಾಡಿ ಬೋಳದು ಗುತ್ತು ಹೊಸಬೆಟ್ಟಿ ಇರುಮಾರು ತಾಡ್ದಪ್ಪಡನ ಇತಿಹಾಸ ಪ್ರಸಿದ್ಧ ಈ ಕಂಬಳ ಉತ್ಸವ ಹಲೋ ಅಡ್ಡಪಲಾಯ್ದ ಚಾನ್ಸ್ ದ ಬೋಳಾರ ಏ ಬತ್ತೆರಾ ನಮ್ಮೊಟ್ಟಿಗೆ ಈಜು ಬರಡು ಬರ್ಪೇರೆ ನಮ್ಮ ಬೋಳಾರ ಬಂಟ್ವಾಳ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿ ನಂಬರ್ ಆತ್ಮೀಯ ಮಿತ್ರ ಚಾನ್ಸ್ ಕಡೆ ಪರಪೋಡನು ರಾಜೇಶ್ ನಾಯ್ಕರು ಅರಂಚು ಒಂದಿಲ್ಲ ಗಡಿ ಪತ್ತಿನ ಗಡಿಕಾರನ ನಂಜಿನ ದುರ್ಗಾದಾಸರು ನಮ್ಮ ಸಜಿಪದ ಶ್ರೀಕಾಂತ್ ಶೆಟ್ರು ಬೊಕ್ಕ ವೇದಿಕೆ ಎಡ್ತಿನ ಮಾ ಎನ್ಕಲ ಡೆಪ್ಯೂಟಿ ಸಾಲ್ಸರ್ ದಿವಾಕರ್ ಬೊಕ್ಕ ಡೆಪ್ಯೂಟಿ ಸಾಲ್ಸರ್ ಪಂಡೇರು ನವೀನೇರು ఒక ಮಾತ ಮೊದಲ ಸೇರಿನ ಸೇಜಿರುಪ್ಪನ ಮಾತ ಗೌರವಾನ್ವಿತ ಅತಿಥಿಲೆ ಎದುರು ಸೇರಿದ ಪೂರ ಕಂಬಳ ಪ್ರಿಯರು ಅಣ್ಣ ಈ ಗೇಟ್ ನೇಲ್ಲಾಗಲ್ಲ ಅಣ್ಣ ಒಂಚೂರು ಗೇಟ್ ಬಿಡ್ತುಂತಲೆಗೆ ಈತೆ ಪಂಡ್ರೆ ಬಯಸಿನ ದಾಲಜ್ಜಿ ಕಂಬಳ ಪಾತಿ ವರ್ಷ ಯಾನಂಜಿ 3 ವರ್ಷ ಬರದುಲ್ಲೆ ಪೊರ್ಲೂರು ಬಾರಿ ಸುಸ್ತು ನಡತ್ತುಂಡು ನಮ್ಮ ಸಂಸ್ಕೃತಿ ಜನರ ಜಿಲ್ಲೆದ ಅವಿತ ಪುರಾತನ ನಮ್ಮ ಕರ್ನಾಟಕ ರಾಜ್ಯಡೆ ಬಾರಿ ಪ್ರಖ್ಯಾತ ಆವೊಂದುಂಡು ಬೆಂಗಳೂರು ನನ್ನ ಬಾರಿ ಬಾರಿ ಆಯೋಜನೆ ಮಲ್ತೊಂದುಲ್ಲರಿಗೆ ಬೇತೆ ಬೇತೆ ಜಿಲ್ಲೆಡೆ ಮಲ್ಪೊಂದು ಅವು ಪೊರ್ಲ ನಮ್ಮ ಈ ಸಂಸ್ಕೃತಿ ಮಿತ್ತು ಬೋರ್ಡ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಏಪಲಂಜಿ ಪುದರವರಿ ಅಡಂದು ನಮ್ಮ ನಮ್ಮ ರಶ್ಮಿತ ಅಂಚಿನ ಹಕಲು ಬೊಕ್ಕ ಮಾತ ಅರ್ನ ಒಟ್ಟಿಗೆ ಸೇರಿದ ಹಕಲು ಏನು ಮರ್ಪೊಂದುಲ್ಲೇರು ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ಪೊಂದುಲ್ಲೇರು ಪೊರ್ಲುಡು ಮಲ್ಪೊಂದುಲ್ಲೇರು ಮಾತೆರೆಗಳೆನ್ನ ಧನ್ಯವಾದ ಪಡೆದು ಏನನ್ನು ಮುಲ್ಪಲೆತ್ತು ಪಾತೆರಪಾಯ ನೆಕ್ಕು ಏಕಲೆ ಮಾತೆಲ್ಲ ಅಭಿನಂದಿಸದೆ ಕಂಬಳ ಯಶಸ್ವಿ ಅವಾರ್ಡನ್ನು ಹಾರೈಸುವೆ ಪುರ್ಲ ಪಾತ್ರದ ರಡ್ಡು ನುಡಿ ಸೇಸೆನ ಬಿರ್ಕಿನ ಚಿತ್ತನ ಬಡ ಜಗತ್ತು
ರವಿಶಂಕರ್ ಶೆಟ್ಟರಿಗೆ ದಿಂಜಿ ಬಿಡಲ್ದ ಹಲೋ. ಅಲ್ಪ ಒಂಚೂರು ಸೆನ್ಸಾರ್ ದಾಡಿ ಬರೋಡ್ಚಿ ಬಂದ್ಲೆ ಮಾರ್ರೆ ಮುಲ್ಪ ಇರ್ಲ ಬತ್ತ ಜೇರತಿ ಬಗದ ನಲ್ಪುನ ಮೂಲವು ಕನ್ನತೆ ನಲ್ಪುಡ ಬಿಡ್ತೆ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ ಕರಪಲಾದಿಯರ್ಲು ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ಕನಪಲಾಗ್ಯಾರ್ಲು ರಾಯಿ ಶೀತಲ ರಾಯಿ ನಾಡ್ದ ಮಲ್ಲ ಸಾಲ್ದಾಗ್ಲೂ ರೀ ರವೀಂದ್ರಣ್ಣ ಓ ನಾಡ್ದ ಮಲ್ಲ ಸಾಲ್ದಾಗ್ಲು ಮತ್ತಾರಾ ಹಾ ಒಂಚೂರು ಕರೆ ರಿಪೇರಿ ಮಲ್ತನ್ ಬಾ ಮಲ್ತೊನ್ನಿ. ಪತ್ತೇ ನಿಮಿಷ ಅವೇ ಆವು ಎರ್ಲು ತಾರಾಡು ನಾವೇರ್ ಬಗಾರಡು ನಿಮಿಷ ಬಿಡ್ಚಾನ್ ಹಾ 10 ನಿಮಿಷ ಬೋಡ 10 ನಿಮಿಷ ಬಿಡ್ತಿ ಒಂಚೂರು ಮತ್ತೆ ಮಸ್ತ್ ಜಾರ್ದನ್ ಪೊಯ್ಯೆ ಅಂಚ ಅದು ಅಲ್ಲಿಪ್ಪದೆ ದೇವಸ್ಯ ಪಡೋರು ವಿಜಯ್ ವಿ ಕೋಟ್ಯಾಡ ರೆಡ್ಡ ನಂಬರ್ ದೇರ್ಲು ವೀರ ಕಿರೀಟುಲ್ಲ ವಿಕ್ರಮ ಕಿರೀಟ ಬೆಳ್ಳಾರಿ ಕುಂಟು ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಇರ್ಲಿಲ್ಲ ನಮ್ಮೊಟ್ಟಗು ಗುರುಕುಲು ಅನ್ನಾಡಿ ತಿರ್ಗಿರಿ ನಿವೃತ್ತ ಜಡಗಿನ ಆರು ಶಿಕ್ಷಕರು ಪಕ್ಕಲ ఆయన ಚಿತ್ತನ ಗೌರವಾನ್ವಿತ ಎಂಗಳ ಮಾತ ಮಾರ್ಗದರ್ಶಕರಿ ಶ್ರೀಯುತ ವೇದಾನಂದ ಕಾರಂತೇರಿ ಇತ್ತ ಏರ್ ಸಾಲ್ದಾಗ್ಲೆ ನಾವು ಸಾಲ್ದಾಗ್ಲೂ ರೀ ಲೆಪ್ಪುಗು ಬೆಲೆ ಕೊರತು ಈ ಕಂಬಳ ಕೂಟದ ಪಾಲು ಪಡೆಯುವುದಿಲ್ಲೇರಿ ಮೇರೆನೆ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಕೂಟದ ಪರವಾದ ಶ್ರೀಯುತ ವೇದಾನಂದ ಕಾರಂತೇರಿ ಮೌಕೆಡೆ ಎದ್ದುಕೊರದಿಲ್ಲ ಕಂಬಳ ಕೂಟದ ಸುರೇಶ್ ಶೆಟ್ಟರ್ನ ಅಧ್ಯಕ್ಷರ ಶಾಲೆಯನ್ನು ಬಾರದ ಮೌಕೆಡೆ ಎದ್ದುಕೊರದು ಜೊತೆಯಲ್ಲೂ ಭಾಗವಹಿಸಿತ್ತು ನಾವಿರ್ದ ಮಲ್ಲ ವಿಭಾಗ ವಾಮದ ಪದಾವುದ ಸುರೂತ ಗೋಪಾಲ್ ಚೌಟ್ರು ಸುತ್ತದ ಸಾಲ ನಮ್ಮ ಮೌಕೆದ ಲೆಪ್ಪುಗು ಬೆಲೆ ಕೊರತು ಇನಿತಾತ ದಿನೊಟ್ಟು ಒಂಜಿ ಜತೆ ಪತ್ತು ಸೇರೊಂದರೆ ಮೇರೆಲ್ಲ ಈ ಪುರ್ತುಗು ಬಾರಿ ಮೌಕೆಡೆ ಎದ್ದುಕೊರದಿಲ್ಲ ಸುರೂತ ಸಾಲಡ ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯವಿ ಕೋಟ್ಯನ ರೆಡ್ ನಂಬರ್ ಉದ್ಯಮಿಲ ನೆಚ್ಚಿನ ಶ್ರೀಯುತ ಬೆಳ್ಳಾರಿ ಸುಖೇಶ್ ಕುಂಟು ಪುನಿಗುತ್ತು ಪ್ರಮೋದ್ ನಮ್ಮೊಟ್ಟಗು ಸುರೇಶ್ ಮಿತ್ತ ಶೆಟ್ಟಿ ಚಾವಡಿದ ನಲ್ವತ್ತು ಭಿನ್ನ ಮನೆಟುಲ್ಲೇರಿ ಸುಖೇಶ್ ಅನ್ನಲ್ಲ ಬಾರಿ ಮೌಕೆಡೆ ಎದ್ದುಕೊರದಿಲ್ಲ ದಿಡಿಂಬಲದ ಗೊತ್ತಾಯಿರೋದು ಇಪ್ಪಡು ಅಣ್ಣ ಅವ್ರು ಎಲೆಕ್ಟ್ರಿಷಿಯನ್ ಅವ್ರು ಬರೋಡಿಡೆ ಯಾಕಡೆ ನಡ ಇತ್ತಾರೀರು ಪಿಂಕಿದಾಗುಲತ್ತ ಎಲೆಕ್ಟ್ರಿಷಿಯನ್ ಅವರ ನಮ್ಮೊಟ್ಟಗು ರಂಜನ್ ಶೆಟ್ಟಿ ಅರಳ ಗುತ್ತಿಗೆದಾರರೇ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊರದು ನಮ್ಮೊಟ್ಟಗು ಜತೆಯಾತೇರಿ
ಮೇರೆನೆ ಮಾತ ಕಂಬಳ ಅಭಿಮಾನಿನ ಪರವಾದ ಕಂಬಳ ಕೂಟದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಮಲ್ತೊಂದಲ್ಲೇ ಮೇರೆಗೆ ಈ ಪೊರ್ತುಗು ಕಂಬಳ ಸಮಿತಿದ ಪರವಾದ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊಂಡು ಪಣದೆ ಭಿನ್ನಾಯ ಮಲ್ತೊಂದಲ್ಲೇ ಅಂಚನೆ ಸಿದ್ದಗಟ್ಟೆ ಸಿಎ ಬ್ಯಾಂಕ್ದ ಸದಸ್ಯರ ನಂಚಿತನ ಚಂದ್ರಶೇಖರ್ ಶೆಟ್ಟಿ ಪಂಬದ ಗದ್ದೆ ಮೆರೆಲ್ನ ಈ ಪೊರ್ತುಗು ಬಾರಿ ಮೋಕೆಡೆ ಕಂಬಳ ಕೂಟದ ಪರವಾದ ಕಂಬಳ ಅಭಿಮಾನಿನ ಪರವಾದ ಮೋಕೆಡೆ ಎದುಕೊರೊಂದುಲ್ಲ ಶಾಲದ ಮಾನಾದಿಗೆದ ಒಟ್ಟುಗು ಈ ಲೇಸಿಗೆ ಬಾರಿ ಮೋಕೆಡೆ ಎದುಕೊರೊಂದುಲ್ಲ. ಹಲೋ ಓ ತಯಾರತಾ ಎಂಕಲ್ ತಯಾರುಲ್ಲ ಇತ್ತೆ 2 ನಿಮಿಷ ಊಟ ಕಾಪುನ್ ಕಾರ್ಯ ರಿಪೇರಿ ಮುಗ್ಗಿಡುತ್ತೆ ಭಾರಿ ಫಾಸ್ಟ್ ಉಂಡು ಅಂದ ಊರ ದಾಲ ತಡಮಲ್ಪರಿಜ್ಜಿ ಎಂಕ್ಲು 10 ನಿಮಿಷ ಬಂತ 10 ನಿಮಿಷ ಬುಡ್ಚಿತ್ತೆ ಎಂಕ್ಲಿಗೆ ಆತಾ ಭಾರಿ ಫಾಸ್ಟ್ ಅವನು ಭಾರಿ ಪುರುಳುಡು ಅದೇ ನೂಲ್ ಮತ ಪಾಡ್ದು ಆಯಮಲ್ಲ ಗೆತ್ತದು ಮೂಜಿ ಜನ ಇಂಚ ಮಲ್ತೊಂದುಲ್ಲೆ ತೋಲಿ ಅದೇ ಅವು ಕುಶಲತ್ತ ಸುಲಭದ ಬೆಲೆ ಎತ್ತು ಅವಂದು ಆತ ಮತ್ತೆ ಅನುಭವ ಓಡೈತಿ ಅಂದಂದ ಒಟ್ಟಾರೆ ಮಲ್ತಂಡ ಆಪಜಿ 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 ಆತ ಅಂದಂದ ಈ ಪೊರ್ತುಡ್ ನಮ್ಮಡಪ್ಪ ವಿಶೇಷವಾದ ಅನಿಲ್ ಕುಮಾರ್ ಭೂಮರೆಡ್ಡಿ ನಮ್ಮ ಅಡಿಷನಲ್ ಎಸ್ ಪಿ ಅವರು ಮಂಗಳೂರಿನ ಅಡಿಷನಲ್ ಎಸ್ ಪಿ ಅವರು ಅವರ ಶ್ರೀಮತಿಯವರ ಜೊತೆಗೆ ಬಂದು ನಮ್ಮ ಕಂಬಳವನ್ನು ವೀಕ್ಷಣೆ ಮಾಡ್ತಾ ಇದ್ದಾರೆ. ಅಂದರೆ ವಿಶೇಷವಾಗಿ ಈ ಭಾಗದ ಸಾಂಪ್ರದಾಯಿಕ ಕಂಬಳ ಕ್ರೀಡೆಯಲ್ಲಿ ವಿಶೇಷ ಆಸಕ್ತಿಯನ್ನು ವಹಿಸಿಕೊಂಡು ಕೊಕ್ಕಾಡಿಗೋಳಿಯ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಬಂದು ಈ ಕಂಬಳದ ವೀಕ್ಷಣೆಯಲ್ಲಿ ಈಗ ಸ್ಪರ್ಧೆ ನಡೀತಿದೆ. ಹಿರಿಯ ವಿಭಾಗದ ಸ್ಪರ್ಧೆ ನಡೆಯುವಂತ ಈ ಸಂದರ್ಭದಲ್ಲಿ ನಮ್ಮ ತೀರ್ಪುಗಾರರ ಕೊಠಡಿಯ ಬಳಿಯಲ್ಲಿ ನಿಂತು ನೇರವಾಗಿ ವೀಕ್ಷಣೆ ಮಾಡ್ತಾ ಇದ್ದಾರೆ ನಮ್ಮ ಗೌರವಾನ್ವಿತ ಅಡಿಷನಲ್ ಎಸ್ ಪಿ ಅವರಾಗಿರುವಂತ ಅನಿಲ್ ಕುಮಾರ್ ಭೂಮರೆಡ್ಡಿ ಮತ್ತು ಅವರ ಶ್ರೀಮತಿಯವರು ಜೊತೆಗಿದ್ದಾರೆ. ಅಂಚಾದಿನಿಗಳು ತಡಮತ ಮಲ್ಪೊಡ್ಚಿ ಬಾರಿ ಪೊರ್ಲುಡಿತೆ ಎಂಗಳು ಕರೆ ರಿಪೇರಿ ಆಂಡ್ ಕರೆ ರಿಪೇರ್ ಆಯಿ ಕೂಡ್ಲೆಗೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸ್ಪರ್ಧೆ ಸುರಾಪಣತೆ ಅವು ಬಾರಿ ಪೊರ್ಲುಡು ಆಡು ಬಾರಿ ವೇಗೋಡ ಆಡು ಅನ್ನಂದು ಬಂಡ ಅಂತ ವಿಶೇಷ ವ್ಯಕ್ತಿನಗಳು ಈ ಕಂಬಳದ ಮಿತ್ತ ಆಕರ್ಷಣೆ ಕಂಬಳ ತೋರ ಬರ್ಪಿರತಿ ಅದಕ್ಕೆ ನಮ್ಮಲ್ಲ ಬಾರಿ ಶಿಸ್ತಿಡ್ ಕ್ರಮೊಟ್ಟು ಕಂಬಳ ನಡಪದು ಕೊರಡು ಮೂಡಬಿದ್ರದ ಸರ್ಕಲ್ ಇನ್ಸ್ಪೆಕ್ಟರ್ ಗೌರವಾನ್ವಿತ ಸಂದೇಶ್ ನಮ್ಮೊಟ್ಟಿಗೂ ಜತೆಯಾತಿರಿ ಅಲ್ಲಿಪದ ದೇವಸ್ಥಾನ ನಮ್ಮ ಕಂಬಳ ಕೂಟದ ಭಿನ್ನ ಮನೆತೆ ಭಿನ್ನರಾದ ಜತೆಯಾತಿರಿ ಈ ಪೊರ್ತುಗು ಬರಿ ಮೋಕೆಡೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಇನ್ನಿತ ವೀರಕರೆಟ್ಟ ಅಲ್ಲಿಪಾದ ದೇವಸ್ಥಾನ ವಿಜಯವಿ ಕೋಟೆ ನಂಬರ್ ವಿಕ್ರಮಕರೆಟ್ಟ ಬೆಳ್ಳಾರೆ ಕುಂಟುಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿನೆಲ್ಲ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸುರೂತ ಸುತ್ತದ ಸುರೂತ ಪ್ರತಿ ವರ್ಷ ಸಾಧನೆ ಮಲ್ತಿನ ಸಾಧಕೆರೆಗೆ ಬಿನ್ನೇರ್ನ ಕೈಟ್ ತಮ್ಮನದ ಮನೆನ ಪಾಡು ನಂಚಿತ್ತನ ಸಂಪ್ರದಾಯ ಅಂಚಿತ್ತನ ಸಂಪ್ರದಾಯನೇ ಪೊಲಿಪಂದೆ ದಂಟಂದೆ ಈ ವರ್ಷ ಸಾಧನೆದ ಮಲ್ಲ ಸಾಧನೆ ಮಲ್ತಿನ ಸಾಕಾರ ರತ್ನ ತನ್ನ ಸಹಕಾರಿ ಕ್ಷೇತ್ರಡು ಪಡೆ ನಂಚಿತ್ತಿನ ಶಾಂತರಾಮ್ ಶೆಟ್ಟಿ ಬಾರ್ಕೋರು ಈ ಪೊರ್ತುಗು ತಮ್ಮನದ ಅಣ್ಣೆಯಾದ ತಮ್ಮನದ ಭಿನ್ನೆಯಾದ ತಮ್ಮನದ ಮನೆಟ್ಟು ಬತ್ತದ ಒಲಗ ಅವಡು ಪಡೆದ ಬಾರಿ ಮೋಕೆಡೆ ಭಿನ್ನಯ ಮಲ್ತೊಂದುಲ್ಲ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ಕಂಬಳ ಕೂಟದ ಯಜಮಾನರಾದಿತ್ತಿನ ಕೋಟ್ಯಾಂಡರ ನಂಬರ್ ವೀರ ಕರೆಟ್ ಬೆಳ್ಳಾರೆ ಕುಂಟು ಪ್ರಮೋದ್ ಸುರೇಶ್ ಶೆಟ್ಟಿ ವಿಕ್ರಮ ಕರೆಟ್ ವೀರಕರೆತ್ತ ಅಲಿಪಾದ ದೇವಸ್ಥ ಪಡೂರು ವಿಜಯವಿ ಕೋಟ್ಯಾಂಡರ 2 ನಂಬರ್ದ ವೀರಕರೆಟ್ ಬತ್ತನ 12-03-14-06 ಸಾಧನದ ಸಾಧಕೆರೆ ತಮ್ಮನದ ಮನೆಟ್ಟು ಬೋಲಗಾತೆರೆ ತನ್ನ ಸಾಧನದ ಮೂಲಕವಾದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಮಟ್ಟೆಲೆಗೆ ಪಾಡೊಂದು ಸಾಕಾರ ರತ್ನ ಪ್ರಶಸ್ತಿನ ಪಡೆಯಿನಂಚಿತ್ತಿನ ಗೌರವಾನ್ವಿತ ಶಾಂತರಾಮ್ ಶೆಟ್ಟಿ ಬಾರ್ಕೋರು ಮೇರೆಗೆ ಸಿದ್ದಗಟ್ಟೆದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ
ಇತಿಹಾಸ ಪ್ರಸಿದ್ಧ ಒಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಲ ಕೂಟದ ಪರವಾದ ಇನಿತಾತು ದಿನೊಟ್ಟು ಬಿನ್ನೇರ್ನ ಸೇರಿಕೆದ ಬಿಟ್ಟು ಮಾನ್ಯ ಶಾಸಕರು ಈ ಪರ್ತು ಗೌರವದ ಮಾನಾದಿಗೆ ಕಡಪಲ ಎದಿರ್ಲು ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ ವಿಕ್ರಮ ಕೆರೆಟ್ ಕುಂಡೋಲಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ್ ಶೆಟ್ಟರ್ ನೇರ್ಲೋಲ್ಲ ಇದು ರಡ್ಲ ಕನಪಲ ಇದಾಗಲ್ಲ ಅಂದ ಕುಂಡೋಳಿ ದಗುಲ್ಲ ವಿಟ್ಲ ದಗುಲ್ಲ ಅಂದ ಆಯ್ತಾ ಬೆರಿಕೆ ಸಾಲದಾಗ ಉಳ್ಳೇರದ ಹಲೋ ಓ ಸಾಲ್ದಾಗ ಉಳ್ಳೇರು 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 ನೂಜಿಪಾಡ್ದಾಗುಲ್ಲ ಕಕ್ಕೆ ಬದಾವು ಜಿಡಿಂಬಿಲ ಉಳ್ಳೇರದ ಬಲೆ ಬಲೆ ಕರ್ತಲೆ ಬಲೆನ ಸಹಕಾರ ರತ್ನ ಶಾಂತರಾಮ್ ಶೆಟ್ಟಿ ಬಾರ್ಕೋರು ಮೇರೆಗೆ ದುಂಜಿಬಿಡಲ್ದ ಮೋಕ್ಯದ ಸೊಲ್ಮೇಲೆನೆ ಸಂದಾಯ ಮಲ್ತೊಂದು ಬಹುಶಃ ನಮಕ ಮಾತರಿಗಳ ಮಾರ್ಗದರ್ಶಕ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ್ ಶೆಟ್ಟರ್ನ ಕಡಪಲ ಇದಿರ್ಲು ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕನಪಲ ಇದಾರ್ಲು ಕುಂಡೋಳಿ ಜಡ್ಜ್ ಮಾಡ್ಬಿಡೋಣ ನಾ ಕೃಷ್ಣಪುರ ನಡು ಮನೆ ತಗಲ ಇತ್ತಲ ಗೋಡು ಗಡಪಡು ಮನೆ ತಗಲ ಜೈ ತುಳುನಾಡು ಕಕ್ಕೆ ಬದವು ಶಾಸ್ತವ ಪಾಂಡೇಶ್ವರ ಹೊಸ್ಮಾರು ಸುರೇಶಿ ಮುಲ್ಕಿ ಕಡಿಗರ ಮನೆ ಮಾಣಿ ಅನಂತಾಡಿ ಅನಂತಾಡಿ ಪಡು ಹಲೋ ಓ ಸುರೂತ ಸಾಲ ಬುಡಿಯರತ್ತ ಅಂದ್ ಅಂಚನೆ ಬಿಡ್ಪಾರತ್ತ ಅಂಚನೆ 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 ಮುಂಜು ಪಾಲ್ದಗಳು ಕಡಪಲ ಇದಾಗಲೂ ಇಲ್ಲಿರಿ ಬಾರಿ ಎಡ್ಡೆ ವಿಷಯ ಅವು ಅದೇ ಅಗಲ್ ಕಾತೊಂದು ಎತ್ತೀರಿ ಇರಿ ಅದ ಪನ್ ಪರ್ವನ್ ಆತ ಆ ಆವಡ ನಚ್ಚು ಜಲ್ದಿ ಮಲ್ಪಡು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಕುಸುಮ ಪದ್ಮನಾಭ ಗೌಡರ್ನ ಕನಪಲ ಇದೇರ್ಲು ಅಂದನ್ ವೀರ ಕೆರೆಟುಲೇರ್ ಆತ ಹ್ಮ್ ಆಯ್ತಾ ಬೆರಿಕೆ ಸಾಲದಾಗ್ಲು ಬರ್ಬೇರು ಇವತ್ತಿನ ಉಳ್ಳೇರ್ ತಯಾರುಳ್ಳೇರ್ ನಮ್ಮ ಕಂಬಳ ಕೂಟದಲ್ಲಿ ಬಹುಶಃ ನಮ್ಮ ಆಮಂತ್ರಣ ಪತ್ರಿಕೆಯನ್ನು ನೋಡಿದಾಗ ಅದರ ಹಿಂಬದಿಯ ಪೇಜ್ ಅನ್ನು ನೋಡಿದಾಗ ಇಕೋಕಾನ್ ಗ್ರೀನ್ ಪ್ರಾಡಕ್ಟ್ಸ್ ಅನ್ನುವಂತಹ ಜಾಹೀರಾತು ನಮಗೆ ಕಾಣಸಿಗುತ್ತೆ. ಇದರ ಮಾಲಕರಾದಂಥ ಪುರುಷೋತ್ತಮ್ ಎಸ್ ಎನ್ ಇವರು ವೇದಿಕೆಯಲ್ಲಿ ಉಪಸ್ಥಿತಿ ಇದ್ದಾರೆ. ಬಹುಶಃ ನಮ್ಮ ಆಮಂತ್ರಣ ಪತ್ರಿಕೆಯ ಸಂಪೂರ್ಣ ಪ್ರಾಯೋಜಕತ್ವವನ್ನು ವಹಿಸಿರ್ತಕ್ಕಂತಹ ಇಕೋ ಗ್ರೀನ್ ಇದರ ಮಾಲಕರು ಪುರುಷೋತ್ತಮ್ ಎಸ್ ಎನ್ ಇವರನ್ನ ಸೇರಿರ್ತಕ್ಕಂಥ ಎಲ್ಲ ಬಂಧುಗಳ ಪರವಾಗಿ ಹಾಗೇನೆ ಕಂಬಳ ಸಮಿತಿಯ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಕೃತಜ್ಞತೆಯ ಜೊತೆಗೆ ನಿಮಗೆ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದಾರೆ. ಮಾನ್ಯ ಶಾಸಕರು ಶಾಲನ್ನ ಹಾಕಿ ಗೌರವಿಸ್ತಾ ಇದ್ದಾರೆ. ಬಹುಶಃ ನಮ್ಮ ಆಮಂತ್ರಣ ಪತ್ರಿಕೆಯ ಪ್ರಾಯೋಜಕರಾಗಿ ನಮ್ಮ ತಂಡಕ್ಕೆ ಬಲವನ್ನ ನೀಡಿದ್ದಾರೆ. ತಮಗೆ ಅತ್ಯಂತ ಪ್ರೀತಿಪೂರ್ವಕವಾದಂತ ವಂದನೆಗಳನ್ನ ಈ ಸಂದರ್ಭದಲ್ಲಿ ಸಮರ್ಪಿಸ್ತಾ ಇದ್ದಾವೆ ಸರ್. ಬಿಡ್ತೀರಿ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಕುಸುಮ ಪದ್ಮನಾಭ ಗೌಡ್ರನ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಕುಸುಮ ಪದ್ಮನಾಭ ಗೌಡರ್ನ ಕನಪಲ ಇರ್ಲು ಮಾತ್ರ ಆತ ಅಡ ಬಲೆ ಸಾಲ್ದಾಗಲ್ ಬಲೆ ಬಲೆ ಸಾಲ್ದಾಗಲ್ ಬಲೆ ನೋಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆಯರ್ನ ರಡನ ಬರ್ದೆಲ್ಲ ವೀರ ಕರೆಟ್ ಮಿತ್ತಚ್ಚಾಬಡಿದ ರಡ್ಸಾರತ್ತ ಪದ್ರಾಡು 13ನೇ ಸಾಲಡೆ ನಮ್ಮ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾದಿದ್ದು ಪ್ರತಿ ವರ್ಷದ ಕಂಬಳ ಕೂಟಡ್ಲ ಮೋಕೆದೇವಿ ಪಾಲು ಪಡೆಪಿನಂಚಿತ್ತಿನ ನಮ್ಮ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರು ರಾಜೇಶ್ ನಾಯ್ಕರಿ ತಯಾರಿಪಡು ನಾವರ್ದ ಮಲ ಸಾಲದಗಳನ್ನ ಎರಡನೇ ಸಾಲ ಅವನುಂಡು ಮೂರನೇ ಸಾಲದ ತಯಾರಿಪಡು ನಾಲ್ಕನೇ ಸಾಲದಕ್ಕೂ ತಯಾರಾವಡು ಬೇರೆ ಬೇರೆ ಪಟಾ ಪಟ ಬಿಡೋಡು ಲೆತ್ತನ ಬರ್ತು ಕರೆಕ್ ಬರೋಡು ಕರೆಕ್ ಬತ್ತಿಬೇಕು ತಡ ಅವರಜಿ ತಡ ಒಂದೇ ಸಾಲ ಎಂಚ ಬಿಟ್ಟು ಗೊತ್ತಾವರವಲ್ಲಿ ಈ ಒಂಜಿ ಸಂಭ್ರಮದ ನಾವರ್ದ ಮಲ್ಲ ವಿಭಾಗದ ಸಾಲದ ಬೇರೆ ನಾವರ್ದ ಎಲ್ಲೇ ಸಾಲದಗಳನ್ನ ನೆಗಲ ತಯಾರಾವಡು ಹೆಚ್ಚಿ ಪಾತೆರಂದೆ ಬಾರಿಯಾತು ವರ್ಷದ
ಭಾರಿ ಆತ ಹಿಸ್ಟ್ರಿ ಪುನಃ ಕಮಲ ಪಂಡ ಈ ಕಮಲ ವರ್ಷದ ದಿಂಚಿ ಈ ಜಾಗಡ್ ಕಮಲ ನಡತೊಂದುಂಡು ವರ್ಷಕ್ಕೆ ವಿಜೃಂಭಣೆ ನಡಪುನಂಚಿನ ಕಮಲ ನನಾತ್ ವರ್ಷ ಭಾರಿ ಆತ ವಿಜೃಂಭಣೆ ಕಮಲ ನಡಪಾಡು ಪಂಡದು ಆ ದೇವರ ಪ್ರಾರ್ಥನೆ ಮಾಡ್ತದ್ದು ಮಾತೆರೆಲ್ಲ ಎಡ್ಡೆ ಆಡು ಪಂಡದು ಪಾತ್ರ ಮುಗಿತೊಂದಿಲ್ಲ. ಜೈ ಹಿಂದ್. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆ ದೊಡ್ಡ ಪಾತ್ರರಡೆ ಕೂಟಾಗೆ ಪಲದುಂಜಾವರಂಚಿತನ ರಾಜೇಶ್ ನಾಯ್ಕ ಒಳಿಪಾಡಿ ಗೊತ್ತು ಮೇರೆಗೆ ದುಂಜುಬುಡಲ್ದ ಮೋಕೆದ ಸೊಲ್ಬೆಲನೆ ಸಂದಾಯ ಮಾಡ್ತೊಂದು ಕಮಲ ಪರಮೇಶ್ವರ ಸಾಲಿ ಅಂಡಲ ಇಜ್ಲಂಗೋಡು ಗಡುಪಾಡು ಏಕಡೆ ಪಲ್ಲಕನೆ ರಸಾರತ್ತ 13 ಸಾಲಡೆ ಗೌರವಾಧ್ಯಕ್ಷರಾದ ನಂಗೆ ಸಾಕಾರ ಕೊರತು ಪ್ರತಿ ವರ್ಷ ನಮಗೆ ನಮ್ಮೊಟ್ಟಿಗೆ ಪಾಲ್ಪಡೆ ನಂಚಿತನ ರಾಜೇಶ್ ಅಣ್ಣಗೆ ರಶ್ಮಿ ಶೆಟ್ಟಿ ಮೇರ್ನ ನೇತೃತ್ವದ 10 ವರ್ಷದ ಸಂಭ್ರಮ ಸಡಗರದ ನೆಂಪುದ ಕಾಣಿಕೆಯನ್ನು ಮಾನ್ಯ ಶಾಸಕರಿಗೆ ಸಮಿತಿದ ಸದಸ್ಯರಿತ್ತೊಂದು ಪಟ್ಟೋಡು ಪಂಪನಂಚಿತನ ರಶ್ಮಿ ಕ್ಷೇತ್ರನ ಮುತಾಲಿಕೆಡೆ 10 ವರ್ಷ ದಶಮಾನೋತ್ಸವದ ಸಂಭ್ರಮದ ಸಭೆ ನೆನಪುಗಾದೆ ಮಾನ್ಯ ಶಾಸಕರಿಗೆ ನೆಂಪುದ ಕಾಣಿಕೆನ ಈ ಸಂದರ್ಭಡು ಪಟ್ಟೊಂದುಲ್ಲ 10ನೇ ವರ್ಷದ ಸಭೆ ನೆಂಪಾದ ಒರಿಯಡು ಪಂಪನಂಚುತನ ಅಂಗಲಪ್ಪುಡು ಈ ನೆಂಪುದ ಕಾಣಿಕೆ. ವೀರಕರ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡನ ಬರದೆಲೆ ವಿಕ್ರಮಕರ ಕೆಕಪದ ಉದ್ದಡಿ ಮೇಲೆ ಶ್ರೀಯ ಹರಿವಂಶ ಶಡಪೆರ್ನೆಲೆ ಸಂದರ್ಭ ಒಂಜಿ ಪಾಲ್ತಕಲು ಪಗಾರದ ತಯಾರಾತೀರಿ ನನ್ನೊಂಜಿ ಪಾಲ್ತಕಲ ಸಂದರ್ಭ ಸಂದರ್ಭ ಆಗ್ಬೇಕ ತಡಜ್ಜಿ ಹೆಜ್ಜಿ ತಡ ಮಲ್ಪರ್ನ ಹೆಜ್ಜಿ ಇರ್ಲಿ ಪ್ಲಾಗಡೆ ಏದು ಪಡ್ಡೆ ರಮಣೆ ಅಜಿತ್ ಕುಮಾರ್ ಚಂಡ್ರೆ ಕರೆಕ್ಟ್ ಬಲೆ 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 ಬರಡು ಕರೆಕ್ಟ್ ಬರಡು ಸಾಕಾರ ಪಂಡ ಇಂಚ ಗೊತ್ತುಂಡ ಕರೆಕ್ ತಡ ಮಲ್ಪರೆಜ್ಜಿ ಬರ್ನಾಗ ಅನ್ನಂದು ಬತ್ತಿ ಬೊಕ್ಕ ತಡ ಮಲ್ಪೊಂದು ಅರ್ಥ ಅತ್ತು ಕೆಲಸ ಚೂಚೂರು ಹೆಚ್ಚು ಕಡಿಮೆ ಆಪು ಒಂಜಿ ಸಾಲದಿರ್ಲು ಕರೆಕ್ಟ್ ಇಪ್ಪನ ಪಿರ ಒಂಜಿ ಸಾಲದಕಲು ಕರೆಕ್ಟ್ ಬತ್ ಉಂತುಂಡ ಸಂದರ್ಭಲು ಮತ್ತೆ ಕಮ್ಮಿ ಆಪುಡು ಅವು ನೀರಿಗೆ ಜಪಡೋಡು ಅನ್ನಂದು ಅವು ಮತ್ತೆ ಹಾಕಿನ ಆಪುಡವು ಅವು ಪೊಕ್ಕಾರದಂತೆಲ್ಲ ಗೇಟ್ ದಲ್ಪ ಉಂಟು ಜಾಗ ಉಂಡವು ಪಿರ ಅಂದು ಬಲೆ ಲೆಪ್ಪಲು ಬಲೆ ಬಿಡೋಣ ಬಲೆ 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 ಅಡೆ ಉಂತಲೆ ಅಡೆ ನಮ್ಮೊಟ್ಟಿಗೂ ಉದ್ಯಮಿಲು ಅನಂಚಿತನ ಯತುನ್ ಕುಮಾರ್ ಕಲ್ಲಡ್ಕ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊರತು ಜತೆಯಾತೇರಿ ಮೆರಣೆ ಕಂಬಳ ಸಮಿತಿನ ಪರವಾದ ಕಂಬಳ ಅಭಿಮಾನಿನ ಪರವಾದ ಬಾರಿ ಮೌಕೆಡೆ ಎದ್ದುಕೊನೊಂದುಲ್ಲ ಶಾಲದ ಮಾನಾದಿಗೆದ ಒಟ್ಟುಗು ರಶ್ಮಿ ಶೆಟ್ಟರ್ ಮೌಕೆಡೆ ಎದ್ದುಕೊನೋಡು ಒಂದು ಭಿನ್ನಯ ಮಲ್ತೊಂದುಲ್ಲ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಕ್ಷೇತ್ರದ ಕಾರ್ಯಕರ್ತರ ನಿಚಿತನ ಸನತ್ ಕುಮಾರ್ ರೈಕುಲ್ಲ ಇನಿತಾತ ದಿನಟ್ಟು ನಮ್ಮೊಟ್ಟುಗು ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊರತು ಭಿನ್ನರಾದ ಮಿತ್ತಜಿಡ್ಡಡು ಜತೆಯ ಒಂದೇರಿ ಮೇರೆಲ್ಲ ಈ ಪುರ್ತುಡು ಬಾರಿ ಮೋಕೆಡೆ ಎದ್ದುಕೊನೊಂದುಲ್ಲ ಬಲೆ ಬಲೆ ಲೆಪ್ಪಲೆ ಬಲೆ ಅಣ್ಣಗಳು ಉಂತಲ್ಲ ಜೋರು ಗಟ್ಟಿ ಮಾತುತ್ತಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಉದ್ಯಮಿಲ ನೆಚ್ಚಿತನ ರಾಮ್ ಪ್ರಸಾದ್ ಕೊಬ್ಬಿಲ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊರದು ನಮ್ಮೊಟ್ಟಿಗೂ ಭಿನ್ನರಾದ ಪಾಲ್ಪಡೆ ಒಂದಿಲ್ಲ ಮೇರೆಲ್ಲ ಬಾರಿ ಮೌಕೆಡೆ ಎದ್ದುಕೊನೊಂದುಲ್ಲ ಕೊಬ್ಬಿಲದ ಉದ್ಯಮಿಲಾದಿತ್ತೊಂದು ಸಿನಿಮಾ ರಂಗನೆ ಬೊಳೆಪಾವಡು ಪನ್ಪಿನಂಚಿತನ ನಿಲೆಟ್ಟೆ ಒಂಜಿ ಸಿನಿಮಾನ ನಿರ್ಮಾಪಕನ ಮಲ್ತೊಂದಿಪ್ಪುನಂಚಿತನ ರಾಮ್ ಪ್ರಸಾದ್ ಏರಿ ನಮ್ಮೊಟ್ಟಿಗೂ ಜತೆಯಾತಿ ನಾವು ನಮ್ಮ ಸಂತೋಷ ಮೇರನ ಉಪಸ್ಥಿತಿ ಗೌರವಿಸ ಹೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೂ
ಭರತ್ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಶ್ರುತಿ ಜತೆಯಾತೇರಿ ಇಸ್ರೇಲ್ ಡೇ ತನ್ನ ಬೆನ್ನಿ ಬೆನ್ನೊಂದಿತ್ತೇರ್ನಲ ಕಂಬಳದ ಮೋಕೆದ ಮಿತ್ತೆ ಊರುಡಿಪ್ಪುನ ಚಿತ್ರ ಪೊರ್ತುಡು ನಮ್ಮ ಈ ಲೇಸಡ್ ಮೋಕೆಡೆ ಜತೆಯಾತೇರಿ ಮೆರೆಲ್ಲ ಈ ಪೊರ್ತುಡು ಬಾರಿ ಮೋಕೆಡೆ ಭರತ್ ಶೆಟ್ಟಿನ ಎದುಕೊನೋದಿಲ್ಲ ಅಂಚನೆ ಒಕ್ಕಾಡಿಗೋಳಿ ದುರ್ಗ ಸದನದ ವಿಶಾಲಾಕ್ಷಿ ಶೆಟ್ಟಿ ಬೊಕ್ಕ ವಸಂತಿ ಶೆಟ್ಟಿ ಮುಕುಲ್ಲ ನಮ್ಮ ಜತೆಯಾತೇರಿ ಮುಕುಲ್ನ ಉಪಸ್ಥಿತಿನ ಬಾರಿ ಮೋಕೆಡೆ ಗೌರವಿಸಾವುದಿಲ್ಲ ಚೂರ್ ಜಾಗ್ರತೆ ಮಲ್ಪಲೆ ಪುತ್ತೂರದ ಉದ್ಯಮಿಲ ನೆಂಚಿತನ ರಾಜು ಶೆಟ್ಟಿ ನಮ್ಮೊಟ್ಟಿಗೂ ಮೋಕೆಡೆ ಜತೆಯ ಹೊಂದೇರಿ ಮೆರೆಲ್ಲ ಬಾರಿ ಮೋಕೆಡೆ ಶಾಲದ ಮಾನಾದಿಗೆದ ಒಟ್ಟಿಗೆ ಎದುಕೊನೋದಿಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ ವೀರ ಕರೆಟ್ ಕಕ್ಕೆ ಬತಾವ್ ಜೋಡಿಮಿಲ ಶ್ರೀಯಾ ಹರಿಯೋಂ ಸಡಪೇರ್ನ ವಿಕ್ರಮ ಕರೆಟ್ ಅಂಚನೆ ರತ್ನಾಕರ ರೈಕೋಲು ವೀರ ಕರೆತ್ತ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದ ವೀರ ಕರೆಟ್ ಬತ್ತನ 11:95 14 ನೆಟೋಡಿ ಕಾಣ ರಾಮಸುವರ್ಣ ಕನಪಾಲ ಇದೆರಲು ವಿಕ್ರಮ ಕರೆಟ್ ಹಲೋ ಓ ಕನಪಾಲ ಇದೆ ನೀರು ತೋಪನಾಗಲ್ ದೂರ ಹೋಗ್ತೀರಿ ಜರಾ ಒಳ್ಳೆರ ಇಪ್ಪಡತಾ ಅಣ್ಣ ಕನಪಾಲ ಇದೆ ನೀರು ತೋಪನಾಗಲ್ ಪಿಡಬ್ಲ್ಯೂಡಿ ಕಾಂಟ್ರಾಕ್ಟರ್ ಚಿತ್ರ ಉಮೇಶ್ ಗೌಡ ಮಂಚಕಲ್ಲು ಮೋಕೆದ ಲೆಪ್ಪುಗ ಬೆಲೆ ಕೊಡದು ನಮ್ಮೊಟ್ಟಗು ಜತೆಯಾತೇರಿ ಮೆರನೆ ಈ ಪೊರ್ತುಡು ಬಾರಿ ಮೋಕೆಡೆ ಎದುಕೊನೊಂದುಲ ಉಮೇಶ್ ಗೌಡ ಮಂಚಕಲ್ಲು ಮೆರನೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನೊಡು ಒಂದು ಭಿನ್ನಯ ಮಾತುಲ್ಲ ರಾಮಸುವರ್ಣ ಕನಪಾಲ ಇದೆರಲು ವಿಕ್ರಮ ಕರೆಟ್ ಸಾಲ್ದ ಕುಲ್ಬತ್ತ ತಯಾರುಳ್ಳೇರು ಸಿವಿಲ್ ಕಾಂಟ್ರಾಕ್ಟರ್ ಚಿತ್ರ ಚಿತ್ತರಂಜನ್ ರೈಕುಲು ನಮ್ಮೊಟ್ಟಗು ಮೋಕೆದ ಲೆಪ್ಪುಗ ಬೆಲೆ ಕೊಡದು ನಮ್ಮೊಟ್ಟಗು ಜತೆಯಾತೇರಿ ಮೆರನೆ ಈ ಪೊರ್ತುಗು ಬಾರಿ ಮೋಕೆಡೆ ಸಿದ್ಧಗಟ್ಟೆ ಒಕ್ಕಾಡಿಗೊಳ್ಳಿದ ಈ ಕಂಬಳ ಕೊಟ್ಟದು ಬಾರಿ ಮೋಕೆಡೆ ಎದುಕೊನೋದಿಲ್ಲ ಅಂಚನೆ ಶಶಿಕಾಂತ್ ಶೆಟ್ರಲ್ಲ ನಮ್ಮ ಈ ಲೇಸೆಡ್ ಜತೆಯ ಹೊಂದೇರಿ ಮೆರೆಲ್ಲ ಈ ಪೊರ್ತುಗು ಬಾರಿ ಮೋಕೆಡೆ ಶಶಿಕಾಂತ್ ಶೆಟ್ರೆಲ್ಲ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನೋದಿಲ್ಲ ಅಂಚನೆ ಬಿಜೆಪಿದ ಹಿರಿಯ ನಾಯಕರು ನಾಗೇಶ್ ಭಂಡಾರಿ ಆನೆ ಚಾಣಕ್ಯ ಬನ್ಪಿನಂಚಿತನ ಪುಗಾರ್ತೇನೆ ಪಡೆಯನಂಚಿತ್ತಿನ ನಾಗೇಶ್ ಭಂಡಾರ್ಲೆಲ್ಲ ಈ ಪೊರ್ತುಗು ಬಾರಿ ಮೋಕೆಡೆ ಎದುಕೊನೋದಿಲ್ಲ పల్లె పల్లె కడపల తడజ్జి సాల్ దేర్లు తయారు లేరు కడపల తెర్లేని తడ మల్పరజ్జి ನೀರು ತೋಪನಾಗ್ಲು ಬರ್ತಾರ ಉಳ್ಳೇರತ ಉಳ್ಳೇರು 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 ಒಂಜಿ ಕೈ ತೆರ್ತಾರತ ಮತ್ತ ಪೋಪುಜಿರಾಗ್ಲು ಬಾರಿ ಸರ್ವಿಸ್ ನಂದು ಜವಾಬ್ದಾರಿ ಉಂಡತಿ ಜವಾಬ್ದಾರಿದಾಗ್ಲು ಊರ್ದಾಗ್ಲು ಬಕ್ಕ ಮತ್ತ ಇರ್ಲೇನ್ ಗಿಡ ಸರ್ವಿಸ್ ದಾಗ್ಲು ಅಂತ ಒಳ್ಳೆ ರೈಟ್ ಖಂಡಿತ ಉದ್ಯಮಿರು ರಾಜೇಶ್ ಶೆಟ್ಟಿ ಮಾನಿ ನಮ್ಮೊಟ್ಟಗು ಜತೆಯಾತೇರಿ ಬೇರೆಲ್ಲ ಕಂಬಳ ಸಮಿತಿದ ಪರವಾದ ಕಂಬಳ ಅಭಿಮಾನ ಪರವಾದ ಬಾರಿ ಮೋಕೆಡೆ ರಾಜೇಶ್ ಶೆಟ್ರಲ್ಲ ಮಾಣಿ ರಾಜೇಶ್ ಶೆಟ್ರಲ್ಲ ಮೋಕೆಡೆ ಎದುಕೊನೊಂದಿಲ್ಲ ನಿಡ್ಡೋಡಿ ಕಾಣ ರಾಮಸ್ವರ್ಣರ್ನ ಕನಪಲ ಇದೇರು ತಡ ಮಲ್ಪರಜ್ಜುಡು ಕಡೆಗೆ ಸರಿ ಮಲ್ತಪ್ಪ ನೋಡು ತಡ ದಾಯ ಮಲ್ಪನು ತಡ ಮಲ್ಪರ್ನ ಹೆಜ್ಜಿ ಪೊಕ್ಕಡೆ ಮಲ್ಪರಜ್ಜಿ ಹೆಚ್ಚಪ್ಪ ಮಾಣಿ ರಾಜೇಶ್ ಶೆಟ್ರನ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನೊಡು ಪಣದೆ ರಶ್ಮಿ ಶೆಟ್ಟಡ ಭಿನ್ನಯ ಮಲ್ತೊಂದುಲ್ಲೆ ನೆಟ್ಟೋಡಿ ಕಾಣ ರಾಮಸ್ವರ್ಣನ ಕನಪಲಾಯದ ನಿಡ್ಡೋಡಿ ಕಾಣ ನಮ್ಮೊಟ್ಟಗು ರಮೇಶ್ ಪೂಜಾರಿ ಮಂಜುಲ ಮೋಕೆದ ಲೆಪ್ಪುಗು ಬೆಲೆ ಕೊರೆದು ಮಿತ್ತ ಜುಟ್ಟೆಡು ಜತೆಯಾತೇರಿ ಮೇರೆಲ್ಲ ಈ ಪೊರ್ತುಗು ಬಾರಿ ಮೋಕೆಡೆ ಎದುಕೊನೊಂದಿಲ್ಲ ಅಂಚನೆ ಶ್ರೀ ಪಂಚದುರ್ಗಾ ಪರಮೇಶ್ವರಿ ಶ್ರೀ ಕ್ಷೇತ್ರ ಪುಂಜದ ವ್ಯವಸ್ಥಾಪನಾ ಸಮಿತಿದ ಗುರಿಕಾರ್ಲ ನಿಶ್ಚಿತನ ಶ್ರೀಯುತ ಸುದರ್ಶನ್ ಹಕ್ಕೇರಿ
ಮೆರೆಲ್ಲ ಈ ಸಂದರ್ಭದ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಕೂಟದ ಪರವಾದ ಬಾರಿ ಮೋಕೆಡೆ ಎದ್ದುಕೊನೋದಿಲ್ಲ. ಹಲೋ ಓ ಸಾಲೆರ್ಲು ಆವು ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ನೆರಲು ವೀರ ಕರೆಟ್ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ನೆರಲು ವಿಕ್ರಮ ಕರೆಟ್ ಅಂಚನೆ ವಿಶೇಷವಾದ ಮಾರ್ನೇಮಿ ಬನ್ನಗ ಮಲ್ಲ ಸುತ್ತಿ ಬೋಪಿನಿ ಅವು ಟೈಗರ್ಸ್ ಐಟೆ ಮಾಮಲ್ಲ ಪುದರ್ ಪುಗಾರ್ತೆ ಪೊಳಲಿ ಟೈಗರ್ಸ್ ಪೊಳಲಿ ಸಂತಾನೆಯಿಂದ ಬಂಡ ಬಹುಶಃ ಅಲ್ಪದ ಒಂಜಿ ಸಂಘಟನೆಗೊಂಜಿ ಮಲ್ಲ ಶಕ್ತಿ ಪಿಲಿ ಪಿಲಿ ಸಾಂಪ್ರದಾಯಿಕ ಮಲ್ಲ ಪಂತೋಡು ಜಾತ್ ಇನಾಮನು ಪಡೆಯಿನಂಚಿತ್ತಿನ ಪುಗಾರ್ತೆ ಇತ್ತುಂಡವು ಪೊಳಲಿ ನಮ್ಮ ಸಂತೋಷ್ ಪೊಳಲಿ ಪ್ರತಿ ವರ್ಷಲ ಮೋಕೆದ ಲೆಪ್ಪುಗು ಬಿಲಕುರ್ದು ನಮ್ಮೊಟ್ಟಿಗೂ ಜೊತೆ ಪೂಜಿನ ಸಂತಾನನೆ ಬರಿ ಮೋಕೆಡೆ ಅರ್ತಿ ಬಿಡ್ತಿದ್ದು ಎದುಕೊನೋದಿಲ್ಲ. ಜೈತುಲನಾಡ್ ಕೆಕ್ಕೆ ಬದ ಫನ್ಕೆದಾಡಿ ತಗಲು ಗ್ರಾಮ ಪಂಚಾಯತ್ ಸದಸ್ಯರ ಲಿಂಗಪ್ಪ ಪೂಜಾರಿ ಹಲಾಯಿ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಮೆರೆಲ್ಲ ಈ ಸಂದರ್ಭದ ಬಾರಿ ಮೋಕೆಡೆ ಶಾಲದ ಮಾನಾದಿಗಡ ಒಟ್ಟುಗು ಲಿಂಗಪ್ಪಣ್ಣನ ಮೋಕೆಡೆ ಎದ್ದುಕೊನೋದಿಲ್ಲ. ಅಂಚನೆ ವಿಶೇಷವಾದ ಸಿದ್ದಕಟ್ಟೆಡೆ ಒಂಜಿ ಮಾಮಲ್ಲ ಸಂಸ್ಥೆ ಮೆಲ್ರಿಚ್ ಸಂಸ್ಥೆನೆ ಕುತ್ತುಪಾಡದೆ ಸೇವೆನೆ ಕೊರದಿಪ್ಪನ ಸಂಸ್ಥೆದ ಯಜಮಾನರು ಮೈಕಲ್ ಮೋರಾಸ್ ನಮ್ಮೊಟ್ಟಿಗೂ ಜತೆಯಾತೇರಿ ವಿದೇಶಡೆ ಉದ್ಯಮಡಿತ್ತು ಅಂದುಲ್ಲ ನಮ್ಮ ಈ ಒಂಜಿ ಊರುದ ನಿಲಟ್ ಮಲ್ಲ ಸಹಕಾರ ಕೊರದಿಪ್ಪನಾರೆ ಮೈಕಲ್ ಮೋರಾಸ್ ಮೆರನೆ ಬಾರಿ ಮೋಕೆಡೆ ಎದ್ದುಕೊನೋದಿಲ್ಲ. ಅಂಚನೆ ನನೂರಿ ಉದ್ಯಮಿಲು ನೆಂಚಿತನ ಹರ್ಬರ್ಟ್ ಮೊಂತೆರೋ ಇನ್ನಿತ್ತ ಈ ನಮ್ಮ ಕಂಬಳ ಕೂಟಗೆ ಮೋಕೆದ ಪಿನ್ನೆರಾದ ಜೊತೆಯ ಒಂದೇರಿ ಮೆರೆಲ್ಲ ಇಪ್ಪತ್ತುಗು ಸೇರಿದ ಮಾತ ಕಂಬಳ ಅಭಿಮಾನಿನ ಪರವಾದ ಕಂಬಳ ಕೂಟದ ಪರವಾದ ಮೋಕೆಡೆ ಎದುಕೊನ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯಾನ್ರನ್ನೆಲ್ಲ ವೀರ ಕರೆಟುಲ್ಲ ವಿಜ್ಲಂಗೋಡು ಗಡುಬಾಡು ಮನೆ ಪ್ರೇಮನಾಥ ಪೆರ್ಗಡರ್ ನೆರಲು ವಿಕ್ರಮ ಕರೆಟುಲ್ಲ ಬುಡ್ರಾಣೆ ಇವ್ರು ತಡಾಂಡು ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯಾನ್ಲ ವೀರ ಕರೆಟ್ ಇಟ್ಲಂಗೋಡು ಗಡುಬಾಡು ಮನೆ ಪ್ರೇಮನಾಥ ಪೆರ್ಗಡರ್ ನೆರಲು ವಿಕ್ರಮ ಕರೆಟ್ ವೀರ ಕರೆತ್ತ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯಾಂಡ್ರೇನ 1195 1408 ಅಂಕರ್ಜಾಲು ಶ್ರೀನಿವಾಸ ಪೆರುಮಣ ಶೆಟ್ಟನ ಗಣಪಲಾಯದರ್ಲು ವಿಕ್ರಮ ಕರೆಟ್ ಹಣ ಕಣಪಲಾಯದ ನೀರು ತೋಪನಾಗಲು ನಿಖಲು ಅಂಚಿಂಚು ಫೋರೆಜ್ಜಿ ಕಣಪಲಾಯದಕ್ಕಲು ಬರೋ ಒಂದೇ ಪೇರು ಅಗಲು ಬರೋಂದಿ ಪೇರು ಮಗಳು ಪನಂದೆ ಬರವಲ್ಲಿ ಅನ್ನಂದು ಪೋಂಡಲ್ ಅಡೆಗೆ ಬತ್ತೊಂತೋಡು ಅಂದೆ ಅಕಸ್ಮಾತ್ ಅರ್ಜೆಂಟ್ ಇತ್ತು ವಿಕ್ರಮ ಕರೆತ ಬರಿಟ್ಟು ಒರಿಲ್ಲ ತೋಜ್ಜೇರು ವಿಕ್ರಮ ಕರೆತ ಬರಿಟ್ಟು ಅಂದೆ ಒರಿ ಪೋಂದುಲ್ಲೇರು ಅಲ್ಪ ಆಮೇಟೊಲ್ಲ ಇರತ್ತೆ ಒಂಜಿ ತೋಜುವೇರು ಇರಗೆ ತೋಜುವೇರತೆ ತೋಜುವೇರು ಅವ ಆರೆ ಅಂದತ್ತ ಬತ್ತೇರು ಹಂಕರ್ಜಾಲು ಶ್ರೀನಿವಾಸ ಪೆರುಮಣ ಶೆಟ್ಟನ ಕಣಪಲಾಯದರ್ಲು ವಿಕ್ರಮ ಕರೆಟ್ ಅಣ್ಣ ನಾಡ್ದು ಮಲ್ಲ ಸಾಲದಕ್ಕಲು ಬಲೆ ಜೈತುಲನಾಡ್ ಕಕ್ಕಬದ ಪಣಕೆದಾಡಿ ರಾಮಯ್ಯ ಭಂಡಾರ ನೆರಳ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರ ನೆರಳು ಅಣ್ಣ ಬಲೆ ಡಿಗಲ್ ಬಲೆ ಕರೆಗೆ ಬಲೆ ರೆಡ್ ಬಾಲ್ ತಗಲ ಕರೆಗೆ ಬಲೆ ಆಯ್ತಾ ಬರೀಕ ಹೊಸಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನೆರಳ ಮೋಲ್ಕೆ ಕೆಳಗಿನ ಮನೆ ಸಂಶು ಸಾಹೇಬರ್ ನೆರಳು ತಯಾರಿ ಪಡು ಹಲೋ ಹಲೋ ಅವ್ರು ಕನಪಲ್ಯದಂಗ್ಲ ಫಾಸ್ಟ್ ಎಂಟ್ರಿ ಮೇಲೆ ತಂದಿಲ್ಲ ರತ ಅಂದ್ ಒಂಜಿ ಕರೆಕ್ಟ್ ಎಂಟ್ರಿ ಮೇಲೆ ಪ್ಲೇ ಅವ ರಡ್ಡು ಗಾಡಿ ಇಟ್ಲ ಬೋಡ ಹಲೋ ಓ ವೀರ ಕರೆಕ್ಟ್ ಒಂಜಿ ಒತ್ತೇರ್ಲಿ ಗಿಡ ಒಂದು ಬರ್ಪೇರು ವೀರ ಕರೆಕ್ಟ್ ನಾಡ್ದ ಮಲ್ಲ ಒಂಜಿ ಒತ್ತೇರ್ಲಿ ಗಿಡ ಒಂದು ಬರ್ಪೇರು ಮಾಡಿ ಹರೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾಡ್ದ ಮಲ್ಲ ಒತ್ತೇರ್ಲು ವೀರ ಕರೆಕ್ಟ್
ನಮ್ಮೊಟ್ಟಗು ಪದ್ಮನಾಭ ಪೂಜಾರಿ ವೀರಕೇಸರಿ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊರತು ನಮ್ಮೊಟ್ಟಗು ಭಿನ್ನರಾದ ಪಾಲು ಪಡೆಯೊಂದೇರಿ ಬೇರೆನೆ ಕಂಬಳ ಅಭಿಮಾನಿಲ್ನ ಪರವಾದೆ ಕಂಬಳ ಕೂಟದ ಪರವಾದೆ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಪದ್ಮನಾಭ ಪೂಜಾರಿ ವೀರಕೇಸರಿ ಮೇಲಿನ ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆಡೆ ಎದುಕೊನೊಂದುಲ್ಲ ಅಂಚನೆ ನನವರಿ ಗಣೇಶ್ ಕುಲಾಲ್ ಕೆದಿಲ ಮೋಕೆದ ಲೆಪ್ಪುಗು ಬೆಲೆ ಕೊರತು ನಮ್ಮೊಟ್ಟಗು ಜತೆ ಆತೇರಿ ಮೆರೆಲ್ನ ಈ ಪೊರ್ತುಗು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಅಂಚನೆ ನಮ್ಮೊಟ್ಟಗು ಅಣ್ಣ ಕನಪಲದ ತಡಜ್ಜಿ ಎನ್ವೈ ಗ್ಲೋಬಲ್ ರಾಯ್ ನೆತ್ತ ಯಜಮಾನ್ ರಾಯ್ ನಂಚಿತನ ರಮೇಶ್ ದೇವಮುರಾರಿ ನಮ್ಮೊಟ್ಟಗು ಜತೆಯಾತೇರಿ ಮೆರೆಲ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನೊಂದುಲ್ಲ ಹಲೋ ಹಲೋ ಒತ್ತೆ ಮತ್ತೆ ತಡ ಮಲ್ಪರುಂಡ ಬಿಡ್ಪೇರು ಕನಪಲದ ತಡ ಮಲ್ಪರುಂಡ ಕನಪಲದ ಕ್ಲೊಂತ ತಡ ಆತ ಒಂತೆ ಪಲ್ಲಣ್ಣ ಪಲ್ಲೆ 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 ಸರಿ ಮತ್ತು ಪಲ್ಲೆ ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟನ ಕನಪಲಾಯ್ದ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ ಶೆಟ್ಟನ ಹಂಕರ್ಜಾಲ್ ಸಾಲ್ದಾಗಲ್ ಬತ್ತಾರ ಒತ್ತೆದಾಗಲ್ ಬಿಡೋಡಿತೆ ಕನಪಲಾಯ್ದ ಕ್ಲುಲ್ಲ ಬತ್ತಾರ ನಮ್ಮೊಟ್ಟಗು ವಿಕ್ರಮ ಕರೆ ಭಿನ್ನೆರಾದ ಪಾಲು ಪಡೆಯೊಂದುಲ್ಲೇರಿ ಮೆರಣೆ ಈ ಪೊರ್ತಗು ಶಾಲದ ಮಾನಾದಿಗೆದ ಪುಟ್ಟಗು ಕಂಬಳ ಅಭಿಮಾನಿನ ಪರವಾದ ಕಂಬಳ ಕೂಟದ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಮಾಣಿ ಹರೀಶ್ ಶೆಟ್ಟನ ಒಂದನೇ ನಂಬರ್ದ ನಾರ್ದ ಮಲ ಒತ್ತೇರ್ಲು ಮಾಣಿ ಹರೀಶ್ ಶೆಟ್ಟನ ನಾವಿದ್ದ ಮಲ್ಲ ಒತ್ತೇರು ಏ ಹರೀಶ್ ಹಿಂಗಾಣಿ ಅಂಚನೆ ಜನಾರ್ದನ್ ತಿಮ್ಮರಡ್ಡ ದಮಲ್ತದ ಮಿತ್ತಚ್ಚಾವಡಿಗೆ ಬರಡು ಬಣ್ಣದ ಮೋಕೆಡೆ ಭಿನ್ನಾಯ ಮತ್ತೊಂದುಲ್ಲ ಅಣ್ಣ ಸಾಲ್ದರ್ಲು ಬರ್ತಾರ ಅಣ್ಣ ಕರೆಕ್ ಬಲೆ ಸಾಲ್ದರ್ಲು ಕರೆಕ್ ಬಲೆ ಜೈತುಲ ಕಕ್ಕೆ ಬದ ಫನ್ಕೆ ದಾಡಿ ತಕಲ ಶಾಸ್ತಾನ ಪಾಂಡೇಶ್ವರ ತಕಲ ಕರೆಕ್ ಬಲೆ ಸಾಲ್ದಾಗಲು ಬರಡು ಬಾರ್ಕೂರ್ದಾಗಲು ಅಂತ ಜಲ್ದಿ ಮಲ್ಪಡು ಅಂದೆ ಜೈ ತುಳುನಾಡು ಕಕ್ಕೆ ಬದಾವ್ ಪುನ್ಕೆದಡಿ ರಾಮಯ್ಯ ಭಂಡಾರ್ನಲ್ಲೂ ವೀರ ಕರೆಕ್ ಬರಡು ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರ್ನಲ್ಲೂ ವಿಕ್ರಮ ಕರೆಕ್ ಶಾಸ್ತಾನ ಪಾಂಡೇಶ್ವರ ತಕಲು ಬತ್ತೇರು ಬತ್ತಾರ ಜೈ ತುಳುನಾಡು ಕಕ್ಕೆ ಬದಾವ್ ಪುನ್ಕೆ ದಾಡಿ ತಕಲು ಪಿದೆ ಗೆಡದಲ್ಲಿ ಪೊಲ್ಲೇರು ಉಲ್ಲರ ಕರೆಕ್ ಬಲೆ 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 ಹೊಸಳ್ಳಿ ಹೊಸ್ಮಾರ್ದಾಗಲ್ಲ ಮೂಲ್ಕಿ ಕೆಳಗಿನ ಮನೆ ಆಯ್ತಾ ಬೆರಿತ ಸಾಲ್ಗೆ ತಯಾರಾದ ಬರೋಡತೆ ತಯಾರು ಉಲ್ಲರ ಅವು ಸಾಕಾರ ಬಂಡ ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಕಣಬಲಾಯ್ದ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪ್ಪಲಾಯ್ದರ್ಲು ಬಲೆ ಸಾಲ್ದೇಳು ಬಲೆ ಕರೆಕ್ಟ್ ಬಲೆ ಗಂತ ಬಲೆ ನೇರ ಪಕರ್ಲೆ ಜೈ ತುಳುನಾಡು ಕಕ್ಕೆ ಬದ ಉಪನ್ಕೆ ದಡಿ ರಾಮಯ್ಯ ಭಂಡಾರ್ನಲ್ಲಿ ವೀರಕರೆ
ಸಾಲ್ದೇರು ಬಲ್ಲಿ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರ್ನರ ವಿಕ್ರಮಕರ ಐತ ಬೆರೀತಿ ಸಾಲ್ಗೆ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಲ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬೇರ್ ತಯಾರುಳ್ಳೇರು ಇಲ್ಲರಾ ಐತ ಬರೀಕ ಮಾಣಿ ಹರೀಶ್ ಶೆಟ್ಟರ್ನ ರಡನ ಮರದಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ತಯಾರಿಪಡು ಐತ ಬರೀಕ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಸತೀಶ್ ಜಗದೀಶ್ ಶೆಟ್ಟರ್ನ ರಡನ ಮರದಲ್ಲ ಹೊಸಬೆಟ್ಟೇರಿ ಮಾರು ಗೋಪಾಲ್ ಕೃಷ್ಣ ಭಟ್ರನಿರ್ಲು ತಯಾರಿಪಡು ಬಲೆ ಗಂತು ಬಲೆ ನೇರ ಬಾಗಲೆ ವೀರಕ್ಕರ ಜೈತುಲನಾಡ್ ಕಕ್ಕೆ ಪದವು ಪಣ್ಕೆದಾಡಿ ರಾಮಯ್ಯ ಭಂಡಾರ ನಿರ್ಲೆ ವಿಕ್ರಮಕರ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರ ನಿರ್ಲೆ ನಮ್ಮೊಟ್ಟಗು ಕಡಂದಲೆ ಪರಾರಿ ಯಜಮಾನರಾಯನಂಚಿತನ ಕೆಪಿ ಸಂತೋಷ್ ಪಾಂಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ತನ್ನ ಬೆನ್ನಿಡೆ ಪಡೆಯಿನಾರು ಕೆಪಿ ಸಂತೋಷ್ ಶೆಟ್ಟಿ ಇನ್ನಿತ ಚಾಬಡಿದ ಭಿನ್ನಮನೆಟ್ಟು ನಮ್ಮೊಟ್ಟಗು ಜತೆಯಾತೇರಿ ಮೇರನೆ ಸೇರ್ತಿಂಚಿತ್ರ ಮಾತ ಕಂಬಳ ಅಭಿಮಾನಿನ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ನಾರ್ ಬಗರ್ಲೆ ಸಾಲ್ದಾಗ್ಲದ ಅನ್ನಂದು ಜೈತುಲ್ನಾಡ್ ದಕ್ಕಲು ವೀರ ಕರೆಟುಲ್ಲಿರಿ ಶಾಸ್ತಾನ ದಕ್ಕಲು ವಿಕ್ರಮ ಕರೆಟುಲ್ಲಿರಿ ಹೊಸ್ಮಾರ್ ದಕ್ಕಲ ಮುಲ್ಕಿ ಕೆಳಗೆ ಮೆತ್ತಗಳು ತಯಾರಿಪೋಡು ಊರ್ ಸಾಲು ಜಲ್ದಿ ಮಲ್ಪೋಡು ತಡೆಜ್ಜಿ ಸಾಲ್ ತಡ ಒಂದಿಜ್ಜಿ ತಡಾತಜಿ ನನಳ ತಡ ಅವರಜ್ಜಿ ಕನಪಲ ಎಲ್ಲ ಸಾಲ ಒಟ್ಟಾನಕಂತ ತಡ ಅಂದ ನಮ್ಮೊಟ್ಟಗು ಮೈಸೂರು ಎಲೆಕ್ಟ್ರಿಕಲ್ ಲಿಮಿಟೆಡ್ ದ ಮಾಜಿ ಗುರ್ಕರ್ಲ ನೆಚ್ಚಿತನ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊರದು ನಮ್ಮೊಟ್ಟಗು ಜತೆಯಾತೇರಿ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಮೇರಿನ ಶಾಲದ ಮಾನಾದಿಗೆದ ಒಟ್ಟುಗು ಸೇರ್ತಿಂಚಿತನ ಮಾತ ಕಂಬಳ ಅಭಿಮಾನಿನ ಪರವಾದ ಕಂಬಳ ಕೂಟದ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತಗು ಎದ್ದುಕೊನೊಂದುಲ್ಲ ಲಕ್ಷ್ಮೀ ಶೆಟ್ಟಿ ಶಾಲದ ಮಾನಾದಿಗೆದ ಒಟ್ಟುಗು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಮೇರಿನ ಮೋಕೆಡೆ ಎದ್ದುಕೊನೋಡು ಪನ್ಪಿನ ಚಿತನ ಭಿನ್ನಯ ಮಲ್ತದುಲ್ಲ ಬಲೆ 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 ಬಿಡ್ರಾನೆ ಎರಡು ಬಾಲ್ ತಗೊಳ್ಳ ಬಿಡ್ರಾನೆ ವೀರಕರ ಜೈತುಲ್ನಾಡ್ ಕಕ್ಕೆ ಬದ ಪುನ್ಕೆ ದಡಿ ತಗ್ಲಿಗೆ ವಿಕ್ರಮಕರ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿ ಬಿಡ್ರಾನೆ ಗಂತಗ ಬಣ್ಣಗೆ ಇರ್ಲಿ ಗಟ್ಟಿ ಮಲ್ತ ನೋಡ್ರಿ ಎರಡು ಬಾಲ್ ತಗೊಳ್ಳ ಬಿಡ್ರಗೆ ತುಂಬ ಫಿರ ಬಂತ ದಿಪ್ಪನತ್ತು ಬಲೆ ಏರ್ಲೆ ಉಂತವ್ರ ಪನ್ನೆರಡು ಉಂತ ಕೊರಲೆ ಎರಡು ಬಾಲ್ ತಗೊಳ್ಳ ಬಲೆ ದೊಮ್ಮ ಫಿರಜ್ಜಿ ಜೈ ಭಾರತ್ ಮಾತಾ ಭಜನಾ ಮಂಡಳಿ ಉಪ್ಪಿರ ಬೊಕ್ಕ ಗಣೇಶ್ ಫ್ರೆಂಡ್ಸ್ 12 ಕಾವಲು ಮಲ್ತದೆ ವೇದಿಕೆದ ಬಲತ್ತ ಮಾರ್ಕೆಲ್ಗೆ ಬರಡು ಪಣದ ವಿನಂತಿ ಮಲ್ತದಲ್ಲ ಸತೀಶ್ ಮಠ ಒಂತೊಡು ದೊಂಬ ಮತ್ತೊಂದು ಬಹುನತ್ತು ಎರಲೆ ಮುಂತವ್ರ ಪನ್ನೆರಡು ಮುಂತಾವಡು ಮನ್ಮಥ್ ಶೆಟ್ಟಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆನ ಚಿತನ ಮನ್ಮಥ್ ಶೆಟ್ಟಿ ಈ ಲೇಸಗೆ ರಡ್ಡೆ ಎಡ್ಡೆಪ್ಪದ ನುಡಿ ಬಾಮೆಡು ಪಣದೆ ಭಿನ್ನಯ ಮಲ್ತದುಲ್ಲ ಮದಿಪ್ಪುದ ಮಾಣಿಕ್ಯ ಪಣದೆ ಮಧ್ಯಸ್ಥೆರ್ಲ ಅಂದೆ ಈ ಪೊರ್ತಗು ಮನ್ಮಥನ್ನೇ ಕ್ಷೇತ್ರದ ಆರಾಧ್ಯ ಪರಮೇಶ್ವರಿ ಅಮ್ಮನ ಪುಣ್ಯಪಾದ ಮಾತ ಮಲ್ಲ ಬಿನ್ನರೆ ವಿಶೇಷವಾದ ಬಂಟ್ವಾಳ ಬಾಗಡು ಒಂಜಿ ಮಸ್ತ್ ಕಂಬಳ ಆಪನ ಪಂಚಿನ ಒಂಜಿ ಗ್ರಾಮ ಇತ್ತನ ತಾಲೂಕು ಇತ್ತನ ದಾಂಡ ಅವು ಬಂಟ್ವಾಳ ತಾಲೂಕು ವಿಶೇಷವಾದ ನಮ್ಮ
ಬಂಟ್ವಾಳದ ತಾಲೂಕುಡು ರಶ್ಮಿತೇರ್ ನಮ್ಮ ಬಾರಿ ಆತ್ಮೀಯರು ಅರ್ನ ಮಿತ್ತು ಒಂಜಿ ಅಭಿಮಾನ ಕಂಬಳದ ಮಿತ್ತು ಪುನಃ ಗೌರವವಾಗಿ ಇಡೆಗೆ ಬೈದಿನ ಬಂಟ್ವಾಳ ತಾಲೂಕು ಡೈನಾಕ ಕಂಬಳ ವಾ ತಾಲೂಕು ಲಾಪುಜಿ ದಯಗನ್ ಕೇಂದ್ರಂಡ ಇನಿ ಬಂಟ್ವಾಳ ಪೇಟೆಡ್ ಆದುಪ್ಪು ಬಕ್ಕೊಂಜಿ ನಮ್ಮ ಮೂಲೆ ಕೈತಲ ಆದುಪ್ಪು ಮುಲ್ಪೊಂಜ ಆದುಪ್ಪು ನಮ್ಮ ಮುರಡೆ ಮೈರದ ಆದುಪ್ಪು ಅತಿ ಹೆಚ್ಚು ನಮ್ಮ ಕಂಬಳ ಆಪಿನ ಜಾಗೆ ಇತ್ತನಂದಾಂಡ ಅವು ಬಂಟ್ವಾಳ ತಾಲೂಕದೊಂಜಿ ಕಂಬಳ ವಿಶೇಷವಾದ ಕರೆನ ವರ್ಷ ಇಡೆ ಬಂದಾಗ ಈ ಸ್ಟೇಜ್ ಅವು ನಮ್ಮ ರಶ್ಮಿ ತೆರೆ ಗೊತ್ತುಂಡು ನಮ್ಮ ಸಂತೋಷ್ ಅಣ್ಣಗಲ ಗೊತ್ತುಂಡು ಈ ಸ್ಟೇಜ್ ಒಂಜಿ ಎತ್ತರ ಅಡಿತನ್ ಅಪ್ಪ ಕರಿಸರ್ತಿ ಎಂಗ್ಲ್ ಬಂದ ಯಾನ್ ಎಂಗ್ಲಡ್ ಮುಜ್ಜನೆ ಇತ್ತ ಅಪ್ಪ ಪಣ್ಯ ಎಂಚ ಪಂಡ ನಿಕ್ಲೊಂಜಿ ಧರ್ಮದ ಬೇಲೆ ಮಲ್ತೊಂದುಲ್ಲಾರು ಸತ್ಯದ ಬೇಲೆ ಮಲ್ತೊಂದುಲ್ಲಾರು ಆ ಕಂಬಳ ಒರಿಪವನಂಚಿನ ಬೇಲೆ ಮಲ್ತಂದಾಂಡ ದೈವದೇವರ ನಿಕಲ್ ಒಟ್ಟಿಗೆ ಏಪಲ್ಲ ಉಳ್ಳೇರು ಪಂಪನೆಕ್ಕೆ ಈ ವರ್ಷ ಈ ಜಾಗೆ ತಿಕ್ಕದಿನ ಪಂಪನೆಕ್ಕೆ ಆ ಪೂಂಜದಪ್ಪೆ ದುರ್ಗಾ ಪರಮೇಶ್ವರನ ಒಂಜಿ ಆಶೀರ್ವಾದ ನಿಕಲ್ನ ಒಟ್ಟುಗುಂಡು ಪಂಪನೆಕ್ಕೆ ಒಂಜೊಂದು ನಿದರ್ಶನ ಕಂಬಳ ಉಂತುನಗ ಕಂಬಳ ಆವುಡು ಪಂಪನಂಜಿನ ಮಾಮಲ್ಲ ಆಸೆ ಮಾತೆರೆಗಳಿತ್ತನು ಅಂಚಾದ ಮಾತೆರ್ಲ ಸೇರ್ದು ಜಾತಿ ಧರ್ಮ ಪಕ್ಷ ಮಾತ ಬದತ್ತದು ಕಂಬಳ ನಮ್ಮ ಒಟ್ಟು ಸೇರ್ಸಾದ ಎಂಕ್ ಬೊಕೊಂಜಿ ಖುಷಿದಾದ ಅಂದ ಕೇಳ ನನ್ನ ರಶ್ಮಿ ತೆರ್ನ ಇನಿ ಈತ ಪೊರ್ಲುದ ಒಂಜಿ ಕಂಬಳನ ಆಯೋಜನೆ ಮಲ್ದಿತ್ತಾರಂದಾಂಡ ಅವು ರಶ್ಮಿ ಶೆಟ್ಟರ್ನ ಒಂಜಿ ನಾಯಕತ್ವಗಲ ಇಡೀ ಕಂಬಳ ಸಮಿತಿದ ಒಟ್ಟು ಸದಸ್ಯರನ್ನ ಎಂಚಿನ ಮಾತ ಒಟ್ಟು ಬೇಲೆ ಉಂಡು ಐಕ್ ಈತ ಜನ ಸೇರಿದನ್ನು ಒಂದು ನಿಖಿಲ ಮಲ್ದನ ಯಶಸ್ವಿದ 10 ವರ್ಷದ ಕಂಬಳ ಒಂಜಿ ಸಾರ್ಥಕ ಆತನಂದು ಪಂಡ್ರೆ ಹಿಂಗೆ ಮಸ್ತ್ ಖುಷಿ ಆಗ್ಬಿಡು ದಯಗಂದು ಕೆಂಡ ನಾವು ಮಲ್ದಿನ ಬೇಲೆ ಪಲ ಸಾರ್ಥಕ ಅವಡಿಗೆ ಇನಿ ಮಲ್ಲ ಮಲ್ಲ ಬಿನ್ನೇರ್ನಾಕ ಉಳ್ಳೇರು 2 ಜನ ಮಲ್ಲ ಬಿನ್ನೇರು ನಮ್ಮ ಗಡಿ ಪ್ರಧಾನರ ಉಳ್ಳೇರು ಹೆಂಗ್ ಖುಷಿದಾದ ಅಂದ ಕೇಳಿದನ ನಿಖಲ ದೈವದೇವರನ ಕಂಬಳ ಮಲ್ಪನಾಗ ಎಂಜಿನ ಪುಣ್ಯಾತ್ಮರನ ಮಾತಲ್ಲಿ ಎತ್ತನಂದಾಂಡ ಅವಕ್ಕೊಂಜಿ ಎಡ್ಡ ತೂಕ ಬರ್ಪುಡು ಅಂಚಾದ ನಿಖಲ ಮಲ್ದಿನ ಬೇಲೆ ಅವು ಪೂಂಜದಪ್ಪೆ ದುರ್ಗಾ ಪರಮೇಶ್ವರಿ ಮೆಚ್ಚುನಂಚಿನ ಬೇಲೆ ಮಲ್ತಾರೆ ತುಳುನಾಡದ ಸತ್ಯೋಲು ಮಲ್ದನಂಜಿನ ಬೇಲೆ ಮಲ್ತಾರೆ ಸೂರ್ಯಚಂದ್ರರ ಶತಮಾನ ಕಾಲ ಮುಟ್ಟಲ ಈ ಕಂಬಳ ಯಶಸ್ವಿಯಾದ ನಡಪಡೆ ರಶ್ಮಿ ತೇರಿ ಏತ್ ಸಮಯ ನೆಟ್ಟು ಉಳ್ಳರ ಅವೆಡ್ದ ಬಕ್ಕಲ ಕಂಟಿನ್ಯೂಸ್ ಆದ ಒಂಜಿ ಸುದೀರ್ಘವಾದ ಈ ಕಂಬಳ ಆಪುಣಾಡೆ ಮುಟ್ಟಲ ನನಲ ಬರ್ಪ ನೆಕ್ಕ ದುಮ್ಮಲ ಬೈದ ಕಂಬಳ ಯಶಸ್ವಿ ಅವಡೆ ಅಂಜಾದೆ ಯಶಸ್ವಿದ ಕಂಬಳಡೆ ಎಂಕಲ ಮಾತೆರ್ಲ ನೆಟ್ಟು ಪಾಲ್ ಪಡೆಪಿನಲ್ಪ ಎಂಕ್ಲೆಗಲ ಒಂಜಿ ಮಸ್ತ್ ಪೆರ್ಮೆ ಉಂಡು ಅಂಜಾದೆ ಒಂಜಿ ವಿಶೇಷವಾಯಿ ನಂಜಿನ ಕಂಬಳಗೆ ನಾವು ಮಾತೆರ್ಲ ಪಾಲ್ ಪಡೆತ ಎಡ್ಡೆ ಅವಡೆ ಪಂತಜೆ ಪಾತೆರ ಮನ್ಮಥ್ ಶೆಟ್ಟರಿಗೆ ಮೌಕ್ಯದ ಸೋಲ್ಮೆಲು ಪಾರ್ಕಿಂಗ್ ವ್ಯವಸ್ಥೆದ ಸಮಯ ಚೂರು ಬದಲಾವಣೆ ಆಗ್ತದೆ ಗಮನಿಸಾಲೆ ಸ್ವಯಂ ಸೇವಕರೇ ವ್ಯವಸ್ಥೆ ಆವಡತೆ ಜೈ ಭಾರತ್ ಮಾತಾ ಭಜನಾ ಮಂಡಳಿ ಉಪ್ಪಿರ ಬಕ್ಕ ಗಣೇಶ್ ಫ್ರೆಂಡ್ಸ್ 12 ಕಾವಲ್ ಅಕುಲ್ ದಯಮಲ್ತದೆ ನನ್ನ ತುಂಬುದ ಪಾರ್ಕಿಂಗ್ ವ್ಯವಸ್ಥೆ ನಿಕಲು ಸಾಕಾರ ಮಲ್ಪಡು ನಿಕ್ಲೆಗೆ 12-11 ಗಂಟೆ ಸಮಯ ಕೊಡ್ತಿತ್ತ ಸಮಯದ ಬದಲಾವಣೆ ಆತನ ದಯಮಲ್ತದ ಸಾಕಾರ ಕೊರಡು ಜೈ ಭಾರತ್ ಮಾತಾ ಭಜನಾ ಮಂಡಳಿ ಉಪ್ಪಿರ ಬಕ್ಕ ಗಣೇಶ್ ಫ್ರೆಂಡ್ಸ್ 12 ಕಾವಲು ದಯಮಲ್ತದೆ ಇತ್ತನೆ ತಕ್ಷಣ ನಮ್ಮ ಪಾರ್ಕಿಂಗ್ ವ್ಯವಸ್ಥೆ ಸಾಕಾರ ಕೊರಡು ಅಂತ ವಿನಂತಿ ಮಲ್ತಂದಿಲ್ಲ ಪಾರ್ಕಿಂಗ್ ದಡೆ ಮಾತ ಸ್ವಯಂ ಸೇವಕರ್ಲ ಸಾಕಾರಗು ಪಾರ್ಕಿಂಗ್ ದಂಡೆ ಬರೋಡು ಪನ್ಪಿನ ಚಿತ್ರ ವಿನಂತಿಯನ್ನು ಮಲ್ತಂದಿಲ್ಲ ಬಲೆ ಗಂಟಡು ಅಂತಲೆ ಮೂಲೆ ಅಂತಲೆ ರಡ್ಡು ಬಾಲ್ದಕ್ಕೆ ಗಂಟಡು ಅಂತಲೆ ಬಲೆ ರಡ್ಡು ಬಾಲ್ದಕ್ಕಲ್ಲ ಗಂಟಕ್ಕೆ ಬಂದಾಗ ಇರ್ಲಿ ಗಟ್ಟಿ ಮಲ್ತ ಕೊರೋಡಿ ಸಾಲ್ ತಡಾನ್ ನಡೆ ಗುಂತೋಡು ಅಡೇ ಗುಂತೋಡು ನಿಕಲು ಅಂಚೆನೆ ಉಂತಲೆ ಅಣ್ಣ ನಿಕುಲೆಪ್ಲೆ ಮೆಲಾನೆ ಬಲೆ ಉಂತಲೆ ನಮ್ಮೊಟ್ಟಿಗೂ ನೋಣಯ ಶೆಟ್ಟಿ ಕೋಡಿಯಲ್ ಗುತ್ತು ಮಿತ್ತ ಜಿಡ್ಡೆಡೆ ಭಿನ್ನ ಮನೆಟ್ಟು ಜೊತೆಯಾತೇರಿ ಈ ಬರ್ತುಕು ಗೌರವ ಅಧ್ಯಕ್ಷರು ಅರೆಗೆ ಶಾಲದ ಮಾನಾದಿಗೆದ ಒಟ್ಟಿಗೂ ಮೌಕೆಡಿ ಎದುಕೊಂಡು ಜೈ ತುಳುನಾಡು ಕಕ್ಕೆ ಬದ ಒಬ್ಬನ್ಕೆ ದಡ ರಾಮಯ್ಯ ಭಂಡಾರನೆಲ್ಲ ವೀರ ಕರೆಟ್ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾನೆಲ್ಲ ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ್ತ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರನ 12:45 12:48 ನಮ್ಮೊಟ್ಟಿಗೂ ನೇರಲಕಟ್ಟೆ ಸಿಎ ಬ್ಯಾಂಕ್ದ ಗುರಿಕಾರ್ಲು ಸಹಕಾರಿ ಭಾರತದ ಅಧ್ಯಕ್ಷರ ಅನಿಚಿತನ ಶ್ರೀಯುತ ಪುಷ್ಪರಾಜ್ ಚೌಟ್ರು ಮೌಕ್ಯದ ಲೆಪ್ಪಗು ಬೆಲಕರ್ದು ನಮ್ಮೊಟ್ಟಿಗೂ ಭಿನ್ನಮನೆಟ್ಟು ಜೊತೆಯಾತಿರು ಮೆರಣೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಸೇರಿದ ಮಾತ ಕಂಬಳ ಅಭಿಮಾನಿನ ಪರವಾದ ಮೌಕೆಡೆ ಎದುಕೊಂಡಿಲ್ಲ ಆಂಬುಲೆನ್ಸ್ ಇತ್ತನ್ನ ಕೂಡಲೇ ಬರೋಣ ಒಂಚೂರು ಆಂಬುಲೆನ್ಸ್ ತಗಲು ಆರೋಗ್ಯ ವ್ಯವಸ್ಥೆ ಆಂಬುಲೆನ್ಸ್ ದಯಮಲ್ತದೆ ಆಂಬುಲೆನ್ಸ್ ದಾರು ಓಲಿತ್ತನಲ್ಲ ತಕ್ಷಣ ಮುಲ್ಪ ದತ್ತ ಮರ್ಗಿಲ್ಡೆ
ಒಂದು ನಿಮಿಷ ಇರು ಬಿಡಾಡಿ. ಓ ಒಂದು ನಿಮಿಷ ಕಾರ್ ಮಲ್ಪಲೆ ಕಣಪಲ ಜರ್ಲುಲ್ಲ ಅಂಚನೆ ನಮ್ಮೊಟ್ಟಗು ವಿಜಯರ್ ಮೋಕೆದ ಲೆಪ್ಪುಗು ಬೆಲೆ ಕೊರದು ಜತೆಯಾತಿರ ಅಂಚನೆ ಸಿಎ ಬ್ಯಾಂಕ್ ನೇರಲ್ ಕಟ್ಟದ ನಿರ್ದೇಶಕರ ನಿಂಚಿತನ ನಾರಾಯಣ್ ಶೆಟ್ರ್ ನಮ್ಮಪ್ಪ ಜತೆಯಾತಿರಿ ಸಿಎ ಬ್ಯಾಂಕ್ ನೇರಲ್ ಕಟ್ಟದ ನಿರ್ದೇಶಕರ ನಾರಾಯಣ್ ಶೆಟ್ರ್ ಎಲ್ಲ ಪಾರಿ ಮೋಕೆಡೆ ಎದುಕೊಂದಲ್ಲ ಎಲ್ಲ ಬಿಡೋಲ್ಲ ರವೀಂದ್ರಣ್ಣ ಕಣಪಲ ಕಣಪಲ ಬಿಡೋಟ್ ಚುಂತಲ್ಲ ಉಂಟಲ್ಲ ಚೂರು ನಮ್ಮ ಇನ್ನಿತ ಕಂಬಳ ಕೂಟಗೆ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ಮಾಜಿ ಶಾಸಕರು ఆయన ಚಿತ್ರ ಶ್ರೀ ಬಿ ರಮಾನಾಥ ರೈಕುಲು ಜತೆಯಾತಿರು ಸೇರಿನ ಮಾತರ್ನಲ್ಲ ಪರವಾದ ಶ್ರೀ ಬಿ ರಮಾನಾಥ ರೈಕುಲು ಬಾರಿ ಮೋಕೆಡೆ ಇಟ್ಟುಕೊಳ್ಳುವುದಿಲ್ಲ ಸುಧೀರ್ ಪದ್ಮನಾಭ ಶೆಟ್ಟರ್ನ ಕಣಪಾಲ ಜರ್ಲೋ ವಿಕ್ರಮಗರೆ ಅಡಗೆ ಸರಿ ಮಲ್ಪಲ್ಲಣ್ಣ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ಶಾಸಕರಾದಿತ್ತೊಂದು ಬಹುಶಃ ಸುದೀರ್ಘವಾದ ಬಂಟ್ವಾಳಡ್ ಮೂಡೂರು ಪಡೂರು ಪನ್ಪಿನಂಚಿತ್ತಿನ ಕಂಬಳ ಕೂಟನೆ ಆಯೋಜನೆ ಮಲ್ತಿನಂಚಿತ್ತಿನ ಪೆರ್ಮೈ ತುಂಡಂದ ಅವು ಶ್ರೀ ಬಿ ರಮಾನಾಥ ರೈಕ್ಲಿಗೆ ಪ್ರಸ್ತುತವಾದ ನನೋರ ಆ ಮೂಡೂರು ಪಡೂರ ಕಂಬಳನೆ ಐತ ಗೌರವಾಧ್ಯಕ್ಷರಾದ ಮಮಲ್ಲ ಸೇವೆನ ಸಂದಾಯ ಮಲ್ತೊಂದಿಪ್ಪು ನಂಚಿತನ ಗೌರವಾನ್ವಿತ ಶ್ರೀ ಬಿ ರಮಾನಾಥ ರೈಕ್ಲೇನೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮೈಶ್ರಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಸೇರಿಚಿತನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತಗು ಎದುಕೊನೋದಿಲ್ಲ ಅಂಚನೆ ಬಂಟ್ವಾಳ ಮೂಡೂರು ಪಡೂರು ಕಂಬಳ ಸಮಿತಿದ ಗುರಿಕಾರ್ಲ ನಿಂಚಿತನ ಪಿಯೂಸ್ ರೋಡ್ರಿಗಸ್ ನಮ್ಮೊಟ್ಟಗು ಇನ್ನಿತ ಭಿನ್ನೆರಾದ ನಮ್ಮೊಟ್ಟಗು ಜತೆಯ ಬಂದೇರಿ ಮೆರೆಲ್ಲ ಸೇರ್ದಿಂಚಿತನ ಮಾತೆರ್ನಲ ಪರವಾದ ಮೈಶ್ರಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಕಂಬಳ ಕೂಟದ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ರಶ್ಮೇಶ್ ಶೆಟ್ರಿ ಶಾಲದ ಮಾನಾದಿಗದ ಒಟ್ಟುಗು ಪಿಯೂಸ್ ರೋಡ್ರಿಗಸ್ ಮೇರೆನೆ ಬಾರಿ ಮೋಕೆಡೆ ಎದುಕೊಂಡು ಪಣದ ಭಿನ್ನಾಯ ಮಲ್ತೊಂದುಲ್ಲ ಅಂಚನೆ ಸಾಯಿಬಾಬಾ ಮಂದಿರ ಕೊಡವೂರು ಉಡುಪಿ ನೆತ್ತ ಆಡಳಿತ ಮುಕ್ತೇಶ್ವರ ನಿಂಚಿತನ ದಿವಾಕರ್ ಶೆಟ್ರಿ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊರತು ನಿತಾತ ನಮ್ಮೊಟ್ಟಗು ಜತೆಯಾತೇರಿ ಮೆರೆಲ್ನ ಶಾಲದ ಮಾನಾದಿಗೆ ಒಟ್ಟುಗು ಬರಿ ಮೌಕೆಡೆ ಎದುಕೊನೋದಿಲ್ಲ ವಿಜಯ್ ಮಾಣಿ ಮೋಕೆದ ಲೆಪ್ಪುಗು ಬೆಲೆ ಕೊರದು ನಮ್ಮೊಟ್ಟಗು ಜತೆಯಾತೇರಿ ಮೆರೆಲ್ನ ಶಾಲದ ಮಾನಾದಿಗೆ ಒಟ್ಟುಗು ಅತ್ಯಂತ ಪ್ರೀತಿಪೂರ್ವಕವಾದ ಮೋಕೆಡೆ ಎದುಕೊನೋದಿಲ್ಲ ಅಂಚನೆ ಎರ್ಲಿನ ಯಜಮಾನರ ನಿಂಚಿತನ ವಿಜಯ್ ಕುಮಾರ್ಲ ಚಾವಡಿದ ಭಿನ್ನಮನಟ ಜತೆಯಾತೇರಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಗಣಪರಾಯದ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕುಂಡೋಳಿ ಕುಂಡೋಳಿ
ಹೊಸ್ಮಾರು ಸೂರ್ಯಶ್ರೀ ಅಂಚನೆ ರತ್ನ ನಮ್ಮೊಟ್ಟಿಗೂ ಸದಾಶಿವ ಶೆಟ್ಟರ್ ನೆರಳು ಕೊಡಮಣಿತಾಯ ಮುಜುಲ್ನಾಯ ಮೊಳಕೆ ಕ್ಷೇತ್ರದ ಕೆಳಗಿನ ಮನೆ ವ್ಯವಸ್ಥಾಪನಾ ಸಂಶು ಸಮಿತಿಯ ಸಾಹೇಬರ ಸದಸ್ಯರಾದ ವಿಕ್ರಮ ಶ್ರೀಯುತ ಬಾರ್ಕೂರು ಹರೀಶ್ ಶಾಂತಾರಾಮ್ ಇಂಗಾಣಿ ಶೆಟ್ಟಿ ಮೆರೆಲ್ಲ ದೊಡ್ಡಬಳ್ಳಾಪುರ. ಸೇರಿದಂಚಿನ ಮಾತ ಕಂಬಳ ಶಾಂತಾರಾಮ್ ಅಭಿಮಾನಿಗಳ ಶೆಟ್ಟಿ ಪರವಾದ ಬಾರ್ಕೂರು. ಕಂಬಳ ಸಮಿತಿಯ ಮಂಜು ಪರವಾದ ಕಡೆಗೆ ಬಾರಿ ಕೂಡ್ಲೆ ಮೋರ್ಕೆಡೆ ಬಾರ್ಕೂರು ಎದುಕೊಂಡುಲ್ಲ ಅಂಚನೆ ಶಾಂತಾರಾಮ್ ನನೋರಿ ಶೆಟ್ಟಿ ಕೂಡಲೇ ಮಂಜು ಸಮಿತಿದ ಸದಸ್ಯರಾದ ಶ್ರೀಯುತ ಜನಾರ್ದನ್ ವೀರಕರ ತಿಮ್ಮರಡ್ಡ ಹೊಸ್ಮಾರು ಮೆರೆಲ್ಲ ಸೂರ್ಯಶ್ರೀ ಈ ರತ್ನ ಸಂದರ್ಭದಲ್ಲಿ ಸದಾಶಿವ ಸೇರಿದಂಚಿನ ಶೆಟ್ಟರ್ನ ನಾಡದ ಮಾತನಾಡಲು ಮಲೆಯಲ್ಲಿಗೆ ವಿಕ್ರಮಕರ ಪರವಾದ ಮೊಳಕೆ ಕೆಳಗಿನ ಮನೆ ಕಂಬಳ ಸಂಶು ಸಮಿತಿಯ ಪರವಾದ ಸಾಹೇಬರಿಗೆ ಮೋಕೆಡೆ ಎದುಕೊಂಡುಲ್ಲ ವೀರಕರಟೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನಲ್ಲ ವಿಕ್ರಮಕರಟೆ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನಿರಲ್ಲ ನೆತ್ತ ಬೆರಕ ಮಾಣಿ ಹರೀಶ್ ಶೆಟ್ಟರ್ನ ರಡ ನಂಬರದಲ್ಲಿರುವ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ಸಿದ್ದಕಟ್ಟೆ ವಲಯ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಸತೀಶ್ ಜಗದೀಶ್ ಶೆಟ್ಟರ್ನ ರಡ ನಂಬರದಲ್ಲಿರುವ ಜಯಕರ್ ಶೆಟ್ರೆಲ್ಲ ಗೋಪಾಲಕೃಷ್ಣ ಭಟ್ರನೆಲ್ಲ ಮೈಸಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊಂಡುಲ್ಲ ಗುರುಪುರ ಕಂಬಳ ಸಮಿತಿದ ವ್ಯವಸ್ಥಾಪಕರ ನಿಶ್ಚಿತ ಪದ್ಮನಾಭ ಶೆಟ್ರೆ ಅಂಚನೆ ವಿನಯ್ ಕುಮಾರ್ ಶೆಟ್ರೆ ಅಂಚನೆ ಯಶವಂತ ಶೆಟ್ರೆ ನಮ್ಮ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊಡ್ದು ನೀತ ಆತದ ನೋಟು ನಮ್ಮ ಈ ಲೇಸಡೆ ಪಾಲು ಪಡೆಯೊಂದಿರಿ ಮೂವರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮೈಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊಂದಲ್ಲ ಹೊಸ್ಮಾನ್ ದಾಖಲು ವೀರಕರಟೆ ವಿಕ್ರಮಕರಟೆ ಮುಲ್ಕಿ ಕೆಳಗೆ ಮನೆ ತಗು ಆ ದಾರೆ ಮತ್ತಾಂಡ್ ಬಿಡ್ರನೆ ಅಂದ ಅಂದು ಅವು ಆ. ಬಲೆ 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 ಗಿಡಪ್ಪನ ಜವಣೆರೆ ಗೊಂಜಿ ಸೂಚನೆಯನ್ನ ಆ ಪ್ರತಾಪ್ ಆಳ್ವೇರಿ ಕೆಂಡ್ರ ಆಯುರ್ವೇದಿಕ್ ಮಲ ಬುಡ್ಚಿ ಅತೆ ದಾಯಿನ್ ಬಂಡ ಮೇರೆಲ್ಲ ಈ ಸಂದರ್ಭದ ಬಾರಿ ಮೋಕೆಡೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಎದುಕೊಂದಲ್ಲ ಅತೆ ಉಕಲ್ನ ಉಪಸ್ಥಿತಿ ನಮ್ಮ ಈ ಲೇಸಗೆ ಪೊಲ್ಸುನು ದಿಂಜಾದಂಡೆ ನಿಗುಲ್ ನಿಗುಲ್ನಾತೆ ಬೋಲೆ ಇರ್ಲು ಇರ್ಲನತೆ ಪೋಪ ಆ ఒక ಬೆರಿಬತ್ತು ಮತ್ತ ಬೊಡ್ಕಾಯಿನ ಚಟುವಟಿಕೆ ಮಲ್ತಾರದಂಡ ಅತೆ ಸುಧೀಂದ್ರ ಶೆಟ್ಟಿ ಕೆಲವು ಸಮಸ್ಯೆలు ಕಲಾವಿದ ಆಪುಂ. ಶ್ರೀ ಪೂಜ್ಯ ಈ ಕಂಬಳ ಮಾತ ಕಂಬಳ ಆಪುಂ. ವ್ಯವಸ್ಥಾಪನಾ ಖಂಡಿತ. ಸಮಿತಿಯ ಸದಸ್ಯರು ನಿಗುಲಂಜಿ ನಮ್ಮೊಟ್ಟಿಗೂ ದಯచేసి ಗಮನಿಸೋಡು ಇರ್ಲಿನ ಗಿಡಪ್ಪನ ಜವನೆ ಮೇರೆಲ್ಲ ಈ ಸಂದರ್ಭದ ಸೇರಿದಂಚಿನ ಹೂವು ಆವೋಡು ಅವೇನ್ ಮಾತ್ರ ಮಲ್ಪುಡು ಅಭಿಮಾನಿಗಳ ಪರವಾದ ಮೋಕೆಡೆ ಅವನ್ನೇನು ಪುರ ಮಲ್ಪರ ಸಾಹಸ ಮಲ್ಪರ ಪೊಂಬ ಬುಡ್ಚಿ ಹ್ಮ್ ನಿಗುಲ ವಿನಂತಿಲುಂಡು ಅರ್ನ ಪುಪ್ಪ ಸಂಜೀವ ಶೆಟ್ಟಿ ಬಿರಬಲೆ, ಬಿರಬಲೆ. ಕಲಾವಿದಂಡ ಈ ಕಂಬಳ ಕೂಟದ ಅಧ್ಯಕ್ಷರಾದಲ ಈ ಕಂಬಳ ಕೂಟದ ಬಿರಬಲೆ, ನಿಖಲ ಬಿರಬಲೆ. ಪುನೀತಿನಾರ ಈ ಸಂದರ್ಭದ ಅರೆಲ್ಲ ಈ ಪೊರ್ತಗೂ ನೆನೆತನುವ ಮೇರ್ನ ಉಪಸ್ಥಿತಿನ ಬಾರಿ ಮೋಕೆಡೆ ಎದ್ದುಕೊನೊಂದುಲ್ಲ ಮಾಣಿದಗುಲು ಅನಂತಾಡಿದಗುಲು ಬತ್ತೇರಾ ಬತ್ತೇರಾ ಕಣಪಲ ಇದಿರ್ಲುಲ್ಲ ಅಂದ ಮಕ್ಕಳು ಗೇಟದಲ್ಪ ತಯಾರು ಒಳ್ಳೆ ರೀ ಹಾ ಇತ್ತ ಸಾಲ್ದಾಗುಲತ್ತ ಅನನ್ ಐತ ಬೆರಿಕ್ ಕಣಪಲ ಇದಕ್ಕಲು ಹ್ಮ್ ಇನ್ನಿತ್ತ ಆಲೆ ಓಡ್ತಾರೆ ಹೊಸ್ಮಾರು ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ನಲ್ಲೂ ವೀರಕರೆಟ್ ಮೂಳ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರಲ್ಲಿ ವಿಕ್ರಮ ಕರೆಟ್ ವೀರಕರೆತ್ತ ಹೊಸ್ಮಾರು ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ಟನ ಇನ್ನಿತ್ತ 1207 ಜನನಾಯಕರ ನೆಂಚಿತನ ಶ್ರೀ ಬಿ ರಮಾನಾಥ ರೈಕುಲು ಈ ಲೇಸಿಗೆ ಎಡ್ಡೆಪ್ಪದ ನುಡಿ ಬಾಂಬೆಡು ಬಣದ ಬಾರಿ ಮೋಕೆಡೆ ಭಿನ್ನ ಪ್ರಾಯ ಶೀತಲಾಗರೆ ರೂಪಾ ರಾಜೇಶ್ ಶೆಟ್ಟರ್ನ ಕಣಪಲ ಇದಿರ್ಲು ವೀರಕರೆ ರಮಾನಾಥ ರೈಕುಲು ಅಣ್ಣ ಸಾಲ್ದಿರ್ಲು ಬಲಣ್ಣ ಮಾಣಿದಕಲ್ಲ ಅನಂತಾಡಿದಕಲ್ ಬತ್ತರ ಇತ್ತ ಕನಪಲ ಆನಂದ್ ಪ್ರಾಯ ಶೀತಲಾಗರೆ ರೂಪಾ ರಾಜೇಶ್ ಶೆಟ್ಟರ್ನ ಕಣಪಲ ಇದಿರ್ಲು ವೀರಕರೆ ಹಾ ಅಣ್ಣ ಸಾಲ್ದಿರ್ಲು ಬಲೆ ಮಾಣಿದಕಲ್ಲ ಅನಂತಾಡಿದಕಲು ಐತ ಬ್ರೇಕ್ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ರಟ ನಂಬರದಲ್ಲಿರುವ ಹೊಸಬೆಟ್ಟೆ ಎರೆಮಾರು ಗೋಪಾಲಕೃಷ್ಣ ಭಟ್ರನೆಲ್ಲ ತಯಾರಿಪ್ಪಡು ಐತ ಬ್ರೇಕ್ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಒಂಜನೇ ನಂಬರದಲ್ಲಿರುವ ಎಂಬತ್ತು ಬಡಗ ಬೆಟ್ಟಗಲ್ಲ ಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನೆಲ್ಲ ತಯಾರಿಪ್ಪಡು ಐತ ಬೆರಿಕ್ ಪ್ರಾಯಿ ನಮ್ಮ ಜವನೆರ್ಲ ಪದವು ಪಾಲಿದ ಮರ ಭಾರತ್ ಸುಪಾರಿ ಇಮ್ರಾನ್ರನೆರ್ಲು ತಯಾರಿಪ್ಪಡು ಐತ ಬೆರಿಕ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡರನ ಒಂಜನೇ ನಂಬರದಲ್ಲಿಗಲ ವೇಣೂರುಗೊಂಡ್ರಿ ವಾಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರ ಐತ ಬೆರೇಕ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಮೂಜನೇ ನಂಬರದಲ್ಲಿಗಲ ಅಡ್ಜಿಲು ಕುഞ്ഞാಲು ಧನ್ಯಶ್ರೀ ಹರೀಶ್ ನಾಯ್ಕರೆಗಲ ಮಾತ ಕೂಟದ ರಾಯ್ದಾಗ್ಲೂ ಕನಪಲ ರಾಯ್ ಶೀತಲಾಗರಿ ರೂಪರಾಜ ಶೆಟ್ಟರ್ನಲ್ಲೂ ಕನಪಲ ಇದಿರ್ಲು ವೀರಕರೆ ಒಂಜಿ ಪೊರ್ಲ ಕಂಟದ ಕಂಬಳದ ಕೂಟ ಇನಿ
ఈ ఒక్కాడిగోళ్ళు నడుతుందండు ಮೂಲು ಸೇರಿಂಚಿ ಮಾತ ಇರುತ್ತ ಯಜಮಾನ್ರನಕ್ಲೆ ತೀರ್ಪುಗಾರರನಕ್ಲೆ ಕಂಬಳದ ಅಭಿಮಾನಕ್ಲೆ ತುಳುನಾಡದ ಒಂದು ಪೆರ್ಮೆದ ಕೂಟ ಕಂಬಳದ ಕೂಟ ಒಂಜಿ ಕಾಲ ಇತ್ತಂಡ ಆನುವಂಶಿಕವಾದ ಪರಂಪರಾಗತವಾದ ನಮ್ಮ ಹಿರಿಯಕ್ಲು ಧಾರ್ಮಿಕ ನೆಲೆಗಟ್ಟದ ಅಡಿಟ್ಟು ಕಂಬಳದ ಕೂಟನ್ನು ಮಲ್ತೊಯ್ತಾರೆ ಆಂಡ ವರ್ತಮಾನ ಸಂದರ್ಭಡು ಆಧುನಿಕ ವ್ಯವಸ್ಥೆಯನ್ನು ಕಂಬಳದ ಕೂಟಡು ಸೇರ್ಪಡೆ ಮಲ್ತೊಂದು ಈ ಒಂಜಿ ಜೋಡುಕರೆ ಬಯಲು ಕಂಬಳ ಶುರುವಾಯಿನದ ಬುಕ್ಕ ಇನಿ ಜಿಲ್ಲೆಡಿನ ಬೇತೆ ಬೇತೆ ಬಾಗೋಡು ವಿಶ್ವನಾಥ್ರು ಕೂತ್ಕೊಳ್ಳಿ, ನಾನು 5 ನಿಮಿಷ ಮುಗಿಸ್ತೇನೆ. ಈ ಒಂತ ಇಂಚಿನ ಒಂಜಿ ಕೂಟಲು ಇನಿ ಮಾತಾತಿ ಕಡೆ ನಡ್ತೊಂದುಂಡು ಐತ ಹಿನ್ನೆಲೆಟ್ಟು ಜಿಲ್ಲದ ಬೇತೆ ಬೇತೆ ಬಾಗೋಡು ಬಾರಿ ವೈಭವಡು ವಿಜೃಂಭಣೆ ಇನಿ ಕಂಬಳದ ಕೂಟ ನಿನ್ನ ಮಲ್ತೋಲ್ಲ ಎಂಕ್ಲ ಒಂಜಿ ಕೆಲವು ವರ್ಷ ಹೊಡೆದು ಬಂಟ್ವಾಳದ ಇಂಚಿನ ಕಂಬಳದ ಕೂಟನ್ನು ಮಲ್ತೋಲ್ಲ ಒಕ್ಕಾಡಿಗೋಲಿಡ್ಲ ಬಾರಿ ಪಿರಾಕಡೆ ಮುಲು ಕಂಬಳನು ಮಲ್ತೊಂದು ಎಡ್ಡ ರೀತಿಯ ಕಂಬಳ ಇನಿ ಈ ಬಾಗೋಡು ನಡ್ತೊಂಡು ಒಂದು ಸಂದರ್ಭ ಕಂಬಳ ಅವು ಹಿಂಸದ ಕೂಟ ಅವು ಆಯರ ಬಲ್ಲಿ ಬಂದಂಚಿನ ಒಂದು ರೀತಿದ ವಿರೋಧದ ಸಂದರ್ಭಡು ಕಂಬಳ ಉಂತುನು ಬಂದಂಚ ಸನ್ನಿವೇಶ ಬತ್ತಿಪ್ಪನ ಕಾಲಡು ಮಾತ ಕಂಬಳದ ಅಭಿಮಾನಕ್ಕೆ ಒಟ್ಟು ಸೇರಿದ ಹೋರಾಟದ ಫಲವಾದೇ ಇನಿ ಕಂಬಳದ ಕೂಟ ಇನಿ ಈ ಬಾಗೋಡು ನಡ್ತದುಂಡು ಇಂಚಿ ಪಗಲ ಕೆಲವು ಸಾಂದರ್ಭಿಕವಾಯಿನ ಸಮಸ್ಯೆಗಳು ಬರ್ತದೆ ಕಂಬಳಗ ಒಂಜಿ ರೀತಿದ ಹಿನ್ನಡೆ ಅಪ್ಪನಂಚ ಸನ್ನಿವೇಶಲ ಬತ್ತಿತ್ತಿನ ಕಾಲೊಡ್ಲ ಬಹುಶಃ ಅವು ಮಾತ ಮೀರಿದು ಕಂಬಳ ಮಾತಾ ಬಾಗೋಡ್ಲ ಅವೊಂದೊಂದು ಬಣ್ಣೆನು ಕೂಡ ಯಾನಿ ಸಂದರ್ಭ ಈ ಕಂಬಳದ ಕೂಟ ಯಾನು ವಿಶೇಷವಾದ ಎನ್ನ ಉಪಸ್ಥಿತಿ ಇತ್ತೊಂದು ಈ ಕೂಟಗೂ ಅಭಿನಂದನೆ ಸಲ್ಲಿಸುವ ಒಂದು ಮಾತ ಕಂಬಳ ಸಮಿತ ಒಟ್ಟು ಸೇರಿದ ಎಡ್ಡೆಗೆ ಕೂಟ ಮಲ್ತಾರೆ ನಿಖಿಲ ಒಂಜಿ ಕಾರ್ಯಕ್ರಮ ಬಹುಶಃ ಎಡ್ಡೆ ಕಂಬಳದ ಕೂಟ ಆವಡೆ ಬಂದ ಪಾತ್ರ MLA ಬೆಂಗಳೂರ್ದಾರ ಬಹುಶಃ ಕಂಬಳಗ ಬೈದರು ಎಂಗ್ಲನ್ನ ಯಾನು ವಿಧಾನಸಭೆ ಸದಸ್ಯರಾದಿಪ್ಪನಾಗ 6ನೇ ಸದಸ್ಯರಾದಿತ್ತಾರೆ ಎಂಗ್ ಒಟ್ಟಿಗೆ ಎಂಗ್ಲು ಶಾಸಕರಾದ ಇತ್ತ ಬಂದು ಯಾನು ನೆನಪು ಮಲ್ತೊಂದು ಎಲ್ಲ ಆರೋಗ್ಯ ಪ್ರೀತಿಯ ಸ್ವಾಗತ ಮಲ್ತ ಎನ್ನ ಪಾತ್ರ ಮುಕ್ತಾಯ ಮಲ್ಪ ಜೈನ್ ಜೈಕನ್ ಈ ಲೇಸಗೆ ಎಡ್ಡೆಪ್ಪದ ನುಡಿ ಪಾಮಿನಂಚುತ್ತನ ಭಿನ್ನ ಮದಿಪುನ ಸಂದಾಯ ಮಲ್ತನ ಶ್ರೀ ಬಿ ರಮಾನಾಥ ರೈಕ್ಲೆಗೆ ದಿಂಜಿ ಬಿಡಲ್ದ ಮೋಕೆದ ಸೋಲ್ಮೆಲಿನ ಸಂದಾಯ ಮಲ್ತೊಂದು
ಬಲೆ ಗಂತಡುತ್ತಲೆ ಎರಡು ಬಾಲ್ ಗಂತಡುತ್ತಲೆ ಬಲೆ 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 ವೀರಕರಟೆ ಮಾಣಿ ಹರೀಶ್ ಶೆಟ್ಟನ ರೆಡ್ಡ ನಂಬರ್ದಲ್ಲೂ ವಿಕ್ರಮಕರಟ ಅನಂತಾಡಿ ಗಣೇಶ್ ನಾರಾಯಣ ಆ, ಬೆರೀತ ಸಾಲದಾಗಲು ಬರ್ತಾರಾ ಓ ಬೆರೀತ ಸಾಲದಾಗಲು ಬರ್ತಾರಾ ವಿಶೇಷವಾಗಿ ನನ್ನ ಬೋಳದ ಗೊತ್ತಲ್ಲ ಹೊಕ್ಕಡಿಗೋಳಿ ವೀರ ಬಲೆ, ಬಲೆ, ಕರೆಗೆ ವಿಕ್ರಮ ಕಂಬಳಕ್ಕೆ ರಶ್ಮಿತ್ ಶೆಟ್ಟಿ ಇವರ ನೇತೃತ್ವದ ಬಳಿಕ ಬುಡ್ರಾಣೆ ಬುಡ್ರಾಣೆ ಜಿಲ್ಲೆಯನ್ನು ಹೊರತುಪಡಿಸಿ ರಾಜ್ಯದ ರಾಷ್ಟ್ರದ ನಾಯಕರು ಎರಡು ಬಾಲ್ ತಗೊಳ್ಳ ಸಿನಿಮಾ ತಾರೆಯರು ಅವರಪ್ಪ ನಡೆ ಬಂದಲೆ. ನಮ್ಮ ಈ ಗ್ರಾಮೀಣ ಭಾಗದ ಕಂಬಳದಲ್ಲಿ ಅತಿಥಿಯಾಗಿ ಭಾಗವಹಿಸುವುದು ಪ್ರತಿ ವರ್ಷವೂ ಕೂಡ ಉಂತಲೆ, ಈ ಉಂತಲೆ, ವರ್ಷ ಸರಿ ಮಾಡ್ಲೆ, ಉಂತ ಸರಿ ಮಾಡ್ಲೆ. ಯಲಹಂಕ ವಿಧಾನಸಭೆಯ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾಗಿರ್ತಕ್ಕಂಥ 4 ಬಾರಿ ಮೆಲ್ಲ ಬಲೆ ಕರೆಕ ಬನ ದಾಯ್ SR ವಿಶ್ವನಾಥ್ ನಮ್ಮ ಪ್ರೀತಿಯ ಕರೆಗೆ ಹೋಗೊಟ್ಟು ಇಂದಿನ ಈ ನಮ್ಮ ಕಂಬಳದ ಅತಿಥಿಯಾಗಿ ನಮ್ಮ ಜೊತೆಗೆ ಸೇರಿಕೊಂಡಿದ್ದಾರೆ. ಸೇರಿರ್ತಕ್ಕಂಥ ಎಲ್ಲ ಕಂಬಳ ಅಭಿಮಾನಿಗಳ ಪರವಾಗಿ ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಪರವಾಗಿ ಸರ್ ತಮ್ಮನ್ನ ಅತ್ಯಂತ ಪ್ರೀತಿ ಪೂರ್ವಕವಾಗಿ ಗೌರವ ಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ ಸರ್. ತಿರ್ಗದ ಮೇಲೆ ಒತ್ತುದಿತ್ತಂಡ ನಮ್ಮ ಕಂಬಳದ ಮೇಲೆ ಪ್ರೀತಿಯನ್ನ ಇರಿಸಿ ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆಗೆ ಜೊತೆಯಾಗಿದ್ದಾರೆ. ಮಲ್ಪೋಡು ಕತೆ ಮಂಜುಟ್ರಿನಿ ಕತೆ ಆಡಿತ್ತೆ ದಾಯ ಅಂಚನೆ ವಿಶೇಷವಾದ ಇನ್ನಿತ ಈ ಕಾರ್ಯಕ್ರಮ ಮಾತ ಬರ್ಪುಣ ಒಂದು ಇಂಡಿಯನ್ ಏರ್ ಫೋರ್ಸ್ ವಿಂಗ್ ದ ಕಮಾಂಡರ್ ಆಯ್ನ ಚಿತ್ರ ಸೌಮ್ಯಲತಾ ಶೆಟ್ಟಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಜತೆ ಆತೇರೆಂದು ಪಂಡ ಈ ಒಂಜಿ ವೇದಿಕೆ ಒಂಜಿ ಮಲ್ಲ ಪುಲ್ಸ್ ಬರ್ತದೆ ಎನ್ನುವರ ಜೋರ ಆಯ್ನ ಕೈತಾಟಿದ ಒಟ್ಟುಗು ಇಂಡಿಯನ್ ಏರ್ ಫೋರ್ಸ್ ವಿಂಗ್ ದ ಕಮಾಂಡರ್ ಆದಿಪ್ಪನ ಚಿತ್ರ ಸೌಮ್ಯಲತಾ ಶೆಟ್ಟಿ ಮೇರೆನೆ ಬಾರಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಬಾರಿ ಮೋಕೆಡೆ ಇನ್ನಿತ್ತ ಈ ನಮ್ಮ ಕಂಬಳ ಕೂಟಕ್ಕೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಸಿರಿದಿಂಚಿನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಈ ಪರ್ತಕ್ಕೆ ಎದ್ದುಕೊನೊಂದಿಲ್ಲ ಅದಕ್ಕೆ ಶಾಲದ ಮಾನಾದಿಗದ ಒಟ್ಟುಗು ಮೋಕೆಡೆ ಎದ್ದುಕೊನೊಂದಿಲ್ಲ. ಮಾಣಿ ಹರೀಶ್ ಶೆಟ್ಟನ ರೆಡ್ಡ ನಂಬರ್ದಲ್ಲೂ ವೀರ ಕರಟ್ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯರಲ್ಲೂ ವಿಕ್ರಮ ಕರಟ್ ವೀರ ಕರೆತ್ತ ಮಾಣಿ ಹರೀಶ್ ಶೆಟ್ಟನ ರೆಡ್ಡ ನಂಬರ್ದ ವೀರ ಕರೆಟ್ ಬತ್ತನ 12-10-12-89 ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಹೊಸಬೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರನೆರಲು ವೀರ ಕರೆಟ್ ಎತ್ತ ಬರೀಕ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ವಜನೆ ನಂಬರ್ದಲ್ಲಗಲ 80 ಬಡಗ ಬೆಟ್ಟ ಕಲ್ಲ ಪಾಪ ಶ್ರೀಕಾಸ್ ಸಂದೀಪ್ ಶೆಟ್ರಗಲ ವೀರಕರೆ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನೇರ್ಲೆಗೆ ವಿಕ್ರಮಕರೆ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟನ ರೆಡ್ನ ನಂಬರ್ದರ್ಲೆಗೆ ಆಯ್ತು ಬೆರೀತ ಸಾಲ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ದರ್ಲೆಗಲ 80 ಬಡಗ ಬೆಟ್ಟು ಕಲ್ಲಪಾಪ ಸಿಕ್ಕ ಸಂದೀಪ್ ಶೆಟ್ರೆಗೆ ಆಯ್ತು ಬೆರಿಕ ರಾಯಿ ನಮ್ಮ ಜವಣೇರಿ ಪದಾವು ಪಾಲದ ಮರ ಭಾರತ್ ಸುಪಾರಿ ಇಂಬ್ರಾಮೆ ಅಣ್ಣ 80 ಬಡಗ ಬೆಟ್ಟ ತಗಲ್ ಬತ್ತಾರ 80 ಬಡಗ ಬೆಟ್ಟ ತಗಲ್ ಉಳ್ಳೇರ ಚೆನ್ನೈ ಬಂಡ್ ಸಂಘದ ಅಧ್ಯಕ್ಷರಾದ ಅಶ್ವಿನ್ ಹೆಗ್ಡೆ ಇನ್ನಿತ್ತ ಈ ನಮ್ಮಲ್ಲಿ ಸೆಡೆ ಬಿನ್ನೆರಾದ ನಮ್ಮೊಟ್ಟಗು ಜತೆಯ ಒಂದೇರಿ ಅಶ್ವಿನ್ ಹೆಗ್ಡೆ ಮೆರೆನೆ ಈ ಪೊರ್ತಗು ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಸೇರಿದಿಂಚಿನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಅಶ್ವಿನ್ ಶೆಟ್ರೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನೋಡು ಪಣದ ಭಿನ್ನಯ ಮಲ್ತೊಂದುಲ್ಲ. ಶ್ರೀಯುತ ನರೇಶ್ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಇಂಡಿಯನ್ ಏರ್ ಫೋರ್ಸ್ ವಿಂಗ್ ದ ಕಮಾಂಡರ್ ರಾಜಪುಣಂಚಿತನ ಸೌಮ್ಯಲತಾ ಶೆಟ್ಟಿ ಮೇರ್ನ ಕೈಪತ್ತಿನಂಚಿತ ಶ್ರೀಯುತ ನರೇಶ್ ಬಿನ್ನೆರಾದೆ ಈ ಸಂದರ್ಭಡೆ ಜತೆಯ ಒಂದೇರಿ ಅಂಚನೆ ನನೋರಿ ನಮ್ಮ ಬಿನ್ನೆರಾದ ಸಂಪತ್ ಶೆಟ್ರೆ ನಮ್ಮ ಮಿತ್ತ ಚಾಬಡಿದ ಭಿನ್ನಮನೆಟ್ ಜತೆಯ ಒಂದೇರಿ ಮೆರೆಲ್ನ ಸೇರಿದಿಂಚಿತ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬಂಟ್ವಾಳ ಭಾರತೀಯ ಜನತಾ ಪಾರ್ಟಿದ ಬಂಟ್ವಾಳ ಮಂಡಳದ ಪ್ರಧಾನ ಕಾರ್ಯದರ್ಶಿ ಶಿವಪ್ರಸಾದ್ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಮೆರೆಲ್ನ ಈ ಪೊರ್ತಗು ಬಾರಿ ಮೋಕೆಡೆ ಪ್ರೀತಿಪೂರ್ವಕವಾದ ಈ ಲೇಸಿಗೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ
ಮುಖಂಡರೆನೆಂಚಿತನ ಶ್ರೀಯುತ ಮಾಧವ ಮಾವೆ ನಮ್ಮೊಟ್ಟಿಗೂ ಜತೆಯ ತೆರೆಮೋಕಿದ ಲೆಪ್ಪುಗೂ ಬೆಲೆ ಕೊರತು ಬಿನ್ನಿರಾದ ನಮ್ಮೊಟ್ಟಿಗೂ ಪಾಲು ಪಡೆಯೊಂದುಲ್ಲೇರಿ ಶ್ರೀಯುತ ಮಾಧವ ಮಾವೆ ಮೆರಿಲ್ನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊರೊಂದುಲ್ಲೆ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ರಡ ನಂಬರ್ದಿಲ್ಲ ವಿಕ್ರಮ ಕರೆಟ್ಟಿ ಹೊಸಬೆಟ್ಟೆ ಎರಿಮಾರು ಗೋಪಾಲಕೃಷ್ಣ ಭಟ್ರನಿರ್ಲು ವೀರ ಕರೆಟ್ಟಿ ನಾನು ರೆಡ್ ಬಾಲ್ದಕ್ಲ ಬುಟ್ಟಣೆ ಬರಡು ತಡ ಮಲ್ಪರೆಜ್ಜಿ ಅಣ್ಣ ನೆತ್ತ ಬೆರೆತ ಸಾಲಕ್ಲ ಕರೆಗೆ ಬಲೆ ಬೋಳದ ಗುತ್ತು 80 ಬಡಗ ಬಿಟ್ಟಕಲ್ಲ ಬಾಪು ಬಲೆ ಕರೆಗೆ ಬಲೆ ನಿಗಲ ಬೆರಬಲೆ ನಿಗಲ ಬೆರಬಲೆ ಬೆರಬಲೆ ರೆಡ್ ಬಾಲ್ದಕ್ಲ ಒಟ್ಟು ಬರಡು ರೆಡ್ ಬಾಲ್ದಕ್ಲ ಒಟ್ಟು ಬಲೆ ಒಟ್ಟು ಬಲೆ ಬುಟ್ಟಣೆ ಬಲೆ ಬಲೆ ಬುಟ್ರಾಣಿ ಸರಿ ಮಾಲ್ ತುತ್ತಲೆ ಬೊಬ್ಬೆ ಬಾರುಚ್ಚೆ ಸರಿ ಮಾಲ್ ತುತ್ತಲೆ ವೀರ ಕರೆಕ್ಟ್ ಹೊಸಬೆಟ್ಟು ಎರಿಮಾದಕ್ಲು ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ರಡ್ಡೆ ನಂಬರ್ದಿರು ಬುಟ್ರಾಣಿ ಅಣ್ಣ ಆರ್ ಗೇಟರ್ದು ಒಂಜಿ ಪಿದಯ ವೈದ್ನಾರ್ ಅರೊಂಚೂರು ಅಂಚುಂತಲೆ ಇಜನ್ ತಿರ್ತ ಅಂಚಿಕೊಲ್ಲಾಳಿ ಅಂಚ ಎತ್ತಿನಾರೇನಿ ಅಲ್ಪ ಒಂಜಿ ಗೇಟ್ ಪಾಡ್ದೇರು ಆ ಗೇಟ್ ಹಿಡ್ದು ಇಪ್ಪೆ ದಿಕ್ಕ ಬೈದ ಅಣ್ಣ ಇರೇಗೆ ಅತ್ತ ಅರೆಗೆ ಪೋಪನ ಪರಿಸ್ಥಿತಿ ಇಜ್ಜ ಪೋಪುನ ಸರಿ ಇರ್ಲೇರ ಅಂಚ ಅತ್ತ ಆರಾತ ಅನುಭವ ಯಾರ ಪೋಯರ್ ಪೋಯರ ಪನ್ನಡದು ಒಂಚೂರು ಗೊತ್ತಾಯ್ಜಿ ಅತ್ತ ಇರ್ ದೆರ್ಪರ ಬಂಡರ ಐಕ್ವನ್ಯ ದೆರ್ಪರ ಬಂಡ ಅಂಚ ಕುಲೊಂದಿತ್ತೀರ ಅಂಚನ ಬೊಕ್ಕ ಸರಿಯಾರ ಅಂಚಂಡ ಸರಿ ಪನ್ನ ಗೊತ್ತಾಂಡ್ ಗೊತ್ತಾನ ಗೊಂತ ಬರ್ತಾಂಡ್ ಪನಿ ಬೊಕ್ಕಳ ಸರಿಯಾರ ಕಾರ್ಯಕ್ರಮ ಅಂದದ್ ಸಾಧನೆ ಮಲ್ತಿನಂಚಿತ್ತನ ಸಾಧಕರಿಗೆ ತಮ್ಮನದ ಮನೆನ ಪಾಡದೆ ಸೇರ್ದಿಂಚಿತ್ತನ ಮಾತ ಜನಮಾನ್ಯರಿಗೆ ಒಂದು ನಮ್ಮ ಸಾಧಕನ ವೇದಿಕೆ ತಾತದಿನೊಟ್ಟು ಈ ತಮ್ಮನದ ಮನೆಗೆ ಬಾರಿ ಮೋಕೆಡಲ್ ಎತ್ತುಕೊಂಡಾಡುದುಲ್ಲೆ ನಮ್ಮ ಸೌಭಾಗ್ಯ ಎನ್ನುವ ಇಂಡಿಯನ್ ಏರ್ ಫೋರ್ಸ್ ವಿಂಗ್ ದ ಕಮಾಂಡರ್ ಆದ ಸೇವೆಯನ್ನು ಸಂದಾಯ ಮಲ್ತದಿಪ್ಪುನಂಚಿತ್ತನ ಶ್ರೀಮತಿ ಸೌಮ್ಯಲತಾ ಶೆಟ್ಟಿ ನಮ್ಮ ಮೌಕ್ಯದ ಲೆಪ್ಪುಗೆ ಬೆಲೆ ಕೊರದು ಇನ್ನಿತ ಆತದಿನೊಟ್ಟು ತನ್ನ ಅಮೂಲ್ಯ ಸಮಯನ ನಂಕಾದ ಕೊಡ್ತೇರಿ ವಿಶೇಷವಾಗಿ ಕೊರ್ತಗೂ ತಮ್ಮನದ ತಮ್ಮನದ ಮನೆಟ್ಟೆ ಕುಲ್ಲೋಡು ಪನಿಪಿನಂಚಿತ್ತನ ಭಿನ್ನಯ ಮಲ್ತಂದುಲ್ಲ ತಮ್ಮನದ ಮನೆಟ್ಟೆ ಈ ಪರ್ತುಗು ಭಿನ್ನೇರ್ನ ಸೇರಿಗೆದ ಒಟ್ಟುಗು ಗೌರವದ ಮಾನಾದಿಗೆನ ಸಂದಾಯ ಮಲ್ಪನೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮಾತಾ ಭಿನ್ನೇರ್ನ ಕಡೆ ಭಿನ್ನಯ ಮಲ್ತಂದುಲ್ಲ ಗೌರವಾನ್ವಿತ ಶಾಸಕರು ಆಗಿರ್ತಕ್ಕಂಥ SR ವಿಶ್ವನಾಥ್ ಹಾಗೇನೆ ಅತಿಥಿ ಅಭ್ಯಾಗತರು ಜೊತೆ ಸೇರಿಕೊಂಡು ಏರ್ ಫೋರ್ಸ್ ವಿಂಗ್ ಸೇನೆಗೆ ಮಮಲ್ಲ ಗೌರವ ಭಾರತೀಯ ಸೇನೆಗೆ ಅಂಚಿತ್ತಿನ ನೌಕಾ ಸೇನೆಡೆ ಸೇವೆನೆ ಸಂದಾಯ ಮಲ್ತೊಂದು ಭೂಸೇನೆ ವಾಯುಸೇನೆ ನೌಕಾಸೇನೆ ಈ ಮೂಜಿ ಸೇನೆ ಕಾತೊಂದಿತ್ತಿನ ಅವರ ನಮ್ಮ ಮಾತೆರ್ಲ ಸುಭೀಕ್ಷೆಡೆ ಇಂಚಿತ್ತಿನ ಕಾರ್ಯಕ್ರಮ ಮಲ್ಪರೆ ಸಾಧ್ಯ ಆತಂಡೆ ಅವೈತೆ ಇನಿ ಏರ್ ಫೋರ್ಸ್ ಕಮಾಂಡರ್ ಆದ ಸೇವೆನ ಸಂದಾಯ ಮಲ್ತೊಂದಿಪ್ಪುನಂಚಿತ್ತಿನ ಶ್ರೀಮತಿ ಸೌಮ್ಯಲತಾ ಶೆಟ್ರೆ ನಮ್ಮ ಇನಿತ ಭಿನ್ನೆದಿ ಆದಲ ತಮ್ಮನದ ಭಿನ್ನೆದಿ ಆದಲ ನಮ್ಮ ಊರುದ ಈ ಮಾನಾದಿಗೆನೆ ಪಡೆಯೊಂದುಲ್ಲೇರಿ ಅರೆಗೆ ಮೋಕೆದ ಸೋಲ್ ಮೇಲೆನೆ ಈ ಸಂದರ್ಭ ಸಂದಾಯ ಮಲ್ತೊಂದುಲ್ಲ ನಡೆಗೆ ಉಂತಲೆ ತುಗ ವೀರ ಕರೆತಕ್ಕಲು ಅಡೆಗೆ ಉಂತಲೆ ಉಂತವರ
ಅಣ್ಣ ನಿಖಲ್ ಇಂಚಿ ತೂಲೆ ಬಲೆ ಲೆಪ್ಪಲೆ ಲೆಪ್ಪಲೆ ಅಡೆಗುಂತಲೆ ದಾಯಿ ತಡ ಒಂದುಂಡು ಅಡೆ ಉಂತಾಡು ರಡ್ಡು ಬಾದಗಳು ಉಂತಾಡು ಉಂತಾಡು ಬೋಳಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ ನಾಟಿ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಹೊಸಬೆಟ್ಟು ಏರಿಮಾರು ಗೋಪಾಲ್ ಕೃಷ್ಣ ಭಟ್ಟರು ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ 11:95 13:59. ಅಣ್ಣ ಬಲೆ ಎರಡು ಬಾಲ್ಗಳು ಬಲೆ ಬೋಳದ ಗೊತ್ತದಕ್ಕಲ್ಲ 80 ಬಡಗ ಬೆಟ್ಟದಕ್ಕಲ್ಲ ಕರೆಕ್ಟ್ ಬಲೆ ಅಣ್ಣ ಕರೆಕ್ಟ್ ಬಲೆ 80 ಬಡಗ ಬೆಟ್ಟು ಕಲ್ಲ ಬಾಪದಾಗಲು ಅಣ್ಣ ನಿಕಲ್ಲ ಕರೆಕ್ಟ್ ಬಲೆ ಬೋಳದ ಗೊತ್ತಾಗಲ್ಲ ಕರೆಕ್ಟ್ ಬಲೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಕಂಬಳ ಆವಡುವ ಅಂಡ ಬಹುಶಃ ಈ ಭಾಗದ ಜಾಗದ ಯಜಮಾನರ ನಕಲು ಮಲ್ಲ ಮನಸ್ಸು ಮಲ್ತದೆ ಪ್ರತಿ ವರ್ಷಲ ಸ್ಥಳಾವಕಾಶನ ಒದಗಾಯನೆ ಇರ್ದ ಅವರ ಬಾರಿ ಪೊರ್ಲುಡು ಪ್ರತಿ ವರ್ಷಳ ಕಂಬಳ ಆಯೋಜನೆ ಮಲ್ಪನೆ ಸಾಧ್ಯ ಅವೇಟೆ ಈ ಭಾಗದ ಯಜಮಾನರಾದಿ ಪ್ರಂಚಿತನ ಸುಧಾಕರ್ ಚೌಟ ಭಾವ ಹೊಸಬೆಟ್ಟು ಈ ಪೊರ್ತುಗು ನಮ್ಮೊಟ್ಟಗೊಲ್ಲೇರಿ ಮಾತೆರೆಗ್ಲ ಬಹುಶಃ ರಶ್ಮಿತಣ್ಣನ ನೇತೃತ್ವಡ್ 10 ವರ್ಷದ ಒಂಜಿ ಸಂಭ್ರಮದ ಸಭೆ ನೆಂಪುಗಾದ ಈ ಮಾನಾದಿಗೆದ ಮನೆನ ಪಾಡ್ರೆ ಅತ್ಯಂತ ಐಸಿರ ಪಡೆಯೊಂದುಲ್ಲ ಈ ಭಾಗದ ಬೇತೆ ಯಜಮಾನರ ನಕಲು ಸ್ಥಳತ್ತ ಯಜಮಾನರ ನಕಲು ಸ್ಥಳಾವಕಾಶ ಕೊರ್ನೆಡ್ದ ಅವರ ಕಂಬಳ ಅತ್ಯಂತ ಯಶಸ್ವಿಯಾದ ನಡಪಾಯರ ಸಾಧ್ಯ ಆ ನಿಲೆಟ್ಟೆ ಗೌರವದ ಮಾನಾದಿಗೆ ಸುಧಾಕರ್ ಚೌಟ ಭಾವ ಹೊಸಬೆಟ್ಟು ಮೇರೆಗೆ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ವಂಜನೆ ನಮ್ಮದಿಲ್ಲ ವೀರ ಕರೆಕ್ಟ್ 80 ಬಡಗ ಬೆಟ್ಟು ಕಲ್ಲ ಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ವಿಕ್ರಮ ಕರೆಕ್ಟ್ ವೀರಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆ ನಮ್ಮದಿಲ್ಲ ವಿಕ್ರಮ ಕರೆ 80 ಬಡಗ ಬೆಟ್ಟು ಕಲ್ಲ ಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನಲ್ಲಿ ಆಯ್ತು ಬೇರೆ ರಾಯಿ ನಮ್ಮ ಜವಣಿ ರಗಲ ಪದವು ಪಾಲಿತ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರಗಲ ಆಯ್ತು ಬೇರೆ ಬೆಳೆಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ವಂಜನೆ ನಂಬರ್ದಲ್ಲಗಲ ವೇಣೂರುಗೊಂಡಿರುವ ಮಾಜೆ ಕಲ್ಯಾಣಿ ರಮೇಶ್ ಪೂಚಾರ್ ರಗಲ ಆಯ್ತು ಬೇರೆ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಮೂಜನೆ ನಂಬರ್ದಲ್ಲಗಲ ಅರ್ಜಿಲು ಕುഞ്ഞാಲು ಧನ್ಯಶ್ರೀ ಹರೀಶ್ ನಾಯ್ಕರೆಗಲ ಅಣ್ಣ ನಾವರದ ಮಲ್ಲ ವಿಭಾಗದ ಸಾಲ ಬೇರೆ ನಾವರದ ಎಲ್ಲಿಯರ್ನ ಸಾಲ್ ನಾವರದಲ್ಲಿ ಸಾಲ್ ದಕ್ಕಲಣ್ಣ ನಿಕಲ ತಯಾರಾವಡು ಕಂಬಳ ನಡಪುರಂಚಿತ್ನ ಈ ಭಾಗದ ಸ್ಥಳಾವಕಾಶ ನವದಗಾಯನ ಸುಧೀರ್ ಶೆಟ್ಟಿ ಒಕ್ಕಾಡಿಗೋಳಿ ಪ್ರವೀಣ್ ಕುಲಾಲ್ ಸಹೋದರರ ಒಕ್ಕಾಡಿಗೋಳಿ ರಾಜು ಶೆಟ್ಟಿ ಬಾಬಲ್ ಶೆಟ್ಟಿ ಒಕ್ಕಾಡಿಗೋಳಿ ಹರೀಶ್ ಶೆಟ್ಟಿ ರತ್ನಾಕರ್ ಶೆಟ್ಟಿ ಒಕ್ಕಾಡಿಗೋಳಿ ಕರಿಯ ಪೂಜಾರಿ ಬಾಕ್ಯಾರ್ ಕೋಡಿ ಮಾವೀರ್ ಚೌಟ ಉಗ್ರೋಡಿ ಸುಂದರ ಪೂಜಾರಿ ನಿಡ್ಯಾಳ ದಯಮಲ್ತದ ನಿಕಲು ವೇದಿಕೆಗೆ ಬರಡು ರಾಯಿ ನಮ್ಮ ಜವಣೆರ್ಲ ಪದವು ಪಾಲಿದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರನೆರ್ಲು ಅಣ್ಣ ನಿಕಲ ಬರಡು ಈ ಸಾಲದ ಬೆರಕ್ ನಿಕ್ಲಿಕ್ಕೆ ಸಾಲ್ ತಡ ಮಲ್ಪರ ಜನ ಕೂಡ ಬರಡು ಅಂಜನೆ ಕನಪಲಾಯದ ಕ್ಲಿತಾರ ನಾನು ಕೂಡಲೇ ಬಲೆ ವೀರಕರೆ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ವಂಜನೆ ನಂಬರ್ದಲ್ಲಿ ವಿಕ್ರಮ ಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ನಲ್ಲಿ
ಸುಧೀರ್ ಶೆಟ್ಟಿ ಒಕ್ಕಾಡಿಗೋಳಿ, ರಾಜು ಶೆಟ್ಟಿ ಮಾಬಲ್ ಶೆಟ್ಟಿ ಒಕ್ಕಾಡಿಗೋಳಿ, ಹರೀಶ್ ಶೆಟ್ಟಿ ರತ್ನಾಕರ್ ಶೆಟ್ಟಿ ಒಕ್ಕಾಡಿಗೋಳಿ, ಕರಿಯ ಪೂಜಾರಿ ಬಾಕ್ಯಾರ್ಕೋಡಿ, ಮಾವಿರ ಚೌಟ ಉಗ್ರೋಡಿ ಮಲ್ತದ ವೇದಿಕೆಗೆ ಬರೋದು ವಿನಂತಿ ಮಲ್ತಂದುಲ್ಲ. ಬಲೆ ಗಂತ ಬಲೆ ಗಂತ ಬಲೆ ರೆಡ್ ಬಾಲ್ ತಗೊಳ್ಳ ನಾರ್ ಭಾಗರ್ಲಿ Pirabale, Pirabale, Rada Falakla Pirabale. Piramal play, or a Pirabale, Rada Falakla Pirabale. Bale, Adegi Piramal play. ಹಲೋ ಹಲೋ 9 ಗಂಟೆల 45 ನಿಮಿಷ ಅಂದೆ ನನ್ನ 45 ನಿಮಿಷ ಮಾತ್ರ ಇಪ್ಪುನು ಕನಪ್ಪಲಾಯ್ದಾಗಲ ಪಾಸ್ ಕೆಲದಗಲ ರಡ್ಡು ಪಾಸ್ ಉಂಡು ಅಂದೆ ಗಿಡ ಬೇಟ ಹಿಡಿದು ಮಗಲ್ ಗಿಡ ಬರಡು ಗೇಟ್ ತಲ್ಪ ಬತ್ತ ತಯಾರು ಉಳ್ಳೇ ರೆ ಕನಪ್ಪಲಾಯ್ದಾಗಲ ಕೂಡ್ಲೆ ಬರಡು ಬಲೆ ಈ ರಡ್ಡು ಬಾಲ್ದಾಗಲ ಒಟ್ಟಿಗೆ ಬಿಟ್ರೆ ಬರಡು ಎರ್ಲನ್ ಉಂತವರ ಪನಡೆ ಉಂತದು ಕೊರಡು ವೀರಕ್ಕರೆ ಬೋಳದ ಗೊತ್ತು ಏರ್ಲೆಗ್ ವಿಕ್ರಮಕರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರನ್ ಎರ್ಲೆಗ್ ಬಲೆ ಒಟ್ಟು ಬಲೆ ಅಡೆಗುಂತಲೆ ಬಲೆ ಪಿರಬಲೆ ಆಪಜಿನ ಪಿರಬಲೆ ಗೌರವದ ಪೀಠಗ ಮೋಕೆಡಲ್ ಎತ್ತುಕೊಂಡಾಡೋದಲ್ಲ ಸುಧೀರ್ ಶೆಟ್ಟಿ ಒಕ್ಕಾಡಿಗೋಳಿ, ಪ್ರವೀಣ್ ಕುಲಾಲ್, ಅಂಚನೆ ಸುಂದರ್ ಪೂಜಾರಿ ನಿಡ್ಯಾಳ. ಬಲೆ ರಡ್ಡು ಬಾಲ್ದಗಳು ಒಟ್ಟಿಗೆ ಬರಡು ಏರ್ಲೈನ್ ಉಂತವರ 12 ಉಂತದ ಕೊರಡು ರಡ್ಡು ಬಾಲ್ದಗಳು ಬಲೆ ಬಿಟ್ರಣ ಬಲೆ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ವಂಜನೆ ನಂಬರ್ದೆಲ್ಲ ವೀರ ಕರೆಕ್ಟ್ 80 ಬಡಗ ಬೆಟ್ಟು ಕಲ್ಲಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ವಿಕ್ರಮ ಕರೆಕ್ಟ್ ಬಲೆ ಬಿಟ್ರನೆ ಲವಣ್ಯ ಬರೋಡು ಬಿಟ್ರಾನೆ ಗೌರವದ ಪೀಠಡೆ ನಮ್ಮ ಈ ಕಂಬಳ ಈತ ಬಾರಿ ಪುರ್ಲುಡು ವ್ಯವಸ್ಥಿತವಾದ ಆವಡು ನಂಡ ಈ ಭಾಗದ ಸ್ಥಳತ ಯಜಮಾನರ ನಾಲ್ಕು ಸಹಕಾರ ಕೊರನೇರದವರ ಸಾಧ್ಯ ಆತನೆ ರಶ್ಮೀಶ್ ಶೆಟ್ಟರ್ನ ನೇತೃತ್ವಡೆ 10 ವರ್ಷ ಬಾರಿ ಪೊರ್ಲುಡು ಸಹಕಾರ ಕೊರನಂಚಿತ್ತನಕ್ಲೆಗೆ ಈ ಪೊರ್ತಗು ಒಂಜಿ ಸಭೆ ನೆಪ್ಪುದ ಮಾನಾದಿಗೆನೆ ಈ ಪೊರ್ತಗು ಸಂದಾಯ ಮಾಡ್ತದಲ್ಲ. ಪ್ರವೀಣ್ ಕುಲಾಲ್, ಸುಧೀರ್ ಶೆಟ್ಟಿ, ಸುಂದರ್ ಪೂಜಾರಿ.
ಬಲೆ ಒಟ್ಟು ಬಲೆ ರಡ್ಡು ಬಾತಕಲ ಬುಡ್ರನೆ ಬಲೆ ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲೆ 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 ಉಂತವರ ಪನ್ನೆಡೆ ಉಂತಲೆ ಬಲೆ ಲೆಪ್ಪಲೆ ಬಲೆ ಅಂಚ ಉತ್ಕೊಂಡ ಆಪುಂಡ ನೆಕ್ಲು ಉಂತಲ್ಲ ಚೂರು ಉಂತಲ್ಲ ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲೆ ಬಲೆ ಪುಟ್ರನೆ ಬಲೆ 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 ಬಡೆಗುಂತಲೆ ಬಡೆಗುಂತಲೆ ಕುಂತಲೆ ಹೊಕ್ಕಾಡಿಗೋಳಿ ಕಮಲ ಒಂಜಿ 7-8 ವರ್ಷ ಉಂತುದಿತ್ತಿನ ಸಂದರ್ಭಡು ಐನೆ ಪುನರಪಿ 2010 ಸಂತೋಷ್ ಕುಮಾರ್ ಭಂಡಾರಿ ಕೀತ್ರೋಡಿ ಮೇರ್ನ ನೇತೃತ್ವಡು ಐನೆ ಊರ್ದ ಜನಕ್ಲೇನೆ ಮಲ್ಲ ಪಾತ್ರ ವಹಿಸಾಯಿನಾರು ಹಿರಿಯ ಓಟಗಾರ ನೆಂಚಿನ ಹಕ್ಕೇರಿ ಆನಂದ ಶೆಟ್ರಿ ಬಾರಿಯಾತೆ ಬಲ್ಲದ ಎಲ್ಯ ಮಲ್ಯ ನಾಯರ್ದ ಏರ್ಲೇನೆ ಗಿಡದೆ ನೂರಾರು ಬಹುಮಾನನು ಕಂಬಳ ಕ್ಷೇತ್ರಡು ಪಡೆಯುವ ಮೂಲಕ ಆರ್ನ ಗಿಡಪ್ಪನ ಸ್ಟೈಲ್ ಬಾರಿಯಾತೆ ಪೊರ್ಲುದ ಬಲ್ಲದ ಮರ್ಲೆಯಲ್ಲಿ ಗಿಡಪ್ಪನಂಚಿನ ಚಾಕಚಕ್ಯತೆನ ಆನಂದ್ ಶೆಟ್ರಿ ಪಡೆದಿತ್ತೇರಿ ಇತ್ಯದ ಸಮಿತಿದ 10ನೇ ವರ್ಷ ಆಪುನ ಈ ಶುಭ ಸಂದರ್ಭಡು ಹೊಕ್ಕಾಡಿಗೋಳಿ ಕಮಲ ಸಮಿತಿದ ಪರವಾದ ಹಕ್ಕೇರಿ ಆನಂದ ಶೆಟ್ರಿಗೆ ಒಂಜಿ ಗೌರವಾರ್ಪಣೆ ಮಲ್ಪುನ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಆ ಗೌರವ ಅರ್ಪಣೆನೆ ಪ್ರೀತಿಪೂರ್ವಕ ಆದ ಆನಂದ್ ಶೆಟ್ರಿ ಸ್ವೀಕಾರ ಮಲ್ಪೊಂದು ಈ ಮೂಲಕ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಹಲೋ ಬಲ್ಲುದ ಮಲ್ಲಿರ ಸರಿ ನಾವಿರ್ದ ಮಲ್ಲಿರ ಸಾಲದ ಬಿರಿಕೆ ಹಿರಿಯ ಕಂಬಳ ಓಟಗಾರರು ಆನಂದ್ ಶೆಟ್ಟಿ ಸೇರಿಗೆ ಗೌರವದ ನಾವಿರ್ದ ಐತ ಬಿರಿಕ್ ನಾವಿರ್ದ ಎಲ್ಲಿರ್ಲಿನ ಮೂಜಿ ಸಾಲು ಉಂಡು ಐತ ಬಿರಿಕ್ ಬಲ್ಲುದ ಮಲ್ಲಿರ್ಲಿನ ಮೂಜಿ ಸಾಲು ಬಲ್ಲುದ ಎಲ್ಲಿರನ ಸಾಲ ಅದು ನಾವಿರ್ದ ಎಲ್ಲಿರನ ಮೂಜಿ ಸಾಲದ ಬಿರಿಕ್ ಬಲ್ಲುದ ಮಲ್ಲಿರ್ಲಿನ ಸಾಲು ಬಲೆ ಬಲೆ ಪುರಾಣ ಬಲೆ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಪೊಂಜನೆ ನಂಬರ್ದಲ್ಲಿ ವೀರಕರ 80 ಬಡಗಬಿಟ್ಟು ಕಲ್ಲಪ್ಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನಲ್ಲಿ ವಿಕ್ರಮಕರ ಬಲೆ ಬಲೆ
ಆನಂದ ಶೆಟ್ರಿಗೆ ತಿಂಜಿ ಬಿಡಲ್ದ ಮೌಕ್ಯದ ಸೊಲ್ಮೇಲನೆ ಸಂದಾಯ ಮಲ್ತೊಂದು ಈ ಬರ್ತಗೂ ನಮ್ಮೊಟ್ಟಗೂ PWD ಗುತ್ತಿಗೆದಾರರ ನೆಚ್ಚಿತನ ಪ್ರತೀಶ್ ಪೆರಿಂಜೆ ನಮ್ಮೊಟ್ಟಗೂ ಜೊತೆಯಾತೇರಿ ಮೇರೆನೆ ಬಾರಿ ಮೌಕೆಡೆ ಈ ಬರ್ತಗೂ ಎದ್ದುಕೊರೊಂದುಲ್ಲ ಸಂತೋಷ್ ಶೆಟ್ಟಿ ಚೊಕ್ಕಾಡಿ ಕಡ್ಪಾಡಿ ಎರ್ಲಿನ ಯಜಮಾನ್ರೆ ನಮ್ಮ ಚಾವಡಿದ ಭಿನ್ನಮ್ಮನಟ ಜೊತೆ ಮುಂದೆ ಎಲ್ಲ ಮೈಷ್ಟ ಮಾಡ್ತೀನಿ ಕಂಬಳ ಕೂಟದ ಪರವಾದ ಬಾರಿ ಮೌಕೆಡೆ ಎದುಕೊನೊಂದುಲ್ಲ ವೀರಕರೆ ಬೋಳದ ಗೊತ್ತು ವಿಕ್ರಮಕರೆ 80 ಬಡಗ ಬೆಟ್ಟಗು ಬುಟ್ರಣೆ ಬೊಬ್ಬೆ ಪಾಡು ಚೆರ್ಲೆ ಮುಂತಲೆ ಪಾರ್ಕಿಂಗ್ ವ್ಯವಸ್ಥೆಡೆ ಸಹಕಾರ ಕರ್ಪುನಂಚಿತನ ಗುರು ಗಣೇಶ್ ಭಜನಾ ಮಂಡಳಿ ಕೊಯ್ಲ ಸದಸ್ಯರ ನಕಲು ಪಾರ್ಕಿಂಗ್ ಡೆ ಸಹಕಾರ ಮಲ್ಪೋಡು ಪಣದ ವೀರಕರೆ ಬೋಳದ ಗುತ್ತುದಗಲಿ ವಿಕ್ರಮಕರೆ 80 ಬಡಗ ಬೆಟ್ಟದಗಲಿ ರಡ್ಡು ಬಾಲಕಲ ಗಂತಗ ಬನ್ನಗ ಒಂತ ಗಟ್ಟಿ ಮಾಲ್ತಿರ್ಲೆ ಮುಂತಾವಡು ಪುಂತದ 1 ಸೆಕೆಂಡ್ ಟೈಮ್ ಕೊರ್ಲಿ ಉಂತಲೆ ಕಂಬಳದ ಕೂಟಾಡಿ ಗೆಂದಿನ ಕ್ಲೆಗೆ ಬಂಗಾರದ ಇನಾಮನು ಪ್ರತಿ ವರ್ಷಲ ಪಟ್ಟೊಂದು ಬೈದ ಅವೈಟೆ ಪ್ರತಿ ವರ್ಷಲ ನಂಗೆ ಕಾಲು ಪವನ್ದ ಇನಾಮದ ಪ್ರಾಯೋಜಕತ್ವವನ್ನು ಕೊರನಂಚಿತ್ತನ ಶ್ರೀಮತಿ ಪುಷ್ಪರಾಜ್ ಶೆಟ್ಟಿ ಒಕ್ಕಾಡಿ ಗೊತ್ತು ಮೇರೆಗೆ ನೆಂಪುದ ಕಾಣಿಕೆ ನೀ ಪಡ್ತಗು ಪಟ್ಟೊಂದುಲ್ಲ ವೈಶ್ಯಮರ್ದಿನಿ ಕಂಬಳ ಕೂಟಗೆ ಪತ್ತಪ್ಪೆ ಬಾಲೆಲ್ಲು ಒಂಜಪ್ಪೆ ಲಕ್ಕ ಜತೆಯಾದೆ ಸಹಕಾರ ಕೊರನೆರದ ಅವರ ಕಿಂಚಿತ್ತಿನ ಕಂಬಳ ಕೂಟನ ಅತ್ಯಂತ ಯಶಸ್ವಿಯಾದ ನಡಪಾಯರ ಸಾಧ್ಯ ಆತನೆ ನಮಕ್ಕೆ ಈ ವರ್ಷ ಕಾಲು ಪವನದ ಬಂಗಾರದ ಪ್ರಾಯೋಜಕತ್ವವನ್ನು ಕೊರನಂಚಿತ್ತನ ಪುಷ್ಪರಾಜ್ ಶೆಟ್ಟರಿಗೆ ಸೇರಿದಿಂಚಿತ್ತನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ವೈಶ್ಯಮರ್ದಿನಿ ಕಂಬಳ ಸಮಿತಿ ಪರವಾದ ಮೌಕ್ಯದ ಸೊಲ್ಮೇಲಿನ ಸಂದಾಯ ಮಲ್ತದುಲ್ಲ ಅಡೆ ಗುಂತವರ ನೆಕಲು ವೀರಕರೆ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರಲೆ ವಿಕ್ರಮಕರೆತ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರಲು 11:83 12:29 ಅಣ್ಣ ಮಂದಾರ್ತಿ ಸುರೇಶರ್ ಈ ತರಕ್ಕೆ ಬರೋಡು ರಾಯಿ ನಮ್ಮ ಜವಣರಿಗೆ ವೀರಕರೆ ಪದೌಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನರಿಗೆ ವಿಕ್ರಮಕರೆ ವೀರಕರೆ ರಾಯಿ ನಮ್ಮ ಜವಣರ ನಾಬಿರದ ಮಲ್ಲಿರ್ಲಿಗೆ ವಿಕ್ರಮಕರೆ ಪದೌಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ಎರ್ನರ್ಲೆ ಹಲೋ ಓ ಕಣಪಳದ ಕಳ್ಳೇರು ಬರಡಿ ಏರುಳ್ಳೇರು ಕನಪಾಲದ ಕುಂಡೋಲಿ ಶ್ರೀ ದುರ್ಗನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕಣಪಳದಿರಲು ವೀರಕರೆಟ್ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನ ಮುಜಿನೆ ಪಾಸತಾ मुझे पास
ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ನ ಕಣಪಾಳ್ಯದಲ್ಲಿ ವಿಕ್ರಮ ಕರೆಟ್ ಅಕ್ಲ ಪಾಸ್ ಕಡೆ ತಪಾಸ್ ಕಡೆ ತಪಾಸ್ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರಮಣ ಶೆಟ್ಟರನ ವಿಕ್ರಮ ಕರೆಟಾ ಸರಿ. ಕಣಪಾಳ್ಯ ಬೇರೆ ಕಣಪಾಳ್ಯ ದಕ್ಕಲು ಉಳ್ಳೇರು ಬೆಳಿಪಾಯಿ ಕೈಪದಕ್ಕೆಲ್ಲ ವೇಣೂರು ಗುಂಡೂರು ದಕ್ಕಲ ತಯಾರಾದಿಪ್ಪಡು ಅಂಗರ್ಜಾಲ್ ಶ್ರೀನಿವಾಸ ಬಿರಮಣ ಶೆಟ್ಟರನಲ್ಲೂ ವಿಕ್ರಮ ಕರೆಟದೆ ಗುಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನಲ್ಲೂ ವೀರಕರೆ. ನಮ್ಮೊಟ್ಟಿಗೂ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇ, ಜನನಾಯಕರೇ, ಜನಸೇವಕರೇ ಹರೀಶ್ ಪುಂಜರೆ ನಮ್ಮೊಟ್ಟಿಗೂ ಜೊತೆಯಾತೇರಿ. ಮಾತನಾಡ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊಂಡಾಣ ಮೂಡು ಕೋಣಾಚೆ ಮಿಯಾರು ಬಳಿಪರ ಮನೆ ಅಲ್ಲಿ ಪದ ದೇವಸ್ಯ ಪಡೋರು ಈಗ ಕಣಪಾಲಯದ ಸ್ಪರ್ಧೆದ ಬೆರಿಕ ನಿಕ್ಲು ಅಲ್ಲಿ ಬೈಪೋಡು ನಾಲ್ ಪಾಲ್ದಾಗ ಕಣಪಾಲದಾಗ ಉಳ್ಳಿರುಳ್ಳಾಯಿ ಕಣಪಾಲಯದಾಗ ದಡಮನ್ ಪರೆಜ್ಜಿ ಸರಿ ಮಂತದ ಅಡಿಗೆ ಬಿಡುಡು ಕೊಂಡೋಳಿ ಶ್ರೀ ದುರ್ಗನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನ ಕಣಪಾಲಯದಲ್ಲಿ ವೀರ ಕರಿಟ್ ಶ್ರೀನಿವಾಸ್ ಬಿರ್ಮನ್ ಪ್ರಸನ್ನಕುಮಾರ್ ಶೆಟ್ರೆ ಕೊಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನ ಕಣಪಾಲಯದಲ್ಲಿ ಕೊಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನ ಕೊಂಡೋಳಿ ಬಲೆ ಬಲೆ ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಕಂಬಳಕೂಟಗೆ ಬೆಳ್ತಂಗಡಿ ಕ್ಷೇತ್ರದ ಶಾಸಕರೇ ಅಭಿವೃದ್ಧಿದ ಅರಿಕೆ ಆತ್ಮೀಯರೇ ಕರಿನ ಒಂಜಿ 7 ವರ್ಷದಿಂದ ನಿರಂತರ ಪ್ರಮುಖ ಸಹಕಾರ ಕೊರೊಂದು ಅಂಕರ್ಜಾಲ್ ದಗಲ ಕಡೆ ತಪಾಸ್ ಡೆಲ್ಲಿ ದಾವಡೆ ಬಾರ್ಕೂರ್ ದಗಲ ಒಂಜಿ ಪಾಸ್ ಉಂಟು ಬರೋಡ್ಡ ಐಕೆ ಆರ್ನ ಮುಖಾಂತರ ನೀಡಿ ನಿಡ್ಡೋಡಿ ದಗಲ ಬರ್ಪುನಂಚಿನ ವ್ಯವಸ್ಥೆ ಮಾಡ್ತಿದ್ದೀವಿ ಗಿಡವಡ ಬೇಗ ಬರೋಡು ಶ್ರೀಯುತ ಹರೀಶ್ ಪುಂಜೇರಿ ಹರೀಶ್ ಪುಂಜೇರಿ ನಮ್ಮ ಇನ್ನಿತ ಕಮಲಕೋಟದ ಸಭಾ ವೇದಿಕೆ ಉಳ್ಳೇರಿ ನಮ್ಮ ಯಲಹಂಕ ಅರ್ಧ ಗಂಟೆ ಮಾತ್ರ 20 ನಿಮಿಷ ಇಪ್ಪನು ಒಂದು ಪಾಸ್ ಗಿಡದ 20 ನಿಮಿಷದಲ್ಲಿ ಕೊಡೋರು ಬರೋಡಾಗ್ಲಿ ಹರೀಶ್ ಪುಂಜೇರಿ ಕಾರಣ ನಮ್ಮ ನೆಚ್ಚಿನ ಶಾಸಕರಿಗೆ ಸೇರಿದ ಮಾತಾ ಕಂಬಳ ಅಭಿಮಾನಿನ ಪರವಾದ ಪ್ರೀತಿ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅರೆಗೆ ಕಂಬಳ ಸಮಿತಿಯ ಗೌರವ ಸಲಹೆಗಾರರ ನೆಂಚಿನ ಉಮನೊಟ್ಟು ಜಗತ್ಪಾಲ್ ಶೆಟ್ರೆ ಕಂಬಳದ ಶಾಲೆಯನ್ನು ಪಾಡದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಇದುವರೆಗೆ ಸಾಲದಾಗಲಿ ರೆಡಿ ಇಲ್ಲಿರುತ್ತಾ ಉಲ್ಲಿರುತ್ತಾ ರಾಯಿ ಪದೋಪಾಲದ ಮರ ಬಿಳಿಪ್ಪಾಡಿ ಕೈಪಯ್ಯೆ ವೇಣೂರು ಗುಂಡೂರಿ ಬೋಳದ ಗುತ್ತು ಸಿ ಅರ್ಜಿಲ್ ಕುಂಜಾಲು ಶ್ರೀ ಗಣೇಶ್ ಕರ್ನೋಡಿ ಬೆಳ್ಳಿಪ್ಪಾಡಿ ಕೈಪ ಬಿ ನೂಜಿಪ್ಪಾಡಿಯೇ ಹಳೆಯಂಗಡಿ ಕೊಪ್ಪಳ ಕೊಂಡಾಣ ನಮ್ಮ ಜವಣರು ಮುಡ್ಕೊಂಡ ಎರೋಡಿ ಬೆಟ್ಟ ಮಿಯಾರ್ ಬಲಿಪರ ಮನೆ ಅಲ್ಲಿ ಪಾದ ದೇವಸ್ಯ ಪಡೂರು ಎ ನಾವೆರ್ದ ಮಲ್ಲರ್ಲನ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರನ ಸಾಲು ನಾವೆರ್ದ ಎಲ್ಲಿರನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲು ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟನ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಅಂಕರ್ಜಾ ಬಲೆ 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 ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಕಣಪಾಳ್ಯದಲ್ಲಿ ವೀರ ಕರೆಟ್
ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಕುಸುಮ ಪದ್ಮನಾಭ ಗೌಡರ ಕಣಪಾಳಿದಿರಲು ವಿಕ್ರಮ ಕರೆಟ್ ರಡ್ನೇ ಪಾಸ ವಿಶೇಷವಾಗಿ ವಿಟ್ಲದಾಗಲ ರಡ್ನೇ ಪಾಸ್ ನಾವೆಲ್ಲರೂ ಕಂಡಿದ್ದೇವೆ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಮೇಲೆ ಅವಹೇಳನ ಆದಾಗ ಪಾಸ್ ಒರಿಂಡಲ ಸಮಯ ಮೀರಿನ ಗಿಡವರೆಜ್ಜಿ ಯಲಹಂಕದಿಂದ ಸುಮಾರು 500 ಕಾರಿನ ಮುಖಾಂತರವಾಗಿ ಧರ್ಮ ಜಾಗೃತಿಯವನ್ನ ಧರ್ಮಸ್ಥಳಕ್ಕೆ ಬಂದು ಬಹುದೊಡ್ಡದಾಗಿ ಯಾವಾಗ ಸನಾತನವಾದಂತಹ ಧರ್ಮಕ್ಕೆ ತೊಂದರೆ ಆಗುತ್ತೋ ಆವಾಗ ನಾನಿದ್ದೀನಿ ಅನ್ನೋದನ್ನ ನಮ್ಮ SR ವಿಶ್ವನಾಥ್ ರವರು ತೋರಿಸಿಕೊಟ್ಟಿದ್ದಾರೆ. ಬಹುಶಃ ಈ ಸಂದರ್ಭದಲ್ಲಿ ನಮ್ಮ ಹುಕ್ಕಾಡಿಗೋಳಿ ಕಂಬಳಕ್ಕೆ ಆಗಮಿಸಬೇಕು ಅನ್ನುವಂತ ಪ್ರೀತಿಯ ಕರೆಯನ್ನು ಕೊಟ್ಟಾಗ ಅತ್ಯಂತ ಪ್ರೀತಿಯಿಂದ ನಮ್ಮ ಕರೆಗೆ ಹೋಗೊಟ್ಟು ಇಂದು ನಮ್ಮ ಜೊತೆಗೆ ಸೇರಿಕೊಂಡಿದ್ದಾರೆ. ಸುದೀರ್ಘವಾಗಿ 4 ಬಾರಿ ಶಾಸಕರಾಗಿದ್ದುಕೊಂಡು ಬೆಂಗಳೂರು ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರು ಕೂಡ ಆಗಿದ್ದವರು, ಹಾಗೇನೆ ತಿರುಮಲ ತಿರುಪತಿ ದೇವಸ್ಥಾನ ಮಂಡಳಿಯ ಸದಸ್ಯರಾಗಿಯೂ ಕೂಡ ಸೇವೆ ಮಾಡುವಂತ ಸೌಭಾಗ್ಯ ಯಲಹಂಕ ಭಾಗದ ಪ್ರತಿ ಜನಗಳ ಮನಸ್ಸಿನಲ್ಲಿರುವಂತಹ ಜನಪ್ರಿಯ ಶಾಸಕರು ಯಾರು ಅಂತ ಕೇಳಿದ್ರೆ ಅದು SR ವಿಶ್ವನಾಥ್ ಅನ್ನುವಂತ ಹೆಸರು ಅದು ಸೂರ್ಯಚಂದ್ರ ಇರುವವರೆಗೂ ಕೂಡ ಇರ್ಲಿ ಅನ್ನುವಂತ ಆಶಯದ ಜೊತೆಗೆ ನಮ್ಮ ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಪರವಾಗಿ ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ತುಳುನಾಡಿನ ಸಮಸ್ತ ಬಂಧುಗಳ ಪರವಾಗಿ ಕಂಬಳ ಅಭಿಮಾನಿಗಳ ಪರವಾಗಿ ತಮಗೆ ಗೌರವಾರ್ಪಣೆಯನ್ನು ಈ ಸಂದರ್ಭದಲ್ಲಿ ಸಮರ್ಪಿಸ್ತಾ ಇದ್ದೇವೆ ಸರ್. ವಿಶೇಷವಾಗಿ ಜನನಾಯಕನಾಗಿ ಜನಪ್ರತಿನಿಧಿಯಾಗಿ 4 ಬಾರಿ ಯಲಹಂಕ ಕ್ಷೇತ್ರವನ್ನ ಪ್ರತಿನಿಧಿಸಿ ಜನಪ್ರಿಯತೆಯನ್ನ ಪಡೆದಿರ್ತಕ್ಕಂಥ SR ವಿಶ್ವನಾಥ್ ಇವರನ್ನ ಅತ್ಯಂತ ಪ್ರೀತಿಯಿಂದ ಗೌರವಾನ್ವಿತ ಶಾಸಕರು ಹರೀಶ್ ಪೂಂಜರು ಅದೇ ರೀತಿಯಲ್ಲಿ ಉಪಸ್ಥಿತಿರುವಂತ ಎಲ್ಲ ಅಭ್ಯಾಗತರು ಜೊತೆಯಾಗಿದ್ದುಕೊಂಡು ಈ ಸಮರ್ಪಣೆಯನ್ನ ಗೌರವಾರ್ಪಣೆಯನ್ನ ಮಾಡಬೇಕಾಗಿ ಅತ್ಯಂತ ಪ್ರೀತಿಯಿಂದ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ರಾಯ್ ಶಿತ್ತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟನ ಕಣಪಾಲೆ ಇದೇರ್ಲು ರಾಯ್ ಶೀತಲ ಅಗರಿ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಕುಸುಮ ಪದ್ಮನಾಭ ಗೌಡರ ಕಣಪಾಲೆ ಇದೇರ್ಲು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಕುಸುಮ ಪದ್ಮನಾಭ ಗೌಡರ್ನ ನಿಟ್ಟೋಡಿಕಾಣ ರಾಮಸುವರ್ಣನ ಕಣಪಾಲೆ ಇದೇರ್ಲು ವಿಕ್ರಮ ಕರೆಟ್ 3ನೇ ಪಾಸ್ ನಿಡ್ಡೋಡಿಕ್ಕಾನ ರಾಮಸುವರ್ಣ ರಾಯ್ ನಮ್ಮ ಜವನೀರು ವೀರಕೆಟ್ಟುಳ್ಳೀರು ಅನ್ನ ಪದವ ಪಾಲದ ಮರ ತಕಲೆ ಬತ್ತಾರ ಉಳ್ಳಾರ ವಿಜಯಣ್ಣ ಓ ಸಾಲದಾಗ್ಲಿ ಕರೆಕ್ಟ್ ಉಳ್ಳೇರಿ ಇದು ಬುಡ್ಪಾರ ಸಾಲದಾಗ್ಲಿ ಕರೆಕ್ಟ್ ಉಳ್ಳೇರಿ ಬುಡ್ಪಾರ ಐತೆ ಅಂದೆ ಆ ಬುಡ್ದಾಯ ಪೆಟ್ಟಿಗೆ ಶಾಸಕರು ಪಾತೆ ರೋಲರಿಗೆ ಅಪ್ಪ ವಜ್ಜಿಗಳಿಗೆ ಕುಂತವಡು ಹಲೋ ಓ ಏರ್ ಸಾಲದಾಗ್ಲ ಕನಪಲ ಇದಾಗಲ ಇತ್ತೆ ಒಂಜಿ ಕನಪಲ ಇದಕ್ಲಿ ಐತೆ ಬೆರಿಗೆ ಸಾಲದಾಗ್ಲ ಸಾಲದಕ್ಲಿ ಈ ಕನಪಲ ಇದೇರ್ಲು ಬುಡ್ಲೆಕ್ಕನು ಒಂಜಿ 2-5 ನಿಮಿಷ ಉತ್ತವಡು ಒಂಜಿ ಶಾಸಕರು ನಮ್ಮನ ಬೆಳ್ತಂಗಡಿದ ಜನಪ್ರಿಯ ಶಾಸಕರೈನ ಹರೀಶ್ ಪೂಂಜರ್ ಕಂಬಳಗ ಶುಭಾರಯ ಹರೀಶ್ ಪೂಂಜರ್ ಪಾತ್ರ ತುಂಬು ನಮ್ಮ ಯಲಹಂಕದ ಶಾಸಕರು SR ವಿಶ್ವನಾಥ್ ನಂಗೆ ಲೇಸಕ್ಕೆ ಎಡ್ಡೆಪ್ಪು ಬಯಕುವೇರಿ
ಯಲಹಂಕದ ಶಾಸಕರಿದ್ದಾರಂತೆ ನಮ್ಮ ಜೊತೆ. ಯಲಹಂಕದಿಂದ ಬಂದಿರತಕ್ಕಂಥ ಶಾಸಕರಿದ್ದಾರೆ. ಅವರು ಈ ಕಂಬಳದ ಬಗ್ಗೆ ತಮ್ಮ ಅನಿಸಿಕೆಯನ್ನು ಹಂಚಿಕೊಳ್ಳಿಕ್ಕಿದ್ದಾರೆ. ಇಡ್ಡೋಡಿದ ಬಿಡ್ಲೆಕ್ಕನಿ ಸಾಲದಾಗಲಿ ನಾಯರ್ ಪಗಾರನ ಇಡ್ ದುಂಬು ಅಂದೆ ಅಂದು ಕನೆಪ್ಪಲಾಯ್ದಾಗ್ಲಿ ಬತ್ತಂದಾಗ ಬಿಡಾಡು ಬೇತ ಒಂಜಿ ಪಾಸು ಇಪ್ಪನ ಬಾರ್ಕೂರ್ದಾಗ್ಲಿ ಒಂಜಿ ಪಾಸು ಉಂಡು. ಬಾರ್ಕೂರ್ ದಕ್ಲನುಂಡು ವಿಟ್ಲ ದಕ್ಲನ ರಡ್ಡು ಉಂಡು ಅಂದು ನಿಡ್ಡೋಡಿ ಕಾಣದ ಒಂಜಿ ಉಂಡು ಅಂದಾಗ್ಲಿ ಬೇಗ ಬಿಡೋಡು ಆಡಗ್ಲ ಟೈಮ್ ಮುಗಿಂಡ ಬಕ್ಕ ಇಜ್ಜಿ ಎಜ್ಜಿ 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 ನಾನು 18 ನಿಮಿಷ ಮಾತ್ರ ಇಪ್ಪನ. ನಿಡ್ಡೋಡಿ ಕಾಣ ರಾಮ ಸುವರ್ಣರ್ನ ನೆಟ್ಟೋಡಿ ಕಾನ ರಾಮ ಸುವರ್ಣರ್ನ ನೆಟ್ಟೋಡಿ ಬಾರ್ಕೋರು ಶಾಂತರಾಮ್ ಶೆಟ್ನ ಕಣಪಳ ಎದಿರಲು ವಿಕ್ರಮ ಕರೆಟ್ ಕಡೆ ತಪಾಸ್ ಬಾರ್ಕೂರು ಶಾಂತರಾಮ್ ಶೆಟ್ರನ ಕನಪ್ಪಲ ಇದಿರ್ಲು ಕರಿತಾರೆ ಅಂದಲ್ಲ. ಇಂದಿನ ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳು ಯಲಹಂಕದ ಗೌರವಾನ್ವಿತ ಜನಪ್ರಿಯ ಶಾಸಕರು SR ವಿಶ್ವನಾಥ್. ಈಗಾಗಲೇ ಅವರಿಗೆ ನಮ್ಮ ಕಂಬಳ ಅಭಿಮಾನಿಗಳ ಪರವಾಗಿ ಗೌರವಾರ್ಪಣೆಯನ್ನು ಕೂಡ ಸಮರ್ಪಿಸಿದ್ದೇವೆ. ನಮ್ಮ ಬಹುಶಃ ಗ್ರಾಮೀಣ ಮಟ್ಟದ ಕಂಬಳವನ್ನ ರಾಜ್ಯದಲ್ಲಿಯೂ ನೋಡುವಂತ ಸೌಭಾಗ್ಯ ಕಳೆದ ಬಾರಿ ನಮ್ಗೆಲ್ರಿಗೂ ಕೂಡ ಸಿಕ್ಕಿತ್ತು. ಬಹುಶಃ ಇಲ್ಲಿಯೇ ತುಳುನಾಡಿನ ಮಣ್ಣಿನಲ್ಲಿಯೇ ಬಂದು ನಾನು ವೀಕ್ಷಣೆ ಮಾಡಬೇಕು ಅನ್ನುವ ಆಶಯದ ಜೊತೆಗೆ ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದೀರಿ ಸರ್. ನಿಮಗೆ ಮತ್ತೊಮ್ಮೆ ಸೇರಿರ್ತಕ್ಕಂಥ ಎಲ್ಲ ತುಳುನಾಡಿನ ಬಂಧುಗಳ ಪರವಾಗಿ ಅತ್ಯಂತ ಪ್ರೀತಿಯ ಕೃತಜ್ಞತೆಯನ್ನ ಸಮರ್ಪಿಸ್ತಾ ಇದೀಗ ತಮ್ಮನ್ನ ಮಾತಿನ ಕಟ್ಟೆಗೆ ಅತ್ಯಂತ ಪ್ರೀತಿಯಿಂದ ಆಹ್ವಾನಿಸ್ತಾ ಇದ್ದೇನೆ ಸರ್. ಎಲ್ಲ ಆತ್ಮೀಯರೇ, ಮಹಿಷಾಮರ್ದಿನಿ ಕಂಬಳ ಸಮಿತಿಯ ವತಿಯಿಂದ ಇವತ್ತು ಹಮ್ಮಿಕೊಂಡಿರ್ತಕ್ಕಂಥ ಈ ಕಂಬಳದ ಕಾರ್ಯಕ್ರಮಕ್ಕೆ ನನ್ನನ್ನು ಆಹ್ವಾನ ಮಾಡಿದ್ದು ನಮ್ಮ ಶಾಸಕ ಮಿತ್ರರು, ಭಾರತೀಯ ಜನತಾ ಪಾರ್ಟಿಯ ಯುವ ಮೋರ್ಚಾ ಪ್ರಧಾನ ಕಾರ್ಯದರ್ಶಿಗಳು, ಕ್ರಿಯಾಶೀಲ ವ್ಯಕ್ತಿಗಳು ಆದಂಥ ಹರೀಶ್ ಪೂಂಜಾ ಅವರು ಮೊನ್ನೆ ಬೆಳಗಾವಿ ಅಸೆಂಬ್ಲಿಯಲ್ಲಿದ್ದಾಗ ಅಣ್ಣ ನೀನು ಬರಬೇಕು ಅಂತ ಹೇಳಿದ್ರು. ನಾನು ಹಿಂದೆ ಕಂಬಳ ನೋಡಿದ್ದು ಬೆಂಗಳೂರಲ್ಲಿ 2023 ಅಂತ 2023ರಲ್ಲಿ ನಾವು ಅರಮನೆ ಮೈದಾನದಲ್ಲಿ ಕಂಬಳಕ್ಕೆ ನಾನು ಕೂಡ ಸನ್ಮಾನ್ಯ ಯಡಿಯೂರಪ್ಪ ಅವ್ರ ಜೊತೆಲಿ ಹೋಗಿ ನೋಡಿದ್ದೆ. ನಾನು ಮೊದಲನೇ ಬಾರಿ ನೋಡಿದ್ದು. ಅದಾದಮೇಲೆ ನಿಮ್ಮ ತುಳುನಾಡಲ್ಲಿ ಇವತ್ತು ಪ್ರಥಮ ಬಾರಿಗೆ ಈ ಕಂಬಳದ ಪಂದ್ಯವನ್ನು ವೀಕ್ಷಣೆ ಮಾಡೋಕ್ಕೆ ಬಂದೆ ನಾನು. ಬಹುಶಃ ಬೆಂಗಳೂರಲ್ಲಿ IPLಗೂ ಜನ ಇಷ್ಟು ಸೇರ್ತಾರೋ ಇಲ್ವೋ ಅಷ್ಟು ಜನ ಅವರೇ ಇಲ್ಲಿ. ನನಗೆ ಆಶ್ಚರ್ಯ ಆಯಿತು. ಮತ್ತೆ ಕೇಳಿದೆ ಇದೇನು ಎಷ್ಟೊತ್ತು ಮುಗೀತದೆ ಅಂತೇಳಿ. ಮುಗಿಯಲ್ಲ, ನಾಳೆವರೆಗೂ ನಡೀತದೆ ಅಂತೇಳಿ, ಜನ ಇದೇ ರೀತಿಯಲ್ಲಿ ಇರ್ತದೆ ಅಂತೇಳಿ. ಅಂದರೆ ನಮ್ಮ ಸಂಪ್ರದಾಯಕ್ಕೆ ಹತ್ತಿರವಾಗಿರ್ತಕ್ಕಂಥ ಈ ಕಂಬಳ ಬಹಳ ತುಳುನಾಡಿನಲ್ಲಿ ಬಹಳ ಪ್ರಸಿದ್ಧವಾದಂಥ ಕಂಬಳ. ಇದನ್ನು ನಿಲ್ಲಿಸಬೇಕು ಅಂತೇಳಿ ಬಹಳಷ್ಟು ಜನ ಪ್ರಯತ್ನವನ್ನು ಕೂಡ ಮಾಡಿದ್ರು. ಕೋರ್ಟ್ ಮುಖಾಂತರ ಹೋಗಿ ನಿಲ್ಲಿಸಬೇಕು ಅಂತೇಳಿ ಕೋರ್ಟು ಕೂಡ ಇವತ್ತು ಕಂಬಳದ ಪರವಾಗಿ ಆದೇಶವನ್ನು ಕೂಡ ಹೊರಡಿಸಿ ನಾವು ಏನು ನಮ್ಮ ಅತ್ಯಂತ ಪ್ರಿಯವಾದಂಥ ಈ ಒಂದು ಕಂಬಳದ ಓಟಕ್ಕೆ ತಡೆ ಒಡ್ಡೋಕ್ಕಾಗಲಿಲ್ಲ. ಕೆಲವು ದುಷ್ಟಶಕ್ತಿಗಳು ಹಂಗೆ ಏನಾದರೂ ಒಂದು ಒಳ್ಳೇದಾಗ್ತದೆ ಅಂತಂದರೆ ಅಡ್ಡಿ ಮಾಡಬೇಕು ಅಂತೇಳಿ ಒಂಥರ ಅವ್ರಿಗೆ ವಿಘ್ನ ಸಂತೋಷಗಳು ಅಂತೇಳಿ ಹೇಳ್ತಾರೆ. ಆದರೆ ನಾನು ಒಬ್ಬ ಯಲಹಂಕ ಅಂದರೆ ನಾಡಪ್ರಭು ಕೆಂಪೇಗೌಡರು ಹುಟ್ಟಿದಂಥ ಜಾಗ. ಅವರು ಬೆಂಗಳೂರನ್ನು ಕಟ್ಟಿದಂಥದ್ದು. ಆ ಕ್ಷೇತ್ರದಲ್ಲಿ ನಾನು ಶಾಸಕನಾಗಿ ಬಂದಿದ್ದು. ಇವತ್ತು ಬೆಂಗಳೂರಿಂದ ಮಂಗಳೂರಿಗೆ ಕರೆದು ನನ್ನನ್ನು ಇಲ್ಲ ಮುಖ್ಯ ಅತಿಥಿಯಾಗಿ ಆಹ್ವಾನ ಮಾಡಿರ್ತಕ್ಕಂಥದ್ದು ನನಗೆ ಸಂದ ಗೌರವ ಅಂತೇಳಿ ನಾನು ಭಾವಿಸ್ತೀನಿ. ಯಾಕಂದರೆ ಬೆಂಗಳೂರನ್ನು ಯಾರೂ ಇಲ್ಲಿ ಕರೆಯೋದಿಲ್ಲ. ಅಲ್ಲೆಲ್ಲ ಬೇರೆ ಥರ ಕುದುರೆ ಓಟ ಬೇರೆ ಬೇರೆ ಎಲ್ಲ ನಡೀತಾ ಇರ್ತವೆ. ಆದರೆ ಇವತ್ತು ನಮ್ಮಲ್ಲಿ ಎಮ್ಮೆನ ಬರೀ ಹಾಲು ಕರೆಯೋದಕ್ಕೆ ಮಾತ್ರ ನಾವು ಸಾಕ್ತೀವಿ. ಇವನ್ನು ಅದನ್ನು ಉಳೋದಕ್ಕೂ ಇಡೋದಿಲ್ಲ. ಆದರೆ ಇಲ್ಲಿ ಕೇಳಿದೆ ನಾನು, ಇಲ್ಲಿ ಯಾವಾಗ ಮ್ಯಾಚ್ ಈ ಥರ ನಡೀತದೆ ಕಂಬಳದ ಪಂದ್ಯ ಅಂದರೆ ಈ 2 ತಿಂಗಳಲ್ಲಿ ಮಾತ್ರ ನಡೆಯೋದಂತೆ. ಮಿಕ್ಕಿದ್ದು ಆ ಎಮ್ಮೆಗಳೇನಿದೆ ಅದು ರೋಲ್ಸ್ ರಾಯ್ಸ್ ಕಾರ್ ಥರ ಮೇಂಟೈನ್ ಮಾಡಬೇಕಂತೆ. ಅಂದರೆ ಅಷ್ಟು ಕಾಸ್ಟ್ಲಿ ಅಂತೇಳಿ. ಯಾಕಂದರೆ ವರ್ಷ ಎಲ್ಲ ಅವುಗಳನ್ನು ಚೆನ್ನಾಗಿ ನೋಡಿ ಒಂಥರ ಇಲ್ಲಿ ಅವುಗಳನ್ನು ಸಾಕೋದೇ ಒಂದು ಪ್ರತಿಷ್ಠೆಯ ವಿಚಾರ. ಮತ್ತು ಈ ಒಂದು ಪಂದ್ಯದಲ್ಲಿ ಭಾಗವಹಿಸೋದು ಒಂದು ದೊಡ್ಡ ಪ್ರತಿಷ್ಠೆಯ ವಿಚಾರ.
ಈ ಥರ ಒಂದು ನಮ್ಮ ಸಂಸ್ಕೃತಿಯನ್ನು ಉಳಿಸ್ತಕ್ಕಂಥ ಕೆಲಸವನ್ನು ತಾವು ತುಳುನಾಡಲ್ಲಿ ಅನೇಕ ಕಾರ್ಯಕ್ರಮ ಮಾಡ್ತೀರಿ. ಇದರಲ್ಲೂ ಕೂಡ ಭಾಳ ಪ್ರಮುಖವಾದಂಥ ಕಾರ್ಯಕ್ರಮ ನೋಡಿದ್ರೆ ಇದು ಪರ್ಮನೆಂಟ್ ಸ್ಟೇಡಿಯಂ. ಇದು ನಮ್ಮಲ್ಲಿ ಆ ಪ್ಯಾಲೇಸ್ ಗ್ರೌಂಡಲ್ಲಿ ಈ ಥರ ಮಾಡೋಕ್ಕಾಗೇ ಇರಲಿಲ್ಲ. ಪಾಪ ಮಾಡಿದ್ರು. ಈ ಥರ ಕಂಬಳದ ಓಟದ ಸ್ಟೇಡಿಯಂ ಮೈದಾನವನ್ನು ಮಾಡೋಕ್ಕಾಗಿಲ್ಲ. ಈಗಲೂ ಕೂಡ ಅದು ಹಳ್ಳ ಹಂಗೆ ಐತೆ. ಅಲ್ಲಿ ಏನಿದ್ರು ಇಲ್ಲಿ ಬಂದು ನೋಡಿದ್ರೇ ಅದು ಸೊಬಗು, ಅದರ ಸೊಗಡು ಇರ್ತಕ್ಕಂಥದ್ದು. ನನಗೆ ಒಂದು ಅವಕಾಶವನ್ನು ಕೊಟ್ಟವ್ರೆ. ಪ್ರತಿ ವರ್ಷ ಕರೆದ್ರೂ ಕೂಡ ಬರ್ತೀನಿ ನಾನು. ಯಾಕಂದರೆ ಇವತ್ತು ಹರೀಶ್ ಪೂಂಜಾ ಅವರು ಕೂಡ ರಾಜ್ಯದಲ್ಲಿ ಒಬ್ಬ ನಾಯಕರಾಗಿ ಗುರುಸ್ಕೊಂಡಿರ್ತಕ್ಕಂಥವ್ರು. ಮೊನ್ನೆ ಕರಾವಳಿ ಬಗ್ಗೆ ಏನೋ ಒಂದು ಮಾತಾಡಿದ್ದಕ್ಕೆ ಎಲ್ಲ ಉಗ್ರರಾಗ್ಬಿಟ್ರು. ಎಲ್ಲ ಕರಾವಳಿಗೆ ನೀವು ಅವಮಾನ ಮಾಡ್ತಾಯಿದ್ದೀರಿ, ಕರಾವಳಿಯ ಗೌರವ ಏನು ಅಂಥೇಳಿ ಬಾವಿಗಿಳಿದು ನಾವು ಅವ್ರ ಜೊತೆಯಲ್ಲಿ ಇಳಿದು ಅವತ್ತು ಅಸೆಂಬ್ಲಿನ ಮುಂದಕ್ಕೆ ಹೋಗಂಗೆ ಮಾಡಾಕಿದ್ರು. ಅಂದರೆ ಈ ಭಾಗದ ಕೆಲವು ಶಾಸಕರು ಕರಾವಳಿ ಬಗ್ಗೆ ಅಷ್ಟು ಗೌರವವನ್ನು ಇಟ್ಕೊಂಡಿದ್ದಾರೆ. ತುಳುನಾಡು ಬಗ್ಗೆ ಏನಾದರೂ ಯಾರಾದರೂ ಮಾತಾಡಿದ್ರೆ ಅದನ್ನು ಸಹಿಸದೇ ಇರ್ತಕ್ಕಂಥ ಕೆಲಸವನ್ನು ಇವತ್ತು ಹರೀಶ್ ಪೂಂಜಾ ಮತ್ತು ನಮ್ಮ ರಾಜೇಶ್ ನಾಯ್ಕ್ ಇರ್ಬೋದು, ಭರತ್ ಶೆಟ್ಟಿ ಇರ್ಬೋದು, ಎಲ್ಲ ಕೂಡ ನಾವು ಜೊತೆಯಲ್ಲಿ ಇರ್ತಕ್ಕಂಥವ್ರು. ನಾನು ಕೂಡ ಅವ್ರ ಜೊತೆಯಲ್ಲಿ ಇದ್ಕೊಂಡು ಧಾರ್ಮಿಕ ವಿಚಾರದಲ್ಲಿ ನಾವು ಯಾವತ್ತೂ ಒಂದು ಮುಂದೆನೇ. ನಾನು ರಾಮ ಜನ್ಮಭೂಮಿ ಹೋರಾಟದಲ್ಲೂ ಕೂಡ ಜೈಲಲ್ಲಿದ್ದೋ ನಾನೆಲ್ಲ ಕೂಡ. ಅಂದರೆ ನಾನು ಹೇಳ್ತಾ ಇರೋದು 85ನೇ ಇಸ್ವಿ ಆಗಲಿಂದ ಹೋರಾಟಗಳನ್ನು ಮಾಡ್ಕೊಂಡು ಬಂದಿರತಕ್ಕಂಥದ್ದು. ಧರ್ಮಸ್ಥಳದ ವಿಚಾರದಲ್ಲೂ ಕೂಡ ಅಲ್ಲಿ ಯಾರೂ ಹೋಗಬಾರ್ದು ಅನ್ನೋ ಒಂದು ಪರಿಸ್ಥಿತಿ SIT ತನಿಖೆ ಮಾಡಿದಾಗ ಮೊದಲನೇದಾಗಿ ಧ್ವನಿ ಎತ್ತಿದ್ದು ನಾನು ಯಲಹಂಕದಿಂದ 500 ವೆಹಿಕಲನ್ನು ಮಾಡಿಕೊಂಡು ಕಾರ್ಯಕರ್ತರನ್ನು ಕರ್ಕೊಂಬಂದೆ. ಆಗ ಎಲ್ಲ ವ್ಯವಸ್ಥೆಗಳನ್ನು ಮಾಡಿದ್ದು ಕೂಡ ಹರೀಶ್ ಪೂಂಜಾ ಅವರೇ. ನಮಗೆ ಎಷ್ಟು ನನ್ನ ಮೇಲೆ ಕೂಡ ಸೋಷಿಯಲ್ ಮೀಡಿಯಾದಲ್ಲಿ ಇದ್ರ ಬಗ್ಗೆ ಭಾಳ ಟೀಕೆ ಟಿಪ್ಪಣಿಗಳು ಬಂದರೂ ಕೂಡ ನಾವೆಲ್ಲ ಹಂಗೆಲ್ಲ ಎದುರಲ್ಲ. ನಾವು ಸ್ವಲ್ಪ ನಿಮ್ಮ ಥರನೇ, ಮಂಗಳೂರವ್ರ ಥರನೇ ಸ್ವಲ್ಪ ಗಟ್ಟಿಯಾಗಿದ್ದೀವಿ. ಅಂದರೆ ಒಳ್ಳೆಯವ್ರಾಗಿರ್ತೀವಿ, ಬೇರೆಯವ್ರಿಗೆ ಅದೇ ಥರ ನಿಂತ್ಕೊತೀವಿ. ಅವತ್ತು ಧರ್ಮಸ್ಥಳದಲ್ಲಿ ಬಂದು ನಾವು ಹೋದ ಮೇಲೆ ಎಲ್ಲ ಶಾಸಕರಿಗೂ ನಾನು ಫೋನ್ ಮಾಡ್ತಾಯಿದ್ದೆ, ದಯವಿಟ್ಟು ಎಲ್ಲರೂ ಹೋಗ್ರಿ. ಯಾಕಂದರೆ ಮಂಜುನಾಥ ಸ್ವಾಮಿ ತಪ್ಪು ಮಾಡೋಕ್ಕೆ ಸಾಧ್ಯನೇ ಇಲ್ಲ. ವ್ಯಕ್ತಿಗಳು ನಾವು ಮಾಡ್ಬೋದು, ಆದರೆ ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿ ಮೇಲೆ ಇವತ್ತು ಅಪವಾದವನ್ನು ಹೊರಿಸುವಂಥ ಕೆಲಸವನ್ನು ಮಾಡ್ತಾಯಿದ್ದಾರೆ. ನಾವೆಲ್ಲ ಒಂದಾಗಬೇಕು ಅಂತ ಹೇಳಿದಾಗ ಅವತ್ತಿಂದ ನಿರಂತರವಾಗಿ ಬಂತು. ದೇವ್ರ ದಯೆ. ಅದಕ್ಕೆ ಮಂಜುನಾಥ ಸ್ವಾಮಿ, ಅಣ್ಣಪ್ಪ ಸ್ವಾಮಿ ತಾಕತ್ತೇನು ಅಂತ ಹೇಳಿದ್ರೆ ಇವತ್ತು ಯಾರು ಸುಳ್ಳು ಕೇಸನ್ನು ಹಾಕಿದ್ರೋ ಅವ್ರು ಇವತ್ತು ಜೈಲು ಪಾಲಾಗತಕ್ಕಂಥ ಒಂದು ಸನ್ನಿವೇಶ ಇವತ್ತು ಸೃಷ್ಟಿಯಾಗಿರ್ತಕ್ಕಂಥದ್ದು. ಸೊ ಕೆಲವ್ರಿಗೆ ಆಗದೇ ಇರ್ಬೋದು, ಆಗಲೇ ಇರ್ಬೋದು. ಆದರೆ ನಾಳೆ ಅಲ್ಲಾಗಿರ್ತಕ್ಕಂಥದ್ದು, ನಾಳೆ ಈ ಭಾಗದಲ್ಲಿ ತುಳುನಾಡಿನ ಭಾಗದಲ್ಲಿ ಅನೇಕ ದೇವಾಲಯಗಳಿವೆ. ನಾಳೆ ಅಲ್ಲೇನೋ ನಾವು ಬಿಟ್ಟಿದ್ರೆ ಈ ದೇವಸ್ಥಾನಕ್ಕೂ ಬರ್ತಾ ಇರ್ತಾರೆ, ನಾಳೆ ಕಂಬಳಕ್ಕೂ ಬರ್ತಾರೆ. ಸೊ ಆ ವಿಚಾರ ಬಂದಾಗ ನಾವು ಪಕ್ಷಪಾತವನ್ನು ಬಿಟ್ಟು ಒಂದಾಗಿ ನಮ್ಮ ಧರ್ಮದ ವಿಚಾರದಲ್ಲಿ, ನಮ್ಮ ಸಂಪ್ರದಾಯದ ಬಗ್ಗೆ ನಾವೆಲ್ಲ ಕೂಡ ಒಂದಾಗಬೇಕು ಅಂತಕ್ಕಂಥ ಮಾತನ್ನು ಹೇಳಿ, ನನಗೂ ಕೂಡ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸೋದಕ್ಕೆ ಅವಕಾಶ ಕೊಟ್ಟಂಥ ಎಲ್ಲ ನಮ್ಮ ಸಂಘಟಕರಿಗೂ, ವಿಶೇಷವಾಗಿ ಹರೀಶ್ ಪೂಂಜಾ ಮತ್ತು ನನ್ನ ಶಾಸಕ ಮಿತ್ರರಿಗೂ ವಂದಿಸಿ ನನ್ನ ಮಾತನ್ನು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಬಲೆ ಲಾಲ್ಸ್ ಬಾಯ್ ಕಾರನ್ನು 15 ದಿವಸ ಇಟ್ಟರು ಸ್ಟಾರ್ಟ್ ಮಾಡಿದ್ರೆ ಸ್ಟಾರ್ಟ್ ಆಗುತ್ತೆ. ಕೋಣಗಳು ಒಂದು ದಿವಸದ ಆರೋಗ್ಯಕ್ಕೆ ಇಟ್ಟರು ಮರು ದಿವಸ ಕೋಣವನ್ನ ನೋಡ್ಕೊಳ್ಳಕ್ಕಾಗಲ್ಲ. 365 ದಿವಸನೂ ನಾವು ಹೆಂಗ್ ಊಟ ಮಾಡ್ತೀವೋ ಅದೇ ರೀತಿ ಸಾಕಿದ್ರೆ ಮಾತ್ರ ಕೋಣಗಳು ಚೆನ್ನಾಗಿರ್ತವೆ. ಕಮಲದಲ್ಲಿ ಇವತ್ತು ರಾಯಿ ನಮ್ಮ ಜವಣ್ಣರನ್ನು ಶುಭ ಹಾರೈಸಿರ್ತಕ್ಕಂತಹ ಗೌರವಾನ್ವಿತ ಶಾಸಕರು ವಿಶ್ವನಾಥ್ ಇವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಪ್ರೀತಿಯ ರಾಯಿ ನಮ್ಮ ಜವಣ್ಣರೇ ವೀರಕರೆಕ್ಟ್ ಪದೋಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ವಿಕ್ರಮ ಕರೆಕ್ಟ್. ಯಲಹಂಕದಿಂದ ಬಂದು ನಮ್ಮ ಕಂಬಳದ ಬಗ್ಗೆ ಒಳ್ಳೆಯ ಮಾತುಗಳನ್ನಾಡಿದಂತ ವಿಶ್ವನಾಥ್ರವರು ಬಹುಶಃ ಕರೆದ್ರೆ ಮುಂದಿನ ವರ್ಷನೂ ಬರ್ತೇನೆ ಅಂತ ಹೇಳಿದ್ದಾರೆ. ತುಳುನಾಡಿನ ಸಂಸ್ಕೃತಿಯನ್ನು ವಿಶ್ವಕ್ಕೆ ಪಸರಿಸಬೇಕು. ವಿಶ್ವದೆಲ್ಲೆಡೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿಯನ್ನು ಮೆಚ್ಚುವಂತ ಜನ ಇದ್ದಾರೆ. ಬಹುಶಃ ಇಂದು ಒಂದು ಕಂಬಳವನ್ನು 10 ಲಕ್ಷ ಜನ ವೀಕ್ಷಣೆ ಮಾಡಿದಂತ ನಿದರ್ಶನಗಳಿವೆ. ಕಂಬಳ ಅಂತ ಹೇಳಿದ್ರೆ ನಮ್ಮ ತುಳುನಾಡಿನ ತುಳುನಾಡ ಪ್ರೀತಿಯ ಕ್ರೀಡೆ ಪರಾರಿ ಯಜಮಾನ್ರು ಪ್ರಗತಿಪರ ಕೃಷಿಕರಾದಿತ್ತೊಂದು ಮುರಣಿ ಕರ್ನಾಟಕ ಸರ್ಕಾರದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ತನ್ನ ಸಾಧನದ ಮೂಲಕ ಮಟ್ಟಲಿಗೆ ಪಾಡಿನಾರು ಸಂತೋಷ್ ಶೆಟ್ಟಿ. ಕಂಬಳ ಕೂಟಡೆ ಕಡಂದಲೆ ಪರಾರಿ ಪಂಚತನ ಪುದಾರಡೆ ಬಾನೆತ್ತರು ಮನೆಯೊಂದು ಪಂಚತನ ಪುದಾರಿ ಸಂತೋಷ್ ಶೆಟ್ರಿಗೆ ಮಹಿಷಮರ್ದಿನಿ ಕಂಬಳ ಕೂಟದ ಅತ್ಯಂತ ಮೌಖ್ಯದ ಸಮ್ಮೇಳನ ಸಂದಾಯ ಕಲ್ಯಾಣಿ ರಮೇಶ್ ಪೂಜಾರನೆ ನಿಖಲ ಬಲೆ ಕರೆ ತೊಲೆ ಬಲೆ ರಾಯಿ ನಮ್ಮ ಜವಣೇರ್ ವೀರ ಕರೆಕ್ಟ್ ಪದೋಪಾಲದ ಮರ ಭಾರತ್ ಸೂಪರ್ ಇಮ್ರಾನ್ ವಿಕ್ರಮ ಕರೆಕ್ಟ್. ಹಲೋ ಎರಡು ಸಾಲ ಬರೋ ಬೇಗ ಬೇಗ ಬಿಡ್ತಾರೆ, ಒಂದು ಸಾಲ ಬೇಗ ಬಿಡೋರು. ವಿಜಯಣ್ಣ ಪಲ್ಲೆ ಒಂಜಿ
5 ನಿಮಿಷ ನಮಕ್ಕೆ ಈ ವೇದಿಕೆಡೆ ಅನುವು ಮಲ್ತು ಕೊರಡು ಒಂದು ವಿನಂತಿ ಮಲ್ತದಲ್ಲ ನಾರು ಪಗರ್ದು ಒಂಜಿ ಸಾಲ ಬಿಡಪ್ಪ ವಾವ್ ಹಲೋ ಓ ಒಂದೊಂಜಿ ಸಾಲ ಬಿಡ್ದು 5 ನಿಮಿಷ ಕೊಡುತ್ತೋಡು ಓ ಒಂದೊಂಜಿ ಸಾಲ ಬಿಡ್ದು ಹಾ ಒಂಜಿ 5 ನಿಮಿಷದ ಪುರುಸೊತ್ತು ಬೋಡಿಗೆ ಸ್ಟೇಜ್ ಕಾರ್ಯಕ್ರಮ ಒಂದುಂಡು ವಿಶೇಷವಾದ ತಮ್ಮನದ ಮನೆ ಈ ತಮ್ಮನದ ಮನೆ ದಾಯೆಂದು ಕೆಂಡ 10 ವರ್ಷ ಅಂದ ಪಂಡ ನಮ್ಮ ದಶಮಾನೋತ್ಸವದ ಸಂಭ್ರಮ ಗೌಜಿ ಮೂಲು ಈ ಮೇಟು ಎಲ್ಲ ನಿಜವಂಡ್ರನಕಲ್ಲ ಅರ್ಜೆಂಟ್ ಕೊಟ್ಟನು ಈ ದಶಮಾನೋತ್ಸವದ ಸಂಭ್ರಮಡ್ ನಮಕ್ 10 ವರ್ಷ ಸಾರಥ್ಯನ ವಯಸ್ಸಾಯನಂಚಿತ್ತನ ನೋಲಾಲ್ ಗುತ್ತು ರಶ್ಮಿತ್ ಶೆಟ್ರಿ ಬಹುಶಃ ಅರೆಗೆ ನಮ್ಮ ಬಾಗಣದ ಮಾತ ಜನಮಾನ್ಯರು ಇನಿತಾತ ದಿನೊಟ್ಟು ತಮ್ಮನದ ಮನೆ ಪಾಡ್ಜಿಂದಾಂಡ 6 ಬೆಂದಿನ ಸೊಂದಿನ ಜಪಡಾಯನಂಚಿತ್ತನ ಬೇಗಾರಿಗೆ ಇನಿತಾತ ದಿನೊಟ್ಟು ಅಪ್ಪೆನ ಪ್ರಸಾದನ ಕೊರ್ಜಿಂದಾಂಡ ಅರ್ನ ಸೇವೆನ ಖಂಡಿತವಾದ್ಲ ಮದ ಪೆರೆ ಸಾಧ್ಯಜಿ ಬಹುಶಃ ಅರ್ನ ಸಹಧರ್ಮಿನ ಜತೆ ಆಬಿಡೊಂದು ಭಿನ್ನಯ ಮಲ್ತೊಂದುಲ್ಲ ಸುದೀರ್ಘವಾದ 10 ವರ್ಷ ಅದು ಪಾತ್ರದಲ್ಲಿ ಮುಗಿಲ್ ಬಿಡಲಿ ಈ ಸಾಲ ಬಿಡ ಇತಿಹಾಸದಿಂದಿನಂಚಿತ್ತಿನ ಕಂಬಳಡ್ 10 ವರ್ಷ ಸುದೀರ್ಘವಾದ ஒரு ಅಧ್ಯಕ್ಷೆ ಮುಲ್ಪ ಸೇವೆನ ಮಲ್ದೇರಿಂದ ಬಂಡ ಅವು ಇತಿಹಾಸದ ಪುಟ ಸೇರ್ದಿನಿ ನೋನಾಲ್ಗುತ್ತದ ನಮ್ಮ ರಶ್ಮಿತನ್ನೇ ಪನ್ಮಿನಂಚಿತ್ತನ ಪೆರ್ಮೆ ಅವು ಏಪಾಗಲ ಅಜರಾಮರವಾದಿಪ್ಪುಂಡು ಕಂಬಳ ಉಂತುದೇ ಪೋಡು ಪನ್ಮಿನಂಚಿತ್ತನ ಪೇಟದ ಕಲ್ನ ಕೊರ್ತುಡ್ಲ ಕೈರೋಡು ಸುರೂತ ಕಂಬಳನೆ ಜೊತೊಂದಿನಂಚಿತ್ತನ ಕೀರ್ತಿ ತಿಂಡ ಅವು ರಶ್ಮಿತನ್ನಗೆ ಬಹುಶಃ ಈ ಭಾಗದ ಮಾಗಣದ ನಮ್ಮ ಮಾತೆಲ್ಲ ಇನಿ ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆಲಕ ಕೂಡು ಬೆರೆಸಿದೆ ಈ ಸಂಭ್ರಮ ಈ ಸಡಗರ ಒಕ್ಕಾಳಿನ ಈ ಜಾತ್ರೆದ ಸಡಗರನ ಕಳಚಿನಂಚಿತ್ತನ ಕೀರ್ತಿ ತಿಂಡ ಅವು ರಶ್ಮಿತ್ ಶೆಟ್ರಿಗೆ ತೆಗಡೆ ಪಲ್ಲಕನೆ ರಾಜ್ಯ ರಾಷ್ಟ್ರದ ಸಾಧನದ ಸಾಧಕರನಕಲು ಸಿನಿಮಾ ನಾಯಕರನಕಲು ಬೇದ ಬೇದ ಮರ್ಗಿಲ್ದ ಸಿನಿಮಾ ನಾಯಕರು ರಾಜ್ಯ ರಾಷ್ಟ್ರದ ನಾಯಕರನಕ್ಲೇನೆ ಗ್ರಾಮೀಣ ಮಟ್ಟದ ಈ ಭಾಗದ ತರ್ಪಾವಳಿಯಿಂದ ಅವು ರಶ್ಮಿತನ್ನನ ನೇತೃತ್ವದ ಮೂಲಕವಾದ ಬಂದ್ರೆ ಅತ್ಯಂತ ಸಂತೋಷ ಪಡೆಯುವುದಿಲ್ಲ ಸುದೀರ್ಘವಾದ 10 ವರ್ಷ ಬಹುಶಃ ಏರ್ಲ ಕಂಪಲ ಮಲ್ಪರೆ ಆ ಕೊರ್ತುಡು ದುಂಬು ಪಿರತು ನಗ ನಮ್ಮ ಮಲ್ಪು ಅಂದ ಧೈರ್ಯಡು ದತ್ತೊನ್ನಂಚಿತನ ಕೀರ್ತಿ ಇದ್ದ ಅವು ರಶ್ಮಿತನ್ನಗೆ ಇನಿ ಈತ್ ಜವನೇರಿ ಮಾತೆಲ್ಲ ಒಂಜಿ ಪೆರಡದ ಬೆರಿಯ ಕಿನ್ನಿಲು ಬಂದಿಲಕ ರಾಶಿ ಬೂಡ್ದ ಅಂದು ಪಂಡಾವು ಅರ್ನ ನಾಯಕತ್ವ ಸೇವಂಚಿತನ ಮೈ ಕೈಗನ್ನಡಿ ಎಂದು ಪಣೋದಿಲ್ಲ ಹೊರ ನಮ್ಮ ಸೇವಕರು ಮಾತೆಲ್ಲ ಏರೆಗೆ ಮಾತ ವಿಸಿಲ್ ಪಾಡ್ರೆ ಅಪ್ಪುಂಡ ಕೈ ತಾಟಿ ಆಡ್ರೆ ಅಪ್ಪುಂಡ ಬೊಬ್ಬೆ ಪಾಡ್ರೆ ಅಪ್ಪುಂಡ ಆ ಮೂಲಕವಾದ ನನ್ನ ದುಂಬುಗುಲ ರಶ್ಮಿತನ್ನನೇ ನೇತೃತ್ವ ನಂಗೆ ಬೋಡು ಒಂದು ಪನಿಪಿನಂಚಿತ್ತನ ನಮ್ಮ ಸ್ವರ ಬೊಬ್ಬೆ ತಾಟಿ ಖಂಡಿತವಾದ್ಲ ಬೋಡು ಒಂದು ಪಣ್ಣೊಂದು ಕೊರೋನಾ ಪನಿಪಿನಂಚಿತ್ರ ಮಾರಿಸಿ ಬಂದಾಗಲ ಚದಿ ಬುಡಂದೆ ಸಂಘಟನೆಗೆ ಶಕ್ತಿ ಕೊರ್ನಾರೆ ರಶ್ಮಿತನ್ನೇ ಅರ್ನ ಇಡೀ ಒಂಜಿ ಶಕ್ತಿಯಾದ ಅರ್ನ ಕೈಪತ್ತಿನಂಚಿತ್ತಿನ ಸೌಮ್ಯ ಮೇರೆ ಅಂಚನೆ ಜೋಕುಲಿಗೆ ಮಾತೆರೆಗಳ ನಾನಾತ್ ಶಕ್ತಿ ಕೊರಡೆಯಿಂದ ಬಣ್ಣೊಂದು ಮೋಕೆದ ಸೊಲ್ಮೆಲನೆ ಈ ಪೊರ್ತುಗೋ ಸಂದಾಯ ಮಲ್ತೊಂದುಲ್ಲ ವಿಶೇಷವಾಗಿ ನಮ್ಮ ಜೊತೆಗೆ SR ವಿಶ್ವನಾಥ್ ಅವರು ತುಂಬಾ ಸಮಯದಿಂದ ನಮ್ಮ ಜೊತೆಗೆ ಇದ್ರು ಬಹುಶಃ ನಮ್ಮ ತುಳುನಾಡಿನ ಶಕ್ತಿ ಅವರಿಗೆ ಗೊತ್ತಾಗಿದೆ ನಾವೆಲ್ಲರೂ ಕೂಡ ಜೋರಾದ ಕೈ ಚಪ್ಪಾಳೆಯೊಂದಿಗೆ ಅವರನ್ನ ಬೀಳ್ಕೊಳ್ಬೇಕು ದಯವಿಟ್ಟು ಎಲ್ಲರೂ ಕೂಡ ಒಮ್ಮೆ ಜೋರಾದ ಶಿಲ್ಲೆಯ ಜೊತೆಗೆ ಗೌರವಾನ್ವಿತ ಶಾಸಕರಿಗೆ ಜೋರಾಯಿನ ಕೈತಾಟಿ ಅಬೇಡ್ದು ತುಂಬು ವಿಶೇಷವಾದ KMF ಒಂದು ಪಂಡ ಮಮಲ್ಲ ಸಂಸ್ಥೆ ಆ ಸಂಸ್ಥೆಡೆ ஒரு ನಿರ್ದೇಶಕರಾದ ಪ್ರಭಾಕರ್ ಉಳಿಮೇರು ನಮ್ಮ ಕಂಬಳ ಸಮಿತಿ ಅವಕಾಶ ಒದಗದೆ ಪಂಡ ಒಂಜಿ ಮಲ್ಲ ಸೌಭಾಗ್ಯ ಆ ನಿಲೆಟ್ ಶಾಸಕರನ್ನ ಕೈಟ್ ಅರೆಗೊಂಜಿ ಗೌರವ ಅರ್ಪಣೆ ಈ ಸಂದರ್ಭಡು ಸಮರ್ಪಣೆ ಮಲ್ಪಡು ಪಂಚನ ಭಿನ್ನಯ ಮಲ್ತೊಂದಿಲ್ಲ
ಪಂಡ ಸಾಲು ಸಾಲದ ಜನ ಎಂಗ್ ಬೋರ್ಡು ಪನ್ಪಿನಂಚಿತ್ತಿನ ಸಾಲದ ನಡುಟ್ಲ ಬಹುಶಃ ಯೋಗ್ಯತೆ ಇತ್ತಿನಕ್ಲೆಗೆ ಯೋಗ ಒದಗದು ಬರ್ಪುಣ ಒಂದು ಪನ್ಪೇರು ಆನಿಲೆಟ್ಟು ಪ್ರಭಾಕರ ಉಳಿಮೇರು ಮೇರೆಗೆ KMF ದ ನಿರ್ದೇಶಕರಾದ ಆಯ್ಕೆಯಾತೇರು ಆ ನಿಲೆಟ್ಟು ಮೈಷ ಮಾಡ್ತೀನಿ ಕಂಬಳ ಸಮಿತಿದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಚಿತ್ತನ ಸೋಲ್ಮೇಲಿನ ಸಂದಾಯ ಮಲ್ಪೊಂದು ಅಜ್ಜನೆ ಗುಂಡ್ಯಾರು ಸಂಜೀವ ಶೆಟ್ಟಿ 10 ವರ್ಷದ ಗೌರವಾಧ್ಯಕ್ಷರಾದ ನಮ್ಮ ಸಂಸ್ಥೆಗೆ ಬಲನದಿಂದ ಗುಂಡ್ಯಾರು ಹಲೋ ಸಂಜೀವ ಶೆಟ್ಟಿ ರಶ್ಮಿತನ ನೇತೃತ್ವಕ್ಕೆ ನೀರು ಮಾಹಿತಿ ಬ್ರೆಡ್ ಡ್ರಮ್ಮು ನೀರು ಐತಲ್ಲೇ ಬಗ್ಗೆ ಪರ್ರ ನೀರು ಬಿಡು ನೀಲಿಕ್ಕೆ ಏನ್ರ ಐತಿ ಪರ್ರ ದೀಸನ ರಡ್ಡು ಬಾಟ್ಲಿದ ನೀರು ಕೂಡ ಐತೆ ಮೈತಿ ರಾಯಿ ನಮ್ಮ ಜಮಣದ ವೀರಕ್ಕರಟ್ಟು ಪದೋಪಾಲದ ಮರ ಭಾರತ ಸುಪರಾರಿ ಇಮ್ರಾನ್ ನೆರಳು ವಿಕ್ರಮ ಅಂಚನೆ ಏಕಡೆ ಉಲ್ಲೇಖ ಮಲ್ತಿಲ್ಲಕ್ಕನೆ ರಾಜ್ಯ ರಾಷ್ಟ್ರದ ನಾಯಕರು ಬರಡು ಅಂಡ ನಮ್ಮ ಪಿರಾವಡು ನಮ್ಮ ಶ್ರಮಿಕರು ಹರೀಶ್ ಪೂಜಾರಿ ಎತ್ತನೆ ಅವರ ಸಾಧ್ಯ ಆತನ ಒಂದೇ ಕಡೆ ರಶ್ಮಿತಾ ನಗಲ ಆನೆ ನಂಚಿತ್ತಿನ ವೀರಕರೆ ರಾಯಿ ನಮ್ಮ ಜಮಣರಿಗೆ ವಿಕ್ರಮಕರ ಪದೋಪಾಲದ ಮರ ಭಾರತ ಸುಪಾರಿ ಇಮ್ರಾನ್ ವೀರಕರುತ್ತ ರಾಯಿ ನಮ್ಮ ಜವಣರ್ನ 12, 22, 14, 47 ನೆಟೋಡಿ ಕಾಣ ರಾಮಶವರ್ಣ ಕಣಪಾಳೆ ಇದಿರಲು ವಿಕ್ರಮ ಕರೆಕ್ಟ್ ಕಡೆ ತಪಾಸ್ ನಿಶಾಂತ್ ಉಳ್ಳೇರತಾ ಉಳ್ಳೇರು ಆಂಡ ಅಗಲಿತ್ತೆ ರೆಡಿ ಆಯ್ತಾರೆ ಒಂದು ಪಾಸ ಆಂಡ ಬರೋಲಿ ಬೊಕ್ಕಂಗಿ ಮೊಗಲ್ ಬತ್ ವಿಟ್ಲ ಪಂಚಲಿಂಗೇಶ್ವರದ ಬತ್ತೀರಾ ಅಕ್ಲು ಬತ್ತೀಜೀರು ಅಣ್ಣ ಪಟಾಕಿದಾರ ಒಂಜಿಯಲ್ಲಿ ಇಡೇ ಬರೋಡಿ ಇದು ಪಟಾಕಿದಾರ ನಾನು ಏತು ನೀರು ಪನೋಡ ಇನ್ನು ಬೊಕ್ಕ ಎಕಡೆ ಬಂಡಾರ ಆತನಂದು ಅತ್ತ ನೀರು ಮಾಯ್ತರು ಕೂಡ ಬುಡ ಅಣ್ಣ ಅತ್ತೊಲ್ಲ ಡೀಸೆಲ್ ಮೈತಾರ ಅತ್ತ ಒಂದು ಸಮುದ್ರದಲ್ಲಿ ಬುಣ್ಣ ಒಂದು ಸಬ್ಮೆರ್ಸಿನ್ ಲೆಕ್ಕನೆ ನೀರು ಮೈತೀರ್ನ ಕುಂತದ್ದು ಸಬ್ಮೆರಿನ್ ಉಂಡತೆ ಸಮುದ್ರ ಉಲಾಯಿ ಹೋಗು ನಂಗೆ ಹಡಗಿತ್ಲೆಕ್ಕ ನೀರು ಮೈತ್ರಲ್ಲ ಕೂಡ ಬತ್ತು ಅಣ್ಣ ಬೆಳ್ಳಿಪಾಡಿ ಕೈಪ ದಾಖಲುಳ್ಳಾರು ಬೇಣೂರು ಗುಂಡೂರು ದಾಖಲುಳ್ಳಾರು ಸತ್ಸ ಅಲ್ಪ ಪಟಾಕಿದಾರ ನಾನು ಉಂಡಂದು ನಿನ್ಕೇನು ಮಾರ ಸರಿ ಪಟಾಕಿ ನಾನು ಉಂಡಗೇನು ಎತ್ತಿನ ಬುಡಾಪುಲಿ ಸಾಲದ ಬರ್ತಾನೆ ವೈಬ್ರೇಟ್ ಆಗ್ಬಿಡು ನಮ್ಮನ್ನ ಸೆನ್ಸಾರ್ ತೊಂದರೆ ಆಗ್ಬಿಡು ನೆಟೋಡಿ ಕಾಣ ರಾಮಸುವರ್ಣ ಕಣಪಾಳ್ಯದಲ್ಲಿ ವಿಕ್ರಮ ಕರೆಕ್ಟ್ ತಡವಣಿ ಅಡಿಗೆ ಬಿಡು ಪಟಾಕಿದಾರ ಅಣ್ಣ ನಾನು ಉಂಡ ಪಟಾಕಿ ಮುಗಿತಾರಾ ಪಣ್ಣ ಮೂಲು ಸೆನ್ಸಾರ್ ವೈಬ್ರೇಟ್ ಆಗ್ಬಿಡು ಸೆನ್ಸಾರ್ ಪಾಡ್ರ ಅಪ್ಪಿ ಬೇತೆ ಇಟ್ಟೆ ಒಂಜಿ ದೀಪನ ಬಡ್ಚ ಅಣ್ಣ ಒಂಜಿ 2 ಸಾಲು ಉಂಡ 5 ಬೊಕ್ಕ ಪನೋಡ ಹೆಂಗಿಲ್ಲಡ ಪನಂದ ದಿವಾರ ಅಪ್ಪಿ ಮುಲ್ ಸಾಲ್ ಬುಡ್ದಾನ ಮುಲ್ ಸೆನ್ಸಾರ್ ಕೈ ಕೋರ್ನ ಇಂದ ಮಾಡ್ದಲ್ಲ ಮಲ್ ಪರಾಬಜಿ ಹಲೋ ಒಂದಿದ ಕನಪಲ ಇದ್ದಾರೋ ನಿಡೋಡಿ ಕಾಣ ರಾಮಸ್ವರನ ಕಣಪಲ ಇದ್ದಿರಲು ಇದಂಜಿ ಪಟಾಕಿ ಕೊಣತ್ತ ಆತನ ದಕ್ಕಡ ಇನ್ನು ಅಂದ ನಾನು ಪಿರ ಕೊರ್ನಲ್ಲ ದುಡ್ಡು ಕೊರ್ನ ಕೊರೋಡ್ಯಾರೆ ಗೆಂಚಲ ಕೊಣದ್ದಿರ ದಕ್ಕದ ಬಿಡಾಡದ ಕೊರಿ ಸುಕೋರಿ ಪಟಾಕಿ ನನ್ನ ಬಿಟ್ರೆ ಅಜ್ಜಿ ಕಂಬಳ
ಅದು ನಾನೈತೆ ರಾಶಿ ಬಾರ್ದಿ ಗೊರ್ರವನ್ಯಾರೆ ರೋನಿ ಗೊರ್ರು ಹರೀಶ್ ಪೂಜ್ಯರ್ನ ಪಾತೆರಗಂದೆ ರಾತ್ರಿ 16 ಗಂಟೆಗೆ ಮುಲ್ಪ ಇಡೀ ಜನಸ್ತೋಮ ಸೇರಿದಿನ ಒಂಜಿ ಇತಿಹಾಸ ಮುಲ್ಪ ಉಂಡು ಅಂಚಾದೆ ಇನ್ನಿತ ಕಾರ್ಯಕ್ರಮ ನಮ್ಮನ್ನ ಉದ್ದೇಶಿಸಾದೆ ಮಾನ್ಯ ಶಾಸಕರು ಪಾತೆರಡು ಪಣದ ಭಿನ್ನಯ ಮಲ್ತದೊಲ್ಲೆ ದಣಬಿನಿ ಪಡಕೆ ನಿಟ್ಟೋಡಿ ಕಾಣ ರಾಮಸುವರ್ಣ ಕಣಪಳೆದೆರ್ಲು ನಿಡ್ಡೋಡಿ ಖಾನ ರಾಮಸುವರ್ಣರ್ನ ಹಲೋ ಓ ಇದೇ ಪಟಾಕಿ ಬಿಡೋ ಇಂತರ ಮೂಲ ಸಾಲು ಬಿಡಬಾ ಉಜ ಇತ್ತೆ ಉತ್ತಲ್ಲಿ ನಿಗ್ಲಿ ಮುಟ್ಟ ಪಟಾಕಿ ನಾನು ಉತ್ತ ಅಂದ್ರೆ ನಮ್ಮ ಸಾಲ್ ಮುಟ್ಬಿಟ್ಟು ಬಿಡ್ತಿ ಆ ದಾತೆಗೆ ಪೊಕ್ಕಲಕ ಸಾಲ್ ದೇರ್ಲ ಮುಳು ಗಂತೆ ಬಣ್ಣಗ ಮುಕಲ ಇಂಜಿನ ಕುಸಲ ಅಂದು ಅತ್ತೆ ದುಂಬುರಿ ಬಾರಿ ಹೊಸ ತೋರಿ ಆಟಗೊಬ್ಬದರೆ ಆಟಗೊಬ್ಬದ ರಾಮಾಯಣ ಆಟಗೊಬ್ಬನಾಗ ಒಂಜಿ ಸೀತಾ ಪಾತ್ರದ ಅರಿ ಬರ್ತಾರೆ ನನ್ನ ಒಂಜಿ ರಾಮೆ ಬಿಟ್ಟು ಸೀತೆ ಬರಡು ಪೂರ ಅಂತ ಕೊಡದ ಪಟಾಕಿ ಬರದಕ್ಕಂದ ಬೀರ ಅರ್ಬೋಗ್ದಿಯರು ಅತೆ ಇನಿ ಅಂದ ಅಕಲೆ ಪಟಾಕಿ ದಕ್ಕನ ದೇ ಒಕ್ಕಾಡಿಗೋಳಿದ ಈ ಒಂಜಿ ನಂಕ ಉವತ್ತತೆ ಕಂಬಳ ನಂಕ ಮುಳು ಸಾಲ ಒಡ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯಾದೀನಿ ನಡತೊಂದುಂಡು ಪ್ರಾಯಶಃ ಇತನೇ ನಮ್ಮ ಯಲಹಂಕದ ಶಾಸಕರಂಚಿನ SR ವಿಶ್ವನಾಥ್ ಎಲ್ಲ ಈ ಕಾರ್ಯಕ್ರಮದ ಪಾಲುಪಡೆಯಿನ ಮೂಲಕ ಒಂಜಿ ಎಡ್ಡೆ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪನೆಕ್ಕೆ ಒಂಜಿ ಸಾಕ್ಷಿಯಾದ ಇನಿ ಉಂತುದು ಬಂದ್ರೆ ಭಾರಿ ಸಂತೋಷ ಪಡೆಪೆ ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪನೆಟ್ಟು ಅಧ್ಯಕ್ಷರಂಚಿನ ರಶ್ಮಿತಣ್ಣೆಪ್ಪು ಅತಂದಾಂಡ ಜಗತ್ಪಾಲ್ ಶೆಟ್ರಿಪ್ಪು ಅತಂದಾಂಡ ಪ್ರಭಾಕರಣ್ಯಪ್ಪು ಅತಂದಾಂಡ ರಾಜೇಶ್ ಇಪ್ಪು ಇಂಚ ಮಾತ ಕಾರ್ಯಕರ್ತರ ತಂಡ ಇನಿ ಬಾರಿ ಪೊರ್ಲುಡು ಇನಿ ಈ ಒಂಜಿ ಕಂಬಳ ಕೂಟನ ಆಯೋಜನೆ ಮಲ್ತನ ಕಾರಣಗೋಸ್ಕರ ಮಾತ ಕಮಲಾಭಿಮಾನಿನ ಪರವಾದ ಅಕ್ಲೆಗೆ ಅದು ಅಭಿನಂದನೆ ಈ ಸಂದರ್ಭಡು ಸಂದೇಹನ ಭಾರಿ ಸಂತೋಷ ಪಡೆಪೆ ಪ್ರಾಯಶಃ ಇನಿ ಕಂಬಳ ಅಂತ ಪಂಡ ರಾತ್ರಿ ಬಗೆಲ್ಲ ಜನ ಈ ಕಂಬಳದ ಈ ಒಂಜಿ ಸೊಬಗನು ತುಯ್ಯರೆ ದಕ್ಷಿಣ ಕನ್ನಡದ ಸಂಸ್ಕಾರ ಒರಿಪಾವನಂಚಿನ ದೃಷ್ಟಿಡು ಇನಿ ಜನಕ್ಕೆಲ್ಲ ಸಹಕಾರಲ ಭಾರಿ ಅಗತ್ಯವಾದಿ ಇಪ್ಪಡು ಪ್ರಾಯಶಃ ಅಗತ್ಯವಾದ ಸಹಕಾರನೇ ನಮ್ಮ ಜಿಲ್ಲೆದ ಜನಕ್ಕಲಿನಿ ಕೊರೊಂದುಲ್ಲೇರು ಬಂದ್ರೆ ಭಾರಿ ಸಂತೋಷನ ಈ ಸಂದರ್ಭ ಪಡೆಯೊಂದು ಜಾಸ್ತಿ ಪಾತೆರಂದೆ ಇನ್ನು ಕಂಬಳದ ಪುರ್ತು ಈ ಸಂದರ್ಭ ಪಾತೆರನ ಸಮಯ ಅಂಜದ ಮಾತೆರೆಗಳ ಶುಭವಾಡಿ ಈ ಒಂಜಿ ಕಂಬಳ ಯಶಸ್ವಿಯಾದ ನಡಪಡೆ ಪನೊಂದು ಎರಡು ಪಾತ್ರ ಮುಗಿಸವೆ ಭಾರತ್ ಮಾತಾ ಕಿ ಜೈ. ಹಲೋ ಓ ಇಲ್ಲಿ ಸೆನ್ಸರ್ ಎದುರು ಬರೋದಿಲ್ಲ ಲೇಸಿಗೆ ಎಡ್ಡೆಪ್ಪದ ನುಡಿ ಬಾಮಿನ ಚಿತ್ರ ಶ್ರೀತ ಸೆನ್ಸರ್ ಎದುರು ಬರಲ್ಲ ಹರೀಶ್ ಪೂಜ್ಯರಿಗೆ ಮುಖ್ಯದ ಸೊಲ್ಮೆಲನ ಸಂದಾಯ ಮತ್ತೊಂದು ನಾವಿರ್ದು ಇಲ್ಲಿ 2ನೇ ಸಾಲದಾಗಲೇ ಒಂದು 2 ಸಾಲ ಬುಕ್ಕ ಬರ್ತೀವಿ 4ನೇ ಸಾಲ ಬರ್ತೀವಿ 3ನೇ ಸಾಲ 4ನೇ ಸಾಲದಾಗಲೇ ಅವೇ ಕಂಟಿನ್ಯೂಷನ್ ಅವೇ ಭಟ್ಕಳ HN ನಿವಾಸ ಪಿನ್ನು ಪೋಲರ್ನ ಬಿ ಅನಂತಾಡಿ ಜಿತೇಶ್ ಮನ್ವಿತ್ ಧನುಷ್ ಗೌಡ್ರು ಆಗ 4ನೇ ಸಾಲಕ್ಕೆ ಬರ್ತೀರಿ 3ನೇ ಸಾಲದಾಗಲೇ ಅವೇ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಲ್ಲ ಸಿದ್ದಗಟ್ಟೆ ಜೋಗರ ಬಿಟ್ಟು ಲಲಿತಾ ಕೆ ಶೆಟ್ರಲ್ಲ ಆಗಲಿ 2ನೇ ಸಾಲಕ್ಕೆ ಬರೋರು ಅಂದ ಭಟ್ಕಳ HN ನಿವಾಸದಕ್ಕೆಲ್ಲ ಅನಂತಾಡದಕ್ಕೆಲ್ಲ 4ನೇ ಸಾಲಕ್ಕೆ ಬರೋಡು ನಾ ಇರ್ತಿದ್ವಿ ಬೇಕಾದ ಸಾಲ ದಾಖಲು 3ನೇ ಸಾಲ ದಾಖಲು 2ನೇ ಸಾಲಕ್ಕೆ ಬರೋಡು ಮುನಿಯಾಲ್ ದಕ್ಕೆಲ್ಲ ಸಿದ್ದಗಟ್ಟೆ ಬುಗ್ಗರ ಬೆಟ್ಟದಕ್ಕೆಲ್ಲ ಮತ್ತೆ ಬಿರಿಕ್ ಭಟ್ಕಳ HN ನಿವಾಸನೆ ತಬೀರ ಬಂಗಾಡಿ ಕಿಲ್ಲೂರ್ದಕ್ಕೆಲ್ಲ ಮೂಡುಬಿದ್ರಿ ಕರಿಂಜದಾಗಲ ಒಕ್ಕಡಿ ಗೂಳಿದ ಸಾಲ ಇನ್ನು ಬಿರಿಕ್ ಮುನಿಯಾಲ್ದಾಗಲ್ಲ ಸಿದ್ದಗಟ್ಟೆ ಭಟ್ಕಳ HN ನಿವಾಸ ಎ ಬಂಗಾಡಿ ಕಿಲ್ಲೂರು ಇನ್ನು ಬಿರಿಕ್ ಭಟ್ಕಳ HN ನಿವಾಸ ಬಿ ಅನಂತಾಡಿ ಪಟಾಕಿದಾರನದಲ್ಲ ಉರಿದ ಜತೆ ಪಟಾಕಿ ವಾಯ್ ಪಟಾಕಿ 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 ನನ್ನ ಕೂಡ ಅದು ಕೂಡ ಇತ್ತನೇನು ತೂಕೂರಿ ಅಂತ ತೂರ್ತಾ ಪತ್ರ ಸೆನ್ಸಾರ್ ರಾಯಿ ನಮ್ಮ ಜವನಿರ್ ವೀರ ಕರೆಕ್ಟ್ ಪದೋಪಾಲದ ಮರತಗಲಿ ವಿಕ್ರಮ ಕರೆಕ್ಟ್ ಹಲೋ ಓ ಕನಪ್ಪಲ ಇದಾಗಲ್ಲ ಪೊರ್ತು ಮುಗಿದ್ದೀನಿ ನಾನು ಏರ್ಲಲ್ಪ ಕನಪ್ಪಲ ವಿಟ್ಲದಾಗಲಿ ಇದ್ದೀರತಾ
ವಿಟ್ಲ ದಕ್ಲ ಬತ್ತೀಜೀರ್ ನನಗೆ ಗಿಡವರ ಇಜ್ಜಿ ಇಜ್ಜಿ ಅವೇ ಹಾ ಸರಿ ಬೆಲ್ಲಿ ಪಾಡಿ ಕೈಪ ದಕ್ಲೆ ವೀರ ಕರೆಟ್ಟಿ ವಿಕ್ರಮ ಕರೆಟ್ಟಿ ವೇಣೂರು ಗುಂಡೂರಿ ವಾಮಾಜಿ ದಕ್ಲೆ ಬರಲಿ ಕನಪಲದ ನೀರು ತೂಪನಾಗ್ಲಿ ಬಲೆ ಕನಪಲದಾಗ್ಲಿ ಕುರ್ತು ನಂಚಿನ ಟೈಮಿಂಗ್ಸ್ ಮುಗಿದನು ಹಲೋ ಹಲೋ ಸಾಲ್ದನೆ ಆಯ್ತು ಸಾಲ್ದಿರ್ಲತ್ತ ಸಾಲ್ದಿರ್ಲಿ ಹಲೋ ಬೆಳ್ಳಿಪಾಡಿಲ ವೇಣೂರು ಮತ್ತೆ ಅಣ್ಣನ್ ಬೆಳ್ಳಿಪಾಡಿ ವೇಣು ಅಡೆ ಉಂಟಲ್ಲ ಓಡಿపోయారు ನಮ್ಮೊಟ್ಟಿಗೂ ಶ್ರೀ ಲಕ್ಷ್ಮಿ ಮಡ್ ಅಂಡ್ ಸಿಮೆಂಟ್ ಇಂಟರ್ಲಾಕ್ಸ್ ಬ್ರಿಕ್ಸ್ ನೆತ್ತ ಯಜಮಾನಿಯರಿ ನಾಗೇಶ್ ಪೂಜಾರಿ ನಮ್ಮೊಟ್ಟಿಗೂ ಜತೆಯಾತಿರಿ ನಮ್ಮ ಮಹಿಷಮರ್ದಿನಿ ಕಂಬಳ ಸಮಿತ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲೆ ಅಂಚನೆ ವಾಮದ ಪದವು ಸಿಎ ಬ್ಯಾಂಕ್ ದ ಗುರುಕಾರ್ಲೈನ ಚಿತ್ತನ ಶ್ರೀಯುತ ಸಂಜು ಪೂಜಾರ್ಲು ನಮ್ಮೊಟ್ಟಿಗೂ ಜತೆಯಾತಿರಿ ಮೇರೆಲ್ಲ ಈ ಪೊರ್ತುಗು ಸಂಜೀವ ಶೆಟ್ಟಿ ಶಾಲನ್ನು ಪಾಡ್ದ ಮೋಕೆಡೆ ಎದುಕೊನೋಡು ಪಣದೆ ಭಿನ್ನಯ ಮಲ್ತೊಂದುಲ್ಲೆ ನಮ್ಮೊಟ್ಟಿಗೂ ಮಾನಿ ಸಾಗು ಸಮನೆ ಉಮೇಶ್ ಶೆಟ್ಟಿ ಬಾರಿಯಾತೆ ನಮ್ಮ ಕಂಬಳ ಕೂಟಗೆ ಸಹಕಾರನ ಕೊರೊಂದು ಬರಂದಿಪ್ಪು ನಂಚುತ್ತಿನ ನಮ್ಮ ಭಿನ್ನ ಮನೆಟ್ಟು ಇನಿ ಜತೆಯಾತೇರಿ ಮಾನಿ ಸಾಗು ಸಮನೆ ಉಮೇಶ್ ಶೆಟ್ಟಿ ಎಲ್ಲ ಈ ಪೊರ್ತುಗು ಬಾರಿ ಮೌಕೆಡೆ ಎದುಕೊನೋದಿಲ್ಲ ಕಂಬಳ ಕೂಟಡಿ ಬಾರಿ ಪೊರ್ಲುದ ಪುದರಿ ಮಾನಿ ಸಾಗು ಹೊಸಮನೆ ನೆತ್ತ ಯಜಮಾನರ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಮೆರೆಲ್ಲ ಕಂಬಳ ಸಮಿತಿದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನಾಗೇಶ್ ಪೂಜಾರಿ ಹೊಕ್ಕಾಡಿಗೋಳಿ ನಮ್ಮೊಟ್ಟಿಗೂ ಜತೆಯಾತೇರು ಆಡ ಅಂಚನೆ ಖ್ಯಾತ ವೈದ್ಯರ ನೆಂಚಿತನ ಡಾಕ್ಟರ್ ಶ್ರೀನಾಥ್ ಆಳ್ವ ಇನ್ನಿತ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊಡದು ನಮ್ಮೊಟ್ಟಿಗೂ ಭಿನ್ನೇರಾದ ಪಾಲು ಪಡೆಯುವುದಿಲ್ಲೇರಿ ಮೆರೆಲ್ಲ ಈ ಪೊರ್ತುಗು ಬಾರಿ ಮೌಕೆಡೆ ಕೇಶವ ಮಾಂಕು ಬಂಡಾರ ಒಂಜಿ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ವೇಣೂರು ಗುಂಡೂರಿ ವಾಮಾಜ ಕಲ್ಯಾಣಿ ರಮೇಶ್ ಪೂಜಾರನ ವಿಕ್ರಮ ಕರೆಕ್ಟ್ ಅದೇ ವೀರಕ್ಕರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನ ನಂಬರ್ ದರ್ಲಿಗೆ ವಿಕ್ರಮಕ್ಕರ ವೇಣೂರು ಗುಂಡೂರಿ ವಾಮಾಜ ಕಲ್ಯಾಣಿ ರಮೇಶ್ ಪೂಜಾರನರ್ಲಿಗೆ ವೀರಕರೆತ್ತ ಅರಸೋಳಿಗೆ ಗಣೇಶ್ ಶೆಟ್ಟಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನ ನಂಬರ್ ಬಾರಿ ಮೌಕೆಡೆ ದುಃಖನೊಂದಿಲ್ಲ 1261 1385 ಜನೌಷಧಿ ಕೇಂದ್ರ ನೆತ್ತ ಯಜಮಾನರ ನೆತ್ತುನ್ನ ಶ್ರೀಯುತ ಮನೋಜ್ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಮೆರೆಲ್ನ ಮಹಿಷಮರ್ದಿನಿ ಕಂಬಳ ಕೂಟದ ಪರವಾದ ಹಲೋ ಬರಿ ಮೌಕೆಡೆ ಕುಂಡೋಲ್ ದಕ್ಕನಲ್ಲ ಒಂಜಿ ಪಾಸ್ ಉಂಡತೆ ಎದುಕೊನೊಂದಿಲ್ಲ ಪಾಸಿತ್ರ ಟೈಮ್ ಮುಗಿನತೆ ಅಂದನ ಟೈಮ್ ಮುಗಿದೆ ಅಂತ ಬಂತನೆ ಕಾಡು ನನ್ನ ಗಿಡಾರೆಜ್ಜಿ ಎಜ್ಜಿ ಗಿಡವರ್ನಿಜ್ಜಿ ಗಿಡ ಅಂಡಲ್ಲ ಅವು ಕೌಂಟಿಂಗ್ ಇಜ್ಜಿ ನೀರು ತೂಪನಾಗ್ಲಿ ಭತ್ತ ಆತಂದು 10 ಗಂಟೆದಲ್ಲೇ ಗಿಡದ ಮುಗಿಪುಡುದು ಪಂತ ಪಾಸ್ ಒರಿಂಡಲ್ಲ ಗಿಡವರೆಜ್ಜಿ ಅಂತ ತೀರ್ಮಾನ ಆತನೆ ಅಣ್ಣ ಬಲೆ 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 ನಾರ್ ದಕ್ಲೆ ಬಲೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟಿ ಮುಜೆ ನಂಬರ್ ದಿರಲ್ಲ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ಲ ಒಳ್ಳೆ ಬೋಳದ ಗೊತ್ತು ಸಿ ಅರ್ಜಿಲ್ ಕುಂಜಾಲು ಬಲೆ ಬಲೆ ಬತ್ತಾರ ಆಯ್ತು ಬಿರಿಕೆ ಶ್ರೀ ಗಣೇಶ್ ಕರ್ನೋಡಿ
ವಿಜೇಶ್ ಜಗನ್ನಾಥ್ ಶೆಟ್ಟಿ ನಿರ್ಲೆಗಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ ಭಂಡಾರನ 2ನೇ ನಂಬರ್ ದೆಲೆಗಲ ವೀರಕರೆ ಬೋಳದಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲಿ ವಿಕ್ರಮ ಹರ್ಷಿತ್ ಜೈ ಕುಂಜಾಲು ಧನೇಶಿ ಹರೀಶ್ ನಾಯ್ಕ ನಮ್ಮೊಟ್ಟಿಗೂ ಬಲೆ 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 ಮಿತ್ತ ಜುಟ್ಟೆಡೆ ಬಿನ್ನೆರಾದ ಪಾಲು ಪಡೆಯುವುದಿಲ್ಲೇರಿ ಮೆರೆಲ್ನ ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಅಂಚನೆ ನನ್ನೋರಿ ನಮ್ಮೊಟ್ಟಿಗೂ ಮುಖೇಶ್ ಜೈನ್ ಧರ್ಮಸ್ಥಳ ಬೋಳದ ಗುತ್ತಾಕ್ಲ ಬತ್ತೇರಿ ಅರ್ಜಿಲ್ ಗೊಂಜಾಲ ತಕ್ಲೋಲಾರೆ ಮೆರೆಲ್ನ ಈ ಸಂದರ್ಭಗಳು ಅತ್ಯಂತ ಪ್ರೀತಿಪೂರ್ವಕವಾದ ಅರ್ಜಿಲ್ ಗೊಂಜಾಲ ಗೌರವಪೂರ್ವಕವಾದ ಮೋಕೆಡೆ ಎದುಕೊನೊಂದುಲ್ಲ ಬಲೆ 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 ಬೋಳದ ಗುತ್ತಾಕ್ಲ ಬಲೆ ಇದು ಬರೀ ಗಣೇಶ್ ಕರ್ನೋಡಿ ಬೆಳಿಪಾಡಿ ಕೈಪ ನುಗಿಪ್ಪಾಡಿ ಹಳೆ ಅಂಗಡಿ ಕೊಪ್ಪಳ ಕೊಂಡಾಣ ಮೂಡ್ಕೊಣಾಜೆ ಮೀಯಾರು ಬಲಿಪರಮನೆ ಅಲ್ಲಿಪಾದ ದೇವಸ್ಯ ಪಡೋರು ಭಾರತೀಯ ಜನತಾ ಪಾರ್ಟಿದ ಯುವ ನಾಯಕರೇ ಮಹಾಂತೇಶ್ ಭಂಡಾರಿ ಅಂಚನೆ ನವೀನ್ ನಾಯ್ಕ್ ಕನ್ಯಾನ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ ಮೋಕೆಡೆ ಎದುಕೊನೊಂದುಲ್ಲ ಮಹಾಂತೇಶ್ ಭಂಡಾರಿ ಅಂಚನೆ ನವೀನ್ ನಾಯ್ಕ್ ಕನ್ಯಾನ ಇರುವೆರೆಲ್ನ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಪ್ರಶಾಂತ್ ಸಾಲ್ಯಾನ್ ಮಿಜಾರ್ ಇನ್ನಿತ ಈ ಒಂಜಿ ಕಂಬಳ ಕೂಟಡ್ ಪಾಲು ಪಡೆಯೊಂದರೆ ಮೆರೆಲ್ನ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟನ 3ನೇ ನಂಬರ್ ದೇರಲು ವೀರ ಕರೆಟ್ ಸರಿ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರಲು ವಿಕ್ರಮ ಕರೆಟ್ ವಿಕ್ರಮಕರೆ ಅರ್ಜಿಲ್ ಕುಂಜಾಲ್ ಧನ್ಯಶ್ರೀ ಹರೀಶ್ ನಾಯ್ಕರಿಗೆ ವೀರಕರೆ ಬೋಳದಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲಿ ಅನ್ನತ ಬೇರಿಕೆ ಶ್ರೀ ಗಣೇಶ್ ಕರ್ನೋಡಿ ದಕ್ಕಲ ಬೆಳ್ಳಿಪಾಡಿ ಕೈಪ ದಕ್ಕಲ ಬಲೆ ನಮ್ಮೊಟ್ಟಿಗೂ ನಾವೇರ್ದ ಮಲ್ಲರನ ಸಾಲದ ಬರಿಕೆ ಲಿಂಗಪ್ಪ ಮಡಿವಾಳ್ ಪುರಾಲ್ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊಡ್ತು ನಮ್ಮೊಟ್ಟಿಗೂ ಬಿನ್ನೆರಾದ ಪಾಲು ಪಡೆಯೊಂದೇರಿ ಮೆರನೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನನ್ನೋರಿ ಬಿನ್ನೆರಾದ ವಸಂತ ಅಟ್ಲೊಟ್ಟು ನಮ್ಮೊಟ್ಟಿಗೂ ಪಾಲು ಪಡೆಯೊಂದೇರಿ ಮೆರೆಲ್ನ ಈ ಸಂದರ್ಭದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮೌಕೆಡೆ ಎದುಕೊನೊಂದುಲ್ಲ ವೀರಭದ್ರ ಟೆಕ್ಸ್ಟೈಲ್ ದ ಮಾಲಕೇರಿ ಯೋಗೀಶ್ ಶೆಟ್ಟಿಗಾರ್ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಮೇರನೆ ಈ ಪೊರ್ತುಗು ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಸಿರಿದಿನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಮೋಕೆಡೆ ಯೋಗೀಶ್ ಅಣ್ಣನ ಎದುಕೊನೊಂದುಲ್ಲ ಶ್ರೀ ಮಂಜುನಾಥೇಶ್ವರ ಭಜನಾ ಮಂಡಳಿ ಪಾಣಿಮೇರು ಬೊಕ್ಕ ಕೆ ಫ್ರೆಂಡ್ಸ್ ಕೈರೋಡಿ ನಂಗೆ ಪಾರ್ಕಿಂಗ್ ವ್ಯವಸ್ಥೆಡೆ ಸಹಕಾರ ಕೊರೋನಂಚಿತನ ರಡ್ಡು ತಂಡಲ ನೆಂಪುದ ಕಾಣಿಕೆ ತೊಂದರೆ ಚಾವಡಿಗೆ ಬರಡು ಒಂದು ಭಿನ್ನಾಯ ಮಲ್ತದುಲ್ಲ
ಕರಂಕಿಲ ಜಯಾನಂದ ಶೆಟ್ರೆ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಮೇರಣೆ ಕಂಬಳ ಸಮಿತ ಪರವಾದ ಬಾರಿ ಮೋಕೆಡೆ ಎದ್ದುಕೊನೊಂದುಲ್ಲ. ಧೀರಜ್ ನಾಯ್ಕ್ TSN ಮಾಲಕರೇ ನನ್ನ ಪರವಾದ ವ್ಯವಸ್ಥಾಪಕರು ನಮ್ಮ ಈ ಲೇಸಡೆ ಜತೆಯಾತೇರಿ ಮೇರೆನೆ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ನಮಗೆ ಸಹಕಾರ ಕೊರೊಂದಿಪ್ಪನ ಚಿತ್ತನ ಧೀರಜ್ ನಾಯ್ಕರೇ ಪಡ್ತು ನೆಂಪು ಮಲ್ತೊಂದುಲ್ಲ. ಬಲಿ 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 ಗಂಧ ಬಲಿ ಒಂಜಿ ಬೊಳ್ಳಿದ ಗೆಜ್ಜೆ ಕಾರ ಗೆಜ್ಜೆ ತಿಕ್ಕದಂಡಿ ಒಂಜಿ ಗೆಜ್ಜೆ ಇರ್ನ ಅಂಡಲ ಬೊಳ್ಳಿದ ಗೆಜ್ಜೆ ದಕ್ಕದ ಬೋದಿತ್ತಂಡ ನೆತ್ತ ಗುರ್ತ ಪಂಡದೆ ಮುಲ್ಪ ಕೌಂಟರ್ ಹಿಡಿದು ಪಡೆ ಒಂದು ಪೋಡು ಒಂದು ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ಬಂತು ಬರ್ತೀರಾ? ಸಂದರ್ಭ ಹೊಡಿತೀರಿ ಬತ್ತೀರಿ ಬರ್ತೀರತ್ತಾ? ಬೋಳದ ಗೊತ್ತು ದಕ್ಲಿ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಅಡ್ಜೀಲ್ ಕುಂಜಾಳ್ ದಕ್ಲಿ ಎಕ್ಕರಡು ದೊಕ್ಕನಿಗೆ ಬೇಗ ಬೇಗ ಇರ್ಲೇನು ಬಿಡ್ತಾರೆ. ಸಂದರ್ಭ ಶುರುವಾಣದ ಆರಾಮನ್ ಪರಾಪಚಿ ಬೇಗ ಇರ್ಲೇನು ಬುಂಡ ಪುರ ಸ್ಪರ್ಧೆನ ತೂದು ಹೋಗಿ ತೀರ್ಮಾನ ಮಂದೇರೆ. ಕೆಲವದಾಗ್ಲಿ ಮಂಡೆಗೆ ಟೊಪ್ಪಿದಿದ್ದಾರೆ, ಕೆಲವದಾಗ್ಲಿ ಇತ್ತನ ಬೈರಸನ ಕಿವಿನ ಮುಸ್ಕ ಕಟ್ಟಿದ್ದಾರೆ, ಕೆಲವದ ಇತ್ತನಾಗ್ಲಿ ಟುವಲ್ ಕಟ್ಟೋದಲ್ಲ ಕಂಬಳ ತೂವೊಂದುಳ್ಳೆ ಒಟ್ಟಾರೆ ಮೆತ್ತು ಬಂಡ ಬೇಗ ಇರು ಬುಡಿಯಾರು ಕಂಬಳ ತೂದು ಹೋಗ್ನು. ವೀರಕರೆ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ನಮೂಜನೆ ನಂಬರದಲ್ಲೇ ವಿಕ್ರಮಕರೆ ಅರ್ಜಿಲ್ ಕುಂಜಲ್ ಧನೇಶ್ ಹರೀಶ್ ನಾಯ್ಕರ್ನಲ್ಲೇ ಬರ್ಪುನ ಶನಿವಾರದನಿ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಇದು ಮರದಾನಿ ಸಾಂಪ್ರದಾಯಿಕ ಮುಲ್ಕಿ ಸೀಮೆದ ರಸ್ ಕಂಬಳ. ಇದು ಮಿತ್ತ ಶನಿವಾರದಾನಿ ಮೀಯಾರದ ಲವಕುಶ ಜೋಡುಕರೆ ಕಂಬಳ. ಐತ ಮಿತ್ತ ಶನಿವಾರದಾನಿ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳ. ಐತ ಮಿತ್ತ ಶನಿವಾರದಾನಿ ಅಡವನಂದಿ ಕೂಡದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ. ಐತ ಮಿತ್ತ ಶನಿವಾರದಾನಿ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ. ಐತ ನೆಕ್ಸ್ಟ್ ಶನಿವಾರದಾನಿ ಮೂಡಬಿದ್ರಿದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ. ಐತ ಬಿರೀತ ಶನಿವಾರದಾನಿ ಆಯ್ಕಳ ಭಾವದ 5ನೇ ವರ್ಷದ ಕಂಬಳ. ಐತ ಬೆರೀತ ಶನಿವಾರದಾನಿ ಜಪ್ಪಿನ ಮೊಗರು ಜಯ ವಿಜಯ ಜೋಡುಕರೆ ಕಂಬಳ. ಐತ ಬೆರೀತ ಶನಿವಾರದಾನಿ ವಾಮಂಜೂರು ತಿರುವಾಯಿಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ. ಬೇರೆ ಬೇರೆ ವಾರ ಕಂಬಳಲ್ಲ, ಪ್ರತಿ ವಾರ ಗೋರ ಕಂಬಳ ಉಂಡು. 4 ವರ್ಷಗೊರ ನಡಪನ ವಿಶ್ವಕಪ್ದ ಫುಟ್ಬಾಲ್ ಸಮೇತ ಸ್ವಲ್ಪ ನಿಮಿಷ ಡಿಸೈಡ್ ಆಗೋಣ. ಸ್ವಲ್ಪ ನಿಮಿಷ ಡಿಸೈಡ್ ಆಗಿನ ಐನು ಪೆಟ್ಟೆಡು ಏರಿ ಹಾಕಿರೋದು ನನ್ನ ಪೆನಾಲ್ಟಿ ಶೂಟ್ ಔಟ್ ಉಂಟು ಡಿಸೈಡ್ ಆಗೋಣ. ನಮ್ಮ ಕಂಬಳ ಪ್ರತಿ ವಾರ ಗೊಂಜಿ ಕಂಬಳ ಇತ್ತಂಡಲ್ಲ ಈತ ತಡದಾಯೆ ಜನಕ್ಕೆಲ್ಲ ಪ್ರಶ್ನೆ ನಮನತ್ತು. ವೀರಕ್ಕರೆ ಬೋಳದ ಗುತ್ತಾಗ್ಲಿ ವಿಕ್ರಮಕ್ಕರೆ ಅರ್ಜಿಲ್ ಕುಂಜಲ್ದಾಗ್ಲಿ ರಡ್ ಬಾದಕ್ಲ ಪುಟ್ಟಣ ನೋಡು. ಓ ರಡ್ ಬಾದಕ್ಲ ಪುಟ್ಟಣ ಬಡ ಜಾಗತ ಮಂತ ನೋಡು. ಇದು ಒಂಜೇ ಬಲ್ಲಾಗ್ಲಿ ಬರಂದಿತ್ತ ಇತ್ರ ಮಟ ರಾಟಿ ಬಾಲ್ಲಾಗ್ಲ ಬರೋಡತ್ತ. ವೀರಕರೆ ಬೋಳದ ಗೊತ್ತು ವಿಕ್ರಮಗರ ಅರ್ಜಿಲ್ ಕುಂಜಲ್ದಾಗ್ಲಿ
ವೀರಕ್ಕರೆ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ 3ನೇ ನಂಬರ್ ದರ್ಲೆಗೆ ವಿಕ್ರಮಕರೆ ಅರ್ಜಿಲ್ ಕುಂಜಾಲ್ ಧನ್ಯಶ್ರೀ ಹರೀಶ್ ನಾಯ್ಕ ಎರನರ್ಲೆಗೆ ವೀರಕರೆತ್ತ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರನ್ನ 3ನೇ ನಂಬರ್ ದರ್ಲು 12:80 14:47 ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇಶ್ ಜಗನ್ನಾಥ್ ಶೆಟ್ಟರ್ನಲ್ಲಿ ವೀರಕರೆಟ್ ಬೆಲಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಅವಡ್ಜಿ ಮಿತ್ತು ಬತ್ತಕ್ಕೆ ಮಾತ್ರಗಳ ನಿಯಮ ಒಂಜೆಣ್ಣ ಗಣೇಶ್ ಕರ್ನೋಡಿ ವಿಜೇಶ್ ಜಗನ್ನಾಥ್ ಶೆಟ್ಟರಿಗೆ ವೀರಕರೆ ಬೆಳ್ಳಿಪಡಿ ಕೈಪ ಕೇಶವ ಮಂಕು ಭಂಡಾರನ 2ನೇ ನಂಬರ್ದಲ್ಲಿ ವಿಕ್ರಮಕರೆ ಬೆಳ್ಳಿಪಡಿ ಕೈಪ ಕೇಶವ ಮಂಕು ಭಂಡಾರ 2ನೇ ನಂಬರ್ದಲ್ಲಿಗೆ ವೀರಕರೆ ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇಶ್ ಜಗನ್ನಾಥ್ ಶೆಟ್ಟರ್ನರ್ಲೆಗೆ ಅಣ್ಣ ಕಣಪಾಯ ಗಿಡ ಒಂದು ಬೋಲಿ ಹಲೋ ಓ ಓ ಏರ್ ಬರ್ತೀರಿ ಕಣಪ್ಪಳ ಇದಕ್ಕೆ ಕಡೆ ಬರ್ತೀರತಿ ಅಂದೆ. ಗಿಡ ಒಂದು ಬರ್ಪೇರು ಹಾ ಕೌಂಟಿಂಗ್ ಬರ್ಬುಜಿ ವಿಜಯಜಿ ಸುರುಕೆ ಪನ್ಲೆ ಹಾ ಗಿಡ ಒಂದು ಬರಲಿ ಟೈಮಿಂಗ್ ಸಿಡು ಮುಗಿದಿನ ಕಡೆ ಸಮಯ ಮುಗಿನ ಹಿಡಿದು ತುಂಬಾಗ್ಲಿ ಪಾಸರ್ ಗಿಡ ಹೊಡೆದು ಪಂತದೆ ಅಂದು ಸಮಯ ಮುಗಿಬೇಕಾಗ್ಲಿ ಬೊರಿಂಡಲ್ಲ ಗಿಡ ಅವರೆಜ್ಜಿ ಹಾ ಗಿಡ ಒಂದು ಬತ್ತದಿಲ್ಲ ಆಗ್ಲಿ ದಾದಾಣ್ಲಾಯ್ತ ಬಹುಮಾನದಾಯ್ತು ಕೌಂಟಾ ಬಜಿ ಹಾ ಅವಂದಾ ಸರಿ ಬೇಗ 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 11 ಗಂಟೆಲ 52 ನಿಮಿಷ ಕಣಪ್ಪಳದಾಗ್ಲಿಕ್ಕೆ ಸಮಯ ಕೊಡ್ತಾನೆ ಎತ್ತು ಪೊರ್ತು ನಿಕ್ಲ ಆಲೋಚನೆ ಮಾತ್ರ ನೋಡವಿನ್ನು ಒಂಜಿ ಗಂಟೆ ದುಂಪಾರಿರುದು ವಾಗಡಿ ಎರಡು ಆತಾಯಿನ 10 ಗಂಟೆಲ 52 ನಿಮಿಷ ನಮ್ಮೊಟ್ಟಿಗೂ ಕೊಡ್ತಾನ ಟೈಮ್ ತಾಲೂಕು ಕಚೇರಿ ಬಂಟ್ವಾಳದ ಸಿಂಗಾಪುರದ ಟೈಮಿಂಗ್ ಸೀರ್ ಬಂದೆ ಸರಿ ಸರ್ಕಾರಿ ನೌಕರರ ಸಂಘ ಜಿಲ್ಲೆದ ಒತ್ತು ಗುರಿಕಾರರ ನೆಚ್ಚಿನ ಸೀತಾರಾಮ್ ಪೂಜಾರ್ಲು ನಮ್ಮೊಟ್ಟಿಗೂ ಜೊತೆಯಾದರೆ ಈ ಪೊರ್ತುಗು ಶಾಲದ ಮಾನಾಧಿಕದ ಒಟ್ಟಿಗೂ ಮೋಕೆಡೆ ಎದ್ದುಕೊನದುಲ್ಲ ಹಲೋ ಓ ಓ ಬಲ್ಲುದ ಇಲ್ಲಿ ಐತೆ 3ನೇ ಸಾಲ 4ನೇ ಸಾಲ ಒರಿ ಗಿಡವರೆಗೆ ಮುಗ್ಲು 3ನೇ ಸಾಲ ಬರ್ತಿರತ್ತಾ ಅವೇನ ಕಡೆ ಚೀಟಿ ಪಾಟ್ನಾಗಣೆ ಪಾಂಡತ್ತೆ ಆಗ್ಲಿಗೆ ಬದಲಾವಣೆ ಮಂತನಾತ ಆತನು ಯಾನೆ ಎಕಡೆ ಪಂಡಿಲಕ್ಕನೆ ನಮ್ಮ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಒಕ್ಕಾಡಿಗೋಳಿದ ವೀರ ವಿಕ್ರಮ ಬಯಲು ಕಂಬಳಗೆ ಪ್ರತಿ ವರ್ಷ ಬೇತೆ ಬೇತೆ ಕಡೆತ್ತ ಸೆಲೆಬ್ರಿಟೀಸ್ ಬರ್ಪೇರು ಆಂಡ ಇನಿ ಮೇರು ವೇದಿಕೆ ಬತ್ತ ಉಂತುನಗ ಪಿದಾಯಿತಿ ನಕುಲ್ ಬತ್ತದ ಸೆಲ್ಫಿ ದೆ ತೊಂದು ಪೋಯರು ಮೇರು ತುಳುನಾಡದ ಮಾತ್ರ ಸೆಲೆಬ್ರಿಟಿ ಅತ್ತು ಇನಿ ಭಾರತೀಯ ಚಿತ್ರರಂಗಡೆ ಒಂಜಿ ಹೊಸ ರೀತಿದ ಭಾಷಣ ಬರೆ ನಂಚಿತ್ತಿನ ಸುಲೋಚನ ಫ್ರಮ್ ಸೋಮೇಶ್ವರ ನಂಗೆ ಮಾತೆರೆಗ್ಲ ಗೊತ್ತುಂಡು ಬಂದರು ಭಾವ ಬಂದರು ಒಂದು ಬಂದ ಒಂಜಿ ಟ್ರೆಂಡಿಂಗ್ ಒಂಜಿ ಇತಿಹಾಸನ ಸೃಷ್ಟಿ ಮಲ್ತಿನಂಚಿತ್ತಿನ ಸಿನಿಮಾ ಸೂ ಫ್ರಮ್ ಸೋ ಈ ಸಿನಿಮಾದ ಹೀರೋಲಾಂದ್ ಈ ಸಿನಿಮಾದ ನಿರ್ದೇಶಕರ್ಲಾಂದ್ ಬಹುಶಃ ಸುದೀರ್ಘವಾದ 3 ವರ್ಷ ಸತತವಾದ ಒಂಜಿ ನೆತ್ತೆರನ ಬೆಗರು ಮಲ್ತದ ಒಂಜಿ ಸಿನಿಮಾನೆ ಅರ್ನ ಒಂಜಿ ಕನ ಇತ್ತನೆ ಬಹುಶಃ ಆ ಕನ ಆ ಒಂಜಿ ಇತಿಹಾಸನ ನಿರ್ಮಾಣ ಮಲ್ತಂದು ತುಳುನಾಡದ ಒಂಜಿ ನಮ್ಮ ಸಂಸ್ಕೃತಿ ಸಂಪ್ರದಾಯ ಸಂಸ್ಕಾರ ಒಂಜಿ ಸಿನಿಮಾ ವಾ ಪೊರ್ಲುಡು ಕಟದ ಕೊರ್ನೊಂದು ಕೆಂಡ ಸೂ ಫ್ರಮ್ ಸೋ ಸಿನಿಮಾ ಅಂದ ಪಂಡ
ಒಂದು ನಮ್ಮ ಇಲ್ಲದ ಸಿನಿಮಾ ಪನಿಪಿನೇನೆ ಮಾತ ಕಲಾ ಪ್ರೇಕ್ಷಕರ್ಲ ಸಿನಿಮಾ ಪ್ರೇಕ್ಷರ್ಲ ಒತ್ತೊಂದಂಚಿತ್ತಿನ ಸಿನಿಮಾ ಸೂ ಫ್ರಮ್ ಸೋ ಐತ ನಮ್ಮ ಹೀರೋ ನಿರ್ದೇಶಕರಿ ಟ್ರೆಂಡಿಂಗ್ ಡಿಪ್ಪುನಂಚಿತ್ತಿನ ಸೆಲೆಬ್ರಿಟಿ ಇನಿ ಮಾತ ಮಧುರೆಂಗಿಡ್ಲ ಸುರೂಕು ಪದ್ಯ ಬರಪಿನ ಒಂದು ಕೇಂಡ ಸೂ ಫ್ರಮ್ ಸೋತ ವಿಶೇಷವಾದ ಶಾರದಾ ಆರ್ಟ್ಸ್ ಮಂಜೇಶ್ವರ ಪನ್ಪಿನಂಚಿತ್ತಿನ ಒಂದು ಕಲಾಕೂಟನ ಕಟ್ಟೊಂದು ಮೋನೆಗೆ ಬಣ್ಣನ ಪಡೆದೆ ಕಲಾ ಚಾತುರ್ಪನು ಮೆನ್ಕಾಯಿ ನಂಚಿತ್ತಿನ ಕಲಾವಿದೆ ನಮ್ಮ ಕತೆ ಎಡ್ಡೆ ಉಂಡು ಬಹುಶಃ ಇರ್ನುತ್ತ ಅಜ್ಪುರ್ಲ ಮಿತ್ ಪ್ರದರ್ಶನ ಪಡೆದೆ ಕಲಾಭಿಮಾನಿಲ್ನ ಒಂಜಿ ಪಣಿ ಕಣ ನೀರು ಪಿದೈ ಪೋನಗ ಒಚೊಂದು ಬೋಪಿನಂಚಿತ್ತಿನ ಒಂಜಿ ಬಾರಿ ಪೊರ್ಲುದ ಕತೆ ಎಡ್ಡೆಂಡು ಪನಿಪಿನಂಚಿತ್ತಿನ ನಾಟಕನ ಕುರ್ನಂಚಿತ್ತಿನ ಜೆ.ಪಿ. ತುಮಿನಾಡ್ ನಮ್ಮ ಇನಿತ ಸೆಲೆಬ್ರಿಟಿ ಆದ ಚಾವಡಿದ ಮೆತ್ತುಲ್ಲ ಮಾತೆರ್ನಲ ವಿಸಿಲ್ ಕೈತಾಟಿದ ಒಟ್ಟುಗು ಶ್ರೀ ಗಣೇಶ್ ಕರ್ನೋಡಿ ಮೋಕೆಡೆ ಎದುಕೊನೊಂದಿಲ್ಲ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಸಮಿತಿದ ಅಧ್ಯಕ್ಷರೇ ಶಾಲದ ಮಾನಾಧಿಕದ ಒಟ್ಟುಗು ಜೆ.ಪಿ. ತುಮಿನಾಡ್ ಮೇರಿನ ಬಾರಿ ಮೋಕೆಡೆ ಎದುಕೊನೊಂದಿಲ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೊಕ್ಕಳ ಕೃತಿ ಕೃಷ್ಣ ಪೂಜಾರಿಗಳ ಆಯ್ತು ಬಿರಿಕ್ ಕೊಂಡಾಣ ನಮ್ಮ ಜವನರಿಗಳ ಮೂಡು ಕೋಣಾಜೆ ಏರೋಡಿ ಬೆಟ್ಟು ಯುವ ಬಾಂಧವ್ಯ ನೆರಳಿಗಳ ಬಲೆ ಬಲೆ ಇರ್ಲಿ ಕೊಣಲೆಣ್ಣ ಹಲೋ ಓ ಮೊಗಲು ಮಂಜಿಟಿಗೆ ಬರಡ ಅಂದ ಅಂದಂದು ನಾನು ತುಂಬುದ ಪಾರ್ಕಿಂಗ್ ವ್ಯವಸ್ಥೆ ಸಾಕಾರ ಮಲ್ಪೋಡು ಪನ್ಪಿನಂಚಿತನ ಭಿನ್ನಯ ಮಲ್ತೊಂದುಲ್ಲ ಶ್ರೀ ಸತ್ಯನಾರಾಯಣ ಭಜನಾ ಮಂಡಳಿ ತುಂಬೆದಲ್ಕೆ ಗುಂಡೂರಿ ದಕಲು ಪಾರ್ಕಿಂಗ್ ವ್ಯವಸ್ಥೆ ನಮ್ಮ ಜೊತೆ ಒಂದು ಭಿನ್ನಯ ಸಂದರ್ಭ ವೀರಕೆರೆ ಗಣೇಶ್ ಕರ್ನೋಡಿ ವಿಜೇಶ್ ಜಗನ್ನಾಥ್ ಶೆಟ್ರೆ ವಿಕ್ರಮಕರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ 2ನೇ ನಂಬರ್ದರ್ಲೆ ಅವತ್ತನೇ ಮೂಜಿ ಸಾಲಿಪ್ರಣ ಉಮೇಶ್ ನಮ್ಮೊಟ್ಟಿಗೂ ಜತೆಯಾತಿರ ಮೇರೆಗೆ ಇಪ್ಪತ್ತಗೂ ಮೋಕೆಡೆ ಎದುಕೊನೋದಿಲ್ಲ ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇಶ್ ಜಗನ್ನಾಥ್ ಶೆಟ್ರೆ ವೀರಕರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆರಳಿ ವಿಕ್ರಮಕರೆ ಮುತ್ತೂರು ಗ್ರಾಮ ಪಂಚಾಯತ್ ಮಾಜಿ ಗುರುಕಾರ್ಲ ನಿಂಚಿತನ ಶ್ರೀಯುತ ಸತೀಶ್ ಬಳ್ಳಾಜೆ ನಮ್ಮ ಇನಿತ ಈ ಲೇಸಡೆ ಪಾಲ್ಪಡೊಂದೇರೆ ಮೇರೆನೆ ಸೇರಿದಿಂಚಿತನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದೆ ಮೈಷಮರ್ದಿನಿ ಕಂಬಳ ಸಮಿತಿ ಪರವಾದೆ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲೆ
ಅಂಚನೆ ಮೆಸ್ಕಾಂ ಯಾದವಣ್ಣೆ ನಮ್ಮ ಇನ್ನಿತ ಈ ಲೇಸಡೆ ಪಾಲು ಪಡೆಯೊಂದಿರು ಮೇರೆಲ್ಲ ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಪರವಾದ ಯಾದವಣ್ಣಲ್ನ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಅಲೆ ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇಶ್ ಜಗನ್ನಾಥ್ ಶೆಟ್ಟಿ ವೀರಕರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ರಡ್ಡನ ನಂಬರ್ದಲ್ಲಿ ವಿಕ್ರಮಕರೆ ವಿಕ್ರಮಕರುತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎರಡನೇ ನಂಬರ್ದಿರಲು 1299 1357. ಅಣ್ಣ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 1ನೇ ನಂಬರ್ದಿರಲು ವೀರ ಕ್ಯಾರೆಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನಲ್ಲಿ ವಿಕ್ರಮ ಕ್ಯಾರೆಟ್. ವಿಕ್ರಮಕ್ಕರೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗೆ ವೀರಕ್ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 1ನೇ ನಂಬರ್ದಿರಲಿ. ಸಂಗಬೆಟ್ಟು ಗ್ರಾಮ ಪಂಚಾಯತ್ ಸದಸ್ಯರು, SK ವೆಜಿಟೇಬಲ್ಸ್ ಯಜಮಾನ್ಯರು, ಉದಯ್ ಸಾಲ್ಯಾನ್ ಸಿದ್ದಕಟ್ಟೆ ಮೆರಣೆ ಸಿರಿದಿನ ಚಿತ್ರ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಅಂಚನೆ ಸತೀಶ್ ಶೆಟ್ಟಿ ಪುಚ್ಚಮ್ಮಗರು ಮೆರೆಲ್ನ ಈ ಪೊರ್ತಗು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಮಹೇಶ್ ಗೌಡ ಮಂಚಕಲ್ಲು ಅಂದ್ರೆ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಅಂಚನೆ ಪ್ರವೀಣ್ ಶೆಟ್ಟಿ ಅಶ್ವಿತಾ ಟ್ರಾವೆಲ್ಸ್ ದ ಯಜಮಾನ್ಯರೇ. ಅಂಚನೆ ಸಂದೀಪ್ ಸಂಗಬೆಟ್ಟು ಇಂದಿರಾ ಟೂರ್ಸ್ ಅಂಡ್ ಟ್ರಾವೆಲ್ಸ್ ದ ಯಜಮಾನ್ಯರೇ ಮೆರೆಲ್ನ ಈ ಪೊರ್ತುಡು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ನೂಜಿಪ್ಪಾಡಿ ಡಾಕ್ಟರ್ ವೀರಣ್ಣ ಏರವ್ ರಾಯ್ ಘರ್ಷನ್ ವೀರಕ್ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ 1ನೇ ನಂಬರ್ದಿರಲಿ. ವಿಕ್ರಮಕ್ಕರೆ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನಿರಲಿ. ಹಲೋ ಓ ಗಂತಿಗೆ ಬರಂದಿಲ್ಲೇರಾ? ಗಂತಿಗೆ ಬರ್ರ ಬಿಡ್ರನೆ ಬರ್ರ ಬಲೆ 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 ಬಲೆ
ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಭುಜನ ಬರ್ದಲ್ಲಿ ವೀರಕರೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನೆರ್ಲಿಗೆ ವಿಕ್ರಮಕರೆ ಒಂದು 10 ಸಾಲೆ ಪುಣ ಎನೆ ಬರೀಕ್ ನಾವಿರ್ದ ಎಲ್ಲಿರ್ಲೇನಾಗ್ಲಿ ಸಾಲಿಗೆ ತಯಾರಾವಡು ಒತ್ತೇರ್ಲು ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರಿಗೆ ಸುರುತ ಸಾಲಗೆ ಮುಡಬಿದ್ರಿ ಕರಿಂಜೆ ಬಿನು ವಿಶ್ವನಾಥ ಶೆಟ್ಟನ ಒಕ್ಕಾಡಿಗೋಳಿ ನೀರಪಲಿಗೆ ನಾರಾಯಣ ಪೂಜಾರ ನಮ್ಮೊಟ್ಟಗು ಕಕ್ಕೆ ಪದವು ಸತ್ಯಧರ್ಮ ಕಂಬಳ ಸಮಿತಿದ ಸಂಘಟಕರ ಐನಂಚಿತನ ಅಂಚನೆ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಐನಂಚಿತನ ಪ್ರಶಾಂತ್ ಮೈರ ನಮ್ಮೊಟ್ಟಗು ಜೊತೆಯ ತೆರೆ ಮೆರವಣಿಗೆ ಸೇರಿದಂಚಿತನ ಮಾತ ಕಂಬಳ ಅಭಿಮಾನಿಯಲ್ನ ಪರವಾದ ಮೈಷ ಮಾಡ್ತೀನಿ ಕಂಬಳ ಸಮಿತಿಯ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಬಂಟ್ವಾಳ ಗ್ರಾಮಾಂತರದ ಗೌರವಾನ್ವಿತ ಶ್ರೀಧರ್ ಮೇರ್ಲ ನಮ್ಮೊಟ್ಟಗು ಜೊತೆಯ ತೆರೆ ಮೆರೆಲ್ಲ ಮೈಷ ಮಾಡ್ತೀನಿ ಕಂಬಳ ಸಮಿತಿಯ ಪರವಾದ ಬಾರಿ ಮೋಕೆಡೆ ಎದುಕೊಂಡೊಂದುಲ್ಲೆ ಅಂಚನೆ ನನೋರಿ ಮಹಾದೇವ್ ಮೇರ್ಲ ಈ ಪೊಟ್ಟಗು ಜೊತೆಯ ತೆರೆ ಅಂಚನೆ ಶ್ರೀಯುತ ವಿಶ್ವನಾಥ್ 4 ಜನಕ್ಕಲ ನಮ್ಮ ಸಮಿತಿಯ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿ ಬಂಟ್ವಾಳ ಮಂಡಲದ ಗುರ್ಕಾರರ ನಿಶ್ಚಿತನ ಆರ್ ಚೆನ್ನಪ್ಪ ಕೋಟೆ ಅಂಡ್ರೆ ನಿತ್ತ ಬಿನ್ನೆರಾದ ನಮ್ಮೊಟ್ಟಗು ಪಾಲ್ಪಡೆಯೊಂದೇರು ಸೇರಿದಂಚಿತನ ಮಾತ ಕಂಬಳ ಅಭಿಮಾನಿಯಲ್ನ ಪರವಾದ ಮೈಷಮರ್ದಿನಿ ಕಂಬಳ ಸಮಿತಿಯ ಪರವಾದ ಬಾರಿ ಪ್ರೀತಿಪೂರ್ವಕವಾದ ಎದುಕೊನೊಂದಲ್ಲ ವೀರಕ್ಕರೆ ನೂಜಿಪ್ಪಾಡಿದಗಳಿಗೆ ವಿಕ್ರಮಕರ ಹಳೆಂಗಡಿ ಕೊಪ್ಪಳದಗಳಿಗೆ ವಿಕ್ರಮಕರತ್ತ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ 12:45:13:03 ಜಿನ್ರಾಜ್ ಕೋಟೆ ಅಂಡ್ರೆ ನರಿಕೊಂಬು ಮಹಾಶಕ್ತಿ ಕೇಂದ್ರದ ಗುರ್ಕಾರ್ಲು ನಮ್ಮೊಟ್ಟಗು ಜೊತೆಯಾತಿರಿ ಅಂಚನೆ ಜಯರಾಮ್ ರೈಕಲು ಕೋಳತ್ತೂರು ಸಹಕಾರ ಪ್ರಕೋಷ್ಠದ ಸಂಚಾಲಕರು ಮೇರೆಲ್ಲ ಈ ಪೊರ್ತುಡು ಬಾರಿ ಮೌಕೆಡೆ ಎದುಕೊನೊಂದಿಲ್ಲ ಯುವ ಬಾಂಧವರಲ್ಲಿ ವೀರಕರೆಟ್ ನತ್ತ ಬಿರಿಕ ಮಿಯಾರು ಬಳಿಪರ ಮನೆ ತಕ್ಕಲ್ಲ ಅಲ್ಲಿಪ್ಪದೆ ದೇವಸ ಪಡಿರುದಕ್ಕಲ್ಲ ಉಲ್ಲಾರ ಬಲಿ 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 ನಾಯರ್ದಲ್ಲಿ ಬಗದ ಯಜಮಾನರ ಗಮನಿಸಲೆ ನಾಯರ್ದ ಮಲ್ಲ ಸಾಲು ಒಂದು ಕಡೆ ಸಾಲು ಮಾತ್ರ ಬಾಕಿ ಪುನು ನಿಕ್ಲೆ ಸಾಲು ಈ ಪೊರ್ತುಗು ನಮ್ಮೊಟ್ಟಗು ಪಾಲ್ಪಡೆ ಸಿನಿಮಾದ ನಿರ್ದೇಶಕರಿ ನಾಯಕ ನಟ ಚಿತ್ರ ಜೆಪಿ ತುಮಿನಾಡು ಈ ಲೇಸಿಗೆ ಎಡ್ಡೆಪ್ಪದ ನುಡಿ ಬಾಂಬೆಡು ಪಡೆದು ಬಾರಿ ಮೋಕೆಡೆ ಭಿನ್ನಯ ಮಾತುಂದಿಲ್ಲ ಮೊಹಮ್ಮದ್ ಹಾನಿ ಪೇರೆಗ್ಲ ಬಡ್ಕಲ ಎಚ್ಚಾಡ್ ನಿವಾಸ ಪೆಣ್ಣು ಪಾಲಿರನ 2ನೇ ನಂಬರ್ದಲ್ಲಿಗ್ಲ ಅನಂತಾಡಿ ಜಿತೇಶ್ ಮನ್ಮೀತ್ ಧನುಷ್ ಕೌಡರೆಗ್ಲ ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನೆರ್ಲೆಗ್ಲ ಮಾಯ ಬೇಳಲು ಕುತ್ಕುಂಜೆ ಕೊಟ್ಟಿ ಸಂತೋಷ್ ನಾಯ್ಕರ್ನೆರ್ಲೆಗ್ಲ ನಮಸ್ಕಾರ ಮಾತಾಡಿಲ್ಲ ಅಡ್ಯಾರು ಬೆರ್ಪುಕೊಟ್ಟೆ ಅಶ್ರಫ್ ಅಪ್ಪು ಸಾಹೇಬರೆಗ್ಲ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಸಂತೋಷ್ ಶಿವರಾಜ್ ಪೂಜಾರನೆರ್ಲೆಗ್ಲ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಲ ಈ ಲೇಸಡು ನಾಯರ್ದಲ್ಲಿ ಪದ ಸಾಲ್ ದಾಖಲೆ ಬರಡು ಇಂಗೊಂಜಿ ಪಾಲ್ಪಡೆ ಪುನಂಚಿನ ಅವಕಾಶ ಕೊಡ್ನ ಕುಂಡಾಣ ನಮ್ಮ ಜವನರಿಗೆ ವಿಕ್ರಮಕರೆ ಮೂಡ್ಕೊಂಡು ಯುವ ಬಾಂಧವರಲ್ಲಿ ವೀರಕರೆ ಮಸ್ತ್ ಕಂಬಳಗೆ ನಾನು ಈ ಸತಿ ಎತ್ತಿದ್ದೀರ ಸುರುತ್ತ ಕಂಬಳದ ವೇದಿಕೆ ಒಂದು ಎಂಕ್ ಬರ್ರೆ ಆಯ್ಜಿಕೆಲ್ಲ ಕಂಬಳಗ ಅಂಚ ಸುರುತ ಕಂಬಳದ ವೇದಿಕೆ ನಿನ್ನ ಲೈಫ್ ಡೇ ನೇಪಾಳ ಮರ ಪೂಜೆ ಸುರುತ ಕಂಬಳದ ವೇದಿಕೆಗೆ ಬರ್ತೀನಿ ಎಲ್ಲೆಡ್ದಿಂಚಿ ಕಂಬಳಕ್ಕೆ ಎಂದು ಮಲ್ಲ ಅದೇನದು ಬೊಕ್ಕೆ ಕುಡ್ಲಡ್ ಬತ್ತು ಕಂಬಳ ತೂಯಿನಿ ಮಸ್ತ್ ಖುಷಿ ಒಂದು ಓಕೆ ನಮಸ್ಕಾರ ಬನ್ನಿ ಮಸ್ತ್ ಮಸ್ತ್ ಖುಷಿ ಒಂದು ಈ ತೆಡ್ಡಂಜಿ ಲೇಸಿಡ್ ಪಾಲ್ಪಡೇನೇಕ್ ಏರ್ ಮಾತ ಇನಿ ನನ್ನ ಗುರ್ತಪತ್ತದ ನಿಕಲು ಪ್ರತಿ ಕಾರ್ಯಕ್ರಮ ಲೆಪ್ಪನ ಹೆಂಗ್ ಖುಷಿ ಆಪುಂದಾಯಕ ಪಂಡ ಏರ್ ಮಾತ ಸಿನಿಮಾ ತೋದು ಇನ್ನಿತ ವೇದಿಕೆ ಉಂತು ನಂಚಿಂದ ಒಂಜಿ ಅವಕಾಶ ಮಂತು ಕೊಡ್ತಾರ ನಿಕ್ಲೆ ಪೂರ ತರ ತಗ್ಗಲ್ ಸೊಲ್ಮೆ ಸಂದ ಒಂದುಲ್ಲೆ ಆ ಒಂಜಿ ಅವಕಾಶಗೋಸ್ಕರ ಪ್ರತಿ ಊರಿಗೂ ಲೆಪ್ಪನಾಗ್ಲೆ ಬರಂದು ಪುನು ಏರ್ ಮಾತ ಸಿನಿಮಾ ತೋತಾರ
ಮುಲ್ಪರ್ದೆನ ತರತಗ್ಗ ಸೊಲ್ಮ ಸಂದ ಒಂದುಲ್ಲೆ ಈತೊಂದು ಎಡ್ಡೆ ಅವಕಾಶ ಕೊರ್ನೇಕ್. ಥ್ಯಾಂಕ್ ಯು ಸೋ ಮಚ್. ನನ್ನ ವೇದಿಕೆಗೆ ಲೆತ್ತಿನೇಕ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಇರ್ಮಾತ ಸಿನಿಮಾ ತೂತರ ಅಲ್ಲಿ ನೇರ ಬದು ತೂವರ ಜೆ.ಪಿ. ತೋಮಿನಾಡು ಬಹುಶಃ ನಿಗಲು ಹೊರದ ಸಿನಿಮಾ ತೂಯಾಟ ನಿಗಲ ಐತೆ ಡೈಲಾಗ್ ಅರ್ತಾವ ರಡ್ಡು ಸಾತಿ ತುಂಡ ಮಾತ್ರ ಐಟಿ ಎಂಜಿನ ಮಂತ ಪಾತಿರ್ದಿರಂದು ಗೊತ್ತಾಪನ ಆತು ಕ್ಯೂರಿಯಾಸಿಟಿದ ಸೂಪ್ರನ್ ಸೋ ಬರೀ ಎಮೋಷನಲ್ ಟಚ್ ಇದೆ ಎಂಗೆಲ್ಲ ಊರ್ದ ಬರೀಟ್ ಶೂಟಿಂಗ್ ಆತನ ಪಿಕ್ಚರ್ 4 ಕಿಲೋಮೀಟರ್ ಪೋಂಡ ನಮ್ಮ ಊರುಡೆ ಶೂಟಿಂಗ್ ಆತನ ಕುತ್ಲೂರ್ದಲ್ಪ ಶೂಟಿಂಗ್ ಆತನ ಅಂಚಿನ ಅಂಜಿ ಸಿನಿಮಾ ಬರಿಯಾತ ಫೇಮಸ್ ಆತನ ಮೌಕ್ಯದ ಲೆಪ್ಪಗು ಬೆಲೆ ಕೊರತು ನಮ್ಮೊಟ್ಟಿಗೂ ಬತ್ತದೆ ಲೇಸಿಗೆ ಎಡ್ಡಪ್ಪದ ನುಡಿಬ ಆಮೇಲೆ ಜೆ.ಪಿ. ತುಮಿನಾಡು ಮೇರೆಗೆ ದೆಂಜಿ ಬಿಡಲ್ದ ಮೌಕ್ಯದ ಸೊಲ್ಮೇಲೆ ಸಂದಾಯ ಮಲ್ತುದಿಲ್ಲ. ಈ ಪುರ್ತಗೂ ನಮ್ಮೊಟ್ಟಗೂ ಶ್ರೀ ನಾರಾಯಣ ಗುರು ವಿಚಾರ ವೇದಿಕೆದ ರಾಜ್ಯಾಧ್ಯಕ್ಷರೇ, ಯುವ ಜನತೆದ ಮಾರ್ಗದರ್ಶಕರೇ, ನಮ್ಮ ಪ್ರೀತಿದ ಸತ್ಯಣ್ಣೆ ಸತ್ಯಜಿತ್ ಸುರತ್ಕಲ್ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊರತು ನಮ್ಮೊಟ್ಟುಗು ಬೆತಬೇತೆ ತುರ್ತುದ ಕಾರ್ಯಕ ಇತ್ತುಂಡಲ ಜವನರ್ನ ಮಿತ್ ಮೌಕ್ಯದ ನಮ್ಮೊಟ್ಟುಗು ಈ ಪೊರ್ತುಗು ಜತೆಯಾತೀರಿ. ಸತ್ಯಜಿತ್ ಸುರತ್ಕಲ್ ಮೆರನೆ ಸೇರಿದಂಚಿತನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಮಹಿಷಾಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕೊಂಟಾಡ ನಮ್ಮ ಚವಣಿರಲ್ಲ ಮೂಡ್ಕೊಣಜ ಏರೋಡಿ ಬಿಟ್ಟ ಯುಬಾಂಧ ಬೆರ್ಲ ವೀರಕ್ಕರೆ ಮೂಡ್ಕೊಣಜ ಏರೋಡಿ ಬಿಟ್ಟ ಯುಬಾಂಧ ಬೆರೆಗೆ ವಿಕ್ರಮಕರೆ ಕೊಂಡಾಡ ನಮ್ಮ ಜವಣಿ ಅಲೇ ಕೊಂಡಾಡ ನಮ್ಮ ಜವರೆ ವಿಕ್ರಮ ಕರೆಟ್ಟೆ ಮೂಡ್ಕೊಣಜ ಏರೋಡಿ ಬಿಟ್ಟ ಯುಬಾಂಧ ಬೆರೆ ವೀರ ಕರೆಟ್ಟೆ ಅಂಚನೆ ನಮ್ಮೊಟ್ಟಿಗೆ ಸಿನಿಮಾ ತುಳು ಸಿನಿಮಾ ನಟರೆ ವಿಕ್ರಮ ಕರೆತ್ತ ತುಳು ವಿಕ್ರಮ ಕರೆತ್ತ ರಚನೆ ನಿರ್ದೇಶನ ಕೊಂಡಾಡ ನಮ್ಮ ಜವಣಿ ರಾಯಿದ 1373 ಸಹೋದರ 1765 ಸಂದೀಪ್ ಶೆಟ್ಟಿ ರಾಯಿ ನಮ್ಮೊಟ್ಟಿಗೆ ಒಳ್ಳೆರೆ ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲೆ. ಮಿಯಾರ್ ಬಲಿಪುರಮನೆ ನೇಮರಾಜ್ ಬಲಿಪುರಿಗೆ ವಿಕ್ರಮಕರ ಅಲ್ಲಿಪ್ಪಾದ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾನ್ರನ್ನ 1ನೇ ನಂಬರ್ದಲ್ಲಿ ವೀರಕರೆ ವೀರಕರೆ ಅಲ್ಲಿಪ್ಪಾದ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾನ್ರನ್ನ ನಮ್ಮೊಟ್ಟಿಗೆ ವಿಕ್ರಮಕರ ಮಿಯಾರ್ ಬಲಿಪುರಮನೆ ನೇಮಿರಾಜ್ ಬಲಿಪುರೆ ನಂಚಿನ ರವಿ ನಮ್ಮೊಟ್ಟಿಗೆ ಕಮಲಕೋಟು ಪಾಲ್ಪಡೆಯುವುದಿಲ್ಲ ಅಂದೆ ತಯಾರುಲ್ಲೇ ರತ್ತ ಒಂಜಿ 2-3 ಸಾಲು ಬದಲಾವಣೆಲು ಉಂಡು ಒಂಜಿ ಸಾಲು ದುಂಪಿರ ಅನ್ನಗೆ ಇಡವಡು ಬಲ್ಲದ ಮಲ್ಲನೆ ಬಲ್ಲದಲ್ಲಿ ನಾವೆರ್ದ ಎಲ್ಲಿ ಇಟ್ಲ ಒಂಜಿ 2 ಸಾಲು ಬೇಯ್ತಂಡು ಮೂಡು ಕೋಣಜೆ ಮೂಡು ಬಿದ್ದೆ ಕರಿಂಜೆ ದಕ್ಕಲ್ಲ ಒಕ್ಕಡಿಗೋಲ್ ದಕ್ಕಲ ಸುರತ ಸಾಲಕ್ಕೆ ಬರಡು ಐತ ಬೇರಿಕ ಮುನಿಯಾಲ್ ದಕ್ಕಲ ಸಿದ್ದಕಟ್ಟೆ ಮೊಗರಬೇಡ ದಕ್ಕಲ ಬರಡು ಐತ ಬೇರಿಕ ಬಡ್ಕಲ್ ಹೆಚ್ಚನ್ ನಿವಾಸ ಎ ಬಂಗಾಡಿ ಕಿಲ್ಲೂರು ದಕ್ಕಲ ಬರಡು ಐತೆ ಬಿರಿಕ್ ಬಡ್ಕಲ್ ಹೆಚ್ಚನ್ ನಿವಾಸ ಬಿ ಅನಂತಾಡ್ ದಕ್ಕಲ ಬರಡು ಐತೆ ಬಿರಿಕ್ ನಚ್ಚ ಕೊಡಂಗೆ ನರಿಗಾಣ ದಕ್ಕಲ್ಲ ಮಾಯ ಬೇಲಾಲ್ ದಕ್ಕಲ್ಲ ಐತೆ ಬಿರಿಕ್ ಬ್ರಹ್ಮವರ ಅಂದಾಡ್ ದಕ್ಕಲ್ಲ ಅಡ್ಯಾರು ದಕ್ಕಲ್ಲ ಬರಡು ಐತ ಬಿರಿಕ್ ಉಡುಪಿ ಕಕ್ಕುಂಜ ರಾಧನೆ ದಕ್ಕಲ್ಲ ಅಲೆ ಅಂಗಡಿ ಕೊಪ್ಪಳ ದಕ್ಕಲ್ಲ ಬರಡು ಬಳಿ ನಾರ್ಬೇಕಲ್ಲಿ ನಾಯರ್ದಲ್ಲಿ ಸಾಲದ ಬೇರೆ ಬಲ್ಲದಲ್ಲಿ ಸಾಲು ಬಲ್ಲದಲ್ಲಿ ಯಜಮಾನ ಗಮನಿಸಲಣ್ಣ ಐತೆ ಬೆರಿಕ ಬಲ್ಲದ ಮಲ್ಲರನ್ನ ಮೂಜಿ ಸಾಲು ಅಂದು ಅಗಲ ರೆಡಿ ಪೋಡು ನಾವಿರ್ದ ಎಲ್ಲಿರ ಸಾಲದ ಬೆರಿಕ ಬಲ್ಲುದ ಎಲ್ಲಿರ ಸಾಲು ಬಲ್ಲುದ ಎಲ್ಲಿರ ಸಾಲದ ಬೆರಿಕ ಬಲ್ಲುದ ಮಲ್ಲರನ್ನ ಮೂಜಿ ಸಾಲು ರೆಡಿ ಪೋಡು ಅಂದೆ ಸರಿ ನಾವಿರ್ದ ಎಲ್ಲಿ ಐತೆ ಒಂಜಿ 2 ಜನ ಒಂಜಿ 3ನೇ ಸಾಲದಾಗಲ 4ನೇ ಸಾಲದಾಗಲ ಚೂರು ಬೇಗ ಬತ್ತಿರ್ತಾಂಡು 2ನೇ ಸಾಲ ರೈಟ್ ಗಿಡಪನೆ ನಾವಿರ್ದ ಇತ್ತರ ಸಾಲ ಗಿಡಪನೆ ಗಿಡವರೆಗೆ ಅಂದ ಇಂಥದ್ದು 3ನೇ ಸಾಲದಾಗಲ ರೆಡಿ ಪಡ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಲ್ಲ ಸಿದ್ದಕಟ್ಟೆ ಬೊಗರಬೆಟ್ಟು ಲಲಿತಾ ಕೆ ಶೆಟ್ರಲ್ಲ 5ನೇ ಸಾಲದಾಗಲಿ 7ನೇ ಸಾಲಕ್ಕೆ ಬರಡು
5ನೇ ಸಾಲದಾಗ್ಲಿ 7ನೇ ಸಾಲಿಗೆ ಬರೋಡು 10ನೇ ಸಾಲದಾಗಲಿ 18ನೇ ಸಾಲಿಗೆ ಬರೋಡು ಬರೋಡು 18ನೇ ಸಾಲದಾಗಲಿ 1ನೇ ಸಾಲಿಗೆ ಬರೋಡು 18ನೇ ಸಾಲದಾಗಲಿ 10ನೇ ಸಾಲಿಗೆ ಬರೋಡು ಬೇರೆ ಬೇರೆ ನುಂಬಿರ 1-2 ಸಾಲ ಮಾತ್ರ ವೇಣೂರು ಪೆರ್ಮಡಲ್ಲ ಪೇಜಾವರ ಆತಿಥ್ಯ ಕಮಲ ಅತ್ತ 1-2 ಸಾಲ ಅಂಚಿಂಚಾವು ಬೆರಿತ ಸಾಲದಾಗ್ಲಿ ನಮ್ಮೊಟ್ಟಿಗೂ ಬಂಟರ್ ಸಂಘ ಮೂಡಬಿದ್ರದ ಮಹಿಳಾ ಘಟಕದ ಗುರುಕಾರ್ದ ಚಿತ್ರ ಶ್ರೀಮತಿ ಶೋಭಾ ಹೆಗ್ಡೆ ಮೌಕ್ಯದ ಲೆಪ್ಪಗು ಬೆಲೆ ಕೊಡ್ತು ನಮ್ಮೊಟ್ಟಿಗೂ ಜತೆಯ ಒಂದೇರೆ ಮೆರವಣಿಗೆ ಸೇರಿದ ಚಿತ್ರ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಮಹೇಶ ಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೌಕೆಡೆ ಎದುಕೊರೊಂದಿಲ್ಲ ಮಿಯರ್ ಬಲಿಪರಮನೆ ನೇಮಿರಾಜ ಬಲಿಪೇರ್ ನೆರಲು ವಿಕ್ರಮ ಕರಿಟ್ ಅಳಿಪದ ದೇವಸ್ಥ ಪಡೂರು ವಿಜಯ್ ವಿ ಕೋಟಿ ಅಂದ್ರೆ ನಾವು ನಂಬರ್ದಲ್ಲೂ ವೀರ ಕರಿಟ್ ಬಲಿ ಬಲಿ ಮಿಯಾರ್ ಬಲಿಪರಮನೆ ನೇಮಿರಾಜ್ ಬಲಿಪಿರಿಗೆ ವಿಕ್ರಮಕರೆ ಅಲ್ಲಿಪ್ಪಾದೆ ದೇವಶ್ಯ ಪಡೂರು ವಿಜಯ ಬಿ ಕೋಟಿ ಅನ್ನೋರು 1ನೇ ನಂಬರ್ದಲ್ಲಿ ವೀರಕರೆ ಪಿರಬಲೆ ಪಿರಬಲೆ ಹಲೋ ಓ ಬುಡ್ರನೆತ್ತ ಬುಡ್ರನೆ ಬತ್ತನ ಆಯ್ಜಿಗೆ ಬೊಕ್ಕದಾನೆ ವಿಕ್ರಮಕರ ಮಿಯಾರ್ ಬಲಿಪರಮನಕ್ಕೆ ವೀರಕರೆ ಅಲ್ಲಿಪ್ಪಾದೆ ದೇವಶ್ಯ ಓ ಸರಿ ಮಂತೋಲ್ನತಿ ವೇಣೂರು ಪೆರ್ಮುಡ ಕಂಬಳ ಸಮಿತಿದ ಗುರುಕಾರ್ಲ ಚಿತ್ರ ನಿತೀಶ್ ಎಚ್ ಕೋಟೆ ಅಂದ್ರೆ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಬೇರೆಲ್ಲ ಈ ಸಂದರ್ಭದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮೈಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಸೇರಿದ ಚಿತ್ರ ಮಾತ ಕಂಬಳ ಅಭಿಮಾನ ಪರವಾದ ಮೌಕೆಡೆ ನಿತೀಶ್ ಎಚ್ ಕೋಟೆ ಬೇರೆ ಎದುಕೊನೋದಿಲ್ಲ ಅಂಚನೆ ಲಯನ್ಸ್ ಕ್ಲಬ್ ವೇಣೂರುದ ಮಾಜಿ ಗುರುಕಾರ್ಲ ಚಿತ್ರ ನಿರಂಜನ್ KS ಇನ್ನಿತ ದಿನೊಟ್ಟು ನಮ್ಮೊಟ್ಟಿಗೂ ಜತೆಯಾತೇರಿ ಬೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತದುಲ್ಲೆ ಅಂಚನೆ ವಿಶೇಷವಾದ ತುಳು ಭಾಷದ ನಿರೂಪಣೆಡೆ ಜಿಲ್ಲೆ ತೂಯಿನ ಚಿತ್ರ ಮಮಲ್ಲ ಪುದಾರೆ
ಅಂತಾರಾಷ್ಟ್ರ ಮಟ್ಟಡೆ ಮೆನ್ಕಿನಂಚಿತ್ತಿನ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ವಾಯ್ಸ್ ಆಫ್ ಎಕ್ಕಾರ್ ಪರಿಗಣಿಸಿದ ಮುಗಾರ್ತದ ಒಟ್ಟುಗು ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಇನ್ನಿತಾತ ದಿನೊಟ್ಟು ಮೋಕೆದ ಲೆಪ್ಪಗು ಬೆಲೆ ಕೊರದು ನಮ್ಮೊಟ್ಟುಗು ಜೊತೆಯಾತಿರಿ ಮೆರೆಲ್ನ ಈ ಸಂದರ್ಭಡು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲೆ ಅಂಚನೆ ಸಂದೀಪ್ ಸಿದ್ದಕಟ್ಟೆ ನಮ್ಮೊಟ್ಟುಗು ಜೊತೆಯಾತಿರಿ ಮೆರೆಲ್ನ ಈ ಪೊರ್ತುಗು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಅಂಚನೆ ಚೌಹಾನ್ ಒಕ್ಕಾಡಿಕೋಳಿ ಮೆರೆಲ್ನ ಈ ಸಂದರ್ಭದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ವೀರಕರ್ಟ ಅಲ್ಲಿಪದ ದೇವಸವಡರು ಎ.ಬಿ. ಕೋಟೆ ಅಂತ ಒಂಜಿನ ನಂಬರ್ ದರ್ಲು ವಿಕ್ರಮಕರ ಮಿಯಾರ್ ಬಲಿಪರಮನೆ ನೇಮಿರಾಜ್ ಬಲಿಪರ್ನೆರ್ಲು ವೀರಕರುತ್ತ ಅಲ್ಲಿಪ್ಪಾದ ದೇವಸ್ಯ ಬಡರು ವಿಜಯ ಬಿ ಕೋಟೆ ಅನ್ನೋ ಮುಂದಿನ ನಂಬರ್ ದಿರಲು 1261 1282 ನಮ್ಮೊಟ್ಟಿಗೂ ಶಿವಪ್ರಸಾದ್ ಶೆಟ್ಟಿ ಕಲ್ಲಾಪು ಮೌಕೆದ ಲಿಪ್ಪುಗು ಬೆಲೆ ಕೊರದು ನಮ್ಮೊಟ್ಟಿಗೂ ಜತೆಯಾತಿರಿ ಮೆರೆನೆ ಬಾರಿ ಮೌಕೆಡೆ ಎದುಕೊರೊಂದುಲ್ಲ ಅಂಚನೆ ನನೂರಿ ನಮ್ಮ ದೇವಪ್ರಸಾದ್ ಶೆಟ್ಟಿ ವಾಮದ ಪದವು ಮೇರ್ಲ ನಮ್ಮ ಬಿನ್ನಿರಾದ ಪಾಲು ಪಡೆಯೊಂದುಲ್ಲೆರೆ ಮೆರೆಲ್ನ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೈಸೂರು ಮಾಡ್ತೀನಿ ಕಂಬಳ ಸಂಯುಕ್ತ ಪರವಾದ ಎದುಕೊನೊಂದುಲ್ಲ ಸರಿ ವೀರಕರೆ ಒಕ್ಕಾಡಿಗೋಳಿ ನೀರ ಪಲ್ಕಿ ನಾರಾಯಣ ಪುಷ್ಕರಿಗೆ ವಿಕ್ರಮಕರೆ ಮುಡಿಬಿದ್ರಿ ಕರಿಂಜೆ ವಿನು ವಿಶ್ವನಾಥ ಶೆಟ್ಟರ್ನ ಮುಂಜಾನೆ ನಂಬರ್ ದೆರ್ಲೆ ನಮ್ಮೊಟ್ಟಿಗೂ ಪದ್ಮರಾಜ್ ಬಳ್ಳಾಲ್ ಮಾವಂತೂರು ಶ್ರೀ ಮಹಾಗಣಪತಿ ದೇವಸ್ಥಾನ ಮಾವಂತೂರದ ಆಡಳಿತ ಮುಕ್ತೇಸರ್ ನಮ್ಮೊಟ್ಟಿಗೂ ಜತೆಯಾತಿರಿ ಮೆರೆನೆ ಚಿತ್ರ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಮೈಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಅಧ್ಯಕ್ಷರು ರಶ್ಮಿ ಶೆಟ್ಟಿ ಶಾಲದ ಮಾನಾದಿಗೆದ ಒಟ್ಟಿಗೂ ಮೋಕೆಡೆ ಈ ಪೊರ್ತುಗೂ ಎದುಕೊನೊಂದುಲ್ಲ ಇನ್ನಿತ ದಿನೊಟ್ಟು ಮೋಕೆದ ಲೆಪ್ಪುಗೂ ಬೆಲೆ ಕೊಡ್ದು ನಮ್ಮೊಟ್ಟಿಗೂ ಜತೆ ಐನಂಚಿತ್ತನ ನಾರಾಯಣಗುರು ವಿಚಾರ ವೇದ್ಯಕ್ಕದ ರಾಜ್ಯಾಧ್ಯಕ್ಷರೇ ಸತ್ಯಜಿತ್ ಸುರತ್ಕಲ್ ಇಲೇಸಗೆ ಎಡ್ಡೆಪ್ಪದ ನುಡಿ ಬಾಮೇಡು ಒಂದು ಬಾರಿ ಮೋಕೆಡೆ ಭಿನ್ನಯ ಮಲ್ತೊಂದುಲ್ಲೆ ಕಡಂದಲೆದಾಮಣ್ಣಿ ಮರ್ದಿನಿ ಸಮಿತಿದ ಆಶ್ರಯ ನಡಪುರಂಚಿನ ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡು ವೀರಕರೆ ಒಕ್ಕಾಡಿಗೋಳಿ ನೀರ ಪಲ್ಕಿ ನಾರಾಯಣ ಪುಷ್ಕರಿಗೆ ವೇದಿಕೆ ಮಾತಾ ಗಣ್ಯರ ತುಲೆ ಸೇರ್ದಿನ ಕಂಬಳದ ಅಭಿಮಾನಿ ಬಂದುಲೆ ಪಾತ್ಯರ್ನ ಕೇಂದ್ರ ಸಿದ್ಧಿ ನಿಖುಲ್ಲಪ್ಪಾಯರ್ ಕಂಬಳದ ಬಗ್ಗೆ ಹೆಚ್ಚ ಪಾತ್ಯರ್ರೆ ಅವು ಎಂಗುಲು ಪಾತ್ಯರ್ ನಡೆದು ಕಂಬಳದವಳು ಕಮೆಂಟ್ರಿ ಬಂದ್ಬಿರಗೋಲ್ ಪಾತ್ಯರ್ ನೆಟ್ಟೆ ಪೂರ ವಿಷಯ ಎಲ್ಲ ಬರೋಂದು ಒಪ್ಪುಂಡು ಅಣಜಿ ಖುಷಿ ಆಪಿನಿಂದ ಬಂದಾಗ ಇನಿಕೋಡೆಡ್ ಕಂಬಳ ಪಡೆಯನಂಚಿನ ಒಂದು ಪ್ರಸಿದ್ಧಿ ಬಹುಶಃ ಒಂದೇ ವರ್ಷ ಪಿರಾವಡು ಒಂದು 10 ವರ್ಷ ಪಿರಾವಡು ಕಂಬಳ ಸಮಿತಿ ದಕಲು ಕಂಬಳದ ಇರುತ್ತಕಲು ಇಟ್ಟ ಒಟ್ಟುಗೋ ಬತ್ತಿನಕಲು ಬಿಡುಂಡ ಊರ್ದಕಲು ಒಂದ ಜನ ಮಾತ್ರ ಆ ಕಂಬಳ ತೋರೆತ್ತಿರದಾದನ ಅಣ್ಣ ಇನಿಕೋಡೆಡ್ ಎಂಚಾತನ ಬಂದಾಗ ಕಂಬಳ ಬಂಡಂಡ ಊರ್ ದಾಖಲೆಗೆ ಮಾತ್ರ ನೆರೆಕರೆತ 10 ಊರ್ ದಾಖಲೆಗೆ ಒಂದು ಜಾತ್ರೆ ನಾವಿನ್ನಿ ಬಹುಶಃ 10 ವರ್ಷ ಪಿರಾವಡು ಕಂಬಲದ ಕರೆತಲ್ಪ ಪುಂಜೋಲು ತೂವರ ದಿಕ್ಕುನೆ ಬಹುಶಃ ಬಹಳ ಅಪರೂಪ ಇತ್ತು ನಂದೆ ತೂವರ ದಿಕ್ಕೊಂದಿತ್ತಿನೇ ಕಮ್ಮಿ ಅಂಡ ಇನಿಕೋಡೆಡ್ ಪುಂಜೋಲು ವಿಶೇಷವಾದ ಯುವ ಸಮಾಜ ಆ ಕಂಬಲದ ಬಗ್ಗೆ ಉಪ್ಪನಂಚಿನ ಆಕರ್ಷಣೆ ಕಂಬುಲನು ತೂವರ ಉಪ್ಪುನಂಚಿನ ಆ ಒಂಜಿ ಕೌತುಕ ವಾ ಚಲಿಪ್ಪಡ್ ವಾ ಬರ್ಸೋಪ್ಪಡ್ ಅಂಡ ರಾತ್ರಿ ಇಡೀ ಬೋರ್ಡಲ್ಲ ನಿದ್ರೆ ತೋದು ಟಿವಿಡ್ ಲೈವ್ ಇತ್ತನಲ್ಲ ಅವೇನು ಬಿಡ್ದು ಕಂಬಲದ ಕರೆಕ ಬರ್ತದೆ ಇನ್ನು ಕೊರ್ಪಿನ ಪ್ರೋತ್ಸಾಹ ಉಂಡು ಬಹುಶಃ ಓಲಾ ಒಂಜಿ
ಕ್ರೀಡೆ ಅವಾರ್ಡ್, ಸಾಂಸ್ಕೃತಿಕ ಕಲೆ ಅವಾರ್ಡ್, ನಮ್ಮ ಒಂದು ಜಾನಪದ ವಿಚಾರ ಅವಾರ್ಡ್, ಸಮಾಜದ ಒಟ್ಟಿಗೂ ಜೊತೆ ಅದು ಪೋತಿನಂಚನ ಈ ಒಂಜಿ ಕಂಬಲ ಇದು ಒರಿದುನುಂದಾಂಡ ಬುಲೆ ಒಂದೊಂದುಂದಾಂಡ ಪೇಟದಂಚಿನ ಕಲ್ನ ತೊಂದರದ ನಡುಟ್ಲ ಕುಡಾತ ಗಟ್ಟಿಯಾಪಣಂದಾಂಡ ಈಕೆ ಕಾರಣ ಇನ್ನಿ ಸಮಾಜ ತಜಿಪಾವನಂಚಿನ ಒಂಜಿ ಈ ಒಂಜಿ ವಿಶೇಷವಾಯಿನ ಪ್ರೀತಿ ಬಹುಶಃ ನಿಕಲ್ನ ಪ್ರೀತಿ ಅಭಿಮಾನನೇ ಎದೆ ಖರ್ಚು ಅಂಡಲ್ಲ ವರ್ಷ ಖರ್ಚು ಜಾಸ್ತಿ ಅಂಡಲ್ಲ ಅವೇನು ಮಲ್ಪ ಒಂದು ಪೋಪಿನಕಲು ಹೊಸ ಹೊಸ ಸಮಿತಿ ದಕುಲಿನಿ ಕಂಬಲ ವರ್ಷ ಹೆಚ್ಚ ಒಂದುಂಡತ್ತಂದೆ ಕಂಬಲ ಕಮ್ಮಿ ಒಂದಿಜ್ಜೆ ಬಹುಶಃ ಜೋಡಣೆ ಮಲ್ಪರಾಕ್ಲಿಲ್ಲ ಕಂಬಲ ಸಮಿತಿ ಹಾಕ್ಲಿಲ್ಲ ದಿನಕೊರ್ರೇನೆ ಇನಿ ಕೊಡಿಡು ಬರೀ ಸಮಸ್ಯೆ ಆಪಿ ನಡೆ ಮುಟ್ಟ ಇನಿ ಕಂಬಳದ ಸಂಖ್ಯೆಲ್ಲ ಜಾಸ್ತಿ ಆವೊಂದುಂಡು ಅಂಚಾದ ಇದೇನು ಈತ ಒಂದೆಟ್ಟಿತ್ತಿನಂಚಿನ ಈ ಒಂಜಿ ಪೆರ್ಮೆದ ಈ ಒಂಜಿ ಕಂಬಲ ಪುರ್ಲುಡಿನಿ ವ್ಯವಸ್ಥಿತವಾದ ನಡಪಡೊಂದು ಬತ್ತಿನಕ್ಲೆಗಲ ತೊಂದರೆ ಒಂದಿಲೆಕ್ಕ ವೀಕ್ಷಣೆಗಲ ಅವಕಾಶ ಮಲ್ತೊಂದು ಕೊರ್ದು ಪೊರ್ಲುದ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ದು ಒಂದು ನಡಪನಂಚಿನ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹಾಕ್ಲೆಗ್ ನಿರಂತರವಾದೊಂದು ನಡಪರ ಶಕ್ತಿನ ಕೊರಡು ಬಹುಶಃ ಒಂದೇ ಉರುಡು ರಡ್ಡು ಕಂಬಲಾಪಿನಿ ನಮ್ಮ ಉರುಡು ಮಾತ್ರ ನಾಂದು ಆ ರಡ್ಡು ಕಂಬಲಗುಲ ಒಂದೇ ರೀತಿ ನಿಕುಲು ಪ್ರೋತ್ಸಾಹ ಕೊರೊಂದು ಬತ್ತಾರಂದಾಂಡ ಖಂಡಿತ ಈ ಕಂಬುಲೋಲು ವಾ ಏರಿನ ಉಂತವರ ಬತ್ತಂಡಲ್ಲ ಅವೇನು ಉಂತವರ ಒಂದ ಪೊರ್ಲುಡ ನಡಪುಂಡು ಪನ್ಪಿನ ವಿಶ್ವಾಸನು ಬತ್ತೊಂದು ಕಂಬಲ ನಿರಂತರವಾದ ನಡಪಡು ಈ ಒಂಜಿ ಜನಕಲೆನ ಆ ಒಂಜಿ ಆ ಪೊರ್ಲುಡ ಮೋಕೆಡ ಏರೋಕ್ಲೆನ ತಾಂಕದುಪ್ಪೇರು ಅಕಲೆಗಲ ಪ್ರೋತ್ಸಾಹ ಕೊರ್ಲೆಕ್ಕ ಹಾಪುಂಡು ಸಮಿತಿ ಅಕಲೆಲ್ಲ ಖಂಡಿತ ಪ್ರೋತ್ಸಾಹ ಕೊರ್ರೆ ಹಾಪುಂಡು ಪನೊಂದು ಒಂದೇನು ಪೊರ್ಲುಡ ನಲ್ತಿನ ಮೇಷಮರ್ದಿನಿ ಕಂಬಳ ಸಮಿತಿ ಅಕಲೆಗ್ ಅಭಿನಂದನೆಯನ್ನು ವೈಯಕ್ತಿಕವಾದ ಪನೊಂದು ಅವಕಾಶ ಕೊರ್ನೆಕ್ ಧನ್ಯವಾದನು ಪನಂದನ ಪಾತ್ರ ಮುಕ್ತಾಯ ಮಲ್ಪೆ. ಹಲೋ ಬಿಟ್ರೆ ಬರ್ತೀರಾ ಬಿಟ್ರನೆ ಬತ್ತನ್ನೆ ಬಕ್ಕದಾನೆ ಮುಖ್ಯದ ವಿಕ್ರಮಕರ ಬೆಳಬೆದರಿಕರಿಗೆ ವಿನಿಶ್ವಾಸದಲ್ಲಿ ವೀರಕರೆ ಕಾರಿಗೋಳಿ ನೀರಪ್ಪಗೆ ನಾರಾಯಣ ಪೂಜಾರಿ ಮುಗಿತು ನಮ್ಮ ಕೂಟದ ಮಿತ್ತು ಮೋಕಿನ ಬತ್ತದೆ ಈ ಲೇಸಗೆ ಎಡ್ಡೆಪ್ಪದ ನುಡಿಬಾಮಿ ನಂಚುತ್ತನ ಸತ್ಯಣ್ಣಗೆ ದುಂಜಿ ಬಿಡಲ್ದ ಮೌಕ್ಯದ ಸೊಲ್ಮೇಲನೆ ಈ ಸಂದರ್ಭಡು ಸಂದಾಯ ಮಲ್ತೊಂದುಲ್ಲ ಈ ಪೊರ್ತುಗು ನಮ್ಮೊಟ್ಟಗು ನೋನಾಯ ಶೆಟ್ಟಿಗಾರ್ರೆ ಜೊತೆಯಾತಿರಿ ಮೌಕ್ಯದ ಲೆಪ್ಪುಗ ಬೆಲೆ ಕೊಡ್ತು ನಮ್ಮ ಈ ಒಂಜಿ ಕೂಟಾಡು ಪಾಲು ಪಡೆಯೊಂದೇರಿ ಮೆರಣೆ ಚಿತ್ರ ಮಾತ ಸಭೆ ಸರ್ವೇರ್ನ ಬರವಾದ ಬಾರಿ ಮೋಕೆಡೆ ಎದುಕೊರೊಂದುಲ್ಲ ನಿಖಲೆ ಕೊಂಚ ಓಟೆ ಎರಡನೇ ಪತನ ಪಾಡ ಗೊತ್ತಾ ಬಜ ಕಾಲು ಪವನ ಬಂಗಾರದ ಪ್ರಾಯೋಜಕತ್ವವನ್ನು ಒದಗಾಯಿನಂಚಿತ್ತಿನ ಕೇಸರಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಕಲ್ಕೂರಿ ಪದ ಸಿದ್ಧಗಟ್ಟೆ ಈ ಸಂಸ್ಥೆಗೊಂಜಿ ನೆಂಪುದ ಕಾಣಿಕೆನೆ ಕೂಟದ ಗುರ್ಕಾರ್ಲು ಪಟ್ಟೋಡು ಪಣದ ವಿನ್ಯಾಯ ಮಲ್ತೊಂದುಲ್ಲ ಪ್ರತಿ ವರ್ಷಲ ಕೇಸರಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಕಲ್ಕೂರಿ ಪದವು ಸಿದ್ಧಗಟ್ಟೆ ನಮ್ಮ ಕಂಬಳ ಸಮಿತಿಗೆ ತಲದಿಂಜ ಒಂದು ಬೈದ ನಂಚಿತನ ಕೂಟ ಈ ವರ್ಷಲ ಕಾಲು ಪವನ್ ಬಂಗಾರದ ಇನಾಮನು ಪ್ರಾಯೋಜಕತ್ವವಾದ ನಂಗೆ ಒದಗಾದು ಕೊಡ್ತೀರಿ ಕೇಸರಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಕಲ್ಕೂರಿ ಪದ ಸಿದ್ಧಕಟ್ಟೆ ಮುಕ್ಲೆಗೆ ಪ್ರಸಾದ್ ಅಲಕ್ಕೆ ವಿದೇಶಡೆ ಇತ್ತರಿಂದಲ ನಮ್ಮ ಒಕ್ಕಾಡಿಗೊಳಿದ ಈ ಕಂಬಳಗೆ ಸದಾ ನಂಗೆ ಸಾಕಾರ ಕೊರೊಂದಿಪ್ಪುನಾರು ಪ್ರಸಾದ್ ಈ ಪೊರ್ತು ಅರೆನೆ ನೆನಪು ಮಲ್ತೊಂದುಲ್ಲ ಹಲೋ ಓ ಬಿಡ್ಬೇರಾ ಅಲೇ ವಿಕ್ರಮಕರೆ ಮೂಡುಬಿದ್ರಿ ಕರಿಂಜೆ ವಿಶ್ವನಾಥ ಭಜನ್ ನಂಬರ್ ವೀರಕ್ಕರೆ ಒಕ್ಕಾಡಿಗೋಳಿ ನೀರ ಬಲ್ಕೆ ನಾರಾಯಣ ಪೂಜಾರನರ್ಲೆ
ವಿಕ್ರಮಕ್ಕರತ್ತ ಮೂಡುಬಿದಿರೆ ಕರಿಂಜೆ ಬಿನ್ ವಿಶ್ವನಾಥ್ ಶೆಟ್ಟರ್ನ 1ನೇ ನಂಬರ್ದಿರಲು 12-84-14-48. ಹಲೋ ಒಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರ ಕಮಲ ಕೂಟಾಡು ನಾವೆರ್ದ ಮಲ್ಲ ವಿಭಾಗದ 31 ಜೊತೆಯಲ್ಲೂ ಪಡೆದಿತ್ತಾರನ 14 ಜೊತೆಯಲ್ಲೂ ಕೂಟಡೋರಿದ್ದಾರೆ. ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಮಾಣಿ ಹರೀಶ್ ಶೆಟ್ರನ ಮಾಣಿ ಹರೀಶ್ ಶೆಟ್ರನ ಬಿ ಎರ್ಲನ ಪರವಾದ ಮಾಣಿ ಹರೀಶ್ ಶೆಟ್ರ್ ಅಲ್ಲಿಪ್ಪಾದ ದೇವಶ ಪಡೋರು ವಿಜಯ ವಿ ಕೋಟ್ಯಾನರ ಬಿ ಅಲ್ಲಿಪ್ಪಾದ ದೇವಶ ಪಡೋರು ವಿಜಯ ಬಿ ಕೋಟ್ಯಾನರ ಎ ಎರ್ಲನ ಪರವಾದ ಅಲ್ಲಿಪ್ಪಾದ ದೇವಶ ಪಡೋರು ವಿಜಯ ಬಿ ಕೋಟ್ಯಾನ್ರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಿ ಎರ್ಲನ ಪರವಾದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲಿಯಾನ್ರೆ ಶಾಸ್ತಾವ್ ಪಾಂಡೇಶ್ವರ ಗಣೇಶ್ ಪೂಜಾರ್ರು ಉಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರಿ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಬಿ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಸಿ ಎರ್ಲನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರಿ 80 ಬಡಗ ಬಿಟ್ಟು ಕಲ್ಲ ಬಾಬು ಶ್ರೀಕಾ ಸಂದೀಪ್ ಶೆಟ್ರಿ ರಾಯಿ ನಮ್ಮ ಜವಣ್ಯರ ಪೈಕಿ ಏರಾಣ್ಲವರಿ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ರೆ ಕೊಂಡಾಣ ನಮ್ಮ ಜವಣ್ಯರನ ಪೈಕಿ ಡೇರಾಣ್ಲವರಿ ದಯದೀದ್ ಬರ್ಪರ ನಾವೆರ್ದ ಮಲ್ಲರ್ಲಿನ ಕರೆ ಬುಕ್ಕ ನಿರ್ಣಯ ಸಾಲು ನಿರ್ಣಯ ಮಲ್ಪರ ಬರಡು. ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನೇರ್ಲು ವೀರ ಕರೆಟ್ ಸರಿ ಸಿದ್ದಘಟ್ಟ ಬಗರ್ಬೆಟ್ಟು ಲಲಿತಾ ಕೆ ಶೆಟ್ಟನೇರ್ಲು ವಿಕ್ರಮ ಕರೆಟ್ ನೆತ್ತ ಬೆರಿಕೆ ಬಡ್ಕಲ್ ಹೆಚ್ಚನ್ ನಿವಾಸಲ್ಲ ಅನಂತಾಡಿ ಜಿತೇಶ್ ಮನ್ವಿತ್ ಧನುಷ್ ಗೌಡ್ರಲ್ಲ ಬಂಗಾಡಿ ಕೆಲ್ಲೂರು ದಕ್ಕಲ ಬರಡು ಬರಡು ಆಯ್ತಾ ಬೆರಿಕೆ ಬಡ್ಕಲ್ ಹೆಚ್ಚನ್ ನಿವಾಸ ಬಿ ಅನಂತಾಡಿ ದಕ್ಕಲ ಬರಡು ನಚ್ಚ ಕೊಡಂಗೆ ನರಿಂಗಾಣ ಮಾಯ ಬೆಳಾಲು ಬರಡು ಬ್ರಹ್ಮಾವರ ಅಂದಾಡಿ ಅಡ್ಯಾರು ಬೆರ್ಪುಗೊಡ್ಡೆ ಉಡುಪಿ ಕಕ್ಕೊಂಜ ರಾಧಾ ನಿಲಯ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸರಿ ಪಿರವಲಿ ಬುಡಾನೆ ರಡ್ ಬಾಲ್ದಕಲ ಬಿಡ್ರನೇತಾ ಬಲಿ ಅಣ್ಣ ಬಡ್ಕಲ ಹೆಚ್ಚ ನಿವಾಸ ಏ ಬಂಗಾಡಿ ಒಳ್ಳೆ ಬಲೆ ಅಲ್ಲೇ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನೆಲ್ಲ ವೀರ ಕರೆಕ್ಟೆ ಸಿದ್ದಕಟ್ಟೆ ಬೊಗರಬೆಟ್ಟು ಲಲಿತಾ ಕೆ ಶೆಟ್ನೆಲ್ಲ ವಿಕ್ರಮ ಕರೆಕ್ಟೆ ವೀರ ಕರೆಕ್ಟ್ ಬತ್ತನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನೆಲ್ಲೋ 11:76 14:46 ಬಡ್ಕಲ ಹೆಚ್ಚ ನಿವಾಸ ಪೆಣ್ಣುಪಾಲ್ರನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬಂಗಾಡಿ ಕೆಲ್ಲೂರು ಮೊಹಮ್ಮದ್ ಹನೀಫ್ ಪೇರ್ನೆಲ್ಲು ವೀರ ಕರೆಕ್ಟ್ ಆಯ್ತಾ ಬೀರಿಕೆ ಬಡ್ಕಲ ಹೆಚ್ಚ ನಿವಾಸ ಪೆಣ್ಣುಪಾಲ್ರನ 2ನೇ ನಂಬರ್ದಲ್ಲಿಗಳ ಅನಂತಾಡಿ ಜಿತೇಶ್ ಮನ್ವಿತ್ ಧನುಷ್ ಗೌಡ್ರು ನೆಲೆಗಳ
ಪ್ರಕಾಶ್ ಸಾಲ ಪ್ರಕಾಶರೇ ಓ 4ನೇ ಸಾಲ ಆ ಬಂಗಾಡಿ ಕಿಲ್ಲೂರು ಬಂಗಾಡಿ ಕಿಲ್ಲೂರು ಮೊಹಮ್ಮದ್ ಹನೀಫಿರೆಗೆ ವೀರಕರೆ ಬಡ್ಕಳ ಹೆಚ್ಚು ನಿವಾಸ ಪಿನ್ನು ಪಾಲ್ರನ ವಂಜನೆ ನಂಬರ್ದಲ್ಲಿ ವಿಕ್ರಮ ಕರೆ ಬೆಳೆಸಲ್ದಾಗಲ್ಲ ಬಡ್ಕಳ ಹೆಚ್ಚ ನಿವಾಸ ಬಿ ಅನಂತಾಡಿ ತಾಡ್ದು ಪಡೋಣ ಬರಬಲಿ ಲೆತ್ತುನಿ ಉಂತವ್ರ ಅಡಿಗೆ ಉಂತವ್ರಾ ಲೆತ್ತುನಿ ಬಿಡ್ರನೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಅಡಿಗೆ ಉಂತವ್ರಾ ಅಲೆ ಬಡ್ಕಡೆ ಹಚ್ಚ ನಿವಾಸ ಪಿನ್ ಬಾಲ್ರನ ವಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬಂಗಾಡಿ ಕಿಲ್ಲು ಮೊಹಮ್ಮದ್ ಹನೀಫೇರ್ನಲ್ಲಿ ವೀರ ಕರೆಕ್ಟ್ ವಿಕ್ರಮ ಕರೆತ ಬಡ್ಕಳ ಹೆಚ್ಚು ನಿವಾಸ ಪಿನ್ ಬಾಲ್ರನ ವಂಜನೆ ನಂಬರ್ದಲ್ಲೂ 1180 1377 ಬಳೆ ಬಡ್ಕಳ ಬಿ ಅನಂತಾಡಿ ಬಲೆ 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 ವೀರಕರ ಅನಂತಾಡಿ ಜಿತೇಶ್ ಮನ್ಮಿತ್ ಧನುಷ್ ಗೌಡ್ರಿಗೆ ವಿಕ್ರಮಕರ ಬಡ್ಕಳ ಹೆಚ್ಚು ಪಿನ್ನು ಪಾಲ್ರೆನ ರೆಡ್ಡಿ ನಂಬರ್ದಲ್ಲಿ ಐನೆ ಬೆರಿಕ್ ನಚ್ಚ ಕೋಡಂಗೆ ನರಿಗಾನ ತಗಲ್ಲ ಮಾಯಾ ಬೆಳಲ್ ತಗಲ್ಲ ಬರಡು ಉಡುಪಿ ಕಕ್ಕುಂಜ ರಾಜಧಾನಿ ಕೊಪ್ಪಳದಾಗಲ್ಲ ಬ್ರಹ್ಮಾವರ ಹಂದಾಡಿ ಅಡ್ಯಾರು ಬಿರ್ಪುಗುಡ್ಡೆ ನಲ್ಲೂರು ಬಜುಗೋಲಿ ಸಿರುಬೈಲ್ ಕಂಡಿಗ ಸಿದ್ದಕಟ್ಟೆ ಹೊಂಗರಿತ್ಲು ಈ ಜೈತ ಬದ್ದೋಡು ನಲ್ಲೂರು ಬಜೆಗಳು ತಗಲ್ಲ ಪೆರಿಂಜೆ ತಗಲ್ಲ ಐನು ಬೇರೆ ವೇಣೂರು ಪೇರು ಮುಡಲ್ಲ ಪೇಜಾವರ ತಿದ್ಯ ಬಲೆ ಬತ್ತಾರ ಬಲೆ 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 ಅನಂತಾಡ್ದಾಗಲ ಅನಂತಾಡ್ದಾಗಲ ಬತ್ತಾರ ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳ ಹೊಕ್ಕಾಡಿಗೋಳಿ ಅನಂತಾಡಿ ಜಿತೇಶ್ ಇನ್ನಿತೈ ಸಭಾ ಕಾರ್ಯಕ್ರಮಕ್ಕೂ ಒಂಜಿ ಭಾರತೀಯ ಸೇನೆದ ದೇಶಗೂ ಸೇವೆ ಮಲ್ತೊಂದು IIM ಇಂದೋರ್ಡ್ MBA ಪದವಿನ ಪಡೆದು ಐತೊಟ್ಟಿಗೆ ರಾಜಕೀಯಡು ಯುವ ನೇತಾರರಾದ ಭಾರ್ಯಾತ ಕೆಲಸ ಮಲ್ತದೆ ಕರಿನ 1.5 ವರ್ಷದೊಂಬು ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದರಾದ ಬಹುಮತಡು ಚುನಾಯಿತರಾಯನಂಚಿನ ನಮ್ಮ ಮಾತ ಪೆರ್ಮೆದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆ ಇನ್ನು ನಮ್ಮ ಕಂಬಳದ ವೇದಿಕೆಗೆ ಬೈದೇರಿ ಅರಿನ ಸೇರಿದಿನ ಮಾತ ಕಂಬಳಾಭಿಮಾನಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಲ್ಲೇ ಅಂಚನೆ ಬರ್ಪಿನ ವಾರದ ಶನಿವಾರ 27ನೇ ತಾರೀಕಿಗೆ ಆರ್ಲಾ ಕುಡ್ಲಡೆ ಕಮಲ ಮಲ್ತೊಂದುಲ್ಲೇರೆ 1ನೇ ವರ್ಷದ ಕಮಲ ಪೇಟದಕಲು ಕಮಲನು ಉಂತಾವನಂಚಿನ ಸಂದರ್ಭಡು ಕುಡ್ಲಡೆ ನಡತಿನಂಚಿನ ಒಂಜಿ ಬೃಹತ್ ಪ್ರತಿಭಟನೆದ ಸಂದರ್ಭಡು ಹಲವಾರು ಯುವಕರೇನೆ ಸಂಘಟನೆ ಮಲ್ತೊಂದು ಅವಳು ಪ್ರತಿಭಟನೆಗೆ ಪಾಲ್ಪಡೆ ಒಂದು ಐತ ಮುಖಾಂತರ ಕುಡ್ಲಡೆ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲನೆ ಕರಿನ 1 ವರ್ಷದೊಂಬು ಸುರುಮಲ್ತಿನ ಕೀರ್ತಿಲಾವು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆಗುಂಡು ಅಂಚನೆ ಮುರಣಿ ಪೆಹಲ್ಗಾಮ್ ಅಟ್ಯಾಕ್ ದ ಸಂದರ್ಭಡು ಭಾರತ ಸರ್ಕಾರ ಮತ್ತಿನ
ವಿದೇಶ ನಾನಾ ದೇಶಗಳಿಗೆ ಭೇಟಿ ಕೊರ್ಪುನ ಒಂಜಿ ಸಂಸದೆರ್ನ ತಂಡೋಡ್ಲ ಅರೆನೆ ಆರಿಸಾದೆ ಕಡಪುರ್ದಿನಂಚಿನ ಹೆಮ್ಮೆ ಅವು ನಮ್ಮ ದಕ್ಷಿಣ ಕನ್ನಡದ ಮಾತಾ ಜನಕ್ಲೆಗೆಲ ಸಲ್ಲುಣೊಂದು ಈ ಸಂದರ್ಭ ಪನೊಂದುಲ್ಲೆ ಅಂಚನೆ ಕರಿನ ತಿಂಗಳು ವಿಶ್ವಸಂಸ್ಥೆದ ಸಾಮಾನ್ಯ ಸಭೆತಲ ನಮ್ಮ ಭಾರತನು ಪ್ರತಿನಿಧಿಸವನಂಚಿನ ಒಂಜಿ ಸಂದರ್ಭನು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದೆರಾಯನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿಗೆ ಒದಗದು ಬೈದಿನ ಮುಂದಕ್ಕೆ ನಮ್ಮ ಮಾತಾ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನತೆ ಸಂಭ್ರಮ ಪಂಡಡು ದಯಪಂಡ ಅಂಚಿನ ಒಂಜಿ ವಿದ್ಯಾವಂತಿ ಸೈನಿಕನ ನಮ್ಮ ಚುನಾಯಿತರಾದ ಮಲ್ತದೆ ನಮ್ಮ ಸಂಸತ್ತಿಗೆ ಕಡಪುರ್ದ ನನ್ನ ದುಂಬುಗು ಆರ್ನ ರಾಜಕೀಯ ಜೀವನಲ ನನಾತ್ ಎತ್ತರಗು ಪಾಡ್ ಬಂದು ಪೂಂಜದ ಪೆಡ ಪ್ರಾರ್ಥನೆ ಮಲ್ತೊಂದು ಅರೇನು ಈ ಕಮಲಕೋಟೆಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅರೆಗೆ ಕಮಲ ಸಮಿತಿಯ ಗೌರವಾಧ್ಯಕ್ಷರಾಯನಂಚಿನ ಸಂಜಯ್ ಶೆಟ್ಟಿ ಗುಂಡಿಯಾರ್ ಮೇರೆ ಕಮಲದ ದೇವತೆಕಾಯಿನ ಶಾಲ್ನು ಪಾಡದು ಈ ಕೂಟಗೂ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ನನ್ನೊರಿ ಆತ್ಮೀಯ ಸ್ನೇಹಿತರು ಜಿಲ್ಲಾ ಬಿಜೆಪಿದ ಕಾರ್ಯದರ್ಶಿಲು ಮಾಜಿ ತಾಲೂಕ್ ಪಂಚಾಯತ್ ಉಪಾಧ್ಯಕ್ಷರಾಯನಂಚಿನ ದಿನೇಶ್ ಎಂಟೂರ್ಲ ನಮ್ಮೊಟ್ಟಿಗೆಲ್ಲರ ಅರೇಂಗ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಲ್ಲೇ ವೀರ ಕರಡ ಅನಂತಾಡಿದಾಗಲೇ ವಿಕ್ರಮ ಕರಡ ಮಟ್ಕಳ ಹೆಚ್ಚು ನಿವಾಸದಾಗಲೇ ಅಂಚನೆ ನನ್ನ ಯುವ ನೇತಾರರೇ ಉದ್ಯಮಿ ಲೈನಂಚಿನ ಅಭಿಷೇಕ್ ರೈ ಕುಲಾಲ್ ಬೇಡು ಮೇರೆ ನಮ್ಮೊಟ್ಟಿಗೆ ಅರೆಗಳ ಪ್ರೀತಿಪೂರ್ವಕమైన ಸ್ವಾಗತವನ್ನು ಕೋರೊಂದಲ್ಲೇ ರಾಜೇಶ್ವರಿ ಮೇರೆಗೆ ಶಾಲು ಪಾಡದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದು ಅಂಚನೆ ಕುಡ್ಲದ ಉದ್ಯಮಿ ಲೈನಂಚಿನ ರಾಜೇಂದ್ರ ಶೆಟ್ಲ ನಮ್ಮೊಟ್ಟಿಗೆ ಕಮಲಕೋಟಡು ಪಾಲ್ಪಡೆ ಒಂದುಲ್ಲೇರಿ ಮೆರೆಗಳ ಮಾತಾ ಸಮಿತಿದ ಸದಸ್ಯರ ಪರವಾದ ಹಾರ್ದಿಕವಾದ ಸ್ವಾಗತವನ್ನು ಕೋರೊಂದುಲ್ಲೆ ಅಣ್ಣ ಬೇಯಿಸದಾಗಲ್ಲ ಬ್ರಹ್ಮಾರ್ಹಾನದಾಗಲ್ಲ ಅಡ್ಡಿಯಾರು ಬೆಪ್ಪು ಕೊಟ್ಟದಾಗಲ್ಲ ಉಡುಪಿ ಕಕ್ಕುಂಜೆ ರಾಧ ಏನಿದಾಗಲ್ಲ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ತಾಡ್ದುಪ್ಪಡು ಐದನೇ ಸಾಲದೇರ್ಲು ಕರೆಕ್ಟ್ ಇಲ್ಲ ನಚ್ಚ ಕೊಡಂಗದಾಗಲ್ಲ ಮಾಯ ಬೆಳ್ಳದಾಗಲ್ಲ ಆಜನೇ ಸಾಲಿಗೆ ಬ್ರಹ್ಮಾರ 12 ಅಡ್ಡಿಯಾರು ಬೆಪ್ಪು ಕೊಟ್ಟದಾಗಲ್ಲ ತಾಡ್ದುಪ್ಪಡಣ್ಣ 7ನೇ ಸಾಲಿಗೆ ಉಡುಪಿ ಕಕ್ಕುಂಜೆ ರಾಧ ಏನಿದಾಗಲ್ಲ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ತಾಡ್ದುಪ್ಪಡು ಹಾ ಹೆಂಗ್ ತಯಾರು ನಚ್ಚ ಕೋಡಂಗನರಿಗನ ಜಗದೀಶ ಮಧುದೂರ್ ಸೂದರ್ ಶೆಟ್ರಿಗೆ ವೀರಕರೆ ಮಾಯಾ ಬೆಳಲು ಕುದ್ದಂಟೆ ಕುಟ್ಟಿ ಸಂತೋಷ್ ನಾಯ್ಕರಿಗೆ ವಿಕ್ರಮಕರೆ ಬಿಡ್ಬೋಲೆ ಹಾ ಪಂಡತೆ ಗೌರವದ ಪೀಠಗೆ ಬಾರಿ ಮೋಕೆಡೆ ಎತ್ತುಕೊಂಡಾಡುದಿಲ್ಲ ಈ ಕಂಬಳದ ವ್ಯವಸ್ಥೆ ನಡಪಡುಂದಾಂಡ ಸ್ಥಳಾವಕಾಶ ಒದಗಾದ ಕೊರನಂಚಿತನ ರಾಜು ಶೆಟ್ಟಿ ಒಕ್ಕಾಡಿಗೊಳ್ಳಿ ದಯಮಲ್ತದೆ ಗೌರವದ ಪೀಠಡೆ ಬತ್ತದ ಬೋಲಗ ಆಬುಡು ಪಣದ ಬಾರಿ ಮೋಕೆಡೆ ಭಿನ್ನ ಮಲ್ತದುಲ್ಲ ರಶ್ಮಿತ್ ಶೆಟ್ಟರ್ನ ನೇತೃತ್ವಡೆ 10 ವರ್ಷದ ಸಂಭ್ರಮದ ಸಭೆ ನೆಂಪುಗಾದೆ ಸ್ಥಳಾವಕಾಶ ಒದಗಾಯಿನಂಚಿತನ ಮಾತ ಈ ಭಾಗದ ಜಾಗದ ಯಜಮಾನರನ್ನ ಕ್ಲೆಗೆ ಗೌರವಾರ್ಪಣೆನ ಈ ಪರ್ತಗು ಬಿನ್ನೇರ್ನ ಕೈಟೆ ಸಮರ್ಪಣೆ ಮಲ್ತದುಲ್ಲ ಈ ಪರ್ತಗು ನಮ್ಮ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ಗೌರವದ ಮಾನಾದಿಗೆನೆ ರಾಜು ಶೆಟ್ಟರಿಗೆ ಸಂದಾಯ ಮಲ್ತು ಪೋಡು ಪಣಪಿನಂಚುತನ ಭಿನ್ನಯ ಮಲ್ತದುಲ್ಲ ನಾರ್ಪಗಲ್ಲ ನಾರ್ ಸಂದರ್ಭಡಲ್ಲರ ನಾವೆರ್ದ ಎಲ್ಲೆಲ್ಲಿನ ಸಾಲದ ಬೆರಕು ಬಲ್ಲದ ಎಲ್ಲೆಲ್ಲಿನ ಸಾಲ ಅತೇಶವಂತ್ರೆ ಅಂದು ಬಲ್ಲದ ಎಲ್ಲೆಲ್ಲಿನ ಯಜಮಾನರಾಗಲು ಗಮನಿಸಲೆ ತಾರದುಪ್ಪಡು ಅಂದಂದು ಒರಂಬ ಸಾಲದ 18 ಮಧ್ಯತೆ ಎಲ್ಲಿ ಯಜಮಾನರಾಗಲು ನಾವೆರ್ದ ಎಲ್ಲೆಲ್ಲಿನ ಸಾಲದ ಬೆರಕು ಬಲ್ಲದ ಎಲ್ಲೆಲ್ಲಿನ ಸ್ಪರ್ಧೆಗೆ ತಯಾರಾವಡು ಐನೇ ಬೆರಕು ಬಲ್ಲದ ಮಲ್ಲ ಮೂಜಿ ಸಾಲದ ಆಜಿ ಜಾತಿ ಇರ್ಲೇನಾಗಿ
ಅಣ್ಣ ರಾಯಿ ನಮ್ಮ ಜವನೇರು ನಾವೇರದ ಮಲ್ಲು ವಿಭಾಗದ ಕರೆಬಕ್ಕ ಸಾಲಿನ ಮೇಲ್ಪರ ರಾಯಿ ನಮ್ಮ ಜವನೇರಡು ಒರಿ ಬಲೆ ನಾರ್ಪಗರ್ಲಿ ಕರಿಣ 10 ವರ್ಷದಿಂಚಲ ನಿರಂತರವಾದ ನಂಗೆ ಬಂಗಾರದ ಅರ್ಧ ಪವನ್ ಬಂಗಾರದ ಪ್ರಾಯೋಜಕತ್ವವನ್ನು ಒದಗಾದ ಕೊರನಂಚಿತ್ತನ ದುರ್ಗದಾಸ್ ಶೆಟ್ಟರಿಗೆ ಈ ಪೊರ್ತುಗು ನೆಂಪುದ ಕಾಣಿಕೆ 10ನೇ ವರ್ಷದ ಸಭಿ ನೆಂಪು ಇರ್ನೊಟ್ಟುಗು ಇಪ್ಪೋಡು ಪನಿಪಿನ ನೀರೇಟೆ ನೆಂಪುದ ಕಾಣಿಕೆನೆ ಕೂಟದ ಗುರಿಕಾರ್ಲು ರಶ್ಮಿ ಶೆಟ್ಟಿ ಪಟ್ಟೋಡೊಂದು ಭಿನ್ನಯ ಮಲ್ತುದಿಲ್ಲ ಕೀರ್ತಿಶೇಷ ಲಯನ್ ದೇವಪ್ಪ ಶೆಟ್ಟಿ ಮವಂತೂರು ಮೆರ್ನ ನೆಂಪುಡು ದುರ್ಗದಾಸ್ ಶೆಟ್ಟಿ ಮವಂತೂರು ಗಡಿ ಪ್ರಧಾನರಿ ಶ್ರೀ ಬಳವಂಡಿ ಪಿಲ್ಚಂಡಿ ಕ್ಷೇತ್ರ ಮವಂತೂರು 10 ವರ್ಷದಿಂಚಿ ನಿರಂತರವಾದ ಅರ್ಧ ಪವನೆ ಬಂಗಾರದ ಇನಾಮನು ಪ್ರಾಯೋಜಕತ್ವವಾದ ನಂಗೆ ಅಣ್ಣ ರಾಯಿ ನಮ್ಮ ಜವನೇರ್ ಯಶವಂತ್ರೆ ದುಂಜುಬಿಡಲ್ಲ ಮೂಕಿದ ಸಲ್ಮೆಲನಿ ಪೊರ್ತುಗು ಸಂದಾಯ ಮಲ್ತುದಿಲ್ಲ ನಾವೇರದ ಮಲ್ಲ ಅಣ್ಣ ರಾಯಿ ನಮ್ಮ ಜವನೇರು ಆ ಕರೆಕ್ ಕರೆದ ಜೊತೆ ಪೆರೆ ಆ ಕರೆಕ್ ಪೋಡಣ ಅಲೆ ನತ್ತ ಕೋಣಗ ನರಿಗಾನದಗಲು ವೀರ ಕರೆಟ್ ಮಾಯ ಬೆಳಲು ಕುದ್ದಂಡೆ ತಗಲು ವಿಕ್ರಮ ಕರೆಟ್ ವೀರ ಕರೆತ ಕರಿನ ವೀರ ಕರೆತ 10 ವರ್ಷದಿಂಚ ನಮ್ಮ ಕೂಟದ ಗೌರವಾಧ್ಯಕ್ಷರಾದ ಸಂಜೀವ ಶೆಟ್ಟಿ ಗುಡ್ಯಾರ್ ಪ್ರತಿ ವರ್ಷಲ ಒಂಜಿ ಪವನ ಬಂಗಾರದ ಪ್ರಾಯೋಜಕತ್ವನ ಒದಗಾದೆ ಕೊತ್ತರೆ ಮರಿಗ್ಲ ಈ ಪೊರ್ತುಗು ಮೌಕ್ಯದ ಸೊಲ್ಮೇಲನೆ ಸಂದಾಯ ಮಲ್ತುದುಲ್ಲ ಬಲೆ ಬ್ರಹ್ಮರ ಒಂದೆರದಾಗಲ್ಲ ಅಡ್ಡಾರು ಬಿರ್ಪು ಕುಟ್ಟದಾಗಲ್ಲ ನಾರ್ಪಗಲ್ಲನೆ ಬಲೆ ಬಲೆ ಅಣ್ಣ ಉಡುಪಿ ಕಕ್ಕುಂಜದಾಗಲ್ಲ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಅಂಚನೆ ಶ್ರೀ ದುರ್ಗಾ ಆಟೋ ವರ್ಕ್ಸ್ ಸಿದ್ದಗಟ್ಟೆ ನೆತ್ತ ಯಜಮಾನಿಯರ ಸುರೇಶ್ ಶೆಟ್ಟಿ ಉಡುಪಿ ಸುರೇಶ್ ಶೆಟ್ಟಿ ದುರ್ಗಾ ಆಟೋ ವರ್ಕ್ಸ್ ಸಿದ್ದಗಟ್ಟೆ ವೀರಕರೆ ಅಡ್ಯಾರು ಬುರ್ಪುಗುಡ್ಡೆ ಅಷ್ಟ್ರ ಅಪ್ಪು ಸಾಹೇಬರಿಗೆ ವಿಕ್ರಮಕರೆ ಬ್ರಹ್ಮಾವರ ಹಂದಡಿ ಶೇಖರ್ ಪೂಜಾರಿಗೆ ಈ ಪೊರ್ತುಗು ನಮ್ಮ ಮೋಕೆದ ಲೆಪ್ಪುಗು ಬೆಲೆ ಕೊರ್ದು ಜೊತೆ ನೆಂಚಿತ್ತಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಒಂಜಿ ಗೌರವದ ಮಾನಾದಿಗೆ ನಮ್ಮ ಮೈಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಹುಶಃ ಎಕಡೆ ಉಲ್ಲೇಖ ಮಲ್ತಿಲ್ಲ ಕನೆ ಕಂಬಳ ಅಳಿವುನು ಒಂದು ಪನ್ನಗ ಕಂಬಳದ ಒರಿಪುಗು ಬೋಡಾದೆ ಆ ಕುಡ್ಲದ ಬಾಗಡೆ ಕಂಬಳ ಕೂಟನೆ ಆಯೋಜನೆ ಮಲ್ಪನ ಮುಖಾಂತರವಾದೆ ಇಡೀ ಯುವ ಸಮುದಾಯನ ಆ ಕಂಬಳ ಸಮಿತಿ ತೊಡಗಿಸಾವನಂಚಿತ್ತಿನ ಮಮಲ್ಲ ಬೇಳೆನೆ ಬೆಂದಿನಾರು ಮಂಗಳೂರು ಕಂಬಳಡೆ ಏರುಲ್ಲೇರೆಂದು ಕೆಂಡ ಕ್ಯಾಪ್ಟನ್ ಒಟ್ಟಿಗೆ ಪುನಿ ಇಡೀ ಜವನೇರ್ನ ತಂಡ ಅವಟ್ಟೆ ಪ್ರಾರಂಭದ ದಿನೊಟ್ಟು 1 ವರ್ಷದ ಪಿರಾವುಡು ಆ ಜವನೇರಿ ಕೆಲವು ಜವನೇರಿ ಕಂಬಳನೇ ತೂದಿಪ್ಪಾಯರು ಆಂಡ ಕುಡ್ಲಾಡೋ ಕ್ಯಾಪ್ಟನ್ ಕಂಬಳ ಮಲ್ಪೋರೆಂದು ಪನ್ನಗ 10 ಜನ ರಾಶಿಯಾದೆ ಸುದೀರ್ಘವಾದ 9 ವರ್ಷ ಆ ಕುಡ್ಲದ ನಡೆಟ್ಟೆ
ಅದ್ಧೂರಿಯಾಗಿ ನಂಚಿತ್ತಿನ ಕಂಬಳಕೂಟನ ಆಯೋಜನೆ ಮಲ್ತೊಂದು ಬತ್ತೇರಿ. ಬಹುಶಃ ಆ ನಾಯಕತ್ವಗೆ ನಮ್ಮ ಮಾತ ಜನಮಾನ್ಯರು ಜನನಾಯಕರಾದ ಆಯ್ಕೆ ಮಲ್ತ ಬಹುಶಃ ಒಂದು ಸುಯೋಗ ಸುರೂತ ಸರ್ತಿ ಕಡೀರ ಸರ್ತಿ ಒರಿ ಸಂಸದೆಯಾದ ಆಯ್ಕೆಯಾನಾರೆ ದೇಶದ ಅಂತಾರಾಷ್ಟ್ರೀಯ ಮಟ್ಟಡೆ ಒಂಜಿ ಪಾತೆರಗತೆ ಮಲ್ಪೆರೆ ಮಾತೆರೆಗ್ಲೆ ಯೋಗ ತಿಕ್ಕುಜಿ ಸುಮಾರು ವರ್ಷದಿಂಚಿ ಸಂಸದರಾಯನ ಕುಲ್ಲ ಇನಿ ಕೇವಲವಾದ ಅಂತಾರಾಷ್ಟ್ರೀಯವಾದ ಟೂರು ಬೋದಿಪ್ಪೆರ ಹೊರತು ದೇಶನ ಪ್ರತಿನಿಧಿಸಾದ ಪಾತೆರಕತೆ ಮಲ್ಪಡು ಒಂದು ಕೆಂಡ ಆ ಒಂಜಿ ಗಟ್ಸ್ ಬೋಡು ಅಂಚಿತ್ತಿನ ಗಟ್ಸ್ ಏರೆಗುಂಡು ಒಂದು ಕೆಂಡ ನಮ್ಮ ಕ್ಯಾಪ್ಟನ್ಗೆ ಬನ್ಪಿನ ಅಂಚಿತ್ತಿನ ಪೆರ್ಮೆನ ಆರೆ ತೋಜಾದು ಕೊಡ್ತೇರಿ. ಬಹುಶಃ ನಮ್ಮ ದಿನನಿತ್ಯ ನ್ಯೂಸ್ ಪೇಪರ್ ಓದಿ ಅಂಡ ಗೊತ್ತಾಪುಂಡು ಪೊಸತ್ ಯೋಜನೆ ಕನಪುಣ ಮಲ್ಲ ಸಂಗತಿ ಅತ್ತು ಟೆಕ್ನಿಕಲ್ ಇಶ್ಯೂ ವಿಕ್ರಮ ಕರೆತ ಮತ್ತು ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರ ನೆರಳು 12:57 13:51 ಮನೆ ಉಡುಪಿ ಕಕ್ಕುಂಜದಾಗಲ ಹಳೆ ಅಂಗಡಿ ಕೊಪ್ಪಳದಾಗಲ ಬತ್ತಿರ ರೆಡ್ ಬಾಲ್ದಾಗಲ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ವೀರಕರೆ ಹಳೆ ಅಂಗಡಿ ಕೊಪ್ಪಳ ನಂದು ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗೆ ಏರ್ ಬರ್ತೀರಿ ಉಳಪಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರನ ಕರಿಣೆ ಕಮಲದ ನಾವೆರದ ಎಲ್ಲಿ ವಿಭಾಗದ ಒಂಜನೆ ಬಹುಮಾನ ಉಳಪಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರನ ನಾವೆರದಲ್ಲಿ ಇರಲು ಕರಿಣೆ ಕಮಲದ ನಾವೆರದ ಎಲ್ಲಿ ವಿಭಾಗದ ಒಂಜನೆ ಬಹುಮಾನ ತೀರ್ಪಡೆನೆ ಉಳೆಪಾಡಿ ಪೊಲ್ಲೋಡಿ ಬೀಡು ಉದಯ ಶೆಟ್ರನ ಒತ್ತ ಇರಲು ಉಳೆಪಾಡಿ ಪೊಲ್ಲೋಡಿ ಬೀಡು 11:79 ಬಳೆ ಉಡುಪಿ ಕಕ್ಕುಂಜದಾಗಲ್ಲ ಹಳೆ ಅಂಗಡಿ ಕೊಪ್ಪಳ ಬಲೆ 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 ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನೇರ್ಲು ವೀರ ಕೆರೆಟೋಲ ವಿಕ್ರಮ ಕೆರೆಟೆ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ ನೇರ್ಲೋಲ ಯಶವಂತರೇ ಓ ಎರ್ಲೇನು ಟೆಂಪೋಗ್ ಮಲ್ಪನಲ್ಪ ಗಾಡಿ ಪೂರ ಅಡ್ಡದೀತೇರಿಗೆ ಎರ್ಲೇನ್ ಕೂಟೋಡ್ದು ಪೋಯಿನಾಗಲು ಎರ್ಲೇನ್ ಪತ್ತೊಂದು ಪೋರ ಅಲ್ಪ ಟೆಂಪೋಗ್ ಎರ್ಲೇನ್ ಮಿತ್ತು ಮಲ್ಪರ ಒಂದಿಚ್ಚಿಗೆ ದಯದಿದ್ದು ಎರ್ಲೇನ್ ಮಿತ್ತು ಟೆಂಪೋಗ್ ಮಲ್ಪನಲ್ಪ ಏರ್ಪರ ಗಾಡಿ ದೀತಾರ ಚೂರು ಅಲ್ಪ ದೆತ್ತು ಸಹಕಾರ ಕೊರಡು ದಯದಿದ್ದು ಅಂಚೆನವರಿ ಪಿಂಕಿ ಅರೇಂಜ್ చేస్తారు ನಮ್ಮನ್ನ ಸ್ಕೈ ವ್ಯೂ ದಾರಿಗೆ ಚೂರ್ತಿ ಕೊಡ್ಬೇಕು ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ವೀರಕರೆ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗೆ ವಿಕ್ರಮ ಕರೆ ಈ ಸಾಲದ ಬರಿಗೆ ನಲ್ಲೂರು ಬಜಗೋಳಿದಾಗಲ್ಲ ಸುರುಬೇಲ್ ಕಂಡಿಗದಾಗಲ್ಲ ಬರ್ಡನೆ ದೊಡ್ಡ ಅಂಗಡಿ ಸುಧೀರ್ ಈ ಕರೆಕ್ಟ್ ಬರ್ಡನ Perumal play. ಅನ್ನಿದ ಬೆಳೆಸದಾಗಲ್ಲ ನಲ್ಲೂರು ಬಜುಗಳಿದಾಗಲ್ಲ ಸುರುಪೇಲಿ ಕಂಡಿಗೆದಾಗಲ್ಲ ಬ್ರೇಕ್ ನಲ್ಲೂರು ಬಜಗೋಲಿ ಎ ಪೆರಿಂಜೆದಾಗಲ ಬರೋಣ 14 ಸಾಲಿಗೆ ವೇಣೂರು ಪೆರುಮಣದಾಗಲ್ಲ ಪೇಜವರ ತಿದ್ದೆ ಕಂಬಳ ಗೊತ್ತದಾಗಲ್ಲ
ಗಂಟೆ ರೆಡ್ ಬಾಲ್ದಾಗಲ್ಲ ಅಲೆ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯದಾಗಲಿ ವೀರ ಕರೆಟ್ ಹಳೆಂಗಡಿ ಕೊಪ್ಪಳದಾಗಲೇ ವಿಕ್ರಮ ಕರೆಟ್ ವೀರ ಕರೆಟ್ ಪತ್ತನ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ ನೇರ್ಲು 12-18-13-22 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಇಂದ ಪ್ರಣೇಶ್ ದಿನೇಶ್ ಭಂಡಾರ ರೆಡ್ಡ ನಂಬರ್ ದಿರ್ಲು ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ ಸುರುಬೈಲ್ ಕಂಡಿಗ ಫಾರಿಕ್ ಕೋರ್ನೇರ್ಲುಲ್ಲ ವೀರ ಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯಗ ವಿಕ್ರಮ ಕರೆ ಸುರಿಬೈಲು ಕಂಡಿಗಾಗ ಈ ಸಾಲದ ಬಿರ್ಕ ನಲ್ಲೂರು ಬಜಗೋಳಿ ಏ ಪೆರಿಂಜೆ ಶ್ರೀ ಜನನಿ ಸಂಪಾ ಪೂಜಾರ್ ನಾ ಪೆರಿಂಜದಾಗ್ಲೂಲರಣ ಎಡ್ಮನ ಸಾಲ್ದೇರ್ಲು ಕರೆಟುಲ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ ರೆಡ್ಡ ನಂಬರ್ ದೇರ್ಲು ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ ಸುರುಬೈಲ್ ಕಂಡಿಗ ಫಾರೂಕ್ ನೇರ್ಲುಲ್ಲ ನಾವೆರ್ದ ಎಲ್ಲಿ ಹೋಗ್ಬೇಕು ನನ್ನ 11 ಸಾಲ್ ಬಾಕಿ ಉಂಟು ಐನ ಬೆರಕು ಬಲ್ಲದ ಎಲ್ಲಿ ಎಲ್ಲೇನ ಸಾಲು ಅಣ್ಣ ಬಲ್ಲದ ಎಲ್ಲೇ ಇರದ ಯಜಮಾನ್ರಾಗಲು ದಯದಿ ಗಮನಿಸೋಡಣ್ಣ ತಯಾರದುಪ್ಪಡು ಹೊಕ್ಕಾಡಿಗೋಳಿ ಕಮಲದ ಇತಿಹಾಸಡು ಒಂಜಿ 2 ವರ್ಷದ ದುಂಬು ಒಂಜಿ ಮುಲ್ಪ ಸ್ಟೇ ಆಪುನಂಚಿನ ಸಂದರ್ಭಡು ವಕೀಲರಾಯನ ರಕ್ಷಿತ್ ಜೈನ್ರೇನ ಮುಖಾಂತರ ಆ ವಿಷಯ ಕಂಬ್ಲರ್ದೊಂಜಿ ಮೂಜಿ ದಿನ ದುಂಬು ಎಂಕ್ಲೆಗೆ ಗೊತ್ತಾನಗ ಯಾನು ಕೂಡಲೇ ಫೋನ್ ಮಲ್ತಿನ ಬಂಡಾವು ಹೈಕೋರ್ಟ್ದ ಹಿರಿಯ ನ್ಯಾಯವಾದಿ ಲಂಚಿನ ಅರುಣ್ ಶಾಮೇರಿಗೆ ಆ ದಿನ ಆ ವಿಷಯ ಅರುಣ್ ಶಾಮೇರ್ನ ಗಮನಗೂ ಬರ್ಪುಜಿಂದ ಆನಿದ ಸಂದರ್ಭಡು ಒಕ್ಕಾಡಿಗೋಳಿ ಕಮಲ ಆನಿಗೆ ಸ್ಟೇ ಆದ ಕಮಲ ಆವಂದಿನಂಚಿನ ಪರಿಸ್ಥಿತಿ ಆದಿಪ್ಪುನಂಚಿನ ಸಂದರ್ಭ ಇತ್ತದು ಅಂಚಿನ ಒಂಜೆ ಫೋನ್ ಕಾಲ್ಡ್ ಎಂಕಲ ಮುಲ್ಪದ ಆ ಕೇಸಿನ ಕೋರ್ಟೋಡು ವಾದ ಮಲ್ದದು ಎಂಕ್ಲೆಗೆ ಮುಲು ನಿರಾತಂಕವಾದ ಕಂಬಳ ಕೂಟ ಆಯೋಜನೆ ಮಲ್ಪುನೇಕೆ ಇನಿಮುಟಲ 3 ವರ್ಷಗೂ ನಿರಂತರ ಆವಡಿಂದಿತ್ತಂಡ ಐಕೆ ಪ್ರಮುಖ ಕಾರಣ ಅಡ್ವೊಕೇಟ್ ಆಯ್ನಂಚಿನ ಹಿರಿಯ ನ್ಯಾಯವಾದಿಲಂಚಿನ ಅರುಣ್ ಶಾಮೇರಿ ಅರೆಗೆ ಸೇರಿದಿನ ಮಾತಾ ಕಂಬಳ ಅಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತನು ಕೋರೊಂದುಲ್ಲೆ ಉಂತಲೆ ಹೈಕೋರ್ಟ್ದ ವಕೀಲರೇ ಅರುಣ್ ಶಾಮರನ ಬಾರಿ ಮೋಕೆಡೆ ಎದುಕೊಂಡೊಂದು ಅಂಚನೆ ವಿಶೇಷವಾದ ಕಹಳೆ ನ್ಯೂಸ್ದ ಮುಖಾಂತರವಾದ ಮಾಧ್ಯಮ ಲೋಕೋಡು ಬೆನ್ನೊಂದು ಇಪ್ಪುನಂಚಿತ್ತನ ಸುದರ್ಶನ್ ನಮ್ಮೊಟ್ಟಿಗೂ ಜೊತೆಯಾತೇರಿ ಸೇರ್ತಿಂಚಿತ್ತನ ಮಾತೆರ್ನಲ ಪರವಾದ
ಕಂಬಳ ಕೂಟದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಹಳೆದ ಯಜಮಾನಿಯರಿಗೆ ಎದ್ದುಕೊಂಡು ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲಯದಾಗಲು ವೀರ ಕರೆಕ್ಟ್ ಸುರ್ಬೈಲ್ ಕಂಡಿಗದಾಗಲು ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ಅಣ್ಣ ಯಾವ ವೀರ ಕರೆಕ್ಟ್ ಬತ್ತನ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಪಂಡಾರನ 2ನೇ ನಂಬರ್ದಲ್ಲೂ 12:45 ಗೌರವಾನ್ವಿತ ಅರವಿಂದ ಭಟ್ರೆ ಶ್ರೀ ನಂದಾವರ ವಿನಾಯಕ ದುರ್ಗಾಂಬ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ಮಾಜಿ ಗುರಿಕಾರ್ಲು ನಮ್ಮೊಟ್ಟುಗುಲ್ಲೇರಿ ಈ ಪೊಟ್ಟುಗು ಅರೆಲ್ಲ ಸೇರಿಸಿದ ಮಾತನಾಡ ಬರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದುಲ್ಲ ವಿಕ್ರಮ ಕರೆಟೆ ಬೆರಿಂಜೇಶಿ ಜನನಿ ಸಂಪ ಪೂಜಾರ್ ನೇರ್ಲೋಲ ವಿಕ್ರಮ ಕರೆ ಪರಿಚಯದಗಳಿಗೆ ವೀರ ಕರೆ ನಲ್ಲೂರು ರಂಜಿತ್ ಶೆಟ್ಟಿ ನೋನಾಲ್ಗುತ್ತು ರಶ್ಮಿ ತನ್ನನ ಪಲೈ ಮೇರ್ಲ ಈ ಪೊರ್ತುಗು ಚಾವಡಿಡುಲ್ಲೇರಿ ಮೇರೆಲ್ಲ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾದ ಬಾರಿ ಮೋಕೆಡೆ ಎದ್ದುಕೊನೊಂದುಲ್ಲ ಅನ್ನೈತೆ ಬೆಳೆಸಲಾಗಲ್ಲ ವೇಣೂರು ಪೆರಮಣದಾಗಲ್ಲ ಪೇಜೂರ ತಿದ್ದೆ ಕಂಬಳ ಗೊತ್ತದಾಗಲ್ಲ ಬಲೆ ಬಲೆ ಕರೆತ್ತಲ್ಲ ಬಲೆ ವರ್ಮನ ಸಾಲ್ದೇರ್ಲು ಕರೆಕ್ಟ್ ಇಲ್ಲ ನಲ್ಲೂರು ಈ ವರ್ಷ ಬಿರಂಜದಾಗಲ್ಲ ರಶ್ಮಿ ಶೆಟ್ಟರ್ನ ನೇತೃತ್ವಗೆ 10ನೇ ವರ್ಷದ ಸಂಭ್ರಮ ಈ 10 ವರ್ಷಡು ಏರ್ ಮಾತ ಕೈಸಾಂಗ್ ಬೆರಿಗಾಲನ್ನು ಕೊರ್ದು ಆದಿರ್ತದರ ಅಕ್ಲೇನೆ ಇನಿತಾತದಿನೊಟ್ಟು ಗುರುತಿಸಾವುಡು ಗೌರವಿಸಾವುಡು ಪನ್ಪಿನಂಚಿತ್ ನಾವು ಮಲ್ಲ ಅಂಗೆ ರಶ್ಮಿ ಶೆಟ್ಟರ್ನ ಆ ನಿಲೆಟ್ಟೆ ಆ ಉಲ್ಲೇಖ ಮಲ್ತಿಲಕನೆ ನಮ್ಮ ನಿರಂತರವಾದ ಈ ಮೂಜಿ ವರ್ಷದಿಂಚ ನಿರಂತರವಾದ ಅತ್ಯಂತ ಯಶಸ್ವಿಯಾದ ಈ ಕಂಬಳ ಕೂಟನ ದುಂಬುದಲಕನೆ ಬಾರಿ ಪುರ್ಲುಡು ನಡಪಾಯರೆ ನಂಗೆ ಅನುವು ಮಲ್ತು ಗೌರವಾನ್ವಿತ ಹೈಕೋರ್ಟ್ ವಕೀಲರೇ ಶ್ರೀಯುತ ಅರುಣ್ ಶಾ ಮೇರೆಗೆ ಗೌರವದ ಶಾಲದ ಮಾನಾದಿಗೆನೆ ಈ ಸಂದರ್ಭಡು ಸಂದಾಯ ಮಲ್ಪೋಡು ಪನ್ಪಿನಂಚಿತ್ತನ ಮಮಲ್ಲ ಆಸೆ ಮಹಿಷ ಮರ್ದನಿ ಕಂಬಳ ಸಮಿತಿದ ಪರವಾದ ಈ ಗೌರವ ಅರ್ಪಣೆ ಸಮರ್ಪಣೆ ಮಲ್ತೋದಿಲ್ಲ ಪೇಜೋರ ತಿದ್ದಗಳರ ನಾ ಪೇಜೋರ ತಿದ್ದದಾಗಲು ಬಲೆ ಬಲೆ ಕರೆತ್ತಲ್ಲ ಬಲೆ ಬಹುಶಃ ಇನಿತ ಈ ಲೇಸಡೆ ಈ ಚಾವಡಿಗೆ ಹೋಜಿ ಕಲೆ ಎರ್ಕದ ಬೈದನು ಎಂದು ಎನ್ನುವ ಈ ಪೊರ್ತುಗು ಮೌಕಿನದಿದೆ ಬತ್ತದ ನಮ್ಮೊಟ್ಟುಗು ಜತೆ ನೆಂಚಿದ್ರ ಮಾತೆರೆಗಳ ನನರ ಮೌಕ್ಯದ ಸೊಲ್ಮೇಲೆನೆ ಸಂದಾದೆ ಪಾತೆರದ ಕಟ್ಟೆಗೆ ಬಾರಿ ಮೌಕೆಡೆ ಲೆತ್ತುಕೊಂಡಾಡುದುಲ್ಲೆ ನಮ್ಮ ಮಾತೆರ್ನಲ ಮೌಕ್ಯದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಈ ಲೇಸಗೆ ಎಡ್ಡೆಪ್ಪದ ನುಡಿ ಬಾಂಬೆಡು ಪಣದು ಬಾರಿ ಮೌಕೆಡೆ ಇರನೆ ಪಾತೆರದ ಕಟ್ಟೆಗೆ ಲೆತ್ತುಕೊಂಡಾಡುದುಲ್ಲೆ ಹಲೋ ಬರ್ಪುನ ಶನಿವಾರದ ಗೋಲ್ಡ್ ಫಿಂಚ್ ಸಿಟಿ ನಡುಪುನ ಜಿತ್ನ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟದ ವ್ಯವಸ್ಥಾಪಕರೇ ಲೋಕಸಭಾ ಸಂಸದರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ವೇದಿಕೆ ರಡ್ಡು ಪಾತೆರ್ವೇರು ಅಂಜದಾತರ ಸ್ಪರ್ಧೆ ಮುಂದುವರಿಯಡೆ ಸೇರ್ದಿನ ಮಾತೆರೆಗಳ ಸುಲ್ಮನ ಸಂದಾಯಿತ ಮಂತೊಂದು ಇತಿಹಾಸ ಪ್ರಸಿದ್ಧ ಅವೇ ರೀತಿ ಧಾರ್ಮಿಕವಾದ ಬಾರಿ ಹಿನ್ನೆಲೆ ಉಪ್ಪುನಂಚಿನ ಒಕ್ಕಾಡಿಗೊಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳದ ಈ ವೇದಿಕೆ ಉಪ್ಪುನ ಮಾತ ಅತಿಥಿ ನಕ್ಲೆ ಸೇರ್ದಿನಂಚಿನ ಕಂಬಳ ಅಭಿಮಾನ ನಕ್ಲೆ ಹತ್ತನೇ ವರ್ಷದ ಕಂಬಳ ಕೂಟ ಇನ್ನು ನಡ್ತೊಂದುಂಡು ಯಾನ ಪ್ರಾಯಶಃ ಒರ್ಂಬ ವರ್ಷ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲಯದಾಗಲಿ ವೀರ ಕರೆಕ್ಟೆ ಪೆರಿಂಜದಾಗಲು ವಿಕ್ರಮ ಕರೆಕ್ಟೆ ವೀರ ಕರೆಕ್ಟೆ ಬತ್ತನ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನೆ 1ನೇ ನಂಬರ್ದಲ್ಲೂ 12:45 13:52 ಪ್ರಾಯಶಃ ಒರ್ಂಬ ವರ್ಷ ಈ ಕಂಬಳಗ ನಿರಂತರವಾದ ಬರೋದಿಲ್ಲ ಬಾರಿ ಖುಷಿಯಾಪನ ಸಂಗತಿ ದಾದಾನ್ ಪಂಡ ವೇಣೂರು ಪೆರಮಣದಾಗಲು ಬಾರಿ ಪ್ರೀತಿ ಆತ್ಮೀಯತೆ ಪೇಜೋರ ತಿದ್ದೆ ಕಂಬಳ ಗೊತ್ತದಾಗಲು ಈ ಕಂಬಳ ಕೂಟದಕ್ಕೂ ಈ ಕಂಬಳನ ಆಯೋಜನೆ ನಮ್ಮ ಕಂಬಳ ಅಂದ ಪಂಡ ಅವು ತುಳುವ ನೆಲತ್ತ ಸಂಸ್ಕೃತಿದ ಪ್ರತೀಕ ಕಂಬಳ ಅಂದ ಪಂಡ ಇಕೊಂಜಿ ಪರಂಪರೆ ಉಂಡು ಕಂಬಳ ಅಂದ ಪಂಡ ಒಂಜಿ ಒಟ್ಟು ಸ್ಕೂಡ್ದು ಬದುಕುನಂಚಿನ ಒಂಜಿ ಪರಂಪರೆಲ್ಲ ಕಂಬಳಗೊಂಡು
ಒಂಜಿ ಕಾಲಡ್ ಕಂಬಳ ಮಾತೆರ್ಲ ಒಟ್ಟು ಸೇರ್ದು ನಮ್ಮ ಕೃಷಿ ಬದುಕು ಆಯ್ನ ಸಂದರ್ಭ ಕೃಷಿ ಆಯ್ನ ಬೊಕ್ಕ ಮಾತೆರ್ಲ ಒಟ್ಟು ಸೇರ್ದು ಕಂಬಳನ ಆಯೋಜನೆ ಮಂತಂದ್ರೆ ಇನಿ ಕಂಬಳ ಈ ಜೋಡು ಕರೆಕ್ ಬತುಪ್ಪುನಂಚಿನ ಸಂದರ್ಭಡ್ಲ ಕಂಬಳಡ್ ದಾಯ ಅತಿಥಿನಕ್ಲಿನ ಬಾರಿ ಪ್ರೀತಿ ಇಡ್ಲೆತ್ತೊಂದು ಬತ್ತದು ಮೂಲ ಕುಲ್ಲದು ವಾದ್ಯ ಬ್ಯಾಂಡ್ ಪೂರ ಮಂತದು ಮನ್ಪೇರು ದಾಯ ಅಂದ ಪಂಡ ಇಂದು ನಮ್ಮ ತುಳುವ ನೆಲದ ಕೂಡು ಕಟ್ಟದ ಒಂಜಿ ಸಂಸ್ಕೃತಿದ ಒಂಜಿ ಬಾಗಲ ಕಂಬಳ ಅಂದು ಪಂಪನೇನು ಪ್ರಾಯಶಃ ಒಕ್ಕಾಡಿಗೋಳಿ ಕಂಬಳದಕ್ಕಲು ಬಾರಿ ಪೊರ್ಲು ಎಡ್ಡೆ ರೀತಿಡ್ ಕರಿನ ಒರ್ಂಬ ವರ್ಷ ಹಿಡ್ದು ಯಾನಂತು ಕಣ್ಣಾರೆ ತೂತಿನಂಚಿನ ಸಂಗತಿನಿ ಈ ಸಂದರ್ಭ ಪಂಡ್ರೆ ಬಯಸೊಂದಿಲ್ಲ ಬಾರಿ ಪ್ರೀತಿ ಆತ್ಮೀಯತೆ ಇದು ಈ ಕಂಬಳಗಕ್ಕಲು ಲೆಪ್ಪೇರು ಬತ್ತಿನಕ್ಲಿನ ಅದೇ ಪ್ರೀತಿ ಆತ್ಮೀಯತೆಡ್ ಈ ಕಂಬಳಡ್ ಬತ್ತಿನಕ್ಲೇನು ಎಡ್ಡೆ ರೀತಿಯ ಆತಿಥ್ಯ ಮನ್ಪೇರು ಸೇರ್ದಿನಂಚಿನ ಪೂರ ಕಂಬಳ ಅಭಿಮಾನಿಲು నేను ಪ್ರತಿ ವರ್ಷ ತೂವೊಂದು ಬರಂದುಲ್ಲರನ್ ಪಂಪಂಚಿನ ಸಂಗತಿಲ ಯಾನ್ ಈ ಸಂದರ್ಭ ನೆನಪು ಮನ್ಪರೆ ಬಯಸೊಂದಿಲ್ಲ ಬಂದುಲೆ ಈ ಕಂಬಳ ಈ ತುಳುವ ನೆಲತ ಓಡೆ ಪೊಂಡಲ ತುಳುನಾಡದ ಒಂಜಿ ಸಿಂಬಲ್ ದಾದ ಅಂದ್ ಕೇಂಡಾಯ್ತು ಸುರುಟ್ ತೋಜನಿ ಕಂಬಳನೆ ಕಂಬಳದ ಫೋಟೋ ಒರೇನ ಗೋಡೆ ಹಿಡಿತಂಡ ಆಯ್ ಒಂಜ ತುಳುವ ನೆಲತಾಯೆ ಇಜ್ಜಿಂಡ ಈ ತುಳುವ ನೆಲಟ್ಟು ಬೇಲೆ ಮಂತಿದ್ನಾಯ್ ಇನಿ ಡೆಲ್ಲಿಗೆ ಪೋಂಡಲ ಓಣ್ಲ ಅಧಿಕಾರಿ ನಕಲ್ನ ಇಲ್ಲಡ್ ಕಂಬಳದ ಫೋಟೋ ತುಯ್ಯಂಡ ಆಯ್ ಒಂಜ ಒಂಜಿ ಸಂದರ್ಭಡ್ ಮೂಲ ಬೇಲೆ ಮಂತಿನಕಲು ಆ ರೀತಿ ಕಂಬಳಗ ಒಂಜಿ ನಮ್ಮ ಜೀವನದ ಜೊತೆಗೆ ಒಂಜಿ ಸಂಬಂಧ ಉಂಟು ಅಂಚಾದ್ರ ಈ ಕಂಬಳ ಸೂರ್ಯಚಂದ್ರ ಇತ್ತಿನಾಥ ಕಾಲ ಇಂದುವೇ ರೀತಿದ ಜವನಿಯರ್ನ ನೇತೃತ್ವಡ್ ನಡಪಡೊಂದು ಪಂಪನಂಚಿನ ಆಶಯನೆಲ್ಲ ಈ ಸಂದರ್ಭಡೆಯನ್ನು ವ್ಯಕ್ತಪಡಿಸೋದಿಲ್ಲ ವಿಶೇಷವಾದಿನಿ ಕರಿನ 4 ವರ್ಷ ನಮ್ಮ ತುಯ್ಯಂಡ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ್ ಮಸ್ತ್ ಜವನಿಯರ್ ಕಂಬಳ ನಡಪವನೆಟ್ ಮಸ್ತ್ ಜವನಿಯರ್ ಎರ್ಲೆನ್ ಸಾಂಕುನೆಟ್ ಬೊಕ್ಕ ಹೊಸ ಜವನಿಯರ್ ಎರ್ಲೆನ್ ಗಿಡಪುನೆಟ್ಲ ಬರುಂದುಪ್ಪನ ತುಯ್ಯರ ಬಾರಿ ಖುಷಿ ಆಪುಂಡು ದಾಯಂದು ಪಂಡ ಕಂಬಳಗ್ ಹೊಸ ಜವನಿಯರು ಬತ್ತಂಡ ಮಾತ್ರ ಈ ಕಂಬಳ ನನಾತ್ ಕಾಲ ಎಡ್ಡೆ ರೀತಿಯ ಒರಿಯರ ಸಾಧ್ಯತೆ ಉಂಡು ಈ ಸಂದರ್ಭಡೆಯನ್ನು ಪನೊಂದು ದಿನೇಶ್ ಪಂಡೆ ಮಂಗಳೂರು ಕಂಬಳಾಡ್ ಏರ್ ಮಾತ ಉಲ್ಲೇರಂದು ಮಂಗಳೂರು ಕಂಬಳಾಡ್ ದಿನೇಶ್ ವರ್ಣಲ ಉಲ್ಲೇಂದು ಪಂಪನ ಸಂಗತಿನಿ ಈ ಸಂದರ್ಭ ಪನೊಂದು ಮಂಗಳೂರು ಕಂಬಳ ಬರ್ಪಿ ಶನಿವಾರ 27ನೇ ತಾರೀಕಿಗೆ ನಡಪೆರಂಡು ಒಕ್ಕಾಡಿದ ಈ ಕಂಬಳದ ವೇದಿಕೆಯನ್ನು ಉಪಯೋಗ ಮಂತೊಂದು ನಾನು ಮುಲ್ ಸೇರ್ದಿನ ಮಾತ ಕಂಬಳ ಅಭಿಮಾನ ನಕ್ಲೇಗ್ ಕಂಬಳದ ಎರ್ಲೆನ ದನಿಕಲ್ ನಕ್ಲೇಗ್ ಎರ್ಲೆನ ಚಾಕ್ರಿ ಮನ್ಪನಕ್ಲೆ ಎರ್ಲೆನ ಗಿಡಪ್ಪ ನಕ್ಲೇನು ಕಂಬಳ ಸಮಿತಿದ ಜಿಲ್ಲಾ ಕಂಬಳ ಸಮಿತಿದ ಪದಾಧಿಕಾರಿ ನಕ್ಲೇನು ಮುಲ್ ಸೇರ್ದಿನ ರೆಫ್ರಿ ನಕ್ಲೇನು ಸೇರ್ದಿನ ಮಾತೆರೆಲ್ಲ ಪಿರೋರ ಕೈ ಮುಗಿದಿಯಾನ 27ನೇ ತಾರೀಕಿಗೆ ನಡಪನಂಚಿನ ಮಂಗಳೂರು ಕಂಬಳ ರಾಮಲಕ್ಷ್ಮಣ ಜೋಡು ಕರೆಕ್ಟ್ ನಡಪನಂಚಿನ ಕಂಬಳಗಳ ವಿಶೇಷವಾದ ಪ್ರೀತಿದ ಆಹ್ವಾನ ಕೊರೊಂದಿಲ್ಲ ಈ ವರ್ಷ ಎಂಕಲ್ನ ಒರ್ಮನೆ ವರ್ಷದ ಕಂಬಳಡ್ ವಿಶೇಷವಾದ ಆ ನೆಲನು ಪ್ರಾರ್ಥನೆ ಮಂತೊಂದು ನಿಕ್ಲೇನು ಮಾತೆರೆಲ್ಲ ಪಿರೋರ ವಿಶೇಷವಾದ ಪ್ರೀತಿದ ಆಮಂತ್ರಣನ ಎಲ್ಲಂಜಿದ ಕಂಬಳ ಕೊರೊಂದಿಲ್ಲ ಎಲ್ಲಂಜಿದ ಕಂಬಳಲ ನಿಕ್ಲ ಮಾತೆರ್ನೆಲ್ಲ ಸಾಕಾರಡ್ ಅತ್ಯಂತ ಯಶಸ್ವಿಯಾದ ಎಂಕಲು 8 ವರ್ಷ ಕಂಬಳನ ಯಶಸ್ವಿಯಾದ ನಡ್ತೊಂದು ಬೈದಾನ ಅವೇ ರೀತಿ ಈ ವರ್ಷಲ ನಡಪವಂದು ಪಂಪನ ಪಾತೆರನ್ಲ ಈ ಸಂದರ್ಭದ ಪನೊಂದು ಒಕ್ಕಾಡಿಗೋಳಿದ ಈ ಕಂಬಳನ 10 ವರ್ಷ ಅತ್ಯಂತ ಯಶಸ್ವಿಯಾದ ನಡಪವಂದು ಬತ್ತಿನಂಚಿನ ಮಾತೆರೆಗಳ ವಿಶೇಷವಾದ ಈ ಸಮಿತಿದ ಗೌರವಾಧ್ಯಕ್ಷ ಏನಂಚಿನ ಸಂಜೀವ ಶೆಟ್ರೆಗೆ ಆತ್ಮೀಯ ಮಿತ್ರರು ನೋಣಾಲ್ಗುತ್ತು ರಶ್ಮಿತ್ ಶೆಟ್ರೆಗೆ ಈ ಕಮಿಟಿದ ಮಾತ ಸದಸ್ಯರಿಗೆ ಉಪಾಧ್ಯಕ್ಷರ ನಕ್ಲೆಗೆ ಸಮಿತಿದ ಸದಸ್ಯರ ನಕ್ಲೆಗೆ ಸೇರಿದಿನ ಮಾತೆರೆಗಳ ಈ ಕಂಬಳದ ಯಶಸ್ಸಿಗೆ ಸಹಕಾರ ಕೊಡ್ತಿನಕ್ಲೆಗೆ ಮಾತೆರೆಗಳ ವಿಶೇಷವಾದ ಅಭಿನಂದನೆ ಧನ್ಯವಾದನ ಪನೊಂದು ಈ ಒಕ್ಕಾಡಿಗೋಳಿದ ಕಂಬಳ ಇಡೀ ಊರ್ದಕ್ಲೇನು ಒಟ್ಟು ಮನ್ಪನ ಕಂಬಳ ಅವಾರ್ಡ್ ಸಮಸ್ತ ಹಿಂದೂ ಸಮಾಜಕ್ಕೆ ಶಕ್ತಿ ಕೊರ್ಪನ ಕಂಬಳ ಅವಾರ್ಡ್ ತುಳುವ ನೆಲತ ಸಂಸ್ಕೃತಿನ ವರಿಪಾದ ಬುಳೆಪವನ ಕಂಬಳ ಅವಾರ್ಡ್ ಈ ಸಂದರ್ಭದ ಆಶಯನ ವ್ಯಕ್ತಪಡಿಸೋ ಪಿರೋರ ಮಾತೆರೆಗಳ ಶುಭಾಶಯನ ಪನೊಂದು ಮಂಗಳೂರು ಕಂಬಳಗೆ ಪಿರೋರ ಮೋಕೆದಲ್ಲಿ ಎಪ್ಪೋಲೆನ್ ಕೊರೊಂದು ನನ್ನ ಪಾತ್ರನಂತವೇ ಜೈ ಹಿಂದ್. ಹಲೋ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಬರ್ಪುನ ಶನಿವಾರದ ಕಂಬಳಗ ಲೆಪ್ಪಲೆನ್ನು ಕೊರದು ಆರ್ನ ಪಾತ್ರೆಯನ್ನು ಮುಗಿತುತ್ತಾರೆ ನಮ್ಮ ಎರಲು ಬತ್ತ ಜವನಿದ ಅಣ್ಣ ಕರೇರಿ ಪೇರಿದಾಗಲ ತಯಾರಿ ಪ್ಲೇನ ಅಣ್ಣ ಅಲ್ಪ ದಂಡದ ಮಿತ್ತ ಬರ್ಪಿನಾರು ಒಂಚೂರು ಬದಿಯ ಬರೋಣ ಈ ಕೂಟಗೆ ಬಲದಿಂಜಾವನಂಚಿತನ ಮದಿಪದ ಒಟ್ಟುಗು ಎಲ್ಲಂಜ ನಡಪುನಂಚಿತನ ಕುಡ್ಲಾಡ ನಡಪುನಂಚಿತನ ಬಾರಿ ಪೊರ್ಲಕಂಟದ ಕಂಬಳ ಕೂಟಗ್ಲ ನಮ್ಮನ ಮಾತೆರೆಲ್ನ ಆನ ತರೆರ್ದ ಪೊನ್ನನೇರಿ ಮುಟ್ಟ ಕಿನ್ಯ ಕಿರ್ತಲೆರ್ದ ಕುಜಲ್ ನರಿತನ ಹಿರಿಯಕುಲು ಮುಟ್ಟಲ ಮಾತೆರ್ಲ ರಾಶಿ ಆವಡು ಪನಿಪುನಂಚಿತನ ಮೋಕೆದ ಲೆಪ್ಪುನ ಕೊರುನಂಚಿತನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿಗೆ ದಿಂಜಿಬಿಡಲ್ದ ಮೋಕೆದ ಸೊಲ್ಮೇಲೆನೆ ಈ ಸಂದರ್ಭಡು ಸಂದಾಯ ಮಲ್ತೊಂದು ಆ ಕಂಬಳ ಕೂಟದ ಸಮಿತಿದ ವಿಶೇಷತೆ ಎಂದ ಪಂಡ ಒಕ್ಕಾಡಿಕೋಳಿದ ಕಂಬಳ ಕೂಟಡು ಒಕ್ಕಾಡಿದ ಆಸುಪಾಸದ ಜಕ್ಕಟ್ಟು ಜವನೇರ್ ನಕುಲು ಹಿರಿಯಕುಲು ಮಾತೆರ್ಲ ಉಳ್ಳೇರಿ ನನೊಂಜಿ ಭಾಗ ಪಂಡ ಆ ಏರಿಯಾದಕುಲು ಮಾತ್ರ ತುಯ್ಯಾರ್ ತಿಕ್ಕುವೇರಿ
ಕಂಬಳ ಕೂಟ ಇಡೀ ಜಿಲ್ಲೆಡೆ ತಿರಂಚಿತ್ತಿನ ಒಂಜಿ ಜವನೇರು ಒಟ್ಟು ಸೇರಿದು ಆ ಒಂಜಿ ಕ್ಯಾಪ್ಟನ್ಗೆ ಬಳದಿಂಜ ಅವನಂಚಿತ್ತಿನ ಕಂಬಳ ಅಂಚಾದೆ ಕುಡ್ಲದಾಗ್ಲಿ ಒಂಜಿ ಗೌಜಿಲ ವೀರಕರ ವೇಣೂರು ಪೆರ್ಮಡದಾಗಲೇ ವಿಕ್ರಮಕರ ಪೇಜಾವರ ತಿತ್ಯ ಕಂಬಳ ಗೊತ್ತುಗೋ ವಿಕ್ರಮ ಕರೆತ ಬತ್ತನ ಪೇಜಾವರ ತಿದ್ಯ ಕಂಬಳ ಗುತ್ತು ಶಾರದಾ ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲೂ 1268 1384 ವಿಶೇಷವಾದ ಇನ್ನಿತ ಆತದಿನೊಟ್ಟು ಎಕಡೆ ಉಲ್ಲೇಖ ಮಲ್ತಿಲಕ್ಕನೆ ನಮ್ಮ ಆಮಂತ್ರಣ ಪತ್ರಿಕೆದ ಪ್ರಾಯೋಜಕತ್ವವನ್ನು ಗ್ರೀನ್ ಪ್ರಾಡಕ್ಟ್ಸ್ ಮಾಲಕೆರೆ ಪುರುಷೋತ್ತಮ್ ಯಶವಂತರೇ ತುಮಕೂರು ಇತಿಹಾಸ ಪ್ರಸಿದ್ಧವಾದ ವೀರವಿಕ್ರಮ ಜೋಡಕರೆ ಕಂಬಳ ಕೊಟ್ಟರೆ ಸಾವಿರದ ಮಲ್ಲ ವಿಭಾಗಗಳು 31 ಜತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿದ್ದಾರೆ 14 ಜತೆಯಲ್ಲಿ ಕೂಟೋಡೋರಿದೆ ಸಾವಿರದ ಮಲ್ಲನ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲ ಪಾಂಡೇಶ್ವರ ಗಣೇಶ್ ಪೂಜಾರಿಗಳು ಹೊಸಪಾರು ಸುರೇಶ್ ರತ್ತ ಸದಾಶಿವ ಶೆಟ್ಟರಿಗಳೇ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯಾನ್ರಿಗಳೇ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ್ ಭಂಡಾರನ 2ನೇ ನಂಬರ್ದಲ್ಲೇ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆನ 2ನೇ ನಂಬರ್ದಲ್ಲೆಗಳ ರಾಯ್ ನಮ್ಮ ಜವನೇರಿಗಳೇ ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ್ ವಿ ಕೋಟ್ಯಾಂಡ್ರನ 1ನೇ ನಂಬರ್ದಲ್ಲೆಗಳ ಮಾಣಿ ಹರೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೆಗಳ ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ್ ವಿ ಕೋಟ್ಯಾಂಡ್ರನ 2ನೇ ನಂಬರ್ದಲ್ಲೆಗಳ ಬೋಳದು ಗುತ್ತು ಸತಿ ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೆಗಳ ಕೊಂಡಾಣ ನಮ್ಮ ಜವನೇರಿಗಳ ಮಾಣಿ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೆಗಳ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ್ ಭಂಡಾರನ 1ನೇ ನಂಬರ್ದಲ್ಲೆಗಳ ಬೋಳದು ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲೆಗಳ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗಳ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರಿಗಳ ನಾವೆರ್ದ ಎಲ್ಲೆಲ್ಲನ ಸಾಲದ ಬೇರಿಕು ಬಲ್ಲುದ ಎಲ್ಲೆಲ್ಲನ ಸಾಲ ಬಲ್ಲುದ ಎಲ್ಲೆಲ್ಲನ ಸಾಲದ ಬೇರಿಕು ಬಲ್ಲುದ ಮಲ್ಲ ಮೂಜಿ ಸಾಲ ಬಲ್ಲುದ ಮಲ್ಲ ಮೂಜಿ ಸಾಲದ ಬೇರಿಕು ನಾವೆರ್ದ ಮಲ್ಲ ಎಲ್ಲನ ಸಾಲ ಅಣ್ಣ ಕರೇರಿ ಪೇರಿದ ಜವಾಬ್ದಾರಿ ತಗಲೆ ಉಳ್ಳಾರಣ್ಣ ಒಂಜಿ ಈ ಸಾಲದ ಬಿರಿಕಂಡಲ್ಲ ತಯಾರಿ ಪೋಡು ಈ ಸಾಲ ಬರ ನೋಡು ಈ ನಮ್ಮ ಲೇಸಡೆ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊಡದು ನಮ್ಮೊಟ್ಟಿಗೂ ಹೈಕೋರ್ಟ್ದ ವಕೀಲರು ಗೌರವಾನ್ವಿತ ಅರುಣ್ ಶಾ ಮೇರೆ ಲೇಸಿಗೆ ಟೆಪ್ಪುದ ನುಡಿ ಬಾಂಬೆಡು ಪಣದ ಅತ್ಯಂತ ಪ್ರೀತಿ ಪೂರ್ವಕವಾದ ಮೌಕೆಡೆ ಭಿನ್ನಯ ಮಲ್ತೊಂದುಲ್ಲೆ ಮಾಂತರಿಗಳನ್ನ ನಮಸ್ಕಾರ ಅಣ್ಣ ಬಲ್ಲೂರು ಮಠದಾಗಲ ಸಿದ್ಧ ಕಟ್ಟೆ ಹೋಗ್ರದ್ದು ಏ ತಾಡ್ದು ಪುಡಣ ಹೊಕ್ಕಾಡಿಗೋಳಿ ಕಂಬ್ಳಗೆ ಏನೊಂದು 2ನೇ ಸತಿ ಬರೋಂದುಲ್ಲೆ ಒಂಜಿ 2019 ಬತ್ತಿತ್ತೆ ಭಾಳ ಅದ್ದೂರಿಡು ನಡಪುನಂಚಿನ ಕಂಬಳ ಭಾಳ ವಿಶೇಷವಾದ ನಡಪುನಂಚಿನ ಕಂಬಳ ರಶ್ಮಿತರು ಭಾಳ ಆತ್ಮೀಯರು ಎಂಕ್ಲು ನಿರಂತರ ಸಂಪರ್ಕ ಇಪ್ಪೇರು ಅರ್ನ ಆಮಂತ್ರಣ ಏಪಲ ಬರಪುಣ ನಮಕ್ ಸಮಯ ಪುನ ಚೂರು ಸಂದರ್ಭ ಕಮ್ಮಿ ಇಪ್ಪುಣ ಅಂಚ ಅದು ಬರೀ ರಾವಂದಿಜ್ಜಾನೆ ಇನಿ ಒವ್ವೇ ಕಾರಣಗಳ ಮಿಸ್ ಮಲ್ಪೆರ ಬಲ್ಲಿ ಬಂಡದು ಒಂಜಿ ಗಳಿಗೆಗಾನಲ ಬತ್ತು ಪೋಡೊಂದು ಬತ್ತನ ದಕ್ಷಿಣ ಕನ್ನಡ ಕರಾವಳಿದ ಗಂಡು ಕಲೆ ಯಕ್ಷಗಾನ ಅಂಚನೆ ಎರಡು ವಿಶೇಷದ ಜನಪದ ಕ್ರೀಡೆ ಕಲೆ ಈತು ಜನ ಜವನೇರು ಒಟ್ಟು ಸೇರಿನಂಚಿನ ಒಂಜಿ ಸಂಭ್ರಮದ ಆಚರಣೆ ಸಾಹಸದ ಪ್ರದರ್ಶನ ಒಂಜಿ ಶೌರ್ಯದ ಪ್ರದರ್ಶನ ಪಿರವು ಇಪ್ಪನಂಚಿನ ಶ್ರಮ ಏತ್ ಐಕ್ ಇಪ್ಪನಂಚಿನ ಖರ್ಚು ಏತ್ ಐಕ ಕೊರ್ಪುನ ಸಮಯ ಏತ್ ಪನ್ಪುನ ಭಾಳ ವಿಶೇಷ ಐಡ್ದು ಮುಖ್ಯವಾದ ತೂವಾಡ ನಮ್ಮ ಏತ್ ಪ್ರೀತಿಡು ನಮ್ಮ ನಮ್ಮ ಜಾನುವಾರ್ಲೇನು ಸಾಕುಂಬ ಐನ ಆತ ಮೋಕೆಡು ತೂಪ ಒಂಜಿ ಇನಿತ್ತ ಒಂಜಿ ಈ ಕೂಟಗ್ ಬರಡೊಂದಣ್ಣ ಇನ್ನ ಪಿರವು ಇಪ್ಪನಂಚಿನ ಶ್ರಮ ನಿಜವಾದ ಶ್ಲಾಘನೀಯ ದುಂಬುದ ಕಾಲಡ ಎನ್ನ ಅಮ್ಮೇರ್ನ ಅಜ್ಜಿರಡಲ ಒಂಜಿ ಕಂಬಳದ ಎರಲಿತ್ತ ಒಂಜಿ ಜೊತೆ ಅವಲ ಪೋಂದಿತ್ತಂಡೆ ಮಾತ ಒಂಜಿ ಕೆಲವು ಕಡೆ ಪ್ರೈಸ್ಲ ಬೈದನು ಅಂತ ಚೂರು ಕಂಬಳದ ಸಂಬಂಧ ಉಂಡು ಒವ್ವ ಇಪ್ಪಡೆ ನಮ್ಮ ಕಂಬಳದ ಒಂಜಿ ಅಭಿಮಾನಿಯಾದ ಏಪಲ ಕಂಬಳದೊಟ್ಟಿಗುಳ್ಳ ಕಂಬಳ ಬೇತೆ ಬೇತೆ ಕಡೆ ಇಂಚ ಈ ಸೀಸನ್ ನಡಪುನ ಭಾಳ ವಿಶೇಷ ಅವು ಇಂಚನೆ ನಡಪಡೆ ಎಡ್ಡೆ ರೀತಿಡ್ ಪೂರ ಕಡೆಟ್ಲ ನಡಪಡೆ ಇನ್ನಿತ್ತ ವಿಷಯ ಪನ್ಪುಡ ಕರಿಸತ್ತಿ ಬೆಂಗಳೂರು ದಂಡು ಕಂಬಳ ನನ್ನ ಬಾಂಬೆಡ್ ಹಾಪುಂಡು ಇಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟದ ಕಂಬಳ ಪೊಂಡ್ಲ ಆಶ್ಚರ್ಯ ಇಜ್ಜಿ ಅಂಚಿನ ಒಂಜಿ
ಅಂತಾರಾಷ್ಟ್ರೀಯ ಖ್ಯಾತಿಗೆ ಪೋಡಿತ್ತೆ. ಯಕ್ಷಗಾನ ಆಲ್ರೆಡಿ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪೋತುಂಡು. ಕಂಬಳಲ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪೋವಡ ಪನ್ಪುಣಂಜಿ ಆಶಯದೊಟ್ಟಿಗೆ ರಡ್ಡ ಪಾತ್ರ ಅವಕಾಶ ಮಲ್ತನ ಒಂದಿಸಾದ ನಿಕ್ಲೆ ಮಾತೇನ ಸೊಲ್ಮೇಲು. ನಮಸ್ಕಾರ. ವಕೀಲೇರ್ನ ಪಾತ್ರಗೂ ಮೌಕ್ಯದ ಸೊಲ್ಮೇಲನೆ ಸಂದಾಯ ಮಲ್ತೊಂದುಲ್ಲ. ಇನಿ ಕೋಡೆ ವಕೀಲೇರೇನೆ ನಮ್ಮ ಯಶವಂತರೇ ಓಲುತು ಒಲಿಯಿಂದ ಕೆಂಡ ಜವನೇರ್ನ ಸ್ಟೇಟಸ್ ವೀರಕರ ಸಿದ್ದಗಟ್ಟ ಹೊಂಗಾರ ಹಿತ್ಲಗು ವಿಕ್ರಮಕರ ಪರಂಗಿಪೆಟ್ಟು ಗಿದಬೆಟ್ಟುಗೋ ವೀರಕರೆತ್ತ ಸಿದ್ದಕಟ್ಟ ಹೊಂಗಾರ ಇತ್ತು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲ ವೀರ ಕರೆಟ್ ಬತ್ತನ 12651404 ಯಶವಂತ್ರೆ ಒಂಜಿನ ಮಿತ್ತ ತುರ್ತ ಅದೊಂಜಿಗೆ ಎಲ್ಲಿ ಮಿಟ್ಟಡ ಕರೆರಿ ಪೆರಿಮಲ್ತೋನ್ವಾ ಆಗ್ಲೇ ನೇರ ಪ್ರಭಾಕರ ನಮ್ಮ ನಾರಾವಿ ರಕ್ಷಿತ್ ಜೈನ್ ಲೋಲೇರೆ ಅರಿಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರುವುದಿಲ್ಲ. ಬಲೆ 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 ಕರೆತ್ತರೆ ಬಲೆ ಅಣ್ಣ ಬಲ್ಲೂರು ಮಠದಾಗಲೇ ಬಲೆ ಬಲೆ ಕರೆತ್ತಲೆ ಬಲೆ ಅವೇ 10ನೇ ಸಾಲಿನ ಅಂದ ಬಳ್ಳೂರು ಮಠ ಅಲ್ಲ ಸಿದ್ದಕಟ್ಟೆ ಹೊಂಗಾರ ಇತ್ತಲ್ಲ ಬಲೆ ಬಲೆ ಬಳ್ಳೂರು ಮಠದಾಗಲೇ ಉಳ್ಳಾರ ಅವು 17ನೇ ಸಾಲು ಅಡ್ಜಸ್ಟ್ಮೆಂಟ್ ಇತ್ತನ ತೈಟ್ ಯಶವಂತ್ರೆ ಬೆರಿತಾಗ್ಲಿಲ್ಲ ಅನಂತಾಡಿದಾಗಲೆಲ್ಲ ಬೆಳುವಾಯಿ ಪೀರಿಯಡ್ ಪುತ್ತಿ ಗೊತ್ತಿರ್ಲಿಪಿ ಅವು 12ನೇ ಸಾಲ ಅತ್ತ ಅಲ್ಪ ಅಡ್ಜಸ್ಟ್ಮೆಂಟ್ ಬರೀತೀರ ತೈಟ್ ಬಳ್ಳೂರು ಮಠಕ್ಕೆ ಸಿದ್ದಕಟ್ಟೆ ಹೊಂಗಾರ ಇತ್ತು 17 ಬರೀತೀರತ ದಳ ಬರೀತಿದ್ದೀರ ಬರೀತಿದ್ದೀರ ನೆಟ್ 12 ಬರೀತೀರಿ ಅಂದ ಅವೇನ್ ಬೊಕ್ಕ ಕೂಡ ಅಡ್ಜಸ್ಟ್ಮೆಂಟ್ ಮಲ್ದೇರಿಗೆ ಅಂದ ಅಂದ ಅಣ್ಣ ವೇಣೂರು ಮುಡುಗೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತ್ ಇರಲ್ಲ ಮಡಂತ್ಯಾರು ಮಾಲಾಡಿ ಬರ್ನದಾಗಲ್ಲ ಅಂದ ಬಲೆ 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 ಅನಂತಾಡಿ ವೈಶ್ಯಕ್ ವೈಭವ ಮಂಡಿವಾಡ್ರನ್ನ ಬೆಳುವೈ ಪೌಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ರನ್ನ ಬಲೆ ಬಲೆ ವೀರಕರೆ ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ್ ಪಂಡಿತರಿಗಲ ವಿಕ್ರಮಕರೆ ಮಡಂತ್ಯಾರು ಮಾಲಾಡಿ ಬರ್ನ ಹವ್ಯನ್ ದಿನೇಶ್ ಶೆಟ್ರಿಗಲ ಈ ಸಾಲದ ಬೇರೆ ಅನಂತಾಡಿ ವೈಶಕ್ ವೈಭವ ಮಾಡಿವಾಳ್ರಲ್ಲ ಬೆಳುವಾಯಿ ಪೆರಡು ಪುತ್ತಿ ಗುತ್ತು ತಾನಾಜಿ ಭಿಕ್ಷೆಟ್ರಲ್ಲ ಪನಲ್ಲು ಬೈಲು ಬಂಡಾರ ಮನೆ ತಗಲ ನಾವೂರು ಪಾದೆ ತಗಲ್ಲ ಮೂಡಿಬಿದ್ರೆ ಕರಿಂಜ ಹೆಬ್ರಿ ಮಾಡಿಗೆ ಮನೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ಸವಣಲ್ ನಾಲ್ಗುತ್ತು ಐನೇ ಬೆರಿಕ್ ಬಳ್ಳೂರು ಮಠ ತಗಲ ಸಿದ್ದಕಟ್ಟೆ ಹೊಂಗಾರ ಇತ್ತು ತಗಲ್ಲ ಸರಿ ಬಲೆ ಗಂತು ಬಲೆ ಗಂತು ಬಲೆ 4 ರೂಪಾಯಿ ಕರ್ಲನ ವೀರಕಿರೀಟ ವೇಣೂರು ಮುಡುಗೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತ್ ಇರ್ನ ಇಟ್ಲೋಲು ವಿಕ್ರಮ ಕಿರೀಟ ಮಡಂತ್ಯಾರು ಮಾಲಾಡಿ ಬರ್ನ ಅವ್ಯಾನ್ ದಿನೇಶ್ ಶೆಟ್ರನ ಉಜ್ಜನ ಬರ್ದಿರ್ಲೋಲು ತಯಾರ ಅಣ್ಣ ಬಲ್ಲೆ ಅಣ್ಣ ಯಾವ ಬಲೆ ಬಲೆ ಮಿತ್ತು ಬಲೆ ಎಂಕುಲ್ ತಯಾರ ಎಂಕ್ಲ ತಯಾರು ವೀರಕರ ವೇಣೂರು ಮೂಡುಕೋಡಿಗೆ ವಿಕ್ರಮಕರ ಮಡಂತ್ಯಾರು ಮಾಲಾಡಿ ಬರ್ನಾಗೆ ಅನಂತ ಬೇಸದಾಗಲ ಅನಂತಾಡದಾಗಲ ಬೆಳುವಾಯಿ ಪೌಡಿ ಪುತ್ತಿ ಗುತ್ತದಾಗಲ್ಲ ಬ್ರಿಕ್ ಪನೋಲಿ ಬೈಲು ಬಣ್ಣಾರದ ಮನೆ ನಾವೂರು ಪಾದೆ ಮೂಡಿಬಿದ್ರೆ ಕರಂಜೆ ಹೆಬ್ರಿ ಮಾಡಿಗೆ ಮನೆ ತಯಾರದ ಪುಡನ
ಅಡೆ ಉಂತವರ ಬುಡನೆ ಬರ್ಪು ಶನಿವಾರದ ರಾಮಲಕ್ಷ್ಮಣ ಜೋಡು ಕಾರ್ಯಕ್ರಮಕೂಟದ ವ್ಯವಸ್ಥಾಪಕರ ಸಂಸದರು ಗೌರವಾನ್ವಿತ ಬ್ರಿಜೇಶ್ ಚೌಟರ್ ಆ ತಾರೀಕು ಬರೋದಿಲ್ಲೇರು ಒಂಜಿ ಸೆಕೆಂಡ್ ನಿಗಲ ಮೊಗಲ್ಪೂರ್ ಆ ತಾರೀಕು ಬನ್ನೆಟ್ಟ ಕಾತಂಡೆ ಎಡ್ಡೆ ಅಂಡ್ ಪಿಂಕಿ ರೇಂಜರ್ಸ್ ನಮ್ಮೊಟ್ಟಿಗೂ ಸತೀಶ್ ಆಳ್ವ ಮಂಗಳೂರು ಉದ್ಯಮಿಲು ಮೋಕೆದ ಲೆಪ್ಪುಗು ಬೆಲೆ ಕೊಡ್ತು ಮಿತ್ತ ಚಾವಡಿ ಜತೆ ಆತೇರಿ ಮೇಲನೆ ಈ ಪೊರ್ತೋಡು ಸೇರ್ದಿಂಚಿತ ಮಾತ ಸಭೆ ಸರ್ವೇರ್ನ ಪರ್ವತ ಪರಕವಾದ ಬಾರಿ ಮೋಕೆಡೆ ಎದುಕೊನೋದಿಲ್ಲ ಬಲೆ ಬಲೆ ರೆಡ್ ಬಾಲ್ ತಗಲ ಬಲೆನ ಅಲ್ಲೇ ಮಳಂತಾರು ಮಾಲಾಡಿ ಬರ್ನದಾಗಲಿ ವಿಕ್ರಮ ಕರೆಟ್ ವೇಣೂರು ಮೂಡ್ಕೋಡಿದಾಗಲಿ ವೀರ ಕರೆಟ್ ವಿಕ್ರಮ ಕರೆಟ್ ಬತ್ತನ ಮಡಂತ್ಯಾರು ಮಾಲಾಡಿ ಬರ್ನ ಹವ್ಯನ್ ದಿನೇಶ್ ಶೆಟ್ನ ಒಂಜಿನೇ ನಂಬರ್ 12:49 12:58 ಹಲೋ ಏರ್ ಬತ್ತೇರಿ ಅನಂತಾಡಿ ವೈಶಾಖ್ ವೈಭವ ಮಾಡುವರ ನೇರು ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ ಬೆಳುವಾಯಿ ಪೋಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ರ ನೇರ್ಲಲ್ಲ ವಿಕ್ರಮಕರೆ ಬೆಳುವಾಯಿ ಪೆರಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ರ ನೆಲೆಗೆ ವೀರಕರೆ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರ ನೆಲೆಗೆ ಪನೋಲು ಬೇಲು ಬಂಡಾರ ಮನೆ ತಗಲ ನಾವೂರು ಪಾತೆ ತಗಲ ಬರೋಡನೆ ಅಂಚನೆ ಮೂಡುಬಿದಿರೆ ಕರಿಂಜಿ ತಗಲ ಹೆಬ್ರಿ ಮಾಡಿಗೆ ಮನೆ ತಗಲ ತಯಾರಿಪಡು ಬಲೆ ಬಲೆ ಪಿರಮಲ್ ಪ್ಲೇನ ಅನಂತ ಬೆಳೆಸಲ್ದಾಗಲ್ಲ ಪನೋಲಿ ಬೇಡು ಬಣ್ಣದ ಮನದಾಗಲ್ಲ ನಾವರು ಪಾದದಾಗಲ್ಲ ಮೂಡುಬಿದ್ರೆ ಕರಂಜಿ ಹೆಬ್ರಿ ಮಾಡಿಗೆ ಮನೆ ಪಡು ಸಾಂತೂರು ಕಲ್ಯಾಣ ನಿವಾಸ 4 ಬಲೆ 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 ಬಳ್ಳೂರು ಮಠದಾಗಲ ಸಿದ್ದಕಟ್ಟೆ ಒಂಗರತ್ಲು ಬಲೆ ಬಲೆ ಒಟ್ಟು ಬಲೆ ರೆಡ್ ಬಾಲ್ದಾಗಲ ಒಟ್ಟು ಬಲೆ ಅಣ್ಣ ಬಲ್ಲದ ಇಲ್ಲೇ ಯಜಮಾನ್ರಾಗಲ್ಲ ತಯಾರ್ದು ಪುಡಣ 80 ಬಡುಬಿಟ್ಟು ಕಲ್ಲಪ್ಪಾಪು ಬಾಳೆಪುನಿ ಮೇಲ್ಮನೆ ಮಿಯಾರು ಮಂಜಮನೆ ಮಟ್ಟಾರು ಮೂಡುಬಿದ್ರೆ ತಾಕೋಡೆ ಕೊಲ್ನಾಡು ಪಿಲ್ಯಾಡ್ಕ ನಾರೇ ನಡಿಗೊತ್ತು ಸಿದ್ದಕಟ್ಟೆ ತಯಾರ್ದು ಪುಡಣ ಆ ಮೂಜಿನ ಸಾಲಿಗೆ ಬೊಮ್ಮರು ಬಿಟ್ಟದಾಗಲೇ 80 ಬಡುಬಿಟ್ಟು
ಅಣ್ಣ ಗಂಟೆ ಬಲೆ ಲೆತ್ತು ನೀ ವೀರಕರೆ ಅನಂತ ಆಡಿದಾಗಲಿ ವಿಕ್ರಮಕರ ಬೆರಳುವಾಯಿ ಪೇರಡು ಪುತ್ತಿಗುತ್ತುಗ ಹತ್ತಿರ ಉಳ್ಳೇರು ಅಂಚ ಪತ್ತೊಂದೇ ಪೋಂಡ ಆಪಂಡ ತುಗ ಉಂತಲ್ಲ ತುಗ ಅಲೆ ವೀರಕರಡ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ್ರನೆಲ್ಲೋ ವಿಕ್ರಮ ಕರಡಿ ಬೆಳುವಾಯಿ ಪೆರಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ರನೆಲ್ಲೋ ವೀರಕರಡಿ ಬತ್ತನ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ್ರನೆಲ್ಲೋ 12:65 13:38 ಪನೋಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ವಿಜಯನಂಬರದರ್ಲು ವೀರಕೆರೆಟ್ಟಲು ವಿಕ್ರಮ ಕೆರೆಟ ನಾವೂರು ಪಾದ ಸಂತೋಷ್ ಆಕಾಶ್ ಪೂಜಾರ್ನೆ ಇರ್ಲಲ್ಲ ವೀರಕೆರೆ ಪನೋಲಿ ಬೈಲು ಬಂಡಾರದ ಮನೆಗೆ ವಿಕ್ರಮಕರೆ ನಾವೂರು ಪಾದದಾಗಲೆಗೆ ಮೂಡುಬಿದಿರೆ ಕರಿಂಜದಾಗಲೆ ಹೆಬ್ರಿ ಮಾಡಿಕೆ ಮನೆ ತಗಲ ನನಗೆ ತಯಾರಿಪ್ಪಡು ನಾವೇರ್ದ ಮಲ್ ಎಲ್ಲಿ ವಿಭಾಗ ನನಗೆ ಆಜಿ ಸಾಲ ಮಾತ್ರ ಬಾಕಿ ಇಪ್ಪನು ಅಂದ അതിന് പേരൊക്കെ പള്ളത് എല്ലിലാണ് സാല് അതായത് ഇത് പള്ളത് എല്ലിലാണ് യജമാനകൾ ഗമനിച്ചാല് നായവരത്തെ എല്ല് വിഭാഗം നനഞ്ഞു ആജി സാലിന് മാത്രം ബാക്കി ನಾರು ಪಗರ್ಲಿ Piramal play. Bale lettu ni. Bale Vikrama tagal. ಅಡಿಗೆ ಸರಿ ಮಲ್ಪಲಿ
ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗಲ ಒಟ್ಟು ಬಲೆ ಹಲೋ ಓ ಬುಟ್ಟಿಗೆ ಬರೋದಿಲ್ಲ ರೀ ಮತ್ತೆ ಚಳಿಯೆಲ್ಲ ಉಂಡತ್ತೆ ಯಶವಂದ್ರೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪ್ರತಿ ಸರ್ತಿಲ್ಲ ದಾದಾ ದುಮ್ಮಪಿರ ಪೋಂದೆಪ್ಪುನ ಏರ್ಲು ಆತು ಪೊರ್ಲು ಉಂಟು ಅಡಿಗುಂತಲೆ ಗಂತಡೆ ಉಂತಲೆ ಅಡಿಗುಂತಲೆ ಉಂತಲೆ ನಿಗ್ಲೇತು ನೆನ ವೀರ ಕರೆಟ್ ಪಣಲು ಮೇಲ್ ಭಂಡಾರದ ಮನೆ ಪುನೀತ್ ಕುಮಾರ್ ಒಂಜಿ ನಂಬರ್ದಲ್ಲ ವಿಕ್ರಮ ಕರೆಟ್ ನಾವ್ರ ಪಾದ ಸಂತೋಷ್ ಆಕಾಶ್ ಪೂಜಾರಣ್ಯರ್ಲು ವೀರ ಕರೆಟ್ ಬತ್ತನ ಪನಲ್ ಬೈಲ್ ಭಂಡಾರದ ಮನೆ ಪುನೀತ್ ಕುಮಾರಣ್ಣ ಒಂಜನೇ ನಂಬರ್ದಿರಲು 12611322 ಮೂಡಿಬಿದ್ರೆ ಕರಂಜಿ ವಿನೋಶ್ವರನ ಶೆಟ್ಟರ್ 2 ನಂಬರ್ದಿರಲು ವೀರ ಕರೆಟುಲ್ಲ ವಿಕ್ರಮ ಕರೆಟ್ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೇರ್ ಇರಲಿಲ್ಲ ವಿಕ್ರಮ ಕರೆ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೇರ್ಗೆ ವೀರಕರೆ ಮೂಡಿಬಿದ್ರೆ ಕರಂಜಿ ವಿನು ವಿಶ್ವನಾಥ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಪಡು ಸಾಂತೂರು ಕಲ್ಯಾಣಿ ವರ್ಷದಾಗಲ ಸವಣಲು 4 ಗುತ್ತದಾಗಲ ನನ್ನ 3 ಸಾಲ ಮಾತ್ರ ಬಾಕಿ ಇಪ್ಪುನು ಬಲ್ಲುದ ಎಲ್ಲೇರನ ಯಜಮಾನರಾಗಲಿ ಸ್ಪರ್ಧೆಗೆ ತಯಾರಲ್ಲೇ ದಯದಿದ್ದು ಗಮನಿಸ್ತಾರೆ ಸುರುತ ಸಾಲಿಗೆ 80 ಬಡಗು ಬಿಟ್ಟು ಕಲ್ಲ ಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ಲ ಬಾಳೆಪುಣಿ ಮೇಲ್ಮನೆ ಮೂಸ ಪ್ಯಾರಲ್ಲ ಮಂಜ ಮನೆ ಆನಂದ್ ಶೆಟ್ಟರ್ಲ ಮಟ್ಟಾರ್ ಪ್ರಕಾಶ್ ತಿಮ್ಮಪ್ಪ ಶೆಟ್ಟರ್ಲ ಉಂತಲೆ ಸೆನ್ಸರ್ ದಾಡೆ ಬರ್ತೀರ ತೇಜ್ ಅಂದ್ರೆ ದುಂಪು ದಾಂಡು ನಾನು ಅಲ್ಪ ಬಂತಿ ಕೂಡ್ಲೆ ಒಂಚೂರು ಕೆಲವು ಸತಿ YBX ಬತ್ತೀನಿ ಅಲ್ಲೇ ಮೂಡಿಬಿದ್ರೆ ಕರಿಂಜ ತಗಲಿ ವೀರ ಕರೆಟೆ ಹೆಬ್ರಿ ಮಾಡಿಗೆ ಮನೆ ತಗಲಿ ವಿಕ್ರಮ ಕರೆಟೆ ವೀರ ಕರೆತ ವೀರ ಕರೆತ ವೀರ ಕರೆಟ್ ಬತ್ತನ
ಮೂಡುಬಿದಿರೆ ಕರಂಜಿ ವಿನು ವಿಶ್ವನಾಥ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 13-23 13-62. ಪಣಸಂತೂರು ಕಲ್ಯಾಣ ನಿವಾಸ ರಾಮದೇಜ್ ಪೂಜಾ ಆರ್ನೇರ್ಲು ವೀರ ಕಿರೀಟುಲ್ಲ ವಿಕ್ರಮ ಕಿರೀಟ 74 ವಿಜಯ್ ಜಗನ್ನಾಥ್ ಪೂಜಾ ಆರ್ನೇರ್ಲು 74 ವಿಜಯ್ ಜಗನ್ನಾಥ್ ಪೂಜಾರಿಗೆ ವಿಕ್ರಮಕರೆ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ್ ಪೂಜಾರಿಗೆ ವೀರಕರೆ ಶ್ರೀ ಶಂಕರ ಮೂಡು ಪೆರಾರದಾಗಲ ಸಿದ್ಧಕಟ್ಟೆ ಸಂಘ ಬೆಟ್ಟದಾಗಲ ತಯಾರಿ ಪ್ಲೇನ ಇನ್ನು ಬೇರೆ ಪೇಜಾವರ ತಿದ್ಯಾ ನಾವೊಂದು ಗರಡಿ ಬೆಟ್ಟು ಬಳ್ಳೂರು ಮಠದಾಗಲ ಸಿದ್ಧಕಟ್ಟೆ ಒಂಗರತ್ತದಾಗಲ ಬರಡು ಶ್ರೀಶಂಕರ ಮುಡುಪೇರಾಡದಾಗಲ ಸಿದ್ಧಕಟ್ಟೆ ಸಂಘ ಬೆಟ್ಟದಾಗಲ ಬಲೆ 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 ಕರೆತ್ತಲ ಬಲೆ ಅದು ಬರೀ ಬಳ್ಳೂರು ಮಠದಾಗಲ ಸಿದ್ಧಕಟ್ಟೆ ಒಂಗರತ್ಲು ಏ ನಿಕಲ ತಾರದು ಪುಡಣ ಅಣ್ಣ ಸಿದ್ಧಕಟ್ಟೆ ಸಂಘ ಬೆಟ್ಟದಾಗಲ ಬಲೆ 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 ನಿಗಲಾಡಿ ಕುಂತವ್ರಾ ಲೆತ್ತುನಿ பெருமாள் உந்தல் அடைக உந்தலே ಅಲೆ ಪಡುಸಾಂತೂರು ಕಲ್ಯಾಣ ನಿವಾಸದಾಗಲಿ ವೀರ ಕರೆಟ್ ಸೌಣಲ್ 4 ವಿಕ್ರಮ ಕರೆಟ್ ವೀರ ಕರೆಟ್ ಬತ್ತನ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರನೆಲ್ಲ ವೀರ ಕರೆಟ್ ಬತ್ತನ 12:45 13:76. ಶ್ರೀಶಂಕರ ಮುಡುಪೆರರ ಈಶ್ವರಘಟ್ಟ ಪ್ರೇರಣ ಪ್ರತಾಪ್ ಭಂಡಾರ ನಿರ್ಲು ವಿಕ್ರಮ ಕೆರೆಟೋಲ್ಲ ವೀರ ಕೆರೆಟ ಸಿದ್ಧಕಟ್ಟೆ ಸಂಘಬೆಟ್ಟು ಮಾಸ್ಟರ್ ರಿಷಿಕೇರ್ ನಿರ್ಲೋಲ್ಲ ಅಣ್ಣ ಬಳ್ಳೂರು ಮಠದಾಗಲ ಸಿದ್ಧಕಟ್ಟೆ ಒಂಗರತ್ಲು ಏ ಬಲೆ ಬಲೆ ಕರೆತ್ತರ ಬಲೆ ಬರೀಗ ಪೇಜವರ ತಿದ್ದೆ ಕಂಬಳ ಗೊತ್ತದಾಗಲ್ಲ ನಾವೊಂದ ಗಡಿ ಬೆಟ್ಟದಾಗಲ್ಲ ಅದೇ ಬರೀಕ ಬಲ್ಲದಲ್ಲಿ ಇರಲ್ಲ ಸಾಲು ಅಣ್ಣ ಬಲ್ಲದ ಎಲ್ಲೇ ಇರಲ್ಲ ಯಜಮಾನ್ರಾಗಲ್ಲ ನಾವರ್ದ ಇಲ್ಲಿ ಬೋರ್ಡ್ ಹಾಕಿರಿದ್ದ ಮೂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಅದು ಬ್ರಿಟನಿಗೆಲ್ಲ ಸಾಲು
ತುಕ ಪಿರಿಮಲ್ ಪ್ಲೇನ ಪಿರಿಮಲ್ ರೆಡ್ ಬಾಲ್ ಒಟ್ಟು ಬಲೆ ಅಡಿ ಸರಿ ಮಲ್ಪ್ಲಿ ವೀರಕರ ತಗಲ ಹಲೋ ಓ ಓ ಓ ಬಿಡ್ಪಾರೆ ಓ ಓ ಸಾಲು ಬಿಡ್ಪಾರೆ ಶಿವಶಂಕರ ಮುಡುಪೆರ ಇರೋದಾಗಲ್ಲ ಸಿದ್ದಕಟ್ಟೆ ಸಂಘ ಬೆಟ್ಟದಾಗಲ್ಲ ఆయన ಬೆರಿಕೆ ಬಳ್ಳೂರು ಮಠದಾಗಲ್ಲ ಹೊಂಗರ ಹಿತ್ತದಲ್ಲೇ ಪೋಡು ಬರೋಡಾಗಲ್ಲ ಈ ಸಾಲದ ಬೆರಿಕೆ ಬಳ್ಳೂರು ಮಠ ಬಾಬು ಶೆಟ್ರಲ್ಲ ಸಿದ್ದಕಟ್ಟೆ ಹೊಂಗರ ಹಿತ್ತು ಮೋಕ್ಷದ ಕಾಂತನ ಶೆಟ್ರ ಒಂಜಿ ನಂಬರ್ದಲ್ಲಿ ತಯಾರಿ ಪಡಾನೆ ಕರೆಕ್ಟ್ ತಯಾರು ಅಂದರೆ ಶ್ರೀ ಶಂಕರ ಮೂಡುಪೆರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಬಂಡಾರುಲ್ಲ ಸಿದ್ದಕಟ್ಟೆ ಸಂಘ ಬಿಟ್ಟು ಮಾಸ್ಟರ್ ರಿಷಿಕೇರ್ನ ಇಲ್ಲ ವೀರಕರೆ ಸಿದ್ದಕಟ್ಟೆ ಸಂಘ ಬಿಟ್ಟುಗು ವಿಕ್ರಮಕರೆ ಶ್ರೀ ಶಂಕರ ಮೂಡುಪೆರಕ್ಕೆ ಪಿರಿಮಲ್ ಪ್ಲೇ ಅಡೆ ಗೊತ್ತುಂಡ ಆಪುಂಡ ಪಿರಿಮಲ್ ಪ್ಲೇ ಗಂಟೆ ಅಂತಲೇ ಅಂಚ ಪತ್ತೊಂದೇ ಪೋಂಡ ಆಪಡ ತುಗ ಪಿರಿಮಲ್ ಪ್ಲೇ ತುಗ ದುಮ್ ಪೋಪರ್ ನಿಗಲು ಪಿರಿಮಲ್ ಪ್ಲೇ ಶ್ರೀ ಶಂಕರ ಮೂಡುಪೆರ ಈಶ್ವರ ಕಟ್ಟದಗಲು ವಿಕ್ರಮ ಕರೆಕ್ಟ್ ಸಿದ್ದಕಟ್ಟೆ ಸಂಘ ಬೆಟ್ಟದಗಲು ವೀರ ಕರೆಕ್ಟ್ ಹದಿಮೂರು 65 ಇತ್ತೆ ಬತ್ತನ ಸಮ ಯಶವಂತರೇ ಕೆಲವು ಸರ್ತಿ ನಮ್ಮ ಪ್ರೇಕ್ಷಕರಿಗೆ ಚಪ್ಪಾಳೆ ತಟ್ಲೆ ಎಂದು ಬನೊಂದಿದ್ದಿ ಅದೇ ಮನಪೂರ್ವಕವಾದ ಚಪ್ಪಾಳೆ ತಟ್ಟುವೆ ಸ್ಪರ್ಧೆ ಅಂಚೆ ಇತ್ತಂಡೆ ಅಂದು ಪೊರ್ಲುದ ಸ್ಪರ್ಧೆ ಕೊರಿಯರ್ಡ ಕಂಬಳಾಭಿಮಾನಿ ಬಂದುಲು ಅಕಲ್ನಾತೆಗೆ ಮನಸಾರೆ ಚಪ್ಪಡೆ ತಟ್ಟುವೆ ಖುಷಿ ಪಡೆ ಪೇರು ಅಂದು ಇತ್ತು ಸಮಾಸಮ ಬತ್ತನಾಗಲಿ ಬಲ್ಲದ ಎಲ್ಲಿ ವಿಭಾಗದ 4 ಸಾಲದ ಬೆರಿಕೆ ಬರೋಡಾಗಲು ಸರಿ ಬಂಡಾರ 4ನೇ ಸಾಲ್ ಅಣ್ಣ ಸಮಾಸಮ ಬತ್ನಾಗಲ್ ಗಮನಿಸಲೆ ನಾವೆರ್ದ ಎಲ್ಲಿ ವಿಭಾಗದ ಒಂಜಿ ಸಾಲು ಉಂಡು ನೆತ್ತ ಬೆರಿಕ್ ಬಲ್ಲದ ಎಲ್ಲಿನ ಸಾಲು
ಬಲ್ಲದಲ್ಲಿ 4 ಸಾಲದ ಬೇರಿಗೆ ನಿಗಲು ಕೊಡೋರ ಸ್ಪರ್ಧೆಗೆ ಬರಡು ಕೂಡ ಲೆಪ್ಪೆರಜ್ಜಿ 4 ಸಾಲದ ಬೇರಿಗೆ ಉಪ್ಪುಡೆ ಆಗಲು ಅಂದ್ ದಯದಿ ಇದು ಸಮ ಬತ್ ನಗಲ್ ಗಮನಿಸಲ್ ಹಲೋ ಓ ಇನಿತ ವೀರ ವಿಕ್ರಮ್ ಜೋಡ್ಕರೆ ಕಮಲ ಕೊಟ್ಟಾಡೆ ಅಡ್ಡಪಲದ ವಿಭಾಗದ ಒರ್ಂಬ ಜತೆ ಇರಲು ಪಾಲ್ಪಡುವುದಿಲ್ಲರೆ ಐಟ್ ಒಂಜಿ ಜತೆ ಇರಲಿನ ಯಜಮಾನನಾಗಲಿ ಸ್ಪರ್ಧೆ ತಿರಜಾರ್ದೇರೆ ಎಡ್ಮ ಜತೆ ಇರಲು ಕೂಟೋಡೋರಿದ್ದೇರೆ ಅಡ್ಡಪಲದ ವಿಭಾಗದ ಇರಲಿನ ಸಾಲ್ಬಕ್ಕ ಕರೆ ನಿರ್ಣಯ ಮಲ್ಪರ ನಾರಿಗೊತ್ತು ಕುವೇತ್ ಬಲ್ ಸಂತೋಷ್ ರೈ ಬೋಲ್ಯಾಡ್ರು ನಕ್ರೆ ಕ್ವೀನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೆಡೇರ್ನ ಒಂಜನೇ ಪಕ್ಕ 2 ನಂಬರ್ದಲ್ಲಿ ಪರವಾದ ನಕ್ರೆ ತಗಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರು ನಾರವಿ ಯುವರಾಜ್ ಜೈಂಡ್ರನ ಏ ಬೊಕ್ಕ ಬಿ ಏರ್ಲಿನ ಪರವಾದ ನಾರವಿ ತಗಲೆ 20 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ರನ ಏ ಬೊಕ್ಕ ಬಿ ಏರ್ಲಿನ ಪರವಾದ 20 ದೊಡ್ಡ ಗುತ್ತು ತಗಲು ಬರ್ಪಾರ ಬೊಲ್ಲೂರು ಮಠ ಬಾಬು ಶೆಟ್ಟರ್ನೇರ್ಲು ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ ಸಿದ್ದಕಟ್ಟೆ ಹೊಂಗನತ್ಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟರ್ನ ವಚ ನಂಬರ್ ದೇರ್ಲುಲ್ಲ ಅನ್ನಂತ ಬೆಳ್ತಲ್ಲಾಗ್ಲ ಪೇಜೂರ ತಿದ್ದೆ ಕಂಬಳ ಗೊತ್ತದಾಗಲ್ಲ ನಾವೊಂದು ಗರಡಿ ಬೆಟ್ಟದಾಗಲ್ಲ ತಾರ್ದ ಪುಡನ ಹಲೋ ಓ ಪೇಜವರ ತಿದ್ದೆದಾಗಲ್ಲ ನಾವೊಂದು ಗರಡಿ ಬಿಟ್ಟತೆ ಅದಾದ ಬೊಳ್ಳೂರು ಮಠದಾಗಲ್ಲ ಸಿದ್ದಕಟ್ಟೆ ಹೊಂಗನತ್ತು ಮತ್ತೆ ರಾಗಲೆ ವೀರಕರೆ ಬೊಳ್ಳೂರು ಮಠ ಬಾಬು ಶೆಟ್ರನೆರ್ಲೆಗೆ ವಿಕ್ರಮಕರೆ ಸಿದ್ದಕಟ್ಟೆ ಹೊಂಗರಿ ಇತ್ತು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ರನ ಒಂಜನೇ ನಂಬರ್ದಲ್ಲೇ ಅಡ್ಡಪಲದ ವಿಭಾಗದ ಎಡಮ ಜತೆಯ ಯಜಮಾನರಾಗಲು ಸಾಲು ಬೊಕ್ಕ ಕರೆ ನೀರಿನ ಮಲ್ಪರ ಈ ತರಕ್ಕೆ ಬಲೆಣ್ಣ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪಿರಮಲ್ಪಲೆ ನಮ್ಮೊಟ್ಟಿಗೂ ಸಂದೀಪ್ ಶೆಟ್ಟಿ ಮಂದರ್ಸ ಬೆಳ್ತಂಗಡಿ ಜತೆಯಾತಿರಿ ಮೇರನೆ ಪೊರ್ತುಗು ಶಾಲದ ಮಾನಾದಿಗೆದ ಒಟ್ಟಿಗೂ ಮೋಕೆಡೆ ಎದುಕೊನ್ನೋದಿಲ್ಲ ವೀರಕರ ತಗಲಾಡಿ ಸರಿ ಮಲ್ಪಲೆ ಗಂಟೆಡುಂತಲೆ ರಡಬಲ್ದಗಲ ಗಂಟೆಡುಂತಲೆ ಬಲಬಲೆ ಲೆತ್ತು ನೀ
ಅಂಚ 11 ಪೌಂಡ್ ಆಪುಂಡ ರಡ್ಡು ಪಾಲ್ದಾಗಲ್ಲ ಪಿರಮಲ್ ಪ್ಲೇ ಬರ್ತಾನ ನಾನು ರಡ್ಡು ಪಾಲ್ದಾಗಲ್ಲ ಪಿರಮಲ್ ಪ್ಲೇ ಗಂಟೆಡುತ್ತಲೆ ಕಮಲದ ಒಟ್ಟಾರು ಬಾರಿ ಚಳಿ ಉಂಡು ಯಶವಂತರೆ ಅಂದು ಬೇಗ ಬೇಗ ಎರ್ಲೇನು ಬಿಡ್ದು ಸ್ಪರ್ಧೆ ಬಾರಿ ಪೊರ್ಲುಂದಂಡ ಪ್ರೇಕ್ಷಕ ವರ್ಗ ಉತ್ತುವೇರು ಅದೇ ಒಂದು ತಡಾನಂದಂಡ ಚಳಿ ಜಾಸ್ತಿ ಆಪುಣಾಗ್ಲಿ ನಮ್ಮನ್ನ ಎರ್ಲು ಪೊರ್ಲುಡು ಬಲ್ಪನಾಗ 4 ಜನ ಚಪ್ಪಳೆ ತಟ್ಟಂಡ ಅವೇ ನಮಕ್ ತಿಕ್ಕಿನ ಬಹುಮಾನ ಸ್ಪರ್ಧೆ ಸೋಲು ಗೆಲು ಖಂಡಿತ ಇತ್ತುನೇ ಆ ಈತು ಜನ ಇಪ್ಪುನಗ ಒಂಜಿ ನಮ್ಮನ ಎರ್ಲು ಕರೆಕ್ಟ್ ಬಲ್ತನಂದಂಡ ಇತ್ತ ಪೊರ್ಲೆ ಬೇತೆ ಖಂಡಿತ ನ್ಯಾತ್ ಬೇಗ ಬುಂಡ ವೀರಕರೆ ಬೊಳ್ಳೂರು ಮಠ ಬಾಬು ಶೆಟ್ರಿಗೆ ವಿಕ್ರಮಕರೆ ಸಿದ್ದಕಟ್ಟೆ ಹೊಂಗಲಿತ್ತು ಮೋಕ್ಷ ಕಾಂತಣ್ಣ ಶೆಟ್ರಿಗೆ நடப்பூர் சஞ்ச 11 பவுண்ட் ஆப்புட உந்தலே ಅಣ್ಣ ದಾ ದುಂಬೆ ಪೋಂದೆ ಪುನ ಪೊರ್ತಾಜ ರಡ್ಡು ಪಾಲ್ದಾಗಲ್ಲ 5 ಸೆಕೆಂಡ್ ಉಂತದ್ದು ಕೊರ್ಲೆ ಅಣ್ಣ ಅಡ್ಡಫಲ ಇದು ವಿಭಾಗದ ಎರಡನೇ ಯಜಮಾನನಗರ ಬಳ್ಳಿಯಣ್ಣ ಬಲೆ ನಿಗಲೆತ್ತು ನೆನ ದಾದಾ ದುಂಬೆ ಬಿರ ಪೋಂದೆ ಪುನ ಕೆಲ್ಲ ಪೊರ್ತಾಂಡು ಯಶ್ವಂತ ಪೊರ್ತು ಮಸ್ತಾಂಡು ದಾದಾ ದುಂಬೆ ಬಿರ ಪೋಂದೆ ಪುನ ತೆತ್ತೆ ಬಿಟ್ರೆ ಆಪಿನಕ್ಕೆ ಬರಡು ಅಲೆ ಬೊಳ್ಳೂರು ಮಠ ಬಾಬು ಶೆಟ್ಟರಲ್ಲಿ ವೀರ ಕರೆಟ್ಟೆ ಸಿದ್ದಕಟ್ಟೆ ಹೊಂಗರಿತ್ತು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟರಲ್ಲಿ ವಿಕ್ರಮ ಕರೆಟ್ಟೆ ವಿಕ್ರಮ ಕರೆಟ್ ಬತ್ತನ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟನ 1ನೇ ನಂಬರ್ದಲ್ಲೂ 12:65 12:74 ಪೇಜೂರ ತಿದ್ದೆ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ ಉಜರಂಬರದಲ್ಲೂ ವಿಕ್ರಮ ಕರೆಟ್ಟಲ್ಲ ವೀರ ಕರೆಟ್ಟ ನಾವೊಂದು ಗಡ್ಡೆ ಬಿಟ್ಟು ಪ್ರಮೋದ್ ಪೂಜಾ 6ನೇ ಇರಲಿಲ್ಲ ನವದಲ್ಲಿ ಭಾಗದ ಅಖೇರಿದ ಸಾಲು ಸಮಾಸಮ ಬತ್ತನಗಲ್ ಬಲ್ಲುದ ಎಲ್ಲಿಯ 4 ಸಾಲದ ಬೆರಿಕೋರ್ ಬರಡು ಐನ ಬೆರಿಕ ಈ ಸಾಲದ ಬೆರಿಕ ಬಲ್ಲುದ ಎಲ್ಲಿಯಲ್ಲಿನ ಸಾಲು ದೇದಿದ್ದು ಬಲ್ಲುದ ಎಲ್ಲಿನ ಸ್ಪರ್ಧೆಗೆ 80 ಬಡಗಬೇಟು ಕಲ್ಲಪಾಪದಾಗಲ್ಲ ಬಾಳಿಪುಣಿ ಮೇಲ್ಮಣಿ ಮೂಸ ಬ್ಯಾರಲು ತಯಾರಿ ಪೋಡಣ ಕರೆಕ್ಟ್ ತಯಾರೊಂದು ಪೇಜಾವರ ತಿದ್ದೆ ಕಂಬಳ ಗುತ್ತು ಶಾರದಾ ಸತೀಶ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ನಾವೊಂದ ಗರಡಿ ಬಿಟ್ಟು ಪ್ರಮೋದ್ ಪೂಜಾರನೆಯಲ್ಲೂ ವೀರ ಕರೆಕ್ಟ್
ನಾರು ಪಗರ್ಲೆ ಪೇಜೂರ ಅತ್ತಿದ್ದೆ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ ವಜನ ಮರದಲ್ಲೂ ವಿಕ್ರಮ ಕೆರೆಟ್ಟುಲು ವೀರ ಕೆರೆಟ್ಟು ನಾವೊಂದ ಗರಡಿ ಬಿಟ್ಟು ಪ್ರಮೋದ್ ಪೂಜಾರ್ ನಿರ್ಲುಲ ಪೆರುಮಲ್ ಪ್ಲೇ ಅಣ್ಣ ಬಲ್ಲದಲ್ಲಿ ಸಾಲದಾಗಲು ಬಲ್ಲದಲ್ಲಿ ಇರಲ ಯಜಮಾನರಾಗಲು ಹಲೋ ಓ ಸಮ ಬತ್ತನಗಲು ಬಲ್ಲದ ಎಲ್ಯ ನಾಲ್ ಸಾಲದ ಬೇರಿಕ್ ಬರಡು ಅಂದು ದಯದಿ ಇದು ಮೂಡು ಪೆರದಾಗಲಿಕ್ಕೆ ಪಂಡ ಸಂಘ ಬೆಟ್ಟದಾಗಲು ಅರ್ಥ ಮಲ್ತೊನ್ನೆ ಅಣ್ಣ ಅಡ್ಡಬಲದ ವಿಭಾಗದ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಲ ನಾರಾಯಣ ಅಡಿ ಗುತ್ತು ಕುವೆತ್ತಬೆಲ್ ಬೋಳ್ಯಾರ್ ಸಂತೋಷ್ ರೈಕುಲ ಬರಡನ್ ಅಣ್ಣ ಎರ್ಲೆ ನಕ್ಲೆ ಪನೋಡ್ಚಿ ಬಂದ್ಬಿಡಕ್ಕೆ ಅರ್ಥ ಐತಿ ಬೊಗ ಮೆರ್ದಾಯಿ ಉಂಟು ಪನೋಡ್ಚಿ ಬಂದು ಬಿಟ್ಟ ಐಕ ದಾದ ಅರ್ಥ ನಿಗಲ್ಲ ಕೇಳಿದ ಬರೋಡ ಬೊಗ ಅರ್ಧ ಸ್ಟಾರ್ಟಿಂಗ್ ಕೋರ್ಪುನು ಪನೋಡ್ಚಿ ಉಂತಲೆ ಅಡೆಗೆ ಉಂತಲೆ ಅಣ್ಣ 80 ಬಡುಗು ಬೆಟ್ಟದಾಗಲ್ಲ ಬಾಳೆ ಪುನಿ ಮೇಲ್ಮನೆ ತಗಲ್ಲ ಬಲೆ ಕರೆತ್ತಲ್ಲ ಬಲೆನ ಪಿರವಲ್ ಪ್ಲೇ ಎರ್ಲು ಉಂತು ದಾಯಿ ತುಂಬಿ ಪಿರ ಪತೋಪಿನಿ ಆಪುಜಿ ಅಡಿಗೆ ಪಿರಮಲ್ ಪ್ಲೇ ಉತ್ತೊಂಡು ಆಪುಂಡ ಪಿರಮಲ್ ಪ್ಲೇ ಗಂತಿಡುತ್ತಲೆ ತುಗ ರಡ್ಡು ಬಲ್ದಗಳ ಗಂತಿಡುತ್ತಲೆ
ಅಡ್ಡು ಪಲ್ದಾಗಲ ಒಂಜಿ ಸೆಕೆಂಡ್ ಉಂಟದು ಕೊಡ್ಲೇನ ದಾದಾ ದುಂಬೈ ಪಿರ ಪೋಂದೆ ಅಪ್ಪುನ ಅಲೆ ವೀರಕರೆ ನಾವುಂದ ಕರಡಿ ಬೆಟ್ಟಕ್ಕೆ ವಿಕ್ರಮಕರ ಪೇಜಾವರ ತಿದ್ಯ ಕಮ್ಮಳ ಗೊತ್ತುಗೋ ವೀರಕರೆಟ್ ಬತ್ತನ ನಾವುಂದ ಕರಡಿ ಬೆಟ್ಟು ಪ್ರಮೋದ್ ಪೂಜಾರನೆಲ್ಲ ವೀರಕರೆಟ್ ಬತ್ತನ 12, 38, 13, 20 ಅಣ್ಣ 80 ಬಿಟ್ಟು ತಗಲ್ಲ ಬಾಳೆಪ್ಪನಿ ಮೇಲ್ಮಟ್ಟದಾಗಲ್ಲ ಬೆಲೆ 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 ಬಲ್ಲದ ಎಲ್ಲಿ ವಿಭಾಗಗಳು ಭಾಗವಹಿಸಾನಿ 25 ಜತೆರ್ಲೇನ ಸುರುತ ಸುತ್ತದ ಸಾಲ ಕರೆಡ್ತಾ ಇರೋಂದಲ್ಲೇರೆ ವೀರಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿಗೆ ವಿಕ್ರಮಕರೆ ಬಾಳಿಪುನಿ ಮೇಲ್ಮನೆ ಮೂಸಬ್ಯಾರೆಗೆ ಬಲೆ ಬಲೆ ಗಂತು ಬಲೆ 80 ಬಿಟ್ಟು ಕಲ್ಲಪ್ಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ ಉಜ ನಂಬರ್ದಲ್ಲೂ ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ ಬಾಳೆಪುಣ ಮೇಲೆ ಮನೆ ಮೂಸ ಬೇರನೆ ಇರಲಿಲ್ಲ ಅನ್ನೋದು ಬೆಳೆಸದಾಗಲ್ಲ ಮಿಯಾರ ಮಂಜ ಮನೆತ್ತಾಗಲ್ಲ ಮಟ್ಟಾರದಾಗಲ್ಲ ಬೊಮ್ಮರ ಬಿಟ್ಟು ಏ ಬಾಂಧವ್ರ ಅಡ್ಡ ನಂಬರ್ದಿರಲ್ಲ 80 ಬಿಟ್ಟು ಕಲ್ಲಪ್ಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ ಅಡ್ಡ ನಂಬರ್ದಿರಲ್ಲ ನಾ ಬರಡು
ಹಲೋ ಅಂದ ಹಾ ಚಾರಿತ್ಯ ಬತ್ತ ಪನೊಂದುಲ್ಲೇರ್ ಹಾ ಚುಚ್ಚೂರು ವ್ಯವಸ್ಥೆ ಅಡುಲ್ಲ ಹಾ ಕಟ್ಪಾಡಿ ಬೂಡುದ ಮೂಡುಪಡು ಕಂಬಳದ ಸಾರಥ್ಯನಿಗೆ ತುಂದು ಬಾರಿ ಆತು ವರ್ಷ ಕಟ್ಪಾಡಿ ಬೂಡುದ ಕಂಬಳನ ಪೊರ್ಲುಡ್ ನಡಪ್ರಾರ್ದಕೊದ್ದು ಈ ಸರ್ತಿ ಎರ್ಮಾಲ್ಡ್ ತೆಂಕ ಬಡ ಬನ್ಮಡ ಪೊಸ ಕರೆ ಮಲ್ತದ ಆ ಕರೆತ ಸಾರಥ್ಯ ಆ ಕಂಬಳದ ಸಾರಥ್ಯ ವಹಿಸಿನ ಚಿತ್ನ ಇರಲನೆ ಯಜಮಾನಲ ದಿಪ್ಪನ ಚಿತ್ನ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ಈ ಪೊರ್ತುಗೆ ಬತ್ತದ ಒಕ್ಕಾಡಿಗೊಳಿದ ವೀರ ವಿಕ್ರಮ ಜೋಡ್ಕರೆ ಕಮಲಕೂಟ ಪಾಲ್ ಪಡೆಯೊಂದಿಲ್ಲರೆ ಬತ್ತನ ಚಿತ್ತ ಶ್ರೀಯುತ ಎರ್ಮಾಳ್ ರೋಹಿತ್ ಹೆಗ್ಡೆರನ್ ಪ್ರೀತಿಪೂರ್ವಕವಾದ ಈ ಕಮಲಕೂಟಗೆ ಎತ್ತುಕೊನೊಂದಿಲ್ಲ ಬಜ್ಜೋಗೋಳಿ ಶಂಕರ್ ಕಲ್ಲೇರಿ ದಿಲೀಪ್ ಆಯ್ತ ಬೆತ್ತಾಡಿ ಬೆರಿತ ಸಾಲದಾಗಲ್ಲ ಉಲ್ಲೇರ ಯಶವಂತ್ರೆ ದಾಲ ಕಾರ್ಯಕ್ರಮ ಮಾಡಿ ಬೆರಿತ ಸಾಲದಾಗಲ್ಲ ಉಳ್ಳೇರ ಮಗಳು ಒಂಜಿ ಪಾಲದಾಗಲ ಬಲ್ ಪಗರ್ದೇರಾ ಬೇಸಾದಾಗ್ಲೂಲರಾ ಅಣ್ಣ ಮಿಯಾರ ಮಂಜ ಮಾಡ್ತಾಗಲ್ಲ ಮಟ್ಟಾಡ್ದಾಗ್ಲೂಲರಾ ಎಂಬತ್ತು ಬಿಟ್ಟು ಕಲ್ಲಪ್ಪ ಶೇಖ ಸಂದೀಪ್ ಶೆಟ್ರ ಉಜ ನಂಬರ್ ಇರ್ಲು ವೀರ ಕ್ರಿಕೆಟ್ ವಿಕ್ರಮ ಕ್ರಿಕೆಟ್ ಬಾಳೆಪುಣಿ ಮೇಲ್ಮನೆ ಮೂಸೆ ಬ್ಯಾರ್ನೆ ಇರ್ಲೋಲ್ಲ ಅಲ್ಲೇ ಬಾಳೆಪುಡಿ ಮೇಲ್ಮನೆ ಮೂಸ ಬ್ಯಾರನೆಲ್ಲ ವಿಕ್ರಮ ಕರೆಟ್ 80 ಬಡಗಬೇಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ ಒಂಜಿನ ನಮ್ಮದಲ್ಲೂ ವೀರ ಕರೆಟ್ ವೀರ ಕರೆಟ್ ಬತ್ತನ 80 ಬಡಗಬೇಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ ಒಂಜಿನ ನಂಬರ್ದಲ್ಲೂ 13-11 14-42 ಮಟ್ಟಾಡ್ದಾಗ ಬರ್ತಾರ ಮಟ್ಟಾಡ್ದಾಗಲು ಏತು ಸಮಯ ಹಿಡಿದು ತುಂಬಲ್ ಎತ್ತು ಬಂತ ನಾಗರದಲ್ಲಿ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲಿ ಸಾಲ ಎಂದು ಪಣದು ಅವತ್ತಂದ್ರೆ ನಾವ್ಯಾರ್ದು ಎಲ್ಲೆಲ್ಲ ಸಾಲ ಅನ್ನಾಗ ಏತ್ನೆ ಸಾಲ ಉಲ್ಲ ಏತು ಸಾಲ ನನ್ನ ಬಾಕಿ ಉಣ್ಣು ಕೂಡ ಬಂತ ಅಂಡಲ ತಯಾರಾಬು ಜೇರ್ಪನ ದಾದ
ಹಲೋ ಓ ಬರ್ತೀರಾ ಏರು ಸಾಲದೇರ್ಲು ಹಾ ಬರ್ತ ಒಂದು ಲೆತ್ತು ಬನ್ನೋಲ್ಯಾ ಮಿಯಾರು ಮಂಜ ಮನೆ ದಕ್ಕಳು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಮಟ್ಟಾರ ದಕ್ಕಳು ಹಾ ಸುಧಣ್ಣ ಓ ಅಡ್ಡಪಲ ಇದು ವಿಭಾಗಡಿ ಇನ್ನಿತ ಕೂಟೋಡಿ ಏಡ್ಮ ಜತ್ತಿರ್ಲು ಪಾಲ್ಪಾಡೆ ಒಂದಲ್ಲೇರು ಹಾ ಅಡ್ಡಪಲ ಇದರಲ್ಲಿ ಸುರುತ್ತ ಸುತ್ತದ ಸಾಲು ಯಾನೊಂಜಿ ಇರ್ಲಿ ಲೆತ್ತ ನೋಡ ಆವು ಅಣ್ಣ ನೆತ್ತ ಬೆರೀತ ಸಾಲಕ್ಕೆ ಬೊಮ್ಮರ ಬೆಟ್ಟು ಬಿ 80 ಬಡಗ ಬೆಟ್ಟು ಬಿ ಬರ್ಬರ ಕರೆಕ್ಟ್ ಬಲ್ಲಿ ದುಃಖ ಪನ್ಲೆ ನಕ್ರೆ ಟ್ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೇಡಿನ 2 ನಂಬರ್ದಲ್ಲೆಗ್ಲ ನಾರ್ಯ ಗುತ್ತು ಕುವೆತ್ತ ಬೇಲ ಸಂತೋಷ್ ರೈ ಬೋಲಿಯಾರ್ ರೆಗ್ಲೆ ನಾರಾವಿ ಯುವರ ಜೈಂಡ್ರ 1 ನಂಬರ್ದಲ್ಲೆಗ್ಲ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ನ 2 ನಂಬರ್ದಲ್ಲೆಗ್ಲೆ ನಾರಾವಿ ಯುವರ ಜೈಂಡ್ರನ 2 ನಂಬರ್ದಲ್ಲೆಗ್ಲ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ನ 1 ನಂಬರ್ದಲ್ಲೆಗ್ಲ ನಕ್ರೆ ಟ್ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೇಡಿನ 1 ನಂಬರ್ದಲ್ಲೆಗ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾ ರೆಗ್ಲ ಬಲ್ಲದ ಎಲ್ಲೇ ವಿಭಾಗದಲ್ಲಿನ ಸಾಲ ಒಂದುಂಡು ಈ ಸಾಲದ ಬೆರಿಕ ಬಲ್ಲದ ಮಲ್ಲೆಲೆನ ಮೂಜಿ ಸಾಲ್ ಬಲ್ಲದ ಮಲ್ಲೆಲೆನ ಮೂಜಿ ಸಾಲದ ಬೆರಿಕ ನಾವೆರದ ಮಲ್ಲೆಲೆನ ಸಾಲ್ ನಾವೆರದ ಮಲ್ಲೆಲೆನ ಸಾಲದ ಬೆರಿಕ ಅಡ್ಡಪಲ ಇದ 4 ಸಾಲ್ ಆಲೆ ಮಿಯಾರ್ ಮಂಜಮ್ನ ಆನಂದ್ ಶೆಟ್ರಿನ ಇರಲು ವಿಕ್ರಮ ಕರೆಕ್ಟಲ್ಲ ಮಟ್ಟಾರ್ ಪ್ರಕಾಶ್ ತಿಮ್ಮಪ್ಪ ಶೆಟ್ರಿನಲ್ಲಿ ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತೆ ವಿಕ್ರಮ ಕರೆಕ್ಟ್ ಬರ್ತನ ಮಿಯಾರ್ ಮಂಜಮ್ಮನ ಆನಂದ್ ಶೆಟ್ರಿನಿರಲು 1299 1510 ಬಲೆ ಬೊಮ್ಮರ ಬೆಟ್ಟು ಬಾಂಧವ್ಯನ 2 ನಂಬರ್ದಲ್ಲೂ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ 80 ಬಡಗ ಬೆಟ್ಟು ಕಲ್ಲ ಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿ 2 ನಂಬರ್ದಲ್ಲೂ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯನ 2 ನಂಬರ್ದಲ್ಲಿಗೆ ವೀರ ಕರೆ 80 ಬಡಗ ಬೆಟ್ಟು ಕಲ್ಲ ಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿನ 2 ನಂಬರ್ದಲ್ಲಿಗೆ ವಿಕ್ರಮ ಕರೆ ಈ ಸಾಲದ ಬೆರಿಕೆ ಮೂಡುಬಿದ್ರೆ ತಾಕೋಡೆ ರಾಂಬೈಲ್ ವಿಲ್ಮಾ ಜಾಕ್ಸನ್ ಡಿ ಕುಣ್ಣೆರ್ಲ ಕೋಲ್ನಾಡ್ ಪಿಲ್ಯಾಡ್ಕ ಗೌತಮ್ ಗೌಡ ಎಲ್ಲ ಬರಡು ಐನೇ ಬೆರಿಕೆ ನಾವೆರ್ದ ಎಲ್ಲಿಯ ವಿಭಾಗ ಸಮ ಬತ್ನಾಗಲ್ ಬರಡು ನಾನು ಬೆರಿತ ಸಾಲಕ್ಕೆ ಮೂಡುಬಿದ್ರೆ ತಾಕೊಡ್ದಕ್ಕಲ್ಲ ಕೊಳ್ನಾಡು ಬೀಳಿ ಅಡ್ಕದಕ್ಕಲ್ಲ ಒಲ್ಲ ರೀ ಕರೆಕ್ಟ್ ಬಲೆಗೆ
ನಮ್ಮ ಮೂಡು ಬಿದ್ದರೆ ತಾಕೊಡ್ದಾಕುಲ್ ಬೆಲೆ ಯಶವಂತ್ ಮೂಲೆ ಗಂತಳು ಉಂತಲೆ ದಾಯ ತುಂಬು ಪರ ತೂಕ
ಬುಡ್ತಿರಿ ಬೊಮ್ಮರಬೆಟ್ಟು ಯುವ ಬಾಂಧವ ರೆಡ್ಡ ನಂಬರ್ದಿರ್ಲು ವೀರ ಕಿರೀಟ್ ವಿಕ್ರಮ ಕಿರೀಟ್ 80 ಬಡು ಬಿಟ್ಟು ಕಲ್ಲಪಾಪು ಶೇಖಾ ಸಂದೀಪ್ ಶೆಟ್ಟರ್ ರೆಡ್ಡ ನಂಬರ್ದಿರ್ಲು ವಿಕ್ರಮ ಕಿರೀಟ್ 80 ಬಡು ಬಿಟ್ಟು ಕಲ್ಲಪಾಪು ಶೇಖಾ ಸಂದೀಪ್ ಶೆಟ್ಟರ್ ರೆಡ್ಡ ನಂಬರ್ದಿರ್ಲು 13-27 13-99. ಏರ್ ಬರ್ತೀರಿ ಮೂಡುಬಿದ್ರೆ ತಾಕೋಡಿದಾಗಲೂ ವಿಕ್ರಮ ಕಿರೀಟ್ ಕೊಲ್ನಾಡು ಪೀಳಿಯಾಡ್ದಾಗಲೂ ವೀರ ಕಿರೀಟ್ ಮೂಡುಬಿದ್ರೆ ತಾಕೋಡೆ ರಾಂಬೇಲ್ ವಿಲ್ಫ್ರೆಡ್ ಜಾಕ್ಸನ್ ಡಿ ಕುನ್ನೇರ್ ಉಜರ ಮರದಲ್ಲೂ ವಿಕ್ರಮ ಕಿರೀಟುಲ್ಲ ವೀರ ಕಿರೀಟ ಕೊಲ್ನಾಡು ಪಿಲ್ಲಿಯಡ್ಕ ಗೌತಮ್ ಗೌಡ್ರ ನೇರ್ಲುಲ್ಲ ಅನ್ನ ಆವರ್ದಿಯಲ್ಲೇ ಸಮ ಬತ್ತಿನಾಗಲಿ ಶ್ರೀಶಂಕರ ಮುಡುಪೆರಾರ ಈಶ್ವರ ಕಟ್ಟದಾಗಲ್ಲ ಸಿದ್ಧಕಟ್ಟ ಸಂಘ ಬೆಟ್ಟದಾಗಲ್ಲ ಪೋಡ ನಾಗರಿಕ ಈ ಸಾಲದ ಬೆರಿಕೆ ನಿಗಲ್ತಾ ಇರೋದು ಪೋಡು ನಾರಿ ನಡಿಯುತ್ತದಕ್ಕಲ್ಲ ಸಿದ್ಧ ಕಟ್ಟದಕ್ಕಲ್ಲ ಬತ್ತಾರ ಹಲೋ ಓ ಸಮ ಆಯ್ನಕ್ಲೇನ್ ಕಡ ಬಿಡ್ಲಿವ್ರ ಅಣ್ಣ ಸಮ ಆಯ್ನಕ್ಲು ಶ್ರೀಶಂಕರ ಮುಡುಪೆರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ಲ ಸಿದ್ಧಕಟ್ಟೆ ಸಂಘ ಬಿಟ್ಟು ಮಾಸ್ಟರ್ ರಿಷಿಕೇರ್ಲ ಕೂಡ್ಲೆ ಆಕರಕ್ಕೆ ಬೋಡಣ ಇತ್ತ ಬೆರಿಕೆ ನಿಖಿಲ ಸಾಲು ಅಣ್ಣ ಸಂಘ ಬೆಟ್ಟದಾಗಲು ಪೋಡು ಶ್ರೀಶಂಕರ ಮುಡು ಪೆರೇರದಾಗಲು ಪೋಂದುಲಿರಿ ಸಿದ್ಧಕಟ್ಟೆ ಸಂಘ ಬೆಟ್ಟದಾಗಲು ಕೂಡ್ಲೆ ಆಕರಕ್ಕೆ ಪೋಡಣ ಬುಡ್ತಾರೆ ಮೂಡುಬಿದ್ರೆ ತಾಕಾಡೆ ರಾಂಬೇಲ್ ವಿಲ್ಮಾ ಜಾಕ್ಸನ್ ಡಿ ಕುನ್ನೇರ್ ಉಜರಂಬರದಲ್ಲೂ ವಿಕ್ರಮ ಕಿರೀಟುಲ್ಲ ವೀರ ಕಿರೀಟ ಕೊಲ್ನಾಡು ಪಿಲ್ಲಿಯಡ್ಕ ಗೌತಮ್ ಗೌಡ್ರ ನೇರ್ಲುಲ್ಲ ವಿಕ್ರಮ ಕರತ್ತ ಮೂಡುಬಿದ್ರೆ ತಾಕೋಡೆ ರಾಂಬೇಲ್ ವಿಲ್ಮಾ ಜಾಕ್ಸನ್ ಡಿ ಕುನ್ನೇರ್ನ ಉಜರಂಬರದಿರ್ಲು 1284 1442 ಅಣ್ಣ ಸಮ ಏನಾಗ್ಲಿ ಬರ್ತಾರ ಅಣ್ಣ ನಾರಿ ನಡಿಗುತ್ತದಕ್ಕಲ್ಲ ಸಿದ್ಧಕಟ್ಟೆದಕ್ಕಲ್ಲ ದಾದ ಸಿದ್ಧಗಟ್ಟೆ ಕೆರೆ ಬಳಿ ಬಲೆ
ಮತ್ತೆ ಬೆರಿಗೆ ಸಮವರ್ತನಕ್ಕಳು ಮೂಡು ಪೆರಾರದಕ್ಕುಲ್ಲ ಸಿದ್ಧಕಟ್ಟೆ ಸಂಘ ಬೆಟ್ಟದಕ್ಕುಲ್ಲ ಬಲೆ ಏರ್ ಬರ್ತೀರಿ ಸುಧನ್ನ ಸಿದ್ಧಕಟ್ಟೆ ಕೆರೆ ಬಳಿದಕ್ಕಲು ಬಲೆ ಗಂತಕ್ಕೆ ಬಲೆ ಅವರ ನಾರಿ ನಡಿಗುತ್ತದಕ್ಕಲ್ಲ ಸಿದ್ಧಕಟ್ಟೆ ಕೆರೆ ಬಳಿದಕ್ಕಲು ನಾರಿಯ ನಡಿಗುತ್ತು ವೃದ್ಧಿ ವಿಶೇಷ್ ವೇಣುಗೋಪಾಲ್ ನಾಯಕನಿರ್ಲು ವಿಕ್ರಮ ಕೆರೆಟುಲ್ಲ ವೀರ ಕೆರೆಟ ಸಿದ್ಧಕಟ್ಟೆ ಕೆರೆ ಬಲಿ ಲತೀಫೇರ್ನಿರ್ಲುಲ್ಲ ಪ್ರಮೋದ್ ಒಂಚೂರು ಬೇಗ ಬರ್ಪಾರ ಇದ್ರೆ ಅಣ್ಣ ಸಮಾಸ ಭಾವತನಕ್ಲು ಬರ್ತಾರ ಕರೆಕ್ ಬಲೆ ತುಕ ಸಿದ್ಧಕಟ್ಟೆ ಸಂಘ ಬಿಟ್ಟದಕ್ಕಲು ಮೂಡು ಪೇರ ಅರ್ಧಕ್ಕಲು ಉಲ್ಲೇರ್ಮೂಲು
ಬೂಡ್ತೇರೆ ನಾರಿ ನಡಿಗೊತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರನ್ನು ವಿಕ್ರಮ ಕೆರೆಟುಲ್ಲ ವೀರಕೆರೆಟ್ ಸಿದ್ದಕಟ್ಟ ಕೆರೆ ಬಲಿ ಲತೀಫೇರ್ ನೇರ್ಲುಲ್ಲ ವಿಕ್ರಮ ಕೆರೆತ ನಾರಿ ನಡಿಗೊತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನೇರ್ಲು 13/03/14:55 ಸಂಘ ಬಿಟ್ಟದಕ್ಕೂ ಇಂಚಿನ ಕತೆ ನಿಕ್ಕಲ್ಲ ಅವರ ಪನ್ಪರ ಸಿದ್ದಗಟ್ಟೆ ಸಂಘ ಬಿಟ್ಟದಕ್ಕಲು ಬರ್ಪಾರ ಬರ್ತಾರ ಬೋಳಂತೂರ್ ದಕ್ಕುಲ್ಲ ಕಕ್ಕ ಪದ ಉಮರಂಬಲೋಡ್ ದಕ್ಕುಲ್ಲ ಬಲೆ ನಾವಿರ್ದಿಲ್ಲ ಕರೆಕ್ಟ್ ಬಲೆ ఆయన బరీకి రంజాల సాందబా కేరళ మూడు బిద్ర తాకోడెల భలే ಸಿದ್ದಕಟ್ಟೆದಾಗ ಬರ್ತೀರಾ ಬರ್ತಾರೆ ಸಿದ್ದಕಟ್ಟೆಲ್ಲ ಶ್ರೀಶಂಕರ ಮುಡುಪೆರೆ ಇರೋದಾಗಲ್ಲ ಅವರ ಸಮಾಸಭಾ ಮತ್ತು ಕೂಡರ ಸ್ಪರ್ಧೆ ಶ್ರೀಶಂಕರ ಮುಡುಪೆರ ಈಶ್ವರಕಟ್ಟೆ ಪ್ರೇರಣ ಪತ್ತಪ್ ಭಂಡಾರ ನೀರ್ಲು ವಿಕ್ರಮ ಕೆರೆಟುಲ್ಲ ವೀರಕೆರೆಟ್ ಸಿದ್ದಕಟ್ಟೆ ಸಂಘ ಬಿಟ್ಟು ಮಾಸ್ಟರ್ ರಿಷಿಕೇರ್ ನೀರ್ಲುಲ್ಲ ವರ ಸಮಾಸಭಾ ಮತ್ತು ಕೂಡರ ಸ್ಪರ್ಧೆ ಇಡಲಿರಿ ವಿಕ್ರಮ ಕೆರೆಟ್ ಶ್ರೀಶಂಕರ ಮುಡುಪೆರೆ ಇರೋದಾಗಲ್ಲ ವೀರಕೆರೆಟ್ ಸಿದ್ದಕಟ್ಟೆ ಸಂಘ ಬಿಟ್ಟದಾಗಲ್ಲ
ಬುಡ್ತೇರಿ ಶ್ರೀಶಂಕರ ಮುಡುಪೇರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆಲ್ಲ ವಿಕ್ರಮ ಕೆರೆಟುಲ್ಲ ವೀರಕೆರೆಟ್ ಸಿದ್ದಕಟ್ಟೆ ಸಂಘ ಬಿಟ್ಟು ಮಾಸ್ಟರ್ ರಿಷಿಕೇರ್ನೇರುಲ್ಲ ವರ ಸಮಾಸಮ ಬತ್ತು ಕೂಡ ಸ್ಪರ್ಧೆಡುಲ್ಲೇರಿ ವಿಕ್ರಮಕರತ್ತ ಶ್ರೀಶಂಕರ ಮುಡುಪೇರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ನೀರ್ಲು 1381 1460 ದೇವಮಾತ ಬೋಳಂತೂರದ ಕುಲ್ಲ ಕಕ್ಕಬದವು ಮೊರಂಪುಳೋಡಿದ ಕುಲ್ಲ ಏರುಳ್ಳಿ ಏರ್ಸೋದನ್ನ ಹಾಜಿರ ಸಾಲ
TCL ಲಾಂಡ್ರಿ ಸರ್ವಿಸ್ ಮತ್ತು TCL ಡ್ರೈ ಕ್ಲೀನಿಂಗ್ ಹೊಕ್ಕಾಡಿಗೋಳಿ. ಸುಮಾರು 10 ವರ್ಷಗಳಿಂದ ಸಿದ್ದಕಟ್ಟೆ ಸಮೀಪದ ಹೊಕ್ಕಾಡಿಗೋಳಿಯಲ್ಲಿ ಸೇವೆ ನೀಡುತ್ತಿರುವ ಸಂಸ್ಥೆಯು ಎಲ್ಲ ರೀತಿಯ ಬಟ್ಟೆಗಳನ್ನು ವಾಶ್ ಮಾಡಿ ಗ್ರಾಹಕರಿಗೆ ಉತ್ತಮ ರೀತಿಯ ಸೇವೆಯನ್ನ ನೀಡುತ್ತಿದೆ. 45ಕ್ಕೂ ಅಧಿಕ ಮಂದಿ ಕಾರ್ಯನಿರ್ವಹಿಸುತ್ತಿದ್ದು ಉತ್ತಮವಾದ ಸೇವೆಯಿಂದ ಸಂಸ್ಥೆಯು ಹೆಸರುವಾಸಿಯಾಗಿದೆ. ಹಲವಾರು ಶಿಕ್ಷಣ ಸಂಸ್ಥೆಗೆ ಸಂಬಂಧಪಟ್ಟ ನೂರಾರು ಬಟ್ಟೆಗಳನ್ನು ವಾಶ್ ಮಾಡಿ ಲಾಂಡ್ರಿ ಮಾಡಿ ಪರಿಪೂರ್ಣ ಸೇವೆ ನೀಡುತ್ತಾ ಎಲ್ಲ ಗ್ರಾಹಕರೊಂದಿಗೆ ಉತ್ತಮ ಬಾಂಧವ್ಯ ಬೆಳೆಸಿಕೊಂಡು ಸಂಸ್ಥೆಯನ್ನ ಮುನ್ನಡೆಸುತ್ತಿದ್ದಾರೆ. ಚೆನ್ನಾಗಿ ವಾಶ್ ಮಾಡಿ ಕೊಡ್ತಾ ಇದ್ದೇವೆ. ಸತತವಾಗಿ 10 ವರ್ಷವನ್ನು ಪೂರೈಸಿದ ಈ ಸಂದರ್ಭದಲ್ಲಿ ನಮ್ಮ ಸಂಸ್ಥೆಯು ನಮಗೆ ಬೆನ್ನೆಲುಬಾಗಿ ನಿಂತಹ ಒಂದು ಸಂಸ್ಥೆ ಅಂದರೆ ಎಕ್ಸಲೆಂಟ್ ಸಂಸ್ಥೆ ಆಗಿದೆ. ಅದಕ್ಕೆ ಬ್ರಾಹ್ಮಣಿಸಂ ಕುಟುಂಬವೇ ನಮ್ಮ ಸಂಸ್ಥೆಗೆ ನಮ್ಮ ಸರ್ವಿಸಿಂದ ಒಪ್ಪಿಕೊಂಡು ಬರ್ತಾ ಇದ್ದಾರೆ. ಅವರಿಗೆ ತುಂಬಾ ಖುಷಿಯಾಗಿದೆ. ಅದೇ ತರ ಎಲ್ಲರೂ ಕ್ರಿಶ್ಚಿಯನ್ ಆಗಲಿ. ಮನೋಜ್ ರೋಷನ್ ಡಿಕುನೇರ್ ನೇರ್ಲು ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟ ಕಕ್ಕೆಪದ ಬರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರ್ ನೇರ್ಲುಲ್ಲ ವೀರಕೆರೆತ ದೇವಮಾತ ಬುಳಂತೂರು ನಿಷ್ಮಿತ ಮನೋಜ್ ರೋಷನ್ ಡಿಕುನೇರ್ ನೇರ್ಲು 14 13 19 1401 ಮೂಡು ಬಿದ್ದರೆ ತಾಕೋಡೆದಕ್ಕಳು ಬಲೆ ನನ್ನ ಬೆರಿಕೆ ದೇಲಂಪಾಡಿ ಮೈ ಹೇಳದಕ್ಕಲ್ಲ ಶಿರ್ವ ಕಾಣುಟ್ಟದಕ್ಕಳು ಅಲ್ಲ ಕರೆಕ್ ಬಲೆಗೆ ఆయన ಬೆರಿಕ್ ಬೆಳ್ಳ ಬಾರ್ರೆ ಕುಂಟು ಪುಣಿ ಗುತ್ತು ದರಗುಡ್ಡ ಪುಣ್ಕೆ ತಡಿ ಬಲೆ ನಾವೆರದಲ್ಲಿ 3 ಸಾಲ ಮಾತ್ರ ಬಾಕಿ ಇರೋದಿನ ಬಲ್ಲದ ಮಲ್ಲೆಲ್ಲ ನಕ್ಲು ತಯಾರಾದ ಬರೋಡು ಈ ತಾರೀಕು ಮೋರ್ಲ ದಕ್ಕಲು ಇಚ್ಚಲಂಗೋಡು ಮಿಜಾರು ಪ್ರಸಾದ್ ನಿಲಯ ಎ ಕುಳೂರು ಪೈ ಎಲ್ ಬಿ ಪದವು ದೊಂಬೆದಾರು ಮುಡಾರು ಬಜಗೋಳಿ ತಯಾರಾದ ಬರೋಡು ರಂಜಾಳದಾಗಲ್ಲ ಮೂಡುಬಿದ್ರೆ ತಾಕೊಡದಾಗಲತ್ತೆ ರೆಂಜಳ ಸಾನದ ಬಾಕಿಯರು ನಿಮಿಷ್ ಮಹೇಶ್ ಪೂಜಾರ್ ನೇರ್ಲು ವಿಕ್ರಮ ಕೆರೆಟುಲ್ಲ ವೀರ ಕೆರೆಟ್ ಮೂಡುಬಿದ್ರೆ ತಾಕೋಡ ರಂಬೈಲ್ ವಿಲ್ಮಾ ಜೋಕ್ಸನ್ ಡಿಕ್ಕುನೇರ್ನ 2 ನಂಬರ್ ದಿರ್ಲುಲ್ಲ ನನ್ನ ಬೆರಿಕ್ ದೇಲಂಪಾಡಿ ಮೈ ಹೇಳದಕ್ಕಳು ಬರ್ತಾರ ಒಂಜಿ ಬಾಲ್ದಕ್ಕಳು ಬರ್ತ ಕರೆಕ್ಟ್ ಉಳ್ಳೇರು ಬಲೆ
ಹಲೋ ಓ ದಾನೆ ಕತೆ ದಾಯ್ತಂದಲ ಜಬೆ ಅಂಚ ಆಂಡೆ ಓ ಅಂಚ ಆಂಡೆ ಅತ್ತ ಸುಧಾಕರ್ ಶೆಟ್ರೆ ಓ ಬಲ್ಲೆ 171 ಜೊತೆಯಲ್ಲೂ ಪಾಲ್ಪಡೆದಿರೋ ಕೂಟ ಹಾ ಮಾತೆರೆ ವಿಶ್ವಾಸ ಇತ್ತನು ಬೇಗ ಮಲ್ಪೇರೆ ಮುಗಿಪೊಲ್ಲಿಂದು ಆಹಾ ಬಾರಾಡಿದ ಕೂಟ ಹಾ ಒಂದು ಶಿಸ್ತು ನಡ್ತೊಂದು ಇತ್ತಿನ ಕೂಟ ಅಂತ ಪಂಪನ ಒಂದು ಆಲೋಚನೆ ಆಯ್ತನು ಇನ್ನು ಸುಮಾರು ಜನ ಮೂಲ ಪಂಡೇರ್ದಾದ ಬಂಡ ಬಾರಾಡಿದ ಕೂಟನೇ ಆತ ತಡ ಆತನು ನನ್ನ ಬಾಕಿದವ ಅವ ಬಾಕಿದ ಕತೆ ಎಂಚ ಅಂದು ಅಪ್ಪಗ ನಾವು ಮಾತೊಂದು ಮಾತಿರಲ್ಲ ಆಲೋಚನೆ ಮಲ್ಪಡುದು ಅದಕ್ಕಿಂಡ ಅತ್ತೆ ಕಂಬಳನ್ ಬೇಗ ಸುಧಾರಪೆರೆ ಏರು ಈರಿ ಆನ್ ಮಲ್ಪುನತ್ತು ಮಾತಿರಲ್ಲ ಒಟ್ಟಿಗೆ ಇರ್ಲೆ ನಕಲೊಂದು ಪುರ್ಲದ ಸಹಕಾರ ಕೊರಂಡ ಅಂದು ಕೂಟನು ಏತು ಬೇಗ ಮುಗಿಪೆರಲ ಸಾಧ್ಯತೆ ಉಂಡು ಪೊರ್ತುಗು ಸರಿಯಾದ ಬತ್ತುಂಡ ಒಡೇ ಮುಟ್ಟ ಪಂಡ ಇರೆಗೆ ಈ ವರ್ಷದ ಕಂಬಳ ಶುರುವಾಯಿ ನೀಡಬೇಕ ನಮ್ಮ ಪಣೊಂದುಲ್ಲ ಅತ್ತಂಡ ಈ ಪೇಟದಾಕಲಿನ ಸಮಸ್ಯೆ ಶುರುವಾಯ್ಬೇಕ ಪಣೊಂದುಲ್ಲ ಕರೆಡಿದ ಮಿತ್ತು ಬೈಬೇಕ ಹಾಕೋಡ್ ಚೀಂದ್ ರಾಜವಣ್ಣ ಐಡ್ದಲೊಂಜಿ ಗಮ್ಮತ್ ಎಂಚಿನ ಹೋಗ್ತುಂಡೆ ಎರ್ಲು ಗಂತಗೆ ವನ್ನಾಗ ರಡ್ಡು ಬಿರಿ ಎಲ್ದೋಗಿ ಪಾವನು ಓಲ್ಲ ಟಾಯ್ಲೆಟ್ ಮೀನ್ ಎರ್ಲಿಗೆ ನಾಡಿನ ಪರಿಸ್ಥಿತಿ ಟಾಯ್ಲೆಟ್ ಎತ್ತು ಬೋಡಿತೀನಿ ಓ ಐಡ್ದಿಲ್ಲ ಓ ಎಕಡೆ ಇರೋ ಯಾನೇ ಅವರು ಇಪ್ಪುನಾಗ ಇರು ಪಂಡಾರತಿ ಆ ಇರ್ನುಲ್ಲ ಬೀಲದ ಇರ್ಪುನ ಮಾತ್ರ ಅಂಬಿ ಹೊಡ್ಜೋ ಅಂದಿ ಬಿಡ್ತೇರಿ ರೆಂಜಾಳ ಸಾನದ ಬಾಕಿ ಯಾರ್ದಕ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಮೂಡು ಬಿದ್ರಿ ತಾಕ ಹೊಡೆದ ಬಿ ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ರೆಂಜಾಳ ಸಾಲದ ಬಾಕಿ ಯಾರು ನಿಮಿಷ್ ಮಹೇಶ್ ಪೂಜಾರ್ನೇರ್ಲು 13:30 14:88 ದೇಲಂಪಾಡಿ ಮಯ್ಯಾಳ ಉಮೇಶ್ವರ್ ನೆರ್ನೆರ್ಲು ವಿಕ್ರಮ ಕರೆಟ್ ಶಿರ್ವಕಾನೊಟ್ಟು ಶಿವಾನಂದ ಭಟ್ ಪೂಜಾರನೆರ್ಲು ವೀರ ಕರೆಟ್ ಇದು ಬೆರಿಕ ಬೆಳ್ಳಾರೆ ಕುಂಟು ಪುಣಿ ಕುತ್ತದಾಕುಲ್ಲ ದರಗುಡ್ಡ ಪುಣಿಕೆ ದಾಡಿದಕ್ಕುಲ್ಲ ಓಲ್ಲರ್ ಕರೆಕ್ ಬಲಿಗೆ ಇನ್ನು ಬೆರೀಕ ಬಲ್ಲದ ಮಲ್ಲೆರು ದಾರಾವಡನ್ನ ಹಲೋ ಓ నేత పెరిగి బల్ల మల్లేరు తయారావుడు ಅಂದ್ పంతుని ಏಪ ಬಂತ మోర్ల దక్కలు ఇచ్చలంగోడు దక్కలు మిజార్ ప్రసాద్ నిలయ ఏ ಕೂಳೂರು ಪಯ್ಯಲು ಬಿ ಪದವು ದಂಬೆದಾರು ಮುಡಾರ್ ಬಜೆಗೋಳಿ ಅಣ್ಣ ಬಲ್ಲದ ಮಲ್ಲೇರ ನಾಕಲು ಎಕಡೆ ಒಂದು ಕತೆ ಪಂಡಿರ್ ಗೊತ್ತು ನೀರು ಮುರಾಣಿ ಒಂದಿನಗೆ ಮುರಾಣಿದ ಕಂಬ್ಲಡ್ ತಯಾರಾವಡತ್ತ ಈ ಮರ ತೇರ್ಲಿಕ್ಕೆ ಮರ ಸುತ್ತನು ಇಂಚ ಬತ್ತ ಕತೆ ಪುಡತ್ತ ಲೇಟ್ ಆಪುಣು ಬಂದು ತಡ ಮಲ್ಪುನಿಗೆ ಮರ ಸುತ್ತೇರೆ ಮರ ಸುತ್ತು ತಯಾರಾಯರು ಆ ಒಂಜೊತೆ ಅಡ್ಡರೆ ಗಂಟೆ ಕಾತೇರಿಗೆ ಅಯ್ಯಯ್ಯೋ ಆತ ತಡ ಅನ್ನವಲು ಬುಡ್ನಾಗ ಅಂಚಂದು ತಡ ಮರ ಸುತ್ತೇರೆ ತಡ ಮಲ್ತಿಂಡ ಮಕ್ಕಳು ಬೇಗ ಬಿಡಿ ಎರಡ ಅತ್ತೆ ಈ ಸಮಸ್ಯೆಲು ಮಾತ್ರ ಉಂಡು ಸುಧಾಕರ್ ಶೆಟ್ಟಿ ಎಂಚಲಕ್ಕೆ ಏರು ಜವಾಬ್ದಾರಿ ಹೆಂಗ್ ಗೊತ್ತಾಪ ಜೋ ದೇವರೇ ಗೊತ್ತು ಮಾತೆರ್ಲ ಮಾತಾ ವಿಷಯಡ್ಲ ಸರಿ ಇಪ್ಪರೆ ಆಪ ಜೋ ಬೇತೆ ಆಂಡ ಒಂದು ವ್ಯವಸ್ಥೆಗೆ ಪೂರಕವಾದ ನಮಕ್ಕೊಂದು ಬೋರ್ಡ್ ಒಂದು ಪಂಡ ಆಲೋಚನೆ ಮಲ್ತಂಡ ಆ ಸಮಸ್ಯೆಲು ಮಾತ ಬರ್ಪು ಜಾತಿ ಖಂಡಿತ ಸಮಸ್ಯೆನೇ ಇದ್ದಿ ಇಜ್ಜತ್ತ ಇತ್ತೆ ಮರ ಸುತ್ತನ ಏರು 1 ಗಂಟೆನೆ ಪಂಡ ಮ್ಯಾಕ್ಸಿಮಮ್ ಅಂದ್ ರಡ್ಡು ಸಾಲದ ಒಂಜಿ ಗ್ಯಾಪ್ ಹೊಡೋರಿ ಮರ ಸುತ್ತಿ ಏನು ಪಂಡ ರಡ್ಡೇ 3/4 ಗಂಟೆ ಆ ಇರ್ಲು ಕಾಪಾಡೊಂದು ಪಂಡ ಈ ಪರಿಸ್ಥಿತಿ ಮಾತ್ರ ಇರ್ಲಿಕ್ಕೆ ಅವ್ಯತ ಅತ್ತ ಖಂಡಿತ ಖಂಡಿತ ಇತ್ತೆ ಒಂದು ಎರು ಒಂದು ಪಂಡ ಒಂದು ಆಲೋಚನೆ ಮಲ್ತಂಡ ಎನ್ನ ಎರುವ ಈರ್ನ ಎರು ಇಪ್ಪು ಅಂದ್ ಅಪ್ಪ ಈರ್ನ ಎರು 3 ಗಂಟೆ ಕಾಪಲೆ ಮರ ಸುತ್ತದು ಅತ್ತೆ ಆಪುಂಡವು ನೀನ್ ದಾಯ ಆಲೋಚನೆ ಮಲ್ಪುಜೇರಿಂದ ಯಾನ್ ಪಂಡ್ಪುನು ಅವೇ ಪಾತೆರ್ನ ಕೆಲವು ಸರ್ತಿ ಪಾತೆರುಡ ಆಪುಂಡು ಅಂದ್ ಪಾತೆರ್ನ ಒಂಜಿ ಪಾತೆರ್ನ ಹೆಚ್ಚಿಗೆ ಆಪುಂಡು ಅತ್ತ
ಈ ಅವು ವಾಡಿಕೆಡೆ ಉಂಡು ಒಂಜಿ ಪಾತೆರ್ನ ಹೆಚ್ಚು ಅಂದ್ರೆ 2 ಪಾತೆರ್ನ ಕಮ್ಮಿ ಆಡು ಒಂಜಾರೆ ಪಾತೆರ್ಗ ನಡುಟು ದಿಕ್ಕ ಅತ್ತ ಅಪ್ಪಗ ಕಂಬಳ ಸುಧಾರಣೆ ಆಯ್ರೆ ಇನ್ನಿತ ಪರಿಸ್ಥಿತಿ ಮಾತ ಒಂಜಿ ಪಬ್ಲಿಕ್ ಒಪಿನಿಯನ್ ಒಂದು ಉಂಡತಿ ಪಬ್ಲಿಕ್ ಒಪಿನಿಯನ್ ದಾದ ಉಂಡು ಒಂದು ಬಂಡ ಎರ್ಲೆನ ಯಜಮಾನರ ಏಪ ತಯಾರಾಯರ ಆಣಿ ಕಂಬಳ ಪೂರ ಸರಿ ಆಪಣ ಬಂಡ ಪಬ್ಲಿಕ್ ಒಪಿನಿಯನ್ ಸುಧಾರಣೆ ಆಪಣ ಬಂಡ ಅವು ತಯಾರಾಯರ ಕಾರಣ ಏರ ಆವಡು ಬಂಡ ಎರ್ಲೆನ ಯಜಮಾನರು ತಯಾರಾವಡು ನೂದೆಟ್ಟು ಅಲ್ಪ ಜನ ತಯಾರಾಪೇರು 40 ಜನ ತಯಾರಾಪಜೇರನ್ ಬಂಡ ನೆಕ್ ದಾದ ಅರ್ಥ ಸುಧಾರಣೆ ಮಲ್ಪೆರೆ ಒಂದೊಂದು ಕಾನೂನು ಬೊಕ್ಕೊಂಜಿ ಕೂಡ ನಮ್ಮ ಮಾತ ಮಲ್ತದಾಯಕಿಂಡ ಈ ಕಾನೂನು ದಾದ ಬಂಡ ಇಟ್ಟು ಮಲ್ಲ ಸಂಗತಿ ದಲಜ್ಜಿ ಅಣ್ಣೊಂದು ವ್ಯವಸ್ಥೆಗೆ ಪೂರಕವಾದ ನಮ್ಮ ಪಾತೆರ್ನಾಗ ಐತಮಿತಲ ಆಕ್ಷೇಪ ಮಲ್ತೇರನ್ ಬಂಡ ಬೊಕ ಈರಿ ಆನ್ ಪಾತೆರ್ರೆ ದಾದ ಉಂಡು ಬಂಡ್ಲಿ ಸುಖ ಪಾತೆರ್ ದಾದ ಸುಖ ದೇಲಂ ಪಾಡಿದಕ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಶಿರುವ ಕಾನಟದಕ್ಲು ವೀರಕರಿತ ಶಿರವಕಾನಟ್ಟು ಶಿವಾನಂದ ಬಡ್ಡು ಪೂಜಾರ್ನೆಲ್ಲು 13/77/14/10 ಬೆಳ್ಳಾರೆ ಕುಂಟುಪಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನೆರ್ಲು ವಿಕ್ರಮ ಕರೆಟ್ ದರಗುಡ್ಡ ಪುಣಕಿದಾಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮಂಡೋನ್ ಸರ್ನೆರ್ಲು ವೀರ ಕರೆಟ್ ನತ್ತ ಬೆರಿಕ್ ಬಲ್ಲದ ಮಲ್ಲೆರ್ಲು ಅಣ್ಣ ಏರ್ಬಡು ಅಜಿಲ ಮುಗರು ಗಣೇಶೆ ಮುರಾಂಡ ಕೂಟೋಡ್ಲ 4 ಸರ್ತಿ ಲೆತ್ ಬಂತ ಇನಿತ ಕೂಟೋಡ್ಲ ಅಂಡ್ ಸರಾಗ ಲೆತ್ ಬನ್ ಪವನ್ ಒಂದುವೆ ಬೇಲೆತ್ ಹಲೋ ಓ ಸುಧಾಕರ್ ಶೆಟ್ರೆ ಪಲ್ಲೆ ಲೆತ್ ಪನ್ಪುನ ವಿಷಯಡೆ ನಮಕ್ ಬೋಡ್ತರಾತ ಕಂಟಕ ಬೈದನು ಅಂದ್ ಲೆಪ್ಪೆರೆ ಇಜ್ಜೆ ಇಜ್ಜಿ ವಾ ಏರು ತಕ್ಕಲು ಏರ್ನ ಜವಾಬ್ದಾರಿ ಉಂಡಾಕಲ ಜನಕಲು ಒಟ್ಟಿಗೆ ಬರಡು ಯಾನ್ ಬಾರಿ ಎಡ್ಡೆ ಜನ ಇಂಕ ಫೋನ್ ಮಲ್ತು ಬಂತೀರಿ ನಿಕುಲು ಏರನ್ ಲೆತ್ತಿನೇ ಇಜ್ಜ ಅಂದ್ ಆ ಲೆಪ್ಪನ ಪರಿಸ್ಥಿತಿ ದಾಯ ನಿರ್ಮಾಣ ಆಪುಂಡು ದಾಯಿ ಒಂಜ ನಮ್ಮ ಟೀಮದ ವ್ಯವಸ್ಥೆ ಸರಿ ಜಿಂದಾಪುಡು ಅತ್ತ ಒಂಜಿ ಎರುಕು ಕಮಿಟಾ ಏನ್ ಬಂಡ ಮಾಧವ ಬುಡುಪುನ ಗಿಡವನ ಕಮಿಟಾ ಏನ್ ಬಂಡ ಬರಡು ಎರುತು ಒಟ್ಟಿಗೆ ಒತ್ತೊಂದು ದಾಯಿ ಕತೆ ಹಾ ಒಂಜ ವ್ಯವಸ್ಥೆ ನಮ್ಮ ಸಮಾಜಿ ನಮ್ಮ ಪೊಕ್ಕಡೆ ಪಂಡ ನಂಕದಾಲ ಎಂಚಿನ ಪನ್ನುಡು ಎಕ್ಕಾಡ್ದ ಒಂಜಿ ಕತೆ ಗೊತ್ತು ನೆಮ್ಮಲು ಒಂಜಿ ಬಾರ್ದಾರಿ ಇನಿ ಹೊಡೆದತ್ತು ಭಾರಿ ವರ್ಷ ಕುದುಂಬುಡು ದಿಂಚಿ ಏರು ಕಟ್ಟುನಾರು ಪಾಪದ ಮನುಷ್ಯ ಏರ್ಲು ಬತ್ತದ ಗಂತುಡು ಅಂತದ ಏರು ಗಿಡವನ್ನ ಅರೆಗಾರನ ಕಾರ್ಬೇನೆಲ್ಲ ಹಾಕತನು ಏರು ಗಿಡ ಜನ ಐತಿ ಏರೇನ್ ಪಂಡಲ್ಲ ಬರ್ರೆ ದಾರಿಜೇರು ಈ ದನಿಕ್ಕುಲೆ ಹೆಚ್ಚು ಕಡಿಮೆ ಮಸ್ತ್ ಪ್ರಾಯ ಆಯ್ತು ಜಾಸ್ಪತ್ತೇನು ಮಾಡು ಆರು ಕಚ್ಚಬಾರ್ದು ಹಂಗಿಲ್ಲದೆ ಪಂದ್ರೆ ತಾಯಾರು ಬಲ್ವತ್ತೊಂದು ಹಂಗೆ ಇತ್ತಲೇಕನೆ 4 ಕರಣ್ಲ ಬೋಪಣ್ಣ ಯಾವ ಒಂದು ಬೊಕ್ಕ ಎಂಗ್ಲಾರೇನು ಒಂತುಲೆಂದು ಸಮಾಧಾನ ಮಾಡ್ತೀವಿ ಬೊಕ್ಕ ಬರೀಟೋರಿ ಎಡ್ಡೆಂದ್ರಾರು ಬರ್ತೀರಿ ಅನ್ ಗಿಡ ಬ್ಯಾನ್ ಒಂದು ಪರಿಸ್ಥಿತಿ ಕಂಬಳಡಿ ಇಂಚ ಅಂದ್ ಪಂಡ ಸುಧಾರಿಕೆ ಮಲ್ತೊಂದು ಪೋಡು ಅತ್ತ ಒರೇ ಕೋರಿ ಸಹಕಾರ ಮಲ್ತೊಂದು ಪೋಂಡವು ಕಂಬಳದ ಲಾಭದ ದವ್ಯತೆ 4 ಜನ ಗುರ್ತ ಎಡ್ಡೆಪ್ಪು ಎನ್ನನೇ ಮುಂಕು ಸರ್ತ ಅಂದ್ ಪಂದು ಪಾತಿರೊಂದು ಪೋಯ್ರ ಆಪುಜಿ ಒಂಜಿ ವ್ಯವಸ್ಥೆಗೆ ಪೂರಕವಾದ ನಮ್ಮ ದಾದಾಣ ಒಂಜಿ ಪಂಪ ಅಂದು ಪಣ್ಣನೇ ತಪ್ಪು ಒಂದು ಪಂಡಪ್ಪಗ ಪಣರಿನೇ ಇಜ್ಜ ಅತ್ತ ಪನ್ನೋಡತ್ತ ಎಂಚಿನ ಪಂಡುಂಡಲ್ಲ ತಪ್ಪು ಆಪುಣ ಮಂಡ ನಮ್ಮ ಪಾತೇರೇನೆ ಬಲ್ಲಿ ಅತ್ತ ಅಂದು ಇತ್ತ ಯಾನ್ ಪಂಪಿನಿ ಒಂಜಿ ಸಮಸ್ಯೆ ಆಂಡ್ ಒರಿ ಬತ್ತು ಪಂಡಿರಿ ಎನ್ನ ಎರುತ ಮರ ಬೆಂಡಾಂಡ್ ಬೊಕ್ಕೊಂಜಿ ಪಂಡಿರು ಅದಗಲ ನಮ್ಮ ಪಣ್ಪತಿ ಯಾರನ್ನ ಮರ ಬೆಂಡಾಂಡಿಗೆ ಪಣ್ಪ ಯಾನು ಒಂಜಿ ಕೇಂಡು ಸುಧಾಕರ್ ಶೆಟ್ರೆ ಏರೇನಿಲ್ಲ ಒಂಜಿ ಎಲ್ಲಿ ಮಲ್ಪೆರೆ ನಮನ ಜನಕುಲು ನಂಕ್ ಒಂಜಿ ಕರೆಕ್ ಏರು ಜತಿ ಬೊಕ್ಕ ಇನಿ 171 ಜೊತೆ ಏರ್ಲು ಕರೆಕ್ ಜೈದ ಅಂದು ಮಾತೆರ್ಲ ನಂಗೆ ಸಮಾನೇರು ಖಂಡಿತ ಸಮಾನೇರೆ ಐಟ್ ಏರ್ಲ ಮಲ್ಲೆ ಏರ್ಲ ಎಲ್ಲಿಲ್ಲ ಹತ್ತು ಖಂಡಿತ ಇಜ್ಜಿ ಏರೆಲ್ಲ ಮಲ್ಲೆ ಮಲ್ಪೆರ್ಲ ಎಲ್ಲಿ ಮಲ್ಪೆರ್ಲ ಇಜ್ಜಿ ಆಪುಂಡವು ಆಂಡ ವ್ಯವಸ್ಥೆದು ಪೂರಕವಾದ ಒಂಜಿ ಕೆಲವು ಸರ್ತಿ ಒಂಚೂರು ದಪ್ಪ ಸೊರಟು ಪಾತೆರೋಡು ಆಪುಂಡು ಅನಿವಾರ್ಯವು ಆತೆ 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 ವಿರಾಟ್ ಕೊಹ್ಲಿನ ಪಿದಾಯಿ ಪೋಂದು ಪಂಪುಲ ತಾಕತ್ ಒಂಜಿ ಅಂಪೈರ್ ಗುಂಡು ಉಂಡು ವಿರಾಟ್ ಕೊಹ್ಲಿನ ತಾಕತ್ ಎಂಚಿನ ఆయన ಸಂಗತಿ ಎಂಚಿನ ಅಂಪೈರ್ ಗುಂಡ ಉಜ್ಜತ್ತ ಖಂಡಿತ ಇಜ್ಜಿ ಅಂಡ ವಿರಾಟ್ ಕೊಹ್ಲಿ ಪಿದಾಯಿ ಪೋಂದು ಪಂಟ ದಾಯಿ ಅದೇ ಒಂಜಿ ಸ್ಪೋರ್ಟ್ಸ್ ಒಂಜಿ ಕ್ರೀಡೆ ಸ್ಪಿರಿಟ್ ಅವು ಐನು ಮಾನಸಿಕವಾದ ಒತ್ತು ನೋಡತಿ ಅದೇ ಅಂಚ ಇತ್ತೆ ಬತ್ತೇರ ಮಕ್ಕಳು ಬತ್ತೇರು ಮಲ್ಲೇರ್ಲು ಬರೋಡು ಮಾತ್ರ ಅಕಲು ಬರೋಡು ಅಂದು ನಾಯರ್ದಲ್ಲಿ ವಿಭಾಗಗಳು 77 ಮಂದಿ
ಬೆಳ್ಳಾರೆ ಕುಂಟು ಪುಣಿ ಗುತ್ತದಕ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಧರೆಗುಡ್ಡೆ ಪುಣಿಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೆನೆರ್ಲು ವೀರ ಕರೆತ ಧರೆಗುಡ್ಡೆ ಪುಣಿಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೆನೆರ್ಲು ಅಣ್ಣ ಬಲ ಮಲ್ಲಕ್ಲು ಬಲೆ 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 ಮೋರ್ರದ ಕುಲ್ಲ 1365 1396 ಮೊರ್ಲದ ಕುಲ್ಲ ಇಸ್ಲಾಂಗೋಡದ ಕುಲ್ಲ ಓಲ್ಲರು ಬಲೆ ಕರೆಕ್ ಬಲೆ ಹಲೋ ಓ ವೀರ ವಿಕ್ರಮ ಜೋಡು ಕರೆ ಕಂಬಳ ಕೂಟೋಡು ನಾಯರದಲ್ಲಿ ವಿಭಾಗಡು ಎಲ್ಪತ್ತ ಎಣ್ಮ ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದ ಇರುವ ಜೊತೆಯಲ್ಲಿ ಕೂಟೋಡು ಬರಿದ ಮೂಜಿನೇ ಸರ್ತಿದ ಸಾಲು ಪದ್ರಾಳ ಜೊತೆ ಇರ್ಲಿಕ್ಕೆ ಒತ್ತೆ ಎಡ್ಮ ಜೊತೆ ಇರ್ಲಿಕ್ಕೆ 4 ಸಾಲು ಒತ್ತೆ ಉಳೆಪಾಡಿ ಪುಲ್ಲೋಡಿ ಉಡಿ ಉದಯ ಶೆಟ್ರಿಗೆ ಮೂಡುಬಿದ್ರಿ ಕರಿಂಜೆ ವಿನು ವಿಶ್ವನಾಥ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಾಗಿ ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ನು ಪಾಲ್ರನ್ನ 2ನೇ ನಂಬರ್ದಲ್ಲಾಗಿ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರಿಗೆ ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ನು ಪಾಲ್ರನ್ನ 1ನೇ ನಂಬರ್ದಲ್ಲಾಗಿ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ರಿಗೆ ನಾವುಂದ ಗರಡಿ ಬಿಟ್ಟು ಪ್ರಮೋದ್ ಪೂಜಾರ್ರಿಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಪೂಜೆ ಭಂಡಾರಿನ 2ನೇ ನಂಬರ್ದಲ್ಲಾಗಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಿನ 1ನೇ ನಂಬರ್ದಲ್ಲಾಗಿ ಪಡುಸಾಂತೂರು ಕಲ್ಯಾಣ್ ನಿವಾಸ ರಾಮ ದೇಜು ಪೂಜಾರ್ರಿಗೆ ಮಣಂತ್ಯಾರು ಮಾಲಾಡಿ ಬರ್ನ ಹವ್ಯನ್ ದಿನೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಾಗಿ ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರ್ರಿಗೆ ಸಾಲು ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ 1ನೇ ನಂಬರ್ದಲ್ಲಾಗಲ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗ್ಲ ಸಿದ್ದಕಟ್ಟೆ ಹುಂಗಾರ ಇತ್ತು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟರ್ 2ನೇ ನಂಬರ್ದಲ್ಲಾಗಲ ನಚ್ಚಕೊಡಂಗೆ ನರಿಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ರಿಗ್ಲ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರಿಗ್ಲ ಮೂಡುಬಿದ್ರಿ ಕರಿಂಜೆ ವಿನು ವಿಶ್ವನಾಥ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಾಗಲ ಸಿದ್ದಕಟ್ಟೆ ಹುಂಗಾರ ಇತ್ತು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟರ್ 1ನೇ ನಂಬರ್ದಲ್ಲಾಗಲ ಪೇಜಾವರ ತಿದ್ಯ ಕಂಬಳಗುತ್ತು ಶಾರದ ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಾಗಲ ದಯದೀದು ಎಡಮ ಜೊತೆ ಇರಲಿನ ಯಜಮಾನರು ಕರೆದೇ ಪೇರೆ ಬರೋಣ ಪಣೋಲು ಬೈಲು ಭಂಡಾರದ ಮನೆಯೇ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಸಿದ್ದಗಟ್ಟೆ ಹೊಂಗಾರ ಗಿತ್ತಲು ಬಿ ನಚ್ಚ ಕೊಡಂಗೆ ನರಿಂಗಾಣ ಅನಂತಾಡಿ ಮೂಡುಬಿದ್ರಿ ಕರಿಂಜೆ ಬಿ ಸಿದ್ದಗಟ್ಟೆ ಹೊಂಗಾರ ಇತ್ತಲು ಎ ಪೇಜಾವರ ತಿದ್ಯ ಕಂಬಳ ಗೊತ್ತು ಬಿ ಬರ್ಬರೇ ಓ ಕಂಬಳದ ಕೂಟೋಲೆಡು ಮಲ್ಲ ವಿಭಾಗ ಬಲ್ಲದ ಮಲ್ಲೇರ್ಲು ಅದು ಅಕುಲೇ ಕರೆಕ್ ಬತ್ತು ಜೇರ್ದಾಂಡ ಬಾಕಿದ ಕುಲ್ತಾಯ ರಾವಿರ ಹಲೋ ಓ ಸುಧಾಕರ್ ಶೆಟ್ರೆ ಪಲ್ಲೆ ಯಾನ್ ಕಂಬಳಗ್ ಬತ್ತು 34 ವರ್ಷ ಹೆಚ್ಚಿಗೆ ಮ್ಯಾನ್ ಅಂದ ಇನಿ ಮುಟ್ಟಲ ಕಂಬಳ ಮಲ್ಲ ಅಪವಾದ ಗೊತ್ತುಂಡ ನಾವಿರ್ದ ಎಲ್ಲೇರ ನೋಕ್ಲು ಬಲ್ಲದ ಎಲ್ಲೇರ ನೋಕ್ಲು ಅಕಲ್ನ ಅಪವಾದ ಕೇಂಡ ಎಂಕ್ಲಿಂದ ತಿರ್ತಿ ಮಿತ್ತು ಮಲ್ಪಾರು ಬತ್ತು ಇನ್ನ ನೆರ್ಪಾರು ಅಂದ ಬಲ್ಲದ ಮಲ್ಲಕ್ಲು ಅಕಲ್ನ ಸುದ್ದಿ ದಾಯ ಪಾತಿರು ಜರಂದೇ ಪುನತಿ ಏರು ಪಾತರದ ಕುಲದ ಪಾತಿರ್ದೇತ್ತ ನಮ್ಮ ಸೋತಿನಿ ಅತ್ತ ಒಂಜಿ ಯಾನ ಎಕಡೆ ಪಂಡೆ ಎಂಚ 171 ಜೊತೆ ಇರಲಿ ಯಜಮಾನರಕ್ಲೆ ಸಮಾನ ಗೌರವ ಅತ್ತ ಅಂಡ ಓ ಆ ಗೌರವನು ಒರಿತನ್ನ ಜವಾಬ್ದಾರಿ ಇರಲಿಲ್ಲ ಯಜಮಾನರಕ್ಲೆ ಬೋಡತ್ತಿ ಖಂಡಿತ ಏನೇನಿಲ್ಲ ವೈಯಕ್ತಿಕವಾದ ನಂಗೆ ಎರಡಲ್ಲ ದ್ವೇಷ ಹೆಜ್ಜಿ ಅಂಡ ಎರ್ಲು ಕರೆಕ್ ಬಂದಾಗ ಆ ಪೊರ್ತುಡು ಬರೋಡು ಈತ ವರ್ಷದ ಪಂಡ 2 ಮಿನಿಟ್ ತೊಲೆ ಎರ್ಲು ಕರೆಕ್ ಬಜ್ಜಿ ಕರೆಕ್ಟ್ ತಿನ್ನಗಲಿ ಬುಡ್ಪಾವಂದ ಅಂದ ಬುಡ್ಪಾಯನ ನಮ್ಮ ನಿಮ್ಮುಟ್ಟ ಬುಡ್ಪಾಯನ ಬುಡ್ಪಾಯನ ಆಪುಂಡವು ದಾಯ ಬುಡ್ಪಾಯ್ಜ ಮನುಷ್ಯತ್ವ ಕಂಬಳ ಡಿಪ್ಪುಂಡು ದಾದ ಗೊತ್ತುಂಡೆ ಸುಧಾಕರ್ ಶೆಟ್ಲ ಯಾನಲ್ಲ ಒಂಜಿ ದೋಸ್ತಿ ಕಥೆಯಿಂದ ಆತಂಡ ಕಂಬಳ ಆತಂಡು ಖಂಡಿತ ಒಂಜಿ 10 ಜನ ಸ್ನೇಹಿತರ ತಿಕ್ಕೇರನ್ನ ಕಂಬಳ ತಿಕ್ಕದೇರು ಅಂದ್ ಆ ಕಂಬಳ ಎಂಚ ಅಂದ್ ಪಂಡ ಆ ಕಂಬಳ ನನ್ನ ಪೀಳಿಗೆ ಒರಿಯೋಡು ಪಡ್ಪನ ಒಂಜಿ ಅಪೇಕ್ಷೆ ಖಂಡಿತ ಐಟು ಉಂಡು ಉಂಡು ಇನಿ ಓ ಹಾಕೆರೆ ಬಲ್ಲಿ ಪಣ್ಪನಮ್ಮ ಏರೆಗೆ ಪಣ್ಪುನ್ನಮ್ಮ ಅತ್ತೆ ಒಂಜಿ ಪಣ್ಪೆ ಸುಧಾಕರ್ ಶೆಟ್ರೆ ಇನಿ ಕಂಬಳ ನಮ್ಮ ಕೈಟಿ ಇಜ್ಜಿ ಕಂಬಳ ಏಪ ಅಸೋಸಿಯೇಷನ್ ಆಂಡ ರಾಜ್ಯದ ಅಸೋಸಿಯೇಷನ್ ಆಯಿ ಬೊಕ್ಕ ಕ್ರೀಡಾ ಇಲಾಖೆ ಪಶುಸಂಗೋಪನಾ ಇಲಾಖೆ ನೇತ ಮಾತ ಅಡಿಟಿ ಕಂಬಳ ಬರ್ಪುಂಡು ಖಂಡಿತ ಜುಟ್ಟು ಹಾಕಲ್ನ ಕೈಟ್ ಕೊರ್ದ ಆತನ ನಾನ ರೂಲ್ಸ್ ದಾದ ಫ್ರೇಮ್ ಮಲ್ಪೊಡ
ನಾನು ಒಂದಿನೋಟ ವಾಪುಂಡು ಅಕುಲ್ ಮಲ್ಪೇರು ಅಕುಲು ನಮ್ಮ ಇನ್ನು ಅಮೆಂಡ್ಮೆಂಟ್ ಮಲ್ಪೋಡ ಆತೆ ಇನ್ನಿಲ್ಲ ಪೊಲೀಸ್ ಅಕುಲು ಪಣದುಲ್ಲಿರಿ ಕೇಸ್ ನಾವು ಅರೆಸ್ಟ್ ಮಾಡ್ತೇವೆ ನೀವು ಒಪ್ಪಿಗೆ ಕೊಡಿ ಪಣದುಲ್ಲಿರಿ ಅಕುಲು ನಾವು ಒಪ್ಪಿಗೆ ಕೊಡುದು ಅವರ ಕೆಲಸ ಅವ್ರು ಮಾಡುದೇ ಅಲ್ವಾ ಇಲ್ಲಿ ಕಂಬಳ ಅನ್ನೋದು ನಮ್ಮ ಹಿರಿಯರು ಒಂದು ಆಚರಣೆ ಮಾಡಿಕೊಂಡು ಬಂದಂತ ಒಂದು ಸಂಪ್ರದಾಯ ಇದು. ಈ ಕಂಬಳ ಉಳಿಬೇಕು ಅನ್ನೋದಕ್ಕೆ ಇಷ್ಟೆಲ್ಲ ಪ್ರಯತ್ನ ಮಾಡಿಕೊಂಡು ಒಂದು ಸಮಿತಿ ಮಾಡಿಕೊಂಡು ನಾವು ಇಷ್ಟೆಲ್ಲ ಕಷ್ಟ ಬಿಡ್ತೀವಲ್ಲ, ಯಾರಿಗೋಸ್ಕರ ಅಲ್ಲ? ಈ ಸಂಪ್ರದಾಯವನ್ನು ಮುಂದಿನ ಪೀಳಿಗೆಗೆ ದಾಟಿಸಬೇಕು ಅನ್ನೋ ಒಂದು ಇಚ್ಛೆ ಬಿಟ್ರೆ ನಿಮಗೇನಾಗಬೇಕು, ನನಗೇನಾಗಬೇಕು? ಏನಿಲ್ಲ ಅಲ್ವಾ? ನಿದ್ದೆ ಬಿಟ್ಟ ರೋಗ ಹಿಡ್ಕೊಳ್ಳೋದು ಮಾತ್ರ ನಾವು ಅಲ್ವಾ? ಅಂಚಾದು ಕಂಬಳ ಒರಿಯೋಡು ಇನಿ ಈತ ಜನ ಕಂಬಳದ ಅಭಿಮಾನಿಗಳು ಬಂಡ ಕಂಬಳದ ಬಗ್ಗೆ ವಿಶೇಷ ಆಸಕ್ತಿ. ಸುಧಾಕರ್ ಶೆಟ್ಟಿ ಇರಲ ಅನಿವಾರ್ಯತೆ ಯಾನಲ ಅನಿವಾರ್ಯತೆ ಕಂಬಳ ನಮ್ಮ ಅನಿವಾರ್ಯನೇ ಅತ್ತ ಕಂಬಳ ನಮ್ಮ ಇಜ್ಜಿನಲ ಕಂಬಳ ನಡಪಡು ಇನಿ ಇಪ್ಪ ಎಲ್ಲ ಪೋವ ಅಂಡ ಒಂಜಿ ನರಮಣಿ ಯಾನೇ ಕಂಬಳಗ ಅನಿವಾರ್ಯ ಡಾಮಿನೇಟ್ ಬಲ್ಲಿ ದಾಷ್ಟ್ರೀಯವು ಆ ದಾಷ್ಟ್ರೀಯ ಪೇರೆ ಬಲ್ಲಿ ಏನ್ ಪಂಡ್ಯ ಅಂದ್ ಎಲ್ಲ ಸುಧಾಕರ್ ಶೆಟ್ಲ ಅನಿವಾರ್ಯ ಇತ್ತು, ರಾಜೀವ್ ಶೆಟ್ಲ ಅನಿವಾರ್ಯ ಇತ್ತು. ಖಂಡಿತ ಕಂಬಳ ನಮ್ಮ ಎಲ್ಲೆ ನಾನೊಂದು ಜನ ಏರಣ್ಣ ಬತ್ತ ತಯಾರು ಮಲ್ಪೇರು ನೀನು ಅತ್ತೆ ಅಂಡ ಈ ಪೀಳಿಗೆನ ಒರಿತೊಂದು ಪೋಪನ ಜವಾಬ್ದಾರಿ ನಂಕೊಂಡು ಒಂದು ಬಣ್ಣಿ ಒಂದೇ ಮಿನಿಟ್ ರಾಜಣ್ಣ ಎರ್ಲು ಕರೆಕ್ ಬರ್ತದ ಅಣ್ಣ ಎರು ಗಿಡವನಕುಳು ಎರು ಪತ್ತನಕುಳು ದಾದ ಕತೆ ನಿಕಲ್ಲ ಚಳಿ ನಿಕ್ಲಾಗ ಮಾತಾಡ ಮೂರು ನೀರು ಎಂಗ್ಲೇ ರಾಟುಜ ಎಂಗ್ಲೇ ಚಳಿ ಬತ್ತುಜ ದಾದ ಅರ್ಥ ನಿರಲ್ ಎತ್ತೊಂದುಗುಲು ಎಂಗುಲು ಬೊಗ ಕಾಂಟ್ರಾಕ್ಟ್ ಎತ್ತೊನ್ನು ಹೌದು ಎತ್ತೊನ್ನು ಉಂದು ಎತ್ತೊನ್ನು ದಾದಕ್ಕೆ ನೆರ್ದಾದ ಬೋಪುಂಡು ಒಂದು ರಾಶಿಗೆ ಬೋಲಿ ಎತ್ತು ತಪ್ಪು ಮಲ್ತನಾಗ ಮಾತ್ರ ಮಾತೆರೆಗಿಂದ ಅನ್ವಯಿಸೌಚಿ ತಪ್ಪು ಮಲ್ತನಾಕ್ಲಾಗ ಪನೋಡೆ ಆಪುಣ ಎಂಕುಲು ರಡ್ಡು ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನೇರ್ಲು ವಿಕ್ರಮ ಕರೆಟ್ಟುಲ್ಲ ವೀರ ಕರೆಟ್ಟಿ ಇಚ್ಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಬಿರಗಡಾಲ್ನೇರ್ಲುಲ್ಲ ನೆಕ್ ಎರ್ಲೆಗೆ ಸಂಬಂಧತ್ ಎರು ಹತ್ತು ನೆಕ್ ವ್ಯವಸ್ಥೆಗೆ ಗಿಡ್ಪು ನೆಕ್ ಏರ್ ಮಾತಾ ಬೋಡ ಕೂಡ್ಲೆ ಬರೋಡನ್ನ ದಯದಿದ್ಗ ಮನ್ಸಲೆ ಪುತ್ತಿಲೋಸ ಮನೆ ಚರಣ್ ತೋಕೂರು ಅಭಿಲಾಷ್ ಅಜಿಲ ಮುಗಿಯರು ಗಣೇಶ್ ನಾ ನಿಕುಲು ಇತ್ತ ಪೊಸತ್ತಿಗೆ ಬೊಲ್ಪುಗು ಬರೋಂದು ಪುನಃ ಜವಣಿಯರು ನಿಕುಲು ಈ ನಮನೆ ಮಲ್ತಿನ ದಾದ ಅರ್ಥ ಹಲೋ ಓ ಏನಣ್ಣ ಮುರಾಣಿ ಗಲಾಟೆ ಮಲ್ತಾರ ಇತ್ತೆ ಫೋನ್ ಮಲ್ತ ಕೇಳಿವ್ರಿ ಇತ್ತದಾನೆ ಇರ್ನ ಕತೆ ಅಂದ್ ಕೇನಂದೆ ಕುಲ್ಲು ಬೇರ ಬೊಕ ಈ ಪರಿಸ್ಥಿತಿ ನಂಗೆ ಬೋಡ ಅಂದ್ಕೇಳಿ ನಾನು ಅತ್ತೆ ಒಂದು ಏರೋ ತೊಟ್ಟು ಏರ್ ಮಾತ ಉಲ್ಲ ನಿಕ್ಲೆ ದಾನೆ ಎಂಚಿನ ಪನೋಡಿ ನಿಕ್ಲೆ ಪನೋಡ್ಚಿ ಆರು ಒಂಜಿ ಕೇಂದ್ರ ಬಂಡ ವಿಶ್ವಾಸ ಕೇಂದ್ರ ತಪ್ಪತ್ತು ಇತ್ತದ ಪರಿಸ್ಥಿತಿಗೆ ಏನು ತಪ್ಪತ್ತು ಬಂದ್ಬಿನಿ ಒಂದು ಬೋಡ ಒಂದು ಅತ್ತ ಒಂದು ಎರಲು ಕರೆಕ್ ಬಂದಾಗ ಆಯ್ತಾ ಒಟ್ಟಿಗೆ ಬರೋಡ ಬರ್ಚ ನಿಗುಲ್ ಮಾಡ್ಲಿ ಲೆತ್ತಂಡ ಒರಿ ನೆರ್ಪುಣು ಲೆತ್ತ ಚಿನ್ನ ಬೊಕೊರಿ ನೆರ್ಪುಣು ಅತ್ತ ನಮ್ಮ ದಾಯೆ ಎಡ್ಕತ್ತರಿ ತಿಕ್ಕೊಂಡು ದೇ ಮೂಲ 15 ಜವಣೇರು ಉಳ್ಳಿರಿ ದಾಯಿಗೆ ಅಕುಲ್ ಪಂಪಿನಿ ಅವು ಸರಿಯೇ ಒಟ್ಟಿಗೆ ಎತ್ತಿನಕ್ಲ ಜವಾಬ್ದಾರಿ ಜನಕ್ಲ ಒಟ್ಟಿಗೆ ದಾಯ ಬರ್ಪೇನ್ ಮಾಡಿ ದಾಯ ಬರ್ಪುನು ಅಂದಾತ ಖಂಡಿತ ಒಂದು ಕೆಲವು ಸರ್ತಿ ಹೆಂಚ ಅಂತ ಬಂಡ ಒಂದು ವ್ಯವಸ್ಥೆ ನೊಂದು ಮಲ್ಪೋ ನಮ್ಮ ಐಕ ಪೂರಕವಾದ ಜನಕುಲು ಸ್ಪಂದನ ಆಯ್ಜೇರನ್ ಬಂಡ ನಂಕ ಕಂಬಳ ಸುಧಾರಿ ಹುಡು ನಂಕ ಜವಾಬ್ದಾರಿ ದಾದ ಕಂಬಳ ಒಂಜಿ ಪೊರ್ಲುಡು ಬೇಗ ಮುಗಿಂಡ ಎಡ್ಡೆ ಅಂತ ಪಂಪಿನ ಆಲೋಚನೆ ಮಲ್ತೊಂದು ಐತ ಬಗ್ಗೆ ಒಂಜಾತ್ ಆಲೋಚನೆ ಮಲ್ತೊಂದು ಇಪ್ಪೋ ನಮ್ಮ ವಾ ಸಾಲ ಎಂಚ ಮಲ್ತನ ಕಂಬಳ ಬೇಗ ಮುಗಿವು ಬಕ್ಕೊಂಜಿ ಕುಡೊಂಜಿ ಕರೆಕ್ ಬರ್ಪೇನಕ್ಲೆ ತೊಟ್ಟು ಬರ್ಪೇನಕ್ಲೆ ಬತ್ತಿ ಎರಡು ಮಕ್ಳು ಏರ್ ಜವಾಬ್ದಾರಿ ಮಕ್ಳಿಗೆ ನಮ್ಮ ದಾಯಿಂದ ರಬ್ಬೈದಿಪ್ಪು ನಮ್ಮ ಪೊಕ್ಕಡಿ ಅಗತ್ಯನೇ ಜಿಂದೋಜು ನಂಗೆ ಅಂಚನ ಮೇಲೆ ಬಾತಿರೋಡು ಇದು ಈತಲೆತ್ತಿನ ಮೂಜಿ ಜನಲ ಬತ್ತಿಜರತ್ತೆ ಬಾಕಿ ಟಾಮಡು ಎರ್ಲು ಬತ್ತ ಜಾನ ಬನ್ಬನು ಇತ್ತ ಏರು ಭಕ್ತನಕುಲ ಗಿಡಪ್ಪನಕುಲ ಅಕ್ಲೆ ಇಜ್ಜಿಂದ ಏರಿಗೆ ಕಂಬಳ ಮರ ಯಾನು ಬಾರಿ ಆತ ವರ್ಷದ ಪಿರೌಡ್ ಒಂದು ಕತೆ ಬಂದಿತ್ತು ಗೊತ್ತು ನೀರಿಗೆ ಎಂಚ
ಮೀಯಾರ್ ಕಂಬ್ಲಡ್ ಪಂಡಿನಿ ಗಿಡವನಾರು ಬೈಜೀರನ್ ಪಂಡಿರು ಐಕೆ ಯಾನ್ ಪಂಡೆ ಕರಿನ ಕಂಬಳದ ಒಲ್ಲ ಪೇಮೆಂಟ್ ಆತದ ನಂಚ ಬೈಜೀರನ್ ಆನಿದ ವಿಷಯಕ್ಕೆ ಅವು ಸತ್ಯನೇ ಅತ್ತೆ ಖಂಡಿತ ಒಂಜಿ ಜವಾಬ್ದಾರಿ ವಹಿಸೊಂಡಿ ಬೊಕ್ಕ ಎರು ಕರೆಕ್ಕ ಬತ್ತಿ ಬೊಕ್ಕ ಗಿಡವನಾಯನ ಮಾದಾ ಬುಡುಪನಾಯನ ಬೊಕ್ಕ ಒಂಜಿ ಲೆಪ್ಪೆರ ಉಂಡ ಬೊಕ್ಕ ಏಪ ನಮ್ಮ ಕಂಬಳ 24 ಗಂಟೆ ಮುಗಿಪುನು ಇತ್ತದ ಪರಿಸ್ಥಿತಿ ಇತ್ತದಾದಾತನ ಗೊತ್ತುಂಡೆ ಪ್ರೇಮನಾಥ ಪೆರಗಡಲ್ಲ ಒಂಜಿ ಮೀಟ್ ಗಿರೀಶ್ ಆಳ್ವೇರು ಎಕಡ್ದ ಆರು ದನಿಯೇ ಕಚ್ಚ ಪಾಡ್ಲಿಕ್ಕೆ ಮೊಕ್ಲೇ ಪಾಡೋಡು ಅಪ್ಪನಂದು ಪರಿಸ್ಥಿತಿ ಗಿರೀಶ್ ಅಣ್ಣನಿ ರಡ್ಡು ಬಕ್ಕಾರ್ ಪಾಡು ಅತ ತುಂದುಲ ಒಂಜಿ ಕತೆ ಐತಿ ಅದೇ ನುವೇ ಪಂಪಿನಿ ಎಂಚಿನ ಗೊತ್ತುಂಡ ಸುಧಾಕರ್ ಶೆಟ್ರೆ ಎರುತ್ತೋ ದನಿಕಲ್ ನಕಲ್ನ ಗೌರವವನ್ನು ಒರಿಪೋಡು ನಮ್ಮ ಅದೇ ಇದು ನಮ್ಮಲ್ಲ ಜವಾಬ್ದಾರಿ ಉಂಡಾಯ್ತು ಉಂಡು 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 ಆಂಡ ಮುಕ್ಳೆಗೋಸ್ಕರ ಅಕಲ್ನ ಪುದರೇ ಪನೋಡ್ತೇನಮ್ಮ ಹತ್ತ ಬೇತಕಲ್ನ ಪುದರ್ ಬನ್னர் ಅಪ್ಪನ ಎರುತ್ತ ದನಿನ ಪುದರೇ ಪನೋಡಮ್ಮ ಪನೋಡತ್ತ ಅಂದು ಅಪ್ಪಗ ಅಕ್ಲೆಗೆ ಎಂಚಿನ ಆಪುಂಡು ಅದೇ ಸವಾರಿ ನಮ್ಮ ಮಿತ್ ಮಲ್ಪುಂಡು ಅಕಲ್ನ ಮಿತ್ ಅತ್ತು ಅಂದು ಎಂಕಲ್ನ ಪುದರ್ ಪಂಡಾರು ಅಂದು ನಿಕಲ್ನ ಪುದರ್ ಪಂಡಂದು ಏರ್ನ ಪಂಡ ಏರ್ನ ಬನ್னர் ಅಪ್ಪನ ನಮ್ಮ ஒரு அந்தண்ட விசில் பாடல என்ன ஒரு விசில் பார்ப்பனக்குಲು ತೂಕ ಇರುತ್ತೆ ಯಜಮಾನರಕ್ಲೆ ಅಪಮಾನ ಮಲ್ಪುನತ್ತು ಜವಾಬ್ದಾರಿ ವಹಿಸೊನ್ನ ಇರುತ್ತಟು ಕರೆಕ್ಟ್ ಪೋಡು ಪೋಡು ನಿಕ್ಕೆ ದಾದ ಅರ್ಥ ಅಂದು ಎಡ್ಡೆ ಆತನ ಇಂಚಿನ ಗೊತ್ತಂಡ ಈತ ಹಿಡ್ದು ರಡ್ಡು ಬಲ್ದ ಗಿಡ ಅವನ ಕುಳ್ಳಚ್ಚಿರಿ ಒಂಜಿ ಬಲ್ದ ಬತ್ತರಿಗೆ ಇನಿ ಓ ಇನಿ ದಾದ ಆತನ ಗೊತ್ತು ನೀರಿಗೆ ಎಂಚ ಎರು ಕಟ್ರೆ ಮಸ್ತು ಜನಕ ಆಸೆ ಉಂಡು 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 ಸಮಸ್ಯೆ ಮುಕಲ್ನ ಅತ್ತೆ ಏತು ಜನಕ್ಕೆ ಒತ್ತೊಂದಿರಿಂದ ಅಕಲೆಗಳ ಗೊತ್ತು ಪೂಜಿ ನಾನು ಒಂಜಿ ಎರುತ್ತ ಗುರುತಂಡ ಅವಲಜ್ಜಿ ನಾನು ಅವೊಂಜಿ ಮಲ್ಪಡ್ಚಿ ಮಾರೆ ಎರು ಬತ್ತನಿಟ್ಟೆ ನಾವೆರ್ದೆಲ್ಲ ಎಲ್ಪತ್ತೇನ್ ಮಾಡು ಅಜ್ಪೋನ್ ಇಯೇ ಬತ್ತ ಬಾ ನನ್ನ ಗಿಡವನ್ನೆಲ್ಲ ಇಯೇ ಮಲ್ತಂಡ ಹಾಕ್ಲಿಕ್ಕೆ ಇಂಚಿನ ಬೇಲೆ ಬಾಕಿ ತಕ್ಲಿಗೆ ಅದೇ ರಾಜು ಅಣ್ಣ ಗುರುವನ್ಗೆರೆ ಲತಿ ಪೇರಿಗೆ ಯಾನ್ ಗಿಡ ಉಡ ಅಂದು ఆయన అమ్మే అండ గిడ తీరు రెండు గిಡ తీరు రమ్లాన్ సాయిబేరు రమ్లాన్ సాయిబేరు నాతో సవ్య సాచి ನಿಯತ್ತದ ಒಂಜಿ ಮನುಷ್ಯ ಅದೇ ಖಂಡಿತ ಬದಲು ಒಂಜಿ ಇನಿಲ ನೆನಪಲ್ಪುಡು ದಾಯಪಂಡ ನಾಯಿರ್ದ ಬಲ್ಲುದ ಅಡ್ಡಪಲ ಇದ ಕಣಪಲ ಇದ ಒಂಜಿ ಇರ್ಲೇರು ಗಿಡ ಎತ್ತನ ಒಂಜೇ ಒಂಜಿ ಸವ್ಯ ಸಾಚಿ ಪಂಡ ರಮ್ಲಾನ್ ಸಾಯಿಬೇರು ಈ ಲತೀಫ್ ಎಂಚ ಬತ್ತಿನ ಗೊತ್ತು ಜೇಂಕ್ ಅಲೆ ಬತ್ತನ ಬೊಕ್ಕೊಂಜಲ ಬತ್ತನ ಎತ್ತೊಂಡೆ ರೆಂಚಲ ಅಣ್ಣ ನೆತ್ತ ಬೆರೀತ ಸಾಲದೇ ಇರ್ಲು ಎರ್ಲು ಮಾತ್ರ ಎರು ಗಿಡವನಕ್ಲು ಭತ್ತನಕ್ಲ ಮಾತ್ರ ಒಟ್ಟಿಗೆ ಪೋಡು ಮಿಜಾರು ಪ್ರಸಾದ್ ನಿಲಯದಕ್ಕುಲ್ಲ ಕುಳೂರು ಪೊಯ್ಯಲ್ದಕ್ಕುಲ್ಲ ತಯಾರಾದ ಬಲೆ ಕರೆಕ್ಟ್ ಓ
ಓ ದಾನೆ ದಾನಜ್ಜಿ ಒಂಜಿ ಹಾ ಯಾನು ಏಪಲ ಪಂಡ್ರೆ ಒಂಜಿ ಹಾ ಒಂಜಾತ್ ಜವಣೀರ್ ಮಾತ ಉಳ್ಳೇರು ಹಾ ಅಕ್ಲೆಗ್ ಈ ಕಂಬಳ ತಡ ನಗ ದಾನ ವಿಷಯ ಬೋಡು ಏರು ಎದುರು ಬರೋದಿಲ್ಲ ಏರು ಅದೇ ಹೋಯ್ಟೆ ಹಾ ಹೌಲ ಏರ್ನಾಲ್ಪದ ಸೆನ್ಸಾರ್ ಬಲ್ತು ಸೆನ್ಸಾರ್ದ ಎದುರು ಬತ್ತೇರಿಗೆ ಅಂದ್ ಬತ್ತೇರು ಹೊರ ಬತ್ತ ಬಿರಬೇರು ಅಂಚ ಎಡೆಗೆ ಉಂತಲೆ ಬುಡ್ರಗೆ ನಡುಮಲ್ ತಗೊಳ್ಳ ಬಲೆ ಹಲೋ ಸೆನ್ಸಾರ್ ಎದುರು ಬತ್ತೇನು ಸೆನ್ಸಾರ್ ಚಾಲು ಅಪ್ಪಡು ಅಂದ್ ಬೊಕ್ಕ ಎಂಕೊತ್ತು ಇಂದು ಬಂಡ್ರೆಜ್ಜಿ ಪಣರೆಜ್ಜಿ ಹಾ ಅಣ್ಣ ನೆತ್ತ ಬೆರೀತ ಸಾಲದವ್ರು ಬಲೆಗೆ ಕರೆಕ್ ಬಲೆ ಮಿಜಾರ್ ದಕ್ಕುಲ ಕುಳೂರು ಬೈಲ್ ದಕ್ಕುಲ ಬತ್ತಾರ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೀರ್ನೇರ್ಲು ವಿಕ್ರಮ ಕುಳೂರು ಬೈಲ್ ದಕ್ಕುಲ ಬಲೆ ಇಚ್ಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೇರ್ನೇರ್ಲು ಹಲೋ ಮೋರ್ಲ ದಕ್ಕಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಇಚ್ಚಲಂಗೋಡು ದಕ್ಕಲು ವಿಕ್ರಮ ಕರೆತ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೀರ್ನೇರ್ಲು 1369 1430 ಹಲೋ ಮಿಜಾರ್ ದಕ್ಕುಲ್ಲ ಕೂಳೂರು ದಕ್ಕಲು ಬತ್ತೀರಾ ಮಿಜಾರ್ ದಕ್ಕಲು ಬತ್ತೇರ ಕುಳೂರು ದಕ್ಕಲು ಬಲೆ ಬತ್ತಾರ ಕುಳೂರು ದಕ್ಕಲು ಹಲೋ ಓ ಮೂಲಿಯರ ಪಂಡೇರ್ ಸುಧಾಕರ್ ಶೆಟ್ರೆ ದಾದಕ್ಕೆ ಈ ನಮ್ಮನೆ ಚಳಿ ಬರಂದೆ 16 ವರ್ಷಾಣಿಗೆ ಹಾ 16 ವರ್ಷ ಇಂಚಿನ ಚಳಿ ಬರ್ಪುಣಂದ ಅತ್ತ ಬ್ರಹ್ಮಕಲಶ ಮತ 16 ವರ್ಷ ಅಂಚ ಎಂಕ್ ಕುಸಿದಾದ ಪಂಡ ಕೆಬಿ ಕೊಂಜಿ ಟೇಬಲ್ ಕಟ್ಟಂದೆ ಜರ್ಕಿನ್ ಪಾಡಂದೆ ಸೀದಾ ಪ್ಯಾಂಟ್ ಶರ್ಟ್ ಪಾಡೊಂದು ಉಂತಿನ ಒಂದು ಜವಣೀರು ಉಂಚ ಜನ ಉಲ್ಲೇರ್ ಮೂಲು ಮುಕ್ಲಿಗೆ ವಾ ಚಳಿ ಮುಕ್ಲಿಗೆ ಅದೇ ಕಂಬಳದ ಎದುರು ವಾ ಚಳಿಲಜ್ಜಿ ಮುಕ್ಲಿಗೆ ವಾ ಚಳಿಯ ಅತ್ ವಾ ಚಳಿ ಅಂತ ಅಂಚ ಮನುಷ್ಯನ ಆರೋಗ್ಯಗೂ ವಾವಾ ಬರ್ತುಡು ಬರ್ಸ ಬರ್ಪನ ಬರ್ತುಡು ಬರ್ಸ ಬರಡು ಚಳಿ ಬರ್ಪನ ಬರ್ತುಡು ಚಳಿ ಬರಡು ಸೆಕೆತ್ತ ಬರ್ತುಡು ಸೆಕೆ ಬರಡು ಅಂಚೆ ಇತ್ತಿನ ಆರೋಗ್ಯ ಹೊರ ಬರ್ಪರ ಬೈಜರ ಒಂಜಿ ಪಾಲ್ದಕ್ಲು ಬತ್ತ ಗಂತುಡು ಅಂತದೇರು ಕಚ್ಚಪಾಡ್ದಾತನ ಏರು ಗಿಡವನಾರನ ದಾದ ಕತೆ ಹಲೋ ಓ 2 ಮಿನಿಟ್ ಕಾಪಲೆ ಸುಧಾಕರ್ ಶೆಟ್ರೆ ಕರೆಕ್ಟ್ ಇತ್ತಿನಕ್ಲಿ ಬಿಡ್ಪಲೆ ಅದೇ ಈದ್ ಬರ್ತದ ಬಕ್ಕ 11 ಬರ್ಪದೆ ಕರೆಕ್ಟ್ ಬರ್ಬಿ ಕಾಪೆರ ಹಾಪಣ ಅಂದೆ ಮಾರೆ ಹಾ ಕುಡಲ ಪದಾವು ದಮ್ಮೆದಾರ ದಕ್ಕುಲ ಮುಡಾರ್ ಬಜೆ ಗೋಲ್ ದಕ್ಕುಲ ಅಣ್ಣ ನಿಕುಲ ತಯಾರಾವಡು ಕುಡಲ ಸೀದಾ ಬರ್ಪಜೇರು ಮೂಲ ಚಿಲ್ಲರೆ ಬೇರೆ ಬಲ್ತಂದೆ ಬರ್ಪಣ ಮಕ್ಕಳು ನಿಕುಲು ಏಪ ಸುಧಾರಣೆ ವ್ಯಾಪಾರಣ್ಣ ನಿಕಲಿಗೆ ಏರೇಗೆ ಪಂಡ್ಪುಂದೇನು ಅದೇ ಏಕಡವಲು ಎರುತ್ತ ಕಾರು ಜಾರದುಂಡು 11 ಕಾರು ಜಾರದುಂಡು ಪಿರವಡವರಿ ಹಾಕೊಂದುಲ್ಲಿ ಆತರ ಇತ್ತ ಅಪ್ಪಗ ನಿಕಲು ಬುದ್ಧಿ ಬರ್ಪನು ಏಪ ನಿಕಲಿಗೆ నేను ఏరు సరి మల్పొడు దాయక మల్పొడు అర్థ పొడుచు నీకు అదే ಎಂಕಲಿಗೆ ಅನಿವಾರ್ಯತೆ ಮೈಕಡೆ ಬಾತಿರ್ನೇ ತಪ್ಪಿದಸ್ತೆ ಆಪಿ ಅತ್ತ ಗುಟ್ಟುಡು ನಿಕುಲ್ ದಾಲ ಮಲ್ತ ನಿಕುಲ್ ಗ್ರಾಸ್ತೇರು ಅಂದ್ ಎಂಕುಲ್ ಮೈಕಡೆ ಬಾತಿರ್ನ ಬಣ್ಣ ಕಂಬಳ ಒಂಜಿ ಸುಧಾರಣೆ ಆವಡ ಕಂಬಳ ಒಂಜಿ ಪೊರ್ನುಡು ಪೋಡಂದತ್ತ ಆಪುಂಡ ಆವಡಂದು ಆತ್ತ ಐದು ಬಕ್ಕ ನಂಕ ದಾದ ಅವಡು ಅತ್ತೆ ಇಡೀ ಒಂಜಿ ಕಂಬಳಗೆ ಬರ್ಪನ ಆಗವಡು ಎರು ಕಟ್ಟುನ ಆಗಡೆ ಲಾಭದ ದೊಂಡು ಬಲ್ಲೆ ಏರೆಗ್ಲ ಲಾಭಜ್ಜಿ ಅದೇ ಲಾಭ ಏರೇ ಗೊತ್ತುಂಡಿ ಏರೆಗ್ ನಮಕೊಂದು ದುಡ್ಡು ಕೊರ್ಪಿರದೆ ಅವು ಮಾರಿ ಬಲ್ಲ ಲಾಭ ನಂಕ ಅಂದ್ ಅಂಚ
ಒಂಜಿ ಲಾಭದಕ್ಕಲು ಬಂಡ ತೀರ್ಪುಗಾರ ಕಂಬಳಡು ಅಂದ್ ಬೇತೇರ್ಲಜ್ಜಿ ಏತೇರ್ಲಜ್ಜಿ ಬೊಕ್ಕದಕ್ಕಲು ಪೂರ ಲಾಸ್ಗೆ ಬರ್ಪುನು ಲಾಸ್ ತೀರ್ಪುಗಾರರಿಗೆ ಕೆಲವು ಕಾಸು ಕೊರ್ಪೇರು ಐನು 11 ಬೋದು ಬೊಕ್ಕಲು ಮಾರಿ ಬಲ್ಲ ಜನಕ್ಕೂ ತೀರ್ ಅಂದ್ ಈ ಪರಿಸ್ಥಿತಿ ಹಾ ಒಂಜಿ ಚೌಕಟ್ಟದ ಉಲೈಡ್ ಕಂಬಳ ಆವೋಡು ಒಂದು ಪಂಡೊಂದು ಜಿಲ್ಲಾ ಸಮಿತಿಯ ಇನಿ ರಾಜ್ಯ ಅಸೋಸಿಯೇಷನ್ ಒಂಜಿ ಐತ ಪಿರೋಡು ಪ್ರಯತ್ನ ಬರೋದುಲ್ಲೇರು ಅಂದ್ ಕಂಬಳನು ಒಂಜಿ ಕೋರ್ಟದ ಆದೇಶದ ಉಂಡಾಯ್ತ ಆ ನಿಯಮಾವಳಿದ ಪ್ರಕಾರ ಮಲ್ಪೋಡು ಪಂಡು ನಂಗೆ ಆದೇಶ ಬೈದನು ಅತ್ತೆ ಇನಿ ಪರುಪಾಡಿನ ಕಂದಿಲಿನ ಗಿಡ ಬಲ್ಲಿಲ್ಲ ಒಂಜಿ ಆದೇಶ ಉಂಡು ದುಂಬುದ ದಿನೊಟ್ಟು ಎಲ್ಲಂಜಿ ಕುಡ್ಲದ ಕಂಬಳದ ದುಂಬು ಬಹಳ ಸ್ಪಷ್ಟವಾಯಿನ ಆದೇಶದ ಅದಕ್ಕೆಂಡ ಪರುಪಾಡದ ಇರ್ಲೇನು ಪರುಪಾಡದ ಇರುತ್ತೊಟ್ಟು ಜೊತೆ ಮಲ್ತನಲ್ಲ ವಾಪುಜಿ ಆಪುಜಿ ಅಪ್ಪಗ ಪರು ಪಾಡದನ ಇರಲ್ಲ ರಿಜೆಕ್ಟ್ ಆಪುಡು ಆಪುಡಿ ಬಹಳ ಸ್ಪಷ್ಟವಾದ ಕುಡ್ಲದ ಕಂಬಳಡು ಒಂದು ಇಂಪ್ಲಿಮೆಂಟ್ ಬರ್ಪುಣು ಏನು ಆದೇಶಾನುಸಾರ ಮಲ್ಪಡು ಆಪುಡು ಅದೇ ಪರುಪಾಡನ್ನ ಕಂಜಿಲೇನು ಪರುಪಾಡದನ ಕಂಜಿದ ಒಟ್ಟಿಗೆ ಪಾಟ್ರಲ್ಲ ಇಜ್ಜಿ ಪರು ತೂಪನಕ್ಲಿಗೆ ಜವಾಬ್ದಾರಿ ಕುಡ್ಲದ ಕಂಬಳಡು ಅಂಚಿನ ವ್ಯವಸ್ಥೆಗೆ ಎಲ್ಲ ಬರ್ಪುನು ಬೊಡ್ಚಿ ದಯದೀದು ಗಮನಿಸಲನ್ನ ಇರ್ಲೇ ನಕಲು ಪರುಪಾಡ ನಿರ್ಲೆಗೆ ಸ್ಪರ್ಧೆ ಮಲ್ಪರ ಅವಕಾಶ ಇಜ್ಜಿ ಒಂದು ನಂಗೆ ಸರ್ಕಾರದ ಆದೇಶನ ಅತನ ಕೋರ್ಟದ ಆದೇಶನ నేను ಪರಿಪಾಲನೆ ಮಲ್ಪಡೋದು ಪನ್ಪನ ಉದ್ದೇಶೋಡು ಪನ್ನೊಂದುಲ್ಲ నేటి ఏరా పండిరు ఏరా ఇన్ఫ్లుయెన్స్ మల్తిరు ప్రశ్న ఇచ్చి ప్రశ్ననే ఇచ్చత పరుతూపునకులో పరుపాడన్న ಕಂಜಾಂಡ ಇನ್ ರಿಜೆಕ್ಟೇ ಮಲ್ಪುನು ಅಪ್ಪಗನೆ ಎಲ್ಲ ಇಂದ ಕುಡ್ಲದ ಕಂಬಳ ದುಮ್ಮು ದಯಬಂಡ ಇಟ್ಟು ದುಂಬಿತ್ತೆ ಜಿಲ್ಲಾ ಸಮಿತಿ ಒಂಜಿ ಪೇಪರ್ಡ್ ಒಂಜಿ ಪತ್ರಿಕಾಗೋಷ್ಠಿ ಮಲ್ತು ಒಂಜಿ ಕೊರ್ರೆಲ್ಲ ಚಾನ್ಸಸ್ ಉಂಡು ಒಂದು ವೇಳೆ ಇಜ್ಜಿಂದ ಪಂಡಲ್ಲ ಕುಡ್ಲದ ಕಂಬಳು ಪರುಪಾಡನ್ನ ನೇರ್ಲೆಗೆ ಭಾಗವಹಿಸೋರು ಅವಕಾಶ ಇಜ್ಜಿ ನೇನು ಮಾತ ಇರ್ಲೇನಕಲ್ಲ ದಯದಿದ್ದು ಗಮನಿಸೋಡು ಹಲೋ ಕುಳೂರು ಪೊಯ್ಯಲ್ PR ಸೀಟ್ ನಂಬರ್ ವಿಕ್ರಮ ಕರೆಟ್ ವೀರ ಕರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ ನಂಬರ್ ಈ ನಡುವೆ ಬಲ್ಲದಲ್ಲಿ ಬಡಿ ಇನ್ನಿತ ಕೂಟೋಡು 25 ಜತೆಯಲ್ಲಿ ಕೂಟೋಡು ಪಾಲ್ಪಡಿದ್ದೀರಿ 14 ಜತೆಯಲ್ಲಿ ಕೂಟೋಡು ಇರಿದಿರಿ ಬಲ್ಲದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಬಕ್ಕ ಕರಣೀರ್ಣಯ ಮಲ್ಪರ ಬೆಳುವಾಯಿ ಪೆರಡು ಪುತ್ತಿಯುತ್ತು ಕೌಶಿಕ ದಿನಕರ್ ಬಿ ಶೆಟ್ಟನ್ ಏ ಬಕ್ಕ ಬಿ ಇರ್ಲಿನ ಪರಾದ ಬೆಳುವಾಯಿ ಪೆರಡು ಪುತ್ತಿಗುತ್ತದಾಗಲೇ ಉಡುಪಿ ಕೊರಂಗರಪಾಟಿ ಪಡಮಣೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ ಸುರತ್ಕಲ್ ಪಾಂಚಜನ ಕೃತಿಕ್ ಯೋಗೀಶ್ ಪೂಜಾರಣಿ ಏ ಬೊಕ್ಕ ಬಿ ಇರ್ಲಿನ ಪರಾದು ಸುರತ್ಕಲ್ ಪಾಂಚಜನದಾಗಲೇ ನಿಂಜೂರು ಪಡಮನೆ ಅಮ್ಮಾಯಿ ಆದ್ಯ ಶೆಟ್ರು ಬೊಮ್ಮರ ಬಿಟ್ಟು ಯೋಬಾಂದೇವರೇ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ಏ ಬೊಕ್ಕ ಬಿ ಇರ್ಲಿನ ಪರಬಾದು 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರು ಮಿಯಾರ ಮಂಜೆ ಮನೆ ಆನಂದ ಶೆಟ್ರು ಮೂಡುಬಿದಿರೆ ತಾಕಡ ರಂಬೈಲ್ ವಿಲ್ಮಾ ಜಾಕ್ಸನ್ ಟಿಕ್ಕುಣ್ಣರೆ ನಾರಾಯಣ ಅಡುಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರು ರೆಂಜಾಳ ಸ್ಥಾನದ ಬೇಕಾರು ನಿಮಿಷ್ ಮಹೇಶ್ ಪೂಜಾರು ದೇವಮಾತ ಬೊಳಂತೂರು ನಿಶ್ಮಿತಾ ಮನೋಜ್ ರೋಷನ್ ಟಿಕ್ಕುಣ್ಣರೆ ಶಿರ್ವಕಾನಟ್ಟು ಶಿವಾನಂದ ಭಟ್ ಪೂಜಾರು ದರಗುಟ್ಟೆ ಪುನ್ಕಟಡಿ ಮ್ಯಾಗ್ಡಿಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ 14 ಜತೆಯಲ್ಲಿ ಯಜಮಾನನಾಗಲೇ ಈ ತರಕ್ಕೆ ಬರ್ತಾರ ಅಣ್ಣ ನೆತ್ತ ಬೆರಿತ ಸಾಲದೇರ್ಲು ಬರ್ತಾರ ದಮ್ಮೆದಾರ ದಕ್ಕುಲ ಮುಡಾರ ಬಜೆಗೋಳ ದಕ್ಕುಲ ಬಲೆ ಕುಳು ದಕ್ಕಲು ಬರ್ತಾರ ಓ ಬರ್ತಾರ ಹಲೋ 1 ಮಿನಿಟ್ ರಾಜಣ್ಣ கொஞ்சம் மினிட்டான ஹலோ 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 ಓ ಯಾವ್ದು
ಅಲ್ಲ ನೆತ್ತೆ ಬೆರೀಕ ಅಲ್ಲಿ ಪಾತೆ ದೇವಸ್ಯ ಪಡೂರದ ಕುಲ್ಲ ಮಾಣಿದ ಕುಲ್ಲ ಬರೋಲ್ಯಾ ಇತ್ತೆ ಓ ಈ ಸಾಲದ ಬೆರೀಕ್ ನಾವಿರದ ಮಲ್ಲೇರಿನ ಸಾಲು ಹಾ ಐತೆ ಬೆರೀಕ್ ನಾವಿರದ ಎಲ್ಲಿ ಇರ 4 ಸಾಲು ಹಾ ಐತೆ ಬೆರೀಕ್ ಬಲ್ಲದ ಮಲ್ಲೇರಿನ ಸಾಲು ಪಣ್ಕ ಹಾ ಮೂಲು ಬಲ್ಲದ ಮಲ್ಲೇಟ್ ಅಖೇರಿದ ಸಾಲ ಗಿಡವು ನಾರೆಗೆ ಇತ್ತೆ ಕಾರ್ಬೇನೆಲ್ಲ ಕಣಗೆಲ್ಲ ಹೆಜ್ಜಿ ಸರಿಯಾನಿಗೆ ಹಲೋ ಓ ಓ ಒಕ್ಕಾಟಿಗೊಳಿದ ಕಂಬಳ ಅಂದ್ಕೊಂಡ ಮಹಿಷಮರ್ದಿನ ದೇವರನ್ನ ಆಶೀರ್ವಾದ ಉಂಟು ಪೂಂಜದ ಮೂಲ ಏರಿಗ್ಲ ಸಮಸ್ಯೆ ಅಂದ್ರೆ ಆತಜಿ ನಿಮುಟ್ಟ ಖಂಡಿತ ಅಂಚಾದು ಆ ಸಮಸ್ಯೆಗೆ ಆಸ್ಪತ್ರೆಯಲ್ಲಿ ಬರಂದ ಲೆಕ್ಕ ನಿಯತ್ತು ನಡಪನ ಜವಾಬ್ದಾರಿ ನಂಗೆ ಮಾತೆರೆಗಳು ಉಂಟು ಹಲೋ ಓ ದಾನಗತೆ ಒಂದು ಏರು ಪಡ್ಕೆ ಮೈತು ಒಂದು ಮುಂಡು ತಯಾರ ಆತೇರು ಏರು ಕೊಂಚ ನೀರಿಗೆ ಬಂದಾಗ ಎಡ್ಡೆ ಬಡಿಕೆ ಬಲೆ ಲೇತು ನನ್ನ ಲೇತು ಬಲೆ ವಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1 ನಂಬರ್ ವೀರ ಕರೆಟಲು ವಿಕ್ರಮ ಕರೆಟ್ ಕುಳೂರು ಪಯ್ಯಲು PR ಶೆಟ್ಟರ್ನ 2ನೇ ನಂಬರ್ ದೆಲ್ಲುಲ್ಲ ಅಣ್ಣ ದಮ್ಮೆದಾರ ದಕ್ಕುಳ್ಳೇರು ಮುಡಾರ್ ಬಜೆ ಗೋಳಿ ದಕ್ಕುಳ್ ಬಲೆ ನೇತ ಬೆರಿಕೆ ನಾವಿರದ ಮಲ್ಲೇರ ಸಾಲು ಅಂದು ಸುರೂತ ಸಾಲಿಗೆ ಅಲ್ಲಿಪಾದ ದೇವಸ್ಯ ಎ ಮಾಣಿ ಎ ಅಂದು ಸಾಸ್ತಾನ ಪಾಂಡೇಶ್ವರ ಹೊಸಮಾರು ಸೂರ್ಯಶ್ರೀ ಕೃಷ್ಣಾಪುರ ಮನೆ ಬೆಳ್ಳಿಪಾಡಿ ಕೈಪ ನೂಜಿಪಾಡಿ ಬಿ ರಾಯ್ ಅಲ್ಲಿಪಾದ ದೇವಸ್ಯ ಬಿ ಬೋಳದ ಗುತ್ತು ಬಿ ಕೊಂಡಾಣ ಮಾಣಿ ಬಿ ಹಳೆ ಅಂಗಡಿ ಕೊಪ್ಪಳ 80 ಬಡಗಬೆಟ್ಟು ಬೆಳ್ಳಿಪಾಡಿ ಕೈಪ ಎ ಬೋಳದ ಗುತ್ತು ಸಿ ಅಂದು ರಡ್ಡು ಬಾಲ್ ತಕ್ಕಲ ಬುಡ್ರೆ ಗೆಲೆತ್ತೋನಿ ಉಂತರ ಬಣ್ಣ ಉಂತಲಿ ಗಂತಡು ಉಂತಲಿ ಗಂತಿಗೆ
ಲೆತ್ತನಿ ನಿಖಿಲ್ ಲೆತ್ತನಿ. ಹಲೋ ಓ ದಾನಿ ಬುಟ್ರಾಗೆ ಬರ್ಪೇರು. ಬಲೆ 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 ಅಲ್ಲೇ ದಾದ ಕತೆ ಮಕ್ಕಳು ಹಲೋ ಬಿಡ್ಪೇರು ಬಿಡ್ತೀರಾ ಮತ್ತೆ ವೇದಿಕೆ ಭಾಷಣ ಮಲ್ಪೊಲಿ ಒಂದು ಉಡುಪಿ ಕೊರಂಕರ ಬಾಡಿದಕ್ಲು ಬರೋಣ. ಹಲೋ ಓಹೋ ನಾನೇ ದಾದದ್ದು ಪನ್ಪುಣಿ ರಾಗ ಬಣ್ಣಗ ತಂತಗಡ್ಡಿನಿಂದ ಒಂಜೊಂಜಿ ವಿಷಯಗೂ ಒಂಜೊಂಜಿ ಜನನು ತಯಾರು ಮಲ್ದಿತ್ತೇರಾಕಲು ಓ ಪಡ್ಕೆ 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 ಅಂದೋರಿ ಆತನ ಬೊಕ್ಕೊಂಜಿ ಬಳ್ಳ ಅಂಬಿ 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 ಅಂದೋರಿ ದಾನೆ ಮಲ್ಪುನು ಬನ್ನಿ ಅಂಡ ಒಂಜಿ ಓ ಎಂಕೊಂಜಿ ಖುಷಿಯಾಪಿಂದಾದ ಗೊತ್ತುಂಡೆ ಓ ಕರೆಕ್ ಬನ್ನಗ ಕೆಲವು ಜನ ಬರ್ಪುಜಿ ಇರ್ಲೆಪ್ಪು ಆತನಮ್ಮ ಅಂದೆ ಬತ್ತಿ ಬೊಕ್ಕ ತಾಳ ತಂತಿ ಮತ್ತೆ ಎಂಚ ಬಂಡ ಒಂದು ಎಡ್ಡೆ ಸಂಗೀತ ಪ್ರೋಗ್ರಾಮ್ ಮಲ್ಪುಂಡಲ್ಲ ಇಂಚ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಅದೇ ಹಾ ಒರಿ ಕೊಂಬು ಬತ್ತೊಣ್ಣು ಮುರಾಣಿದ ಕಂಬಳಿ ಕೊಂಬು ಬತ್ತೊಂದಿ ಎರು ಹಾಕೊಂಡು ಯಾರು ಬಂಡೆ ಈ ಕೊಂಬು ಬತ್ತನಿಟ್ಟು ಮಾತ್ರ ಎರು ಹಾಕಿನ ಮರ ಒಂದು ವಾ ಖುಷಿಯಾಯ ಗೊತ್ತಿಲ್ಲ ಎಂಚಿನ ಮಾತ ಪ್ರತಿಭೆಲ್ ಮಾತ ಅದೇ ಸಾಧ್ಯನೇ ಇಜ್ಜಪ್ಪ ಅಡಿಗೆ ಅಡಿಗೆ ದಾದ ಬಂದಾಗನೇ ತಡ ಆತನ್ರ ದಾದಂತು ಮಿಜಾರ್ ಪ್ರಸಾದ್ ನಿಲಯ ಎ ವೀರ ಕರೆಟ್ ವಿಕ್ರಮ ಕರೆಟ್ ಕೂಳೂರು ಪೊಯ್ಯಲು ಬಿ
ವೀರಕರಿತ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಮುಂದಿನ ನಂಬರ್ ತೆರಲು 1350 1509. ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟರ್ನೇರ್ಲು ವಿಕ್ರಮ ಕರೆಟು ವೀರ ಕರೆಟು ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನೇರ್ಲು ನೆತ್ತ ಬೆರಿಗ ನಾವೇರ್ದ ಮಲ್ಲೇರ್ಲು ಬತ್ತಾರ ಅಲಿಪಾದೆ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾನ್ರ ಒಂಜಿನ ನಂಬರ್ ದೇರ್ಲುಲ ಮಾಣಿ ಹರೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೇರ್ಲುಲ ಬಲೆ ಯಾರದ್ ಬಲೆ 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 ಹಲೋ ಓ ನಾವೆಲ್ದ ಮಲ್ಲೇರ್ಲಿನ ಸಾಲದ ಬೇರೆ ನಾವೆಲ್ದ ಇಲ್ಲಿ 4 ಸಾಲ ಅತೆ ಅಂದು 5 ಬೊಕ್ಕ ಬಲ್ಲದ ಮಲ್ಲೇರ್ಲಿನ ಸಾಲವು ಬಲ್ಲದ ಮಲ್ಲೇರ್ಲಿನ ಸಾಲ ಅವಿತ್ಯ ಒಂದು ಸಾಲ ಬರೋಡು 5 ಬೊಕ್ಕ ಪನ್ಪ ಪನ್ಪ ಅಡೇಗೆ ಪಿರಮಲ್ಪಿಲೆ ಇಲ್ಲ ತೊನ್ಲೆ ಬುಡ್ದೆಗೆ ರೆಡ್ ಬಾಲ್ ತಗೊಳ್ಳ ಪಿರಮಲ್ಪಿಲೆ ಪದವು ದಂಬಿದಾರ ತಕ್ಕಲು ವಿಕ್ರಮ ಕರೆಟು ವೀರ ಕರೆಟು ಮುಡಾರ ಬಜೆಗೋಳಿ ತಕ್ಕಲು ನೇತ ಬೇರಿಗೆ ನಾವಿರದ ಮಲ್ಲ ಇರಲು ಬತ್ತು ಜೇರಿ ಕರೆಕ್ ಬರೋಡತ್ತ ಬೊಕ್ಕ ಬತ್ತು ಜೀರ ಎರಡು ಬಣ್ಪಿನಿ ಅತ್ತ ಅಕ್ಲನೆ ಮನೋಡ ಅಕ್ಲೆ ಅಂದಾಜ ಅವಡೆ ಅಲ್ಲಿ ಪಾದೆ ಮಾಡಿ ಏ ನೇತ ಬೇರಿಗೆ ತಯಾರ ಅವಡ ನಿಕ್ಲು
ಬಿಡ್ತಾರೆ ಪದವು ದಂಬೆದಾರ ದಕ್ಲು ವಿಕ್ರಮ ಕರೆಟ್ ಮುಡಾರ್ ಬಜೆಗೋಳಿ ದಕ್ಲು ವೀರ ಕರೆಟ್ ವಿಕ್ರಮ ಕರೆತ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟರ್ನೆರ್ಲು 1485. భలే నావర్ది మల్లేరు ఓల్లారు భలే అల్లిపాద దేవస్థ మానిదకులు ఉల్లేరు అల్లిపాద దేవస్థ భలే హలో ಓ ಅಲ್ಲಿಪಾದ ದೇವಸ್ಥಾನಕ್ಕೂ ಬರುಡು ಹಕ್ಕಳು ಕೋಟೆನ ಬತ್ತೀರಿ హలో ಓ అల్లిపాద పనొందులేరు అల్లిపాద దేవస్థానకులు బరుడికే ಎರಡು ಬಂದ್ಬಿಡ್ಗ್ಯಾರು ಅಮ್ಮ ಅಲ್ಲಿಪಾದ ಪನ್ಪುಡು ಲೆಪ್ಪು ಲೇಂದು ಇಂದೊಂಜಿ ಪರಿಸ್ಥಿತಿ ಅತ್ತ ಅದೇ ಇತ್ತೆ ನೆನಪು ಮಲ್ಪಡು ವಿನು ವಿಶ್ವನಾಥ್ ಶೆಟ್ರಿನ ಸುಧಾಕರ್ ಶೆಟ್ರೆ ಹಲೋ ವಿನು ವಿಶ್ವನಾಥ್ ಶೆಟ್ರಿನ ಒಂಜಿ ತಂಡ ಎಂಚೆ ಎತ್ತಿನ ಪಂಡ ಆ ಕಾಲೋಡು ಸುರೂತ ಕೊಂಬು ಉರಿಪುನಗ ಸಂತೆ ತಿರುಗುಂತನವರು ಇಡೀ ಯಾರನ್ನ ತಂಡದಕ್ಕೂ ಟೆಂಟ್ ದಡ್ಡಿ ಬರೋಡಿಗೆ ರಡ್ನೇ ಕೊಂಬು ಉರಿಪುನಗ ಟೆಂಟ್ ಉಲ ಏರ್ಲ ಬತ್ತು ಜೇರ್ಡ ಆನಿದ ಕಂಬಳ ಎಪಿದೈ ಅದೇ ಆನಿದ ಕಂಬಳ ಇಜ್ಜೆ ಉಪ್ಪು ಹೇಗೆ ಪೇಮೆಂಟ್ ಮಾತ ಉಂಡು ಅಂದು ಪಾರ್ಟಿಸಿಪೇಟ್ ಇಜ್ಜಿ ಅದೇ ನಮ್ಮ ಒಂಜಿ ನೆನಪು ಮಲ್ಪೊಡು ಇನ್ನಿಲ್ಲ 3:30 ಗಂಟೆಗೆ ಬಲ್ದೇರು ಜೋಪಾಡು ಉಂಡ ವಿನು ವಿಶ್ವನಾಥ್ ಶೆಟ್ಟರ್ಲು ಕರೆ ಟಿಪ್ಪೆದ ಅದೇ ಮಂಜೊಟ್ಟಿ ಬತ್ತಾಯಾರು ಅಂತ ಒಂದಿತ್ತೆ ಇರುತ್ತ ದನಿಕುಲ್ ಲೇಪುಂಡು ಬಲೆ ಅಂತ ಒಂದು ಪರಿಸ್ಥಿತಿ ಅತ್ತ ವೀರ ಕರೆಕ್ಟ್ ಅಲ್ಲಿಪಾದ ದೇವಸ್ಥಾನ ಪಡವರು ವಿಜಯ ವಿ ಕೋಟ್ಯಾಂತರ ಒಂಜಿನ ನಂಬರ್ ದೇರ್ಲು ಬತ್ತೇರಾ ವಿಕ್ರಮ ಕರೆಕ್ಟ್ ಮಾಣಿ ಹರೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೇರ್ಲು ಮತ್ತೆ ಬೆರಿತ ಸಾಲಗೆ ಅಣ್ಣ ಶಾಸ್ತಾವು ಪಾಂಡೇಶ್ವರ ದಕ್ಕುಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲು ಬಲೆಗೆ ಕರೆಕ್ ಬಲೆ ఆయన బెరీక కృష్ణాపురం నడుమనే బెల్లిపాడి కైప ಹಲೋ ಓ ಈ ಬಚ್ಚಂಗ ಈಗ ಸೂಪತ್ತಿನ ತೂತಾರ ಒಳ್ಳ ಜೋಕ್ ಆಫ್ ದ ಡೇ ಜೋಕ್ ಆಫ್ ದ ಡೇ ಆಯ್ತು ಮೂಲ ತೂಲೆ ಎಂಕಲಿ ಬಚ್ಚಂಗ ಈ ಸೂಪತ್ತು ಬಚ್ಚಂಗ ಪೊತ್ತೊಂದುಂಡು ಮಾರೆ ಅವಳು అల్లిపాదే మమ్మదేక ఎవడల్లారు నింగ ఆరు అల్లిపాదే మమ్మదేక చెల్లాన తిలేబు ಬರುಡತ್ತಾರು ಬಿಳಿಕೋಗು ಇಲ್ಲೇನು ಸೊನ್ನೆಲ್ಲಿ ಬಾಯಿ ನಿಕ್ಕಿ ಎಂದಿಗಿಲ್ಲ ಅಧಿಕ ಪ್ರಸಂಗ ಏರೇ ಅವು ಓ
ಇರ್ ಬಚ್ಚಂಗಾಯ್ಗೆ ಸೂಗೋರ್ ನಕ್ಲೆ ಸೂಗೋರ್ ನಕ್ಲು ರೋಹಿತ್ ಹೆಗ್ಗಡ್ರು ಬತ್ತೇರು ಅಲ್ಪ ಇರ್ಲಿಕ್ಕೆ ಹಾಕೊಂಡಿಲ್ಲ ಅಲ್ಪ ಹಾಕೊಂಡು ಚಿಂದ ಬಂದ್ಬಿದ್ದೀರಿ ಮೇರು ಆತಾ ಹಾ ಹಾಕಲ್ಲ ಇರೋ ಹಾಕರೆ ಬಲ್ಲಿ ನೋಡತ್ತೆ ಹಾಕಲ್ಲ ಇರೋ ಹಾಕೊಂಡು ಬಂಡ ಆತಾ ಅಪ್ಪ ಇಲ್ಲಲ್ಲೇ ಹಾಕಿದ್ ಬರಡು ಕುಡುಬಂಡು ನಿರ್ಮಲ್ ನಾಲ್ ಬಿಟ್ಟು ಬಾಡ್ಲು नायर पकड़ ले तुका नायर पकड़ ले रेड बल दकुला पिरमल प्ले ले तोले पिरमल तद गंतुगे ले तोले गंतुडी ले तोली ಉಂತೋಡು ವನ್ನ ಉಂತೋಡು ರಡ್ಡು ಬಾಲ್ ದಕ್ಕುಲ್ಲ ಆತ ಪೊರ್ಲು ಅಂತ ಬಾ ನಾಲೆ ಅಲ್ಲೋಲ ನಿಗಿಲ್ಲ ಪಿರಮಲ್ ಪ್ಲೇ ಗಂತಿಗೆ ಅಂತ ಬೇರೆ ಗಂತಿಗೆ ಅಂತಲ್ಲಿ ಪಿರಮಲ್ ಪಿ ಹಾ ಪಿರಮಲ್ ಗಂತಿಗೆ ಬೆಲೆ ರಡ್ಡು ಬಾಲ್ ದಕ್ಕುಲ್ಲ ಹಲೋ ಓ ದಾನೆ ಅಮ್ಮಿ ಬಣ್ಣು ಅಲ್ಲಿಪಾದೆ ದೇವಸ್ಥೆ ಪಡೋರು ವಿಜಯವಿ ಕೋಟ್ಯಾಂತರ ಒಂಜಿನ ನಂಬರ್ ದೇರ್ಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಮಾಣಿ ಹರೀಶ್ ಶೆಟ್ಟರ್ ಒಂಜಿನ ನಂಬರ್ ದೇರ್ಲು ಏನೈತೆ ನನ್ನ ಕೂಡ ಕೂಡ ಸ್ಟೈಲ್ ಚೇಂಜ್ ಕೂಡ ಕನ್ನಡ ಓ
ಮೂಲ ರೋಹಿತಣ್ಣೆ ಬಂದ್ಬನಿ ಸ್ಟೈಲ್ ಚೇಂಜ್ ಆಯ್ತು ಏರು ಪದ್ಯ ಒಂಜಿ ಬೇತೆ ಅಷ್ಟತಾಳದ ಪದ್ಯ ಬೇತೆ ಆಯ್ತಾ ಹಲೋ ಓ ದಾನೆ ಅಲ್ಲಿಪಾದ ದೇವಸ್ಯ ಪಡೆಯವರು ವಿಜಯವಿ ಕೋಟ್ಯಾನ್ರ ಒಂಜನೇ ನಂಬರ್ದಿರ್ಲು ವೀರ ಕರೆಟೆ ವಿಕ್ರಮ ಕರೆಟೆ ಮಾಡಿ ಹರೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಿರ್ಲು
ವಿಕ್ರಮ ಕರಿತ ಮಾಣಿ ಹರೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ 1183 11.83. आंडा तुका स्वरा करून पत्त मला इरली ಒಂಜಿ ಅತ್ತ ಅಂದ್ರೆ ಈ ಗರ್ನಲ್ ದಾಖಲೆಗೆ ಮಲ್ಪೇರೆ ಬಲ್ಲಿ ಮಾರೆ ಶಾಸ್ತಾವ್ ಪಾಂಡೇಶ್ವರ ಗಣೇಶ್ ಪೂಜಾರನೆಲ್ಲೂ ವೀರ ಕರೆಟ್ ವಿಕ್ರಮ ಕರೆಟ್ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲೂ ಅಂಡ ಎರು ಕಾಪೋಡಿಗೆ ಬೋಡು ಸೊರಟೆ ಅಂಚ ಇರು ಹೊರ ಗದ್ದೋಡು ಎರು ಅವು ಕ್ರಮ ಅಗತ್ಯ ಅಕಲು ಬಂಗವತ್ತೇರಿ ಅವು ಬೇತೀಸೆ ಅಕಲಿಗೆ ಗೊತ್ತಿದ್ದಾನೆ ಪಾಪ ಇಂಚ ಮಾತ ಆಪಣೊಂದು ಅನ್ನದ ಬೆರಿಗ ಕೃಷ್ಣಾಪುರ ನಡುಮನದ ಕೊಲ್ಲ ಬೆಳಿಪಾಡಿ ಕೈಪ ಬಿ ಬಲೆ ಹಲೋ ಓ ಬಲ್ಲದಲ್ಲಿ ವಿಭಾಗದ 28 ಜೊತೆ ಕೂಟೂರು ಪಾಲು ಪಡೆದ 14 ಜೊತೆ ಕೂಟೂರು ಬರೆದ 2ನೇ ಸರ್ತಿದ ಸಾಲು ಒಂದು ಎಂಚ ಸೀರಿಯಲ್ ನಂಬರ್ ಇತ್ತಲೇಕ ಪಂಡ್ಪುರತಿ ಎಂಚ ಮಾತ ಬರೀತಿನ ಅಂಚನೆ ಪಣೊಂದು ಲೇಕುಲು ಅಂಚನೆ ತಯಾರಾವಡು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ 1 ನಂಬರ್ ತೆರಲೆಗ್ಲ ನಿಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ರೆಗ್ಲ ಮಿಯಾರು ಮಂಜಮನೆ ಆನಂದ್ ಶೆಟ್ರೆಗ್ಲ ರೆಂಜಾಳ ಸಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರ್ರೆಗ್ಲ ಸುರತ್ಕಲ್ ಪಾಂಚಜನ ಕೃತಿಕ್ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ ತೆರಲೆಗ್ಲ 80 ಬಡಗಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 1ನೇ ನಂಬರ್ ತೆರಲೆಗ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ಸಾರಿ ದೇವಮಾತಾ ಬೋಳಂತೂರು ನಿಸ್ಮಿತ್ ಮನೋಜ್ ರೋಹನ್ ಡಿ ಕುನ್ನೆರ್ನ ಎರಲೆಗ್ಲ ಬೆಳುವಾಯಿ ಪೆರೋಡಿಗೆ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬೀರ್ ಶೆಟ್ಟರ್ 2ನೇ ನಂಬರ್ ಎರಲೆಗ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬೀರ್ ಶೆಟ್ಟರ್ 1ನೇ ನಂಬರ್ ಎರಲೆಗ್ಲ ನಾರ್ಯನಡಿ ಗೊತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರಿಗ್ಲ 80 ಬಡಗು ಬಿಟ್ಟು ಕಲ್ಲಾಪು ಶ್ರೀನಿವಾಸ್ ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ ಎರಲೆಗ್ಲ ಉಡುಪಿ ಕೊರಂಗರಬಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರೆಗ್ಲ ಶಿರುವ ಕಾನೋಟು ಶಿವಾನಂದ ಬಡ್ಡು ಪೂಜಾರಿಗ್ಲ ದರೆಗುಡ್ಡೆ ಪುಣಕದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ರೆಗ್ಲ ಮೂಡುಬಿದ್ರಿ ತಾಕೋಡೆ ರಾಂಬೈಲು ವಿಲ್ಮಾ ಜಾಕ್ಸನ್ ಡಿ ಕುನ್ನೇರ್ನ 1 ನಂಬರ್ ದೆರ್ಲೆಗ್ಲ ಸುರತ್ಕಲ್ ಪಾಂಚಜನ ಕೃತಿಕ್ ಯೋಗೀಶ್ ಪೂಜಾರ್ನ 1 ನಂಬರ್ ದೆರ್ಲೆಗ್ಲ ಅಡ್ಡ ಪಲಾಯದಿರ್ಲಿನ ಸಾಲದ ಬಿರಿಗೆ ಮುಗುಲ್ ತಯಾರಾವು ಅಣ್ಣ ಅಲ್ಪ ವಿಡಿಯೋದಕ್ಕೂ ಏರಣ್ಣ ನಾ ಬಚ್ಚಂಗೈ ಸೂಪತ್ತಿನ ಒಂಜಿ ಮಲ್ಪಲೆ ಅಲ್ಪ ಆನ ಮನೆ ಬಚ್ಚಂಗೈ ಪತ್ತೊಂದು ಹಲೋ ಬಲ್ಲದ ಮಲ್ಲ ವಿಭಾಗಡು 11 ಜೊತೆ ಕೂಟೋಡು ಪಾಲ್ಪಡಿದ 14 ಜೊತೆ ಕೂಟೋಡು ಒರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿ ದೆಪ್ಪರೆ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ ಲೊರೆಟೋ ಮಹಾಲ್ ತೋಟ ಅನ್ಯ ಅವಿಲ್ ಮಿನೇಜ್ ಸೇರು ವೇಣೂರು 3 ಕೋಡಿ ಬಿ ವೇಣೂರು 3 ಕೋಡಿ ಎ ಇರ್ಲಿನ ಪರವಾದ ವೇಣೂರು 3 ಕೋಡಿ ಸಿ ಇರ್ಲಿನ ಪರವಾದ ವೇಣೂರು 3 ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರು ವಿಜಾರ ಪ್ರಸಾದ್ ನಿಲಯ ಎ ಬಿ ಇರ್ಲಿನ ಪರವಾದ ವಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರ್ ಹತ್ತೂರು ಮನ್ಮಥ ಜೆ ಶೆಟ್ರ್ ಎ ಬಿ ಇರ್ಲಿನ ಪರವಾದ ಹತ್ತೂರು ಮನ್ಮಥ್ ಜೆ ಶೆಟ್ರ್ ಮಾಳ ಎ ಬಿ ಇರ್ಲಿನ ಪರವಾದ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರ್ ವಿಟ್ಲ ಕುಂಡಡ್ ಕಮರವಾಳ ಜಯಂತ್ ದಾಸರು ಕೂಳೂರು ಪಯ್ಯೋಲು ಪಿ ಆರ್ ಶೆಟ್ರ್ ಕುರ್ನಾಟಕದ ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರು ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರು ಪದವು ದಂಬೆದಾರು ಮಾಲತಿ ಜಯಶೆಟ್ರ್ 5 ಬರೋಡಣ್ಣ ನಕ್ರೆ ಮಹೋದರ್ ನಿವಾಸ ಲೊರೆಟೋ ಮಹಲ್ ತೋಟ ವೇಣೂರು 3 ಕೋಡಿ ಬಿ ವೇಣೂರು 3 ಕೋಡಿ ಎ ವಿಜಾರ ಪ್ರಸಾದ್ ನಿಲಯ ಬಿ ಹತ್ತೂರು ಬಿ
ವಿಟ್ಲ ಕುಂಡಡ್ಕ ಮರುವಾಳ ಅತ್ತೂರು ಎ, ಮಾಳ ಎ, ಮಾಳ ಬಿ, ಕೂಳೂರು ಪಯ್ಯಲು ಎ, ಕುರ್ನಾಡುಗುತ್ತು ಭಂಡಾರದ ಮನೆ, ವೇಣೂರು ಮೂಡುಕೋಡಿ ಸಿ, ಮೋರ್ಲ ವಿಜಾರ ಪ್ರಸಾದ್ ನಿಲಯ ಎ, ಪದವು ದಮ್ಮೆದಾರು ಬರ್ಪರೇ. ಹಲೋ ಹಲೋ ನಾಯರ್ದ ಮಲ್ಲ ಸಾಲ ಒಂದುಂಡು ನಾಯರ್ದ ಮಲ್ಲ ಸಾಲ ಒಂದುಂಡಿತ್ತೆ ನೇತ ಬೇರಿಕೆ ನಾವಿರ್ದ ಎಲ್ಲಿ ಸಾಲು అయితే బెరికి వల్ల మల్లేరు సాల్ మల్తనే ఎంచ సుధాకర్ మల్పున్నే అత ఎంచ మల్పున్నే
ಮೆಲ್ಲ ಬಲೆ ಉಂತರ ಬಣ್ಣ ಉಂತಲ್ಲಿ ರಡ್ಡು ಪಾಲ್ದ ಕುಲ್ಲ ಶಾಸ್ತಾನ್ ದಕ್ಲು ಹೊಸ್ಮಾರ್ ದಕ್ಕುಲ್ಲತಿ ಅಂದ ಜನ ರೋಹಿತಣ್ಣ ಖುಷಿಯಾರ ಈಗಲೂ ಹಾಕೊಂಡ್ ಬೋಪಿನಲ್ಪ దాదాని కుళ్ళు రడ్డు పాలు దక్కుల్ల గంటలను తగని పండు అడేముట పోపారు ఆయి వన్పారు గంతులు రడ్డు పాలు దక్కుల్ల హలో ఓ ఎక్కడ పండి ಬಾರಾಡಿದ ಕಂಬಳ ಎಪ್ಪಲ ಶಿಸ್ತುಡು ಆ ಒಂದು ಇತ್ತು ಇನ್ನಿಡ್ದು 3 ಜೊತೆ ಇರ್ಲು ಮಾತ್ರ ಜಾಸ್ತಿ ಇತ್ತಿನ ಅವಳು ಅಣ್ಣ ಬೈ 6 ಗಂಟೆ ಮುಟಾತನು ಅಡೆ ಉಂತೋಡು ಅಜಯೇ ಸುಧಾಕರ್ ಶೆಟ್ರೆ ಹಲೋ ಓ ಮಾತೇರ್ನ ಒಂಜಿ ಪ್ರಶ್ನೆ ಕಂಬಳ ದಾಯ ತಡ ಒಂದು ಕೇನು ಮಾತೇರ್ಲ ಐನೇನ ಮಾಡ ಅತ್ತ ನಮ್ಮಲ್ಲ ಐನಿಗೆ ನೋಡತ್ತೆ ನಮ್ಮ ಅಂಚನೆಗೆ ನೋಡತ್ತೆ ದಾಯ ತಡ ಒಂದು ಅದೇ ನೀಕು ಉತ್ತರ ನಾಟು ಬತ್ತೇರು ಸಾಧ್ಯನೇ ಆಯ್ತು ಸಾಧ್ಯ ಬ್ರಹ್ಮೆ ಬತ್ತೇನಲ್ಲ ಏಪ ಕರೆಕ್ಕ ಬತ್ತನ ಇರ್ಲೇನಕ್ಲು ಸುಧಾರಣೆ ಆಪೇರ ಆನಿ ಕಂಬಳ ಬೇಗ ಆಪುಂಡು ಏರ್ನ ಮಿತ್ತಲ ಅಪವಾದ ಹತ್ತುಂದು ಎರ್ಲೆನ ಯಜಮಾನಕ್ಲ ಮನೋಸ್ಥಿತಿ ಒಂಜಿ ವ್ಯವಸ್ಥೆಗೆ ಬತ್ತಂಡ ಕಂಬಳನ 24 ಗಂಟೆಗೆ ಮುಗಿಪರೆ ಆಪುಂಡು ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರ್ನೆಲ್ಲು ವೀರ ಕರೆಟ್ಟು ವಿಕ್ರಮ ಕರೆಟ್ಟು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲು ವಿಕ್ರಮ ಕರೆತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲು 12-14 1214 అన్న బెల్లిపాడికి అయిపోతాకులు పడతారా భలే కృష్ణాపురం నడుమనే కమల పరమేశ్వర సాలి అంటున్నారు విక్రమ కరెట్ వీర కరెట్ బెల్లిపాడికి అయిప కేశవ మాంకు బండారిన రెడన నంబర్ దేర్లో అన్న నూజి పాడదాకుల రాయిదాకుల ఉల్లరత తరాలి ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲಿನಲ್ಲಿ ವಿಕ್ರಮ ಕರೆಟುಲ್ಲ ವೀರ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ 2ನೇ ನಂಬರ್ ಇರಲಿಲ್ಲ
ಹಲೋ ಓ ಒಂತೆ ಸುಧಾರಣೆ ಆಯೋಜಿಂಡ ಹಾ ಒಂಜಿ ಚರಿತ್ರೆ ನಿರ್ಮಾಣ ಆವಡು ಅದೇ ಎಲ್ಲೇ ಮಧ್ಯಾಹ್ನದ ಉಲೈ 2 ಗಂಟೆದ ಉಲೈ ಕಂಬಳ ಮುಗಿಯೋಡು ಮುಗ್ಯೋಡು ಈಗ ಮಾತ ಸ್ಪರ್ಧೆ ಡಿಪ್ಪನ ಮಾತ ಇರಲಿಲ್ಲ ಯಜಮಾನರು ಸಹಕಾರ ಕೊರೋಡಣ್ಣ ಕೊರಡು ಅಪವಾದ ನಮ್ಮ ಮಿತ್ತು ಬೋಡ್ತನಾತ್ ಉಂಡು ಇನ್ನು ಕಂಬಳ ವೀಕ್ಷಕರು ಖಾಲಿ ಕಂಬಳದ ಮೂಲ ಇಪ್ಪನಕ್ಕಳು ಮಾತ್ರ ಅತ್ತು ಹಾ ವಿದೇಶೋಡು ಮಾತ್ರ ಕಂಬಳ ತೂಪನಕ್ಕುಳ್ಳೇರು ಅಂದು ಇನಿ ಪ್ರಪಂಚದಾದ್ಯಂತ ನಮ್ಮ ಕಂಬಳ ನೇರ ಪ್ರಸಾರ ಆವೊಂದುಂಡು ಅಂದು ಅಕಲ ಮಾತ ಬೇಡಿಕೆದಾದ ಪಂಡ ಹ್ಮ್ ಕಂಬಳ ಒಂಜಿ ಪೊರ್ತುಡು ಮುಗಿಪೆರೆ ದಾನೆ ಸಮಸ್ಯೆ ಎಂದಾಕು ನಮ್ಮಡ ಕೇಣದು ಎಡ್ಡೆಪುಡು ಕೇಣು ದಾಲ್ ತಪ್ಪು ಪಣೊಂದು ಇಜ್ಜಾನ್ ಅಂಡ ನಮಕೇತ್ ಜವಾಬ್ದಾರಿ ಉಂಡು ನಮ್ಮ ಏತ್ ಗೌರವ ಹೊಡಿ ಕೂಟ ಗೌರವ ಕೊರಪ ಅಂತ ಪಂಡ ನಮ್ಮ ಆಲೋಚನೆ ಮಲ್ಪೋಡು ಮಲ್ಪಡು ನಂಗೆ ಏರ್ಲ ಪಂಡದು ಅತ್ತಂಡ ಜೋರ್ ಮಲ್ತದ ವಿಷಯ ಅತ್ತವು ಅದೇ ಸ್ವಯಂ ನಮ್ಮ ನಿಘಂಟು ಮಲ್ಪೋಡು ಅಂದು ಎನ್ನ ಸಹಕಾರ ಕಂಬಳಗ್ ದಾದ ಹಾ ಎನ್ನ ಏರು ಕರೆಕ್ಟ್ ಆದ ಒಂಜಿ ಕರೆಕ್ಟ್ ಪಣ್ಣ ಪೊರ್ತು ಕರೆಕ್ಟ್ ಬೋಡು ಹ್ಮ್ ತಡ ಮಲ್ಪಂದೆ ಬಿಡೋಡು ಬಿಡೋಡು ಈತ ನಿಘಂಟಿನ ಪ್ರತಿಯೊಂದು ಇರುತ್ತೆ ಯಜಮಾನರು ಸಂಕಲ್ಪ ಮಲ್ತದ ಒಟ್ಟಿಗೆ ಇತ್ತನಕ್ಲಿಗೆ ಪಂಡ ಹಾ ಒಂದು ಅಪವಾದ ಎಂಚಂಡು ಗೊತ್ತು ನೀರಿಗೆ ಎಂಚ ಈ ಮಾದಾ ಬುಡುಪನಕಲ್ಲ ಸುಮಾರು ಜನ ಕೇಂಡ ಹತ್ತು ಮಾರ ನಿಕುಲ್ ದಾಯ ತಡ ಮಲ್ಪೋರ ನಿಕುಲು ಒಂದು ಅದಕ್ಕೆ ಅಕಲ್ ಪಂಡ್ಪಿ ಎಂಜ ಗೊತ್ತುಂಡ ಅಣ್ಣ ಎಂಕುಲ್ ದಾದ ಮಲ್ಪನು ದನಿಕುಲೆ ಪಂಡ್ಪೇರು ಏರುಕೋರೊಡ್ಚಿ ಬೇಕು ಅಂತೇಳಿ ಬೇಗ ಅಂತ ಹಾ ನೆಕ್ ಮರದು ಮಲ್ಪುಣಿ ಏರು ಹಾ ಅಕಲ್ನ ಅಸಹಾಯಕ ಪರಿಸ್ಥಿತಿ ನಮ್ಮ ಮಾದಾ ಬುಡುಪನಕಲು ಮಾದಾ ಬುಡುಪನ ನಿರ್ಪತ ಅಂದಂದು ಪೂರ ಕಲರ ತಪ್ಪತ್ತು ಇಜ್ಜಪ್ಪ ಏರು ಗಂತರು ಕೊರೊಡ್ಚಿ ನಿಕ್ಕದ ಸಂಬಳ ಕೊರ್ಪಿನಿ ಯಾನತ್ತ ಅಂದ್ ಪಂಡ ದಾದ ಸೈಪಿನಿ ಅತ್ತ ಅಂಡ ಐನು ಪಂತನ ಯಜಮಾನಿ ನಮ್ಮ ನಾಡಿನ ಏರೇನು ಅತ್ತ ಸಾಧ್ಯ ನಿಜ್ಜತ್ತು ಅಂಚ ಏರೇರ್ದ ಮನಸ್ಸು ಎಂಚೆಂಚಿನ ಉಂಡು ನಾಡು ಪತ್ತಿರ ಕಷ್ಟ ಉಂಡು ಬಾರಿ ಬಂಗ ಅಂಚ ಅದು ಹ್ಮ್ ಮಾತ ಇರ್ಲೇನು ಯಜಮಾನಕ್ಕೆ ನಮ್ಮೊಂದು ವಿನಂತಿ ಉಂಡು ತಾನೆ ಒಂಜಿ ಈ ಕಂಬಳ ಒರಿಯೋಡು ಹಾ ಈ ಕಂಬಳ ಒರಿಯೋರಿಗೋಸ್ಕರ ನಮ್ಮ ತ್ಯಾಗವಂತೆ ಬೋಡು ಹಾ ಏರು ಮೆಡ್ಲು ಮಲ್ಪೋಡ ತಪ್ಪಿಜ್ಜಿ ಹಾ ಏರು ಸ್ಪೀಡ್ ಬಾರ್ನ ಏರು ಸ್ಪೀಡ್ ಬಾರೋಡು ಪಾರೋಡು ಮೆಡ್ಲು ಮಲ್ಪನ ಏರು ಮೆಡ್ಲು ಮಲ್ಪೋಡು ಮಲ್ಪೋಡು ಈತ ಒಟ್ಟಿಗೆ ಹಾ ಒಂತೆ ಪ್ರಾಮಾಣಿಕತೆ ಮಾಡಬೋಡು ಬೋಡು ಕಂಬಳ ಅಂದ ಪಂಡ ಹ್ಮ್ ಆ ಕಂಬಳ ಕ್ಷೇತ್ರ ಕೊಂಚ ವಿಶೇಷವಾಯಿನ ಶಕ್ತಿ ಉಂಡು ಹಾ ಆ ಕಂಬಳ ಕ್ಷೇತ್ರ ನಮ್ಮನ್ನು ಇರೇನ ಏನ ನಮ್ಮ ಇರೇನೆಲ್ಲ ಮಲ್ಲೆ ಮಲ್ದಂಡು ಹಾ ಇನ್ನು ರೋಹಿತ್ ಹೆಗ್ಗಡ್ರ ಪಂಡ ಕಸ್ಟಮ್ಸ್ ಹಿಡಿತೀರು ಅತ್ತ ಕಸ್ಟಮ್ಸ್ ಹಿಡಿತಿನ ರೋಹಿತ್ ಹೆಗ್ಗಡ್ರ ಏರೆಲ್ಲ ಗುರ್ತದ ಇತ್ತು ಅಂದು ಅತ್ತ ಕಂಬಳ ಕ್ಷೇತ್ರಕ್ಕೆ ಬತ್ತನಟ್ಟಿ ಎರ್ಮಾಳ್ ರೋಹಿತ್ ಹೆಗ್ಗಡ್ರ ಏರು ಪಂಡ ಕಂಬಳ ಅರೇನು ಇಂಟ್ರೊಡಕ್ಷನ್ ಮಲ್ತಂಡು ಅಂದು ಐಟು ಸಂಬಳಕ್ಕೆ ತೊಂದಿತ್ತು ದುಡ್ಡು ಮಲ್ತೀರ ಅವು ಮಾತಾಡ್ದು ಆಂಡ ಓ ಕಂಬಳ ಕ್ಷೇತ್ರಕ್ಕೆ ಬತ್ತನಕ್ಕೆ ರೋಹಿತ್ ಹೆಗ್ಗಡ್ರು ಕಸ್ಟಮ್ಸ್ ಎಲ್ಲ ಇತ್ತೇರಂದು ಗೊತ್ತಾಯ್ನಿ ಗೊತ್ತಾಯ್ತು ಒಂದು ಸ್ಪೋರ್ಟ್ಸ್ ಮ್ಯಾನ್ ಪಂಡ ಒಂದೇ ಜನ ಗೊತ್ತಿತ್ತು ಖಂಡಿತ ಯಾನಂದ್ರೆ ರೋಹಿತ್ ಹೆಗ್ಗಡ್ರಿಂದ ದಯ ಪಂಡ್ಯನ್ ಪಂಡ ಒಂದು ತಮಾಷೆದ ವಿಷಯ ಇತ್ತು ಹ್ಮ್ ರೋಹಿತ್ ಹೆಗ್ಗಡ್ರು ಸ್ಪೋರ್ಟ್ಸ್ ಕೋಟಾಡು ಒಂಜಿ ಡಿಪಾರ್ಟ್ಮೆಂಟ್ಗೆ ಪೋಯಿರು ಅಂದು ಅಸಿಸ್ಟೆಂಟ್ ಕಮಿಷನರ್ ಆದ ಕಸ್ಟಮ್ಸ್ ಇತ್ತೇರು ಹಾ ಕಂಬಳದ ಎರುಕಟ್ಟುಗಿಂದ ರೋಹಿತ್ ಹೆಗ್ಗಡ್ರು ಏರು ಪಂಡ ಎರ್ಮಳದ ಅಲ್ಪ ಆಸ್ಪಾಸ್ಗಳಿಗೆ ಮಾತ್ರ ಗೊತ್ತಿತ್ತು ಏರೆಗಳ ಗೊತ್ತಿತ್ತು ಅಂತ ಬೊಕ್ಕ 4 ಪೀಟಿ ಮಾಸ್ ಹಾಕ್ಲಿಕ್ಕೆ ಓ 4 ಪೀಟಿ ಮಾಸ್ ಹಾಕ್ಲಿಕ್ಕೆ ಗೊತ್ತಿತ್ತು ಆತೆ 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 ಅಂಡ ಈ ಕಂಬಳ ನಂಗೆ ದಾದ ಕೊಡುಗೆ ಕೊಡ್ತು ಪಂಡ ಒಂಜಿ ಮನುಷ್ಯನು ಆ ಏರನ್ನು ಇಂಟ್ರೊಡಕ್ಷನ್ ಮಲ್ಪರೆ ಈ ಕಂಬಳ ನಂಗೆ ಕೊಡುಗೆ ಕೊಡ್ತುಂಡು ಇನ್ನು ಸುಧಾಕರ್ ಶೆಟ್ರು ಶಾರದಾ ವಿದ್ಯಾಲಯ ಪಿ ಡಿ ಆದಿತ್ತದು ಖಾಲಿ ಅಲ್ತ ಪಿ ಡಿ ಆದಿತ್ತದು ಏರು ಇನ್ನು ಎಡ್ತುರ್ದ ಏರ ರಾಜ್ಯವೇ ಎಡ್ತುರ್ಡ ಇತ್ತದ್ವಿ ಕಂಬಳ ಕ್ಷೇತ್ರ ಆ ಕೊಡುಗೆ ದಾದ ಕೊಡ್ತು ಬಂಡ ಒಂದು 4 ಜನ ಗುರ್ತ ಮಲ್ಪನಂಚಿನ ಒಂದು ಸೌಭಾಗ್ಯ ಈ ಕಂಬಳ ಕೊಡ್ತು ಬಂಡ ಖಂಡಿತ ಆ ಕಂಬಳಗೆ ನಮ್ಮ ದಾದ ಕೊಡುಗೆ ಕೊರಪ ಅನ್ಬಂಡ ವಿಷಯ ಅಗತ್ಯ ಅವೇ ಅತ್ತ ಇನಿ ಸುಮಾರು ಜನ ನಿರ್ದಿಪ್ಪೇರು ಅಂಡ್ ನಮ್ಮ ಎಂಚ ಇನ್ನು ಭಾವನೆ ಮಲ್ತೊಂದು ಅನ್ಪಂಡ ನಡತ್ತು ಪೋಪುನ ಬೊಟ್ಟುಡು ಚಪ್ಪಲ್ ದಾಂತೆಲ್ಲ ಪೋವೆ ಚಪ್ಪಲ್ ಪಾಡೊಂದು ಪೋವೆ ಕುರ್ತೆಲ್ ಚಪ್ಪಲ್ ಪಾಡೊಂದು ಪೋವೆ ಅಂಡ ಮೊಟ್ಟು ಸದಾ ಉಲೇಪುಂಡು ಅತ್ತೆ ಏರುವ ಮೆಟ್ಟಿಲು ಸದಾ ಹಸನ್ಮುಖಿಯಾಗಿ ಇರ್ತದೆ ಕೊಳಕು ಕಾಲು ಇರಬಹುದು ಕೊಳಕು ಚಪ್ಪಲಿ ಇರಬಹುದು ಶುಭ್ರ ಮನಸ್ಸಿನ ಮನಸ್ಸು ಇರಬಹುದು ಮೆಟ್ಟಲು ಅದೇ ರೀತಿ ಇರ್ತದೆ ಅಲ್ವಾ ಇನ್ನು ಕಂಬಳದ ತೀರ್ಪುಗಾರರ ಬಂಡ ಮೊಟ್ಟಲ್ದಕ್ಕೆ ಏರ್ಲ ಬಡ್ತದ ಬೋರ್ಲಿ ಏರ್ಲ ಜತ್ತದ ಬೋರ್ಲಿ ಏರ್ಲ ತೋರ್ತಂದಿಲ್ಲ ಬೋಲಿ ಅಂಡ ಕಂಬಳ ನಂಗೆ ಕೊರ್ತನು ನಮ್ಮದ್ರ ಕಂಬಳದ ಆದ್ರೆ ನಮ್ಮ ವೇಣೂರು ದಕ್ಕಲ ಲೊರೆಟ್ ತೋಕಲ ಒಂಜಿ ಕರೆದೆ ಪೇರೆ ಚೀಟಿದೆ ಪೇರೆ ಬರುಡು ಬರೋಡ ಕುರ್ನಾಡು ಬತ್ತೆರತ್ತ
ಬಲೆ ಬಲೆ ರೆಡ್ ಬಾಲ್ ತಗೊಳ್ಳಿ ಬಿಟ್ರಿಗೆ ಬಲೆ ಅಣ್ಣ ಬೆರಿತ ಸಾಲದಕ್ಕಳು ತಯಾರಾಲೆ ಬಲೆ ಹಲೋ ಓ ಎರ್ಮಳ್ಳ ಕಮ್ಮಳು ಹುಡುಗಿ ಸರ್ತಿ ಅಂದಿಗೆ ಇದಕ್ಲ ಗ್ಯಾಸ್ ಉದ್ದೇನು ಅಂದು ಪಣಪಣಗೆಂಡೆ ಭಾರಿ ಸೋಕದ ಕರೆ ಅದೇ ಈರ್ಲ ಏನ ಪುರುಷ ತಂಡ ಇವರಡೋರು ಪೋದು ಬರಡು ಹೋದ್ ಬರ್ಕ ಐನು ದೂರ ತೂನಗನೆ ಹಂಗ ಅರಿಯುಂಡು ಹಂಗ ಅರಿಯುಂಡು ಅಂದಂದು ಐಡ್ಲ ಪೋದು ತೂದು ಬತ್ತಿನಕ್ಲು ಮಾರ ವಿಶಾಲವಾದ ಜಾಗ ಏನು ಪಡ್ಲೇರು ಐಡ್ದಲ್ಲ ಬಾರಿಗೆ ಖುಷಿದಾದ ಗೊತ್ತುಂಡಿರೇಗ ಎಂಚ ಎರ್ಮಾಳನ್ನು ಪಂಡ ಒಂಜಿ ಸ್ವಾಭಿಮಾನದ ಒಂಜಿ ಊರಾದ ಪರಿವರ್ತನೆದಾಯಗಾತನ ಪಂಡ ಆ ಕರೆ ಕಂಬಳ ಬೊಕ್ಕೊಂಜಿ ಆ ವ್ಯವಸ್ಥೆಗಳ ಎರ್ಮಾಳು ಆ ವ್ಯಾಪ್ತಿನ ಬಿಡುದು ಬೇತೆಗಳ ದಾಲ ಕೇಂದ್ರಜ್ಜಿ ಇಜ್ಜಿ ಎರ್ಮಾಳು ಏರ್ ಮಾತ ಉಳ್ಳೇರ ಅಕುಲ್ ಮಾತ್ರ ಐಕ್ ಒಂದೊಂಜಿ ವ್ಯವಸ್ಥೆಗಳ ಅಕುಲ್ ತಯಾರಾತೀರು ಅತ ಎಂಕ್ ಯಾನ್ ಒಂಜಿ ಪಂಪಿಂದಾದ ಬಂಡ ದಾದ ಆ ಸ್ವಾಭಿಮಾನ ಉಂಡತೆ ಐನು ಮೆಚ್ಚೋಡು ಮೆಚ್ಚೋಡು ಬೇತೆಗಳ ದುಡ್ಡು ಕೇಂದ್ರಜ್ಜಿ ನಮ್ಮ ಎರ್ಮಾಳದಕ್ಕಳು ಏರ್ ಮಾತ ಉಳ್ಳರ ನಮ್ಮನೆ ಕಂಬಳ ಮಲ್ಪನು ಆತೆ ಒಂಜಿ ಕಟ್ಪಾಟಿ ಕಂಬಳಗ ಎರ್ಮಾಳು ರೋಹಿತ ಗಿಟ್ರು ಒಂಜಿ ಹೊಸ ರೂಪ ಕೊರಿಯರು ಅಂದು ಅನಿವಾರ್ಯ ಪರಿಸ್ಥಿತಿ ಅವು ಆಪುಜಾದ ಅನ್ನ ಬೇತೆ ವಿಷಯ ಅಂದು ಅಣ್ಣ ಎರ್ಮಾಳ್ದ ಮಲ್ಪಣ ಸಂಕಲ್ಪ ಮಲ್ಪನಾಗ ಎರ್ಮಾಳದ ಇಡೀ ಜನತೆ ಓಲೋಲ್ ಮತ್ತ ಉದ್ಯೋಗನ ವ್ಯಾಪಾರನ ಮಲ್ತೊಂದಿತ್ತನಕ್ಲು ಪೂರ ಒಂದು ಸ್ವಾಭಿಮಾನಿಲ ಅದು ಎರ್ಮಾಳದ ಊರದ ನಮ್ಮ ಕಂಬಳ ನಮ್ಮ ಎರ್ಮಾಳದಕ್ಲ ದುಡ್ಡೇ ಆವಡನ್ ಪಂಪನ ಒಂದು ಆಲೋಚನೆ ಮಲ್ದಿರ್ತುಲೆ ಐಕೋರ ಪುರ್ಸೊತ್ತಿತ್ತನಕ್ಲಂಡೆ ಒಂದೇ ಜನ ಇಪ್ಪು ಚಪ್ಪಳೆ ಊರ ಕೊಟ್ಟೋಡು ನರಮಾಲಿ ಅವರಿಗೆ ಪುರ್ಸೊತ್ತಿಜ್ಜಿಬೋ ಇಜ್ಜಪ್ಪ ಕೆಲವಡೆ ಕುರುಂಟು ಕಟ್ಟದ ಚಲಿ ಬರ್ತದೆ ಅಂತೆ ಚಪ್ಪಾಳೆ ಬಿಟ್ಟು ಸಹ ಮೇರೆಗೆ ಬೇತಿ ಬೇಲೆಜ್ಜಿ ಮೂಲು ತರೆಕ ಕೊಟ್ಟುಕೊಬಡ್ಲ ಚಲಿ ಗರ್ಭಗೆ ಹೋಗಿದ ಅಂಚ ಕಂಬಳ ಕಡಂದಲೆ ಪರಾರಿಡು ಒಂಜಿ ಕಂಬಳ ಅಪ್ಪುಣಿಗೆ ಅಂದು ಕಡಂದಲ್ಲಾರು ಮುಗುರ್ತಲ್ಗೆ ತೆಲ್ಪೇರು ಮೂಲ ಈ ವರ್ಷ ಸಾಂಕೇತಿಕವಾದ ಅಂಡ ಬರ್ಪೆ ವರ್ಷ ಅಂಡ ಒಂಜಿ ಖುಷಿದಾದ ಪಂಡ ನವೆಂಬರ್ಲ ಕಂಬಳ ಮಲ್ಪೊಲಿಗೆ ಅವು ಅಂಚದಕ್ಕೂ ಡೇಟ್ ಎಂಕ್ಲಿಗೆ ಅಪ್ಪ ನಾನೊಂಜಿ ಸಮಸ್ಯೆ ಮಾತ ಕಡಿಟ್ಲು ಒಂಜಿ ಎಂಜನ ಗೊತ್ತುಂಡಿ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂದ್ರಲ್ಲ ವಿಕ್ರಮ ಕರೆಟ್ ವೀರ ಕರೆಟ್ ಬೆಳ್ಳಿಪಾಡಿ ಕಬ್ಬ ಕೇಶವ ಮಾಂಕು ಬಂಡಾರ್ನ 2ನೇ ನಂಬರ್ದರ್ಲು ವಿಕ್ರಮ ಕರೆತ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ್ ಶಾಲೆ ಅಂಟನೇರ್ಲು 12:33 12:40 ಲೊರೆಟ್ಟೋ ದಕ್ಕಲು ಅಣ್ಣ ಬೊಕ್ಕದಕ್ಕಲು ಪೂರ ಬತ್ತೇರಿ ಲೊರೆಟ್ಟೋ ಮಾಲ್ ತೋಟದಕ್ಕಲು ಕರೆದೆಪ್ಪರೆ ಚೀಟಿದೆಪ್ಪರೆ ಅವರ ಬರ್ಪಾರ तो ये उन्नत ले रहा हूं काटता भले रेड बार रख लो भले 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 ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ನೆರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ರಾಯಿ ನಮ್ಮ ಜವನೇರ್ ನೆರಲು ವೀರ ಕರೆಕ್ಟ್ ನದ ಬೆರಿಕ ಅಲ್ಲಿಪಾದೆ ದೇವಸ್ಥ ಪಡವರು ವಿಜಯ ವಿಕೋಟೆ ಅಂತ ಎರಡನೇ ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್
ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ತಯಾರಾವಡು. హలో ఓ నూజిపాడి దక్కలు విక్రమ గరెట్ల రాయి దక్కలు వీర గరెట్ల ఉಳ್ಳేరు ఇది ఏందని ఇప్పుడు వీళ్ళు తయారది ఇప్పుడు అన్నాడు ఇప్పుడు పొండి ಕೊಂಬುದಾರ ತಯಾರಾತೀರಿ ಹಾರು ಲೇರ ಅಟ್ಲ ಪಾಪ ಕೊಂಬುದ ಲೆಕ್ಕನೆ ಬೆಂಡಾತೀರಿ ಈ ಚಳಿಕ್ ಬೆಂಡ ಆವಂದ ನಕಲ್ಲ ವೇರು ಅತ್ತ ಈತ ಚಳಿದು ಗೊತ್ತಿ ಅಡುಗಳು ಮೂಲೆಂಕಲ ರತ್ನಾಕರ ತುಂಡ ಉಪ್ಪಡು ಬಚ್ಚಿರು ಪಾಡ್ತು ನಮ್ಮ ಬಿಯ್ಯಮ್ಮಕ್ಕೆ ಮುಂಚೆ ಲೆಕ್ಕ ಮುಚ್ಚಿದನು ಅವು ಜೋಕ್ಲೆ ಪೊಡಿಪಾಡು ಗೊಗ್ಗ ಅದಲ್ಲ ಕಾತೀರ ಗೊಗ್ಗ ಒಂದರು ಅಂಚ ಚಳಿ ಪತಿವೃತೆಗೆ ಚಳಿಯಿಂದ ಪಂಡ್ಪುನ ಸೀಸನ್ ಉಂಡತ್ತ ಅವು ಪತಿವೃತೆಯಿಂದ ಈಗ ಬುಧರು ಮೇಟಿ ನಿಲಿಕೆ ಕುಂಟು ಪಡೊಂದು ಇಪ್ಪುಣತ್ತಿ ಅಂಚ ಅಂಚ ಒಂದೊಂಜಿ ಕಾಲುಗಳ ಒಂದೊಂಜಿ ಸಂಗತಿಲು ಉಳ್ಳ ಈ ಪತಿವೃತ್ತನೆ ಮಾತಾ ಪಂಡ್ರೋಳಿ ಬೇಸಿಗೆ ಕಾಲದ ಕತೆ ಬಂಟ್ರೆ ಗೊತ್ತುಜಿ ಐನ್ ಮೈಕಡ್ಲ ಬಂಟ್ರೆ ಬಲ್ಲಿ ಚಳಿ ಪಂಡ ಪತಿವೃತ್ತೆ ಬಾಕಿ ದಿನ ಆಲೋಚನೆ ಮಲ್ಪಲೆ ಅತಿ ಇದೇಂದ್ರ ಬಲ್ಲ ವಿಷಯ ಚಿಕ್ಕ ಹೂ ಎಂದರೆ ಇದು ಚಳಿ ಪತ್ತು ನಂದು ಐಕಲ್ ಅಣ್ಣ ಬೆಂಕಿ ತಗಲು ಅಲ್ಲ ದಿಕ್ಕಲು ನಾಯರ್ ಪಗಾರಡು ಓ ಮುಕ್ಕಳ್ಳ ನಾಯರ್ ಪಗಾರಡು ಬಣ್ಣೆ ನಾಯರ್ ಪಗಾರಡು ಬಣ್ಣೆ ಜನರೇಟರ್ ಚೇಂಜ್ ಮಲ್ಪಡು ಬಣ್ಣ ಲೆಕ್ಕಂಡು ಈಗ ದಾದಗೆ ಉಂಡು ಈಗ ಜನರೇಟರ್ ಚೇಂಜ್ ಮಲ್ಪಲೇನು ಬಣ್ಣ ಲೆಕ್ಕಂಡು ಸರಿ ಮಲ್ತೀರಕು ಪತ್ತೊಂದು ಬುಡಚ್ಚಿ ಸೆನ್ಸಾರ್ ಪಾಸ್ ಆಯ್ರಿ ಏರವು ಅವು ಅಚಾತುರ್ಯ ಆತು ಇತ್ತೆ ಪತ್ತು ಉತ್ತಾಡ್ರಿ ಲೊರೆಟೋ ಮಾಲ್ ತೋಟದಕ್ಲು ಅಣ್ಣ ಕರೆದೆ ಚೀಟಿದೆ ಪೆರ ಬರಲು 1 ಮಿನಿಟ್ ಕಾಪು ಇತನಕ್ಳು ಮತ್ತೇರ ಇನ್ನೇಂದ್ರ ಬಿಸೆ ಮಣಿಪಿಜಾರ್ ನಿಮ್ಮ ಗೌರವ ಬಾರಿ ಗಂಭೀರ ಉಳ್ಳರು ಮಾರೆ
ನನ್ನ ಬೆರಿತ ಸಾಲದಕ್ಕೆಲ್ಲ ಅಲ್ಲಿಪಾದ ದೇವಸ್ಥಾನಕ್ಕೆಲ್ಲ ಬಡೋದು ಗೊತ್ತದಕ್ಕೆಲ್ಲ ಬರಡು. ಹಲೋ ಓ ಈ ನಾಯರ್ನ ಮಲ್ಲೇರ ಸಾಲದ ಬೆರಿಕ್ ನಾವಿರದ ಎಲ್ಲಿರ ನಾಲ್ ಸಾಲು ಐತೆ ಬೆರಿಕ್ ಬಲ್ಲದ ಮಲ್ಲೇರ ಸಾಲು ಅಕುಲ್ ಮಾತ ಮುಲು ಉಳ್ಳೇರು ಅಕುಲ್ಡ ಪಂಡ ತಯಾರಾಪೇರನ್ ಪಂಟೇರು ಮಾತೇರ್ಲ ಒಂಜಿ ಪುರ್ಲು ಸಾಕಾರ ಕೊರ್ಪು ಒಂಜಿ ಲಕ್ಷಣ ಉಂಡು ಮೂನೇಡು ಮಾತ ಅಕ್ಲೆಗ್ಲ ಬಚ್ಚಿದಿನ ಬಾನದಾನಿ ಬಯ್ಯ ಮುಟ್ಟ ಮಾರೆ ಅವ್ಲ ಬರಪಿ ಅವ್ರು ರಡ್ಡು ಕಂಬಳ ಬೆರಿಕ್ ಬೆರಿಕ್ ಅಂಚ ಇರ್ಲೆಗ್ಲೇ ಇಡ್ಡೆ ಮನುಷ್ಯಗ್ಲೇ ಇಡ್ಡೆ నేను మాత్రం కొంచెం ఆలోచన మలుతుందో మన సుధారకే మలుతుంది పోవడాతి నీకు ఏరెగ్ల పంపిణీ ముక్కొంజి అంచిన అవకాశాలు బర్రె బల్లి ನಮ್ಮ ಅಂದು ಒಂಜಿ ಎನ್ನುಗ ಕಂಬಳ ಮಂಡ ನಮ್ಮ ಒಂಜಿ ಪುಕ್ಕಳದ ಸಾಕಾರ ಮಲ್ಪುಡು ಒಂಜಿ ಗಲ್ಗೆ ಎನ್ನು ನಂಡ ನೀಟ್ ದಾಲ ಇಜ್ಜಿ ಸುಧಣ್ಣ ಇತ್ತೆ ಕರೆಕ್ಟ್ ಇತ್ತನಕಲ ಕತ್ತದಾನೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹುಳ್ಳೇರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ್ ಕರೆಕ್ಟ್ ವೀರ ಕರೆಕ್ಟ್ ರಾಯಿ ನಮ್ಮ ಜವಣೇರ್ನಲ್ಲಿ అయితే ಬೆದಿತ ಸಾಲು ಅಲ್ಲಿ ಪದೇ ದೇವಸ್ಥೆ ಪಡವರು ವಿಜಯವಿ ಕೋಟ್ಯಾಂತರ 2ನೇ ನಂಬರ್ದಲ್ಲೆಲ್ಲ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೆಲ್ಲ భలే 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 2 బాల్ తగ్గల లేతోని భలే బాల్ లేట్ తడ అవుతుంది భలే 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 నీకు రెడ్డు కొమ్ము దక్కులు ముంజేమేటి ఉందని నీకు ఓ మూడు రెడ్డు కొమ్ము దక్కుల ಮುಂಜೆ ಕರೆತ ಬರಿಟ್ಟು ನಕಲ ಯೋಗಕ್ಷೇಮ ವಾತಿರೊಂದು ಲೇರು ಅವು ನೂಜಿಪಾಡಿ ಬಿ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ರಾಯಿತ రెండు బాధకుల గంతులు ఉత్తదుకోడు వచ్చి బాధకులు ఎప్పుడాక అక్కడే ఎదురు బరడుతుంది రెండు బాధకుల దుబ్బోడ బుడిరాపుడ వా ಎತ್ತೀರ ಅಕ್ಕಲೇ ಬರಡು ಆ ಗಂತಲೆ ಉತ್ತಲೆ రెండు ಬಾಧಕಲ ಉತ್ತಲೆ ಅಲ್ಪ
ಬಲೆ ಬಲೆ ಲೆತ್ತೋಡಿ ಅವ್ ಗಂತು ಬಣ್ಣ ಏನ್ ತುಂಬ ತರ ದಿಗ್ಲು ಫಿಬ್ರವರಿ ವಾಯ್ ಎಂಜಿನ ಕತೆ ಎಂಜಿನ ಗಂತಲು ಉಂತಾರು ಬಣ್ಣಗ ಉಂತಾವು ಜೇರು ಉಂತಾವು ಈರ್ಬತ್ತೆ ಒಂದು ತಡ ಇಂದ ಯಾಕಂದ್ರೆ ಸುಧಾಕರ್ ಶೆಟ್ಟಿ ಪುನಃ ಬೇಗ ಬೇಗ ಅಂತು ಅದು ನಕ್ಷತ್ರ ಎಡ್ಡೆ ಉಂಟು ಈರ್ನ ನಕ್ಷತ್ರ ತೋಜ ದಾಯ್ದ ನಕ್ಷತ್ರ ತೋಜುಂಡು ಈ ಚಳಿಕ್ಕೆ ಬಿತ್ತು ತೂಯರ್ನೇ ಆಗುದು ಹಲೋ ಓ ಇರ್ಲಿಗೆ ಮಾತ ಈ ವಾತಾವರಣ ಬಾರಿ ಎಡ್ಡೆ ದುಂಬು ಮಾತ ಈ ದಪ್ಪು ಇರ್ಲಿನ ಮಾತ ಪುಲ್ಲೆಕೋಲ 4-5 ಗಂಟೆಗೆ ಪನಿ ಮೇಕೆ ಅಂತ ಬಿಟ್ರೆ ಇತ್ತಂಡು ಆ ನೀರದ ಅಂಶಲ ಪಜೀರದ ಅಂಶಲ ಒಟ್ಟಿಗೆ ತಿಂದದು ದಪ್ಪು ಇರಲು ಆ ಕಾಲೋಡು ಬಾರಿ ಪೊರ್ಲು ಜೀವನು ಮತ್ತು ತಾಂಕನು ಮತ್ತೆ ಎಡ್ಡೆ ಅಪ್ಪನ ಒಂದು ಕಾಲ ಇತ್ತಂಡು ಮತ್ತೆ ಮನುಷ್ಯಗೂ ಚಲಿ ಆಯ್ರೆ ಯಾರು ಅಂಡ ಇರ್ಲಿಕ್ಕೆ ಬಾರಿ ಎಡ್ಡೆ ಒಂದು ವಾತಾವರಣ ಒಂದು ಅಂತಪ್ಪ ಬೆಂಗಳೂರದ ಕಂಬಳಡಿ ಇರ್ಲು ಅತಿ ವೇಗಡೆ ಬಲಿತಾನೆ ಆತ ಅಂದು ಬಲಿತಾನೆ ಬಂಡ ಆತ ಪೂರ್ಣದ ಕ್ಲೈಮೇಟ್ ಆ ಇರ್ಲಿಕ್ಕೆ ತೆಗೆದಿನೇ ಇಜ್ಜಿ ಕಂಬಳ ಬೆಂಗಳೂರು ಡೇ ಅವಡು ಹೌದಾ ಅಪ್ಪಗೈತೆ ಬರ್ಪಿಯವರದ ಕಂಬಳ ಬೆಂಗಳೂರು ಡೇ ಮಲ್ಪಗಣ ಮಲ್ಪಗ ಅಲ್ಪದ ಚಾಲಿ ಬಂಡ ದೇವರ ನರಮಣಿ ಉಂತದಲ್ಲಿ ಅಬ್ಬಾ ಮುಡ್ಪೇರಿ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕನ್ನಡ ವೀರ ಕನ್ನಡ ರಾಯಿ ನಮ್ಮ ಜವಣೇರ್ನೇರ್ಲು ವಿಕ್ರಮ ಕರಿತ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದಲ್ಲೂ 12:03 12:36
ಅಲ್ಲಿಪ್ಪಾದ ದೇವಸ್ಥೆ ಪಡುವುದಕ್ಕೂ ವಿಜಯ ಕರೆಟ್ಲ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೇಟ್ರನ ರೆಡ್ಡನ ಮುಲ್ದೇರು ವಿಕ್ರಮ್ ಕರೆಟ್ಲ ಹಲೋ ಈ ಸಾಲದ ಬೆರಿಕ್ ನಾವಿರೋದು ಇಲ್ಲಿಯ 4 ಸಾಲ ಪಂಡತಿ అయితే ಬೆರಿಕ್ ಬಲ್ಲದ ಮಲ್ಲ 4 ಸಾಲು ಬಲ್ಲದ ಮಲ್ಲ 4 ಸಾಲದ ಬೆರಿಕ್ ಅಡ್ಡಪಲ ಇದ 4 ಸಾಲು అయితే ಬೆರಿಕ್ ಬಲ್ಲದ ಮಲ್ಲ ಸಾಲು ಪೂರ್ವ ವ್ಯವಸ್ಥೆಗೆ ಮಾಡೋದು ಅಡ್ಜಸ್ಟ್ಮೆಂಟ್ Redval takla nair pagarle. ಅಲ್ಲಿಪಾದೆ ದೇವಸ್ಯ ಪಡರು ವಿಜಯ ವಿ ಕೋಟೆಯನ್ನು ರಡ್ಡನ ಮನದೇರ್ಲು ವೀರ ಕರೆಟ್ಲ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ರಡ್ಡನ ಮನದೇರ್ಲು ವಿಕ್ರಮ ಕರೆಟ್ಲ ದಾನೆಗೆ ನಾಯರ್ ಮಾತ ಪಗರ್ದು ಹೊರಗಂತಳು ಅಂತ ಮುಖ ಮುಡಿಯರ್ಲಿ ಯಾಕಡೆ ಬೊಕ ಈತೆ ಕತೆ ಏನು ಆತಿ ಕತೆ ಆತೆ ಆಯ್ನೆ ಅವು ಜತ್ತು ಬತ್ತಿ ಬೆಟ್ಟಿಗೆ ಎಡ್ಡೆ ಬಡಿಕೆ ನಮೋಜೂರು ಅವಕಾಶ ಕೊರಡಿಚ ಅಂದ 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 ಇರ್ಲಿ ಬರು
ಹಲೋ ಓ ಕಂಬಳ ನಮ್ಮ ಪರಿಸ್ಥಿತಿ ಇಂಚಾತ ಹಾ ನಮ್ಮ ಊರ್ದ ಜವಣಿರ್ ಮಾತ ಪರವರ್ಡು ಪುನಕಲು ಹಾ ಈ ರಾತ್ರಿಗೆ ಅಕಲು ಮಾತ ಕುಲೊಂದು ಹಾ ಟಿವಿ ಎದುರು ರೀ ಕುಲೊಂದು ಹಾ ನಮಕ್ ಕನಿಷ್ಠ ನಮ್ಮ ಎದುರು ಉಲ್ಲ ಪಾತಿರೊಂದು ಉಲ್ಲ ಹಾ ಅವ್ಲು ಏರ್ಲೈ ಪೂಜಿ ಒರಿ ಒರಿ ಅಪ್ಪನೆ ಒರಿಯೊರಿ ಪುನಃ ಗ್ರೂಪ್ ಆತು ಒಂದು ಪಿರೋ ಬೇತಿ ವಿಷಯ ಹಾ ಈ ತಡಾನಗಾಗ್ಲಿ ಈತ ಒಂದು ನಮ್ಮನೆ ಕಿರಿಕಿರಿ ದಾದಾಪುಣ್ ಬಂಡ ಹಾ ಒರ ಬೇಗ ಬಿಡ್ತು ಬೇರಂಡ ಹಾ ಅಂಚಂದ ಟಿವಿ ಆಫ್ ಮಾಡಿ ಜಪ್ಪುಗ ನವಲು ಮನಸ್ಸು ಬರ್ಪುಜಿ ಹಾ ಅಂಚಿನ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿದ ಪರವರ್ಡು ತೂಪನ ಜೋಕುಲು ಮಾತ ಉಲ್ಲ ಹಾ ಅಪ್ಪಗ ನಮ್ಮ ಅಕಲೆಗಾಂಡ್ಲ ಒಂಜಿ ಸಮಾಧಾನ ಆ ಸಂತೋಷಗು ನಮ್ಮ ಒಂಚೂರು ಸ್ಪಂದನ ಮಲ್ಪಡತ್ತ ಎಲ್ಲ ಕೆಲ ಉತ್ತರ ಕೇಳುಜ ಅಂದೆ ಅವು ಗೊತ್ತುಂಡು ಅವು ಅನಿವಾರ್ಯ ಹಾ. ಕೆಲ ಉತ್ತನ ಇರ್ಲಿಲ್ಲ ಗಂತನ ಕೊಡ್ತದೆ 2 ಪಾಲ್ದಕ್ಕೆಲ್ಲ 4 ಇರ್ಲಿಲ್ಲ ಸೋಕ್ ಕೊಡ್ತು ಉತ್ತಾರ ವ್ಯವಸ್ಥೆ ಮಲ್ಪೊಡು ಮಲ್ಪೊಡು ಅವು ಪ್ರಾಮಾಣಿಕತೆ ಮಲ್ಪೊಡು ತೀರ್ಪುಗಾರರು ಮುಲ್ಪ ಫ್ಲಾಗ್ ತೀರ್ಪಣಗಳು ಚೂರು ದುಂಬು ಬೆರಪೈತನ ಲೆಪ್ಪೇರು ಓಳು ಲೆತ್ತೇರು ಒಂಜಿ ಪಾಲ್ದಕ್ಕಲ್ಲ ಲೆಪ್ಪಣಗ ಮುಖಂಜಿ ಪಾಲ್ದಕ್ಕಲ್ಲ ದುಂಬು ಬೋಪಣ ಅಂಡ ಕಂಬಳ ವ್ಯವಸ್ಥೆಗೆ ಸರಿಯಾಪಡವು ಜಾಪು ಐಕ ಮಾತ ಒಂಜಿ ಮುಖನ ಸಹಕಾರ ಬೋರ್ಡ್ ನಂಗೆ ಚಾತುರ್ಪಾಯಿ ಬೋರ್ಡು ಚಾತುರ್ಪಾಯಿ ಬೋರ್ಡ್ ಅಪ್ಪ ಚಾತುರ್ಪಾಯಿ ಬೋರ್ಡ್ ಎಂಜಿನ ಗೊತ್ತು ನೀರಿಗೆ ವಿಶೇಷವಾದ ಚಾತುರ್ಪಾಯಿ ಅವು ಚತುರೂಪಾಯಿ 4 ನಮೂನೆ ಉಪಾಯ ಅವು ಚತುರ ಉಪಾಯ ಅವು ನಮ್ಮ ತುಳುಕು ಬಂದಾಗ ಚಾತುರ್ಪಾಯ ಏನಿ 4 ನಮೂನೆ ಉಪಾಯಲುಗೆ ಅವು ಉಪಾಯಗಳು ಆ ಉಪಾಯ 4 ನಮೂನೆ ಅವು ಚಾತುರ್ಪಾಯಿ ನಂಕಾಯಿನಿ ಕನ್ನಡ ಶಬ್ದ ಚತುರೋಪಾಯ ಅವು ಮಾತು ಬೋಡು ಅಣ್ಣ ಎರುವ ಒಂಜಿ ಬೋಡು ಕೊಂಡಾನ ನಮ್ಮ ಜವಳಿ ಎಲ್ಲ ಮಾಡಿ ಹರೀಶ್ ಶೆಟ್ಟರ್ನ ರಡ್ಡನ ಬರೆದಿರಲ್ಲ ಬರಡು ಕರೆಕ್ಟ್ ಬರಡು ನನ್ನ ಬೆರೀತ ಸಾಲ್ದಾಗಳು ಹಲೋ ಓ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡು ಕರೆ ಕಂಬಳ ಕೂಟೋಡು ಬಲ್ಲದ ಮಲ್ಲ ವಿಭಾಗಗಳು 19 ಜೊತೆ ಇರಲು ಕೂಟೋಡು ಪಾಲ್ಪಡಿದ 14 ಜೊತೆ ಇರಲು ಕೂಟೋಡು ವರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ಹತ್ತೂರು ಮನ್ಮತ್ ಜೆ ಶೆಟ್ಟರ್ 1 ನಂಬರ್ದಲ್ಲಿಲ್ಲ ವೇಣೂರು 3 ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ 1 ನಂಬರ್ದಲ್ಲಿಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ದಲ್ಲಿಲ್ಲ ವೇಣೂರು 3 ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ 3 ನಂಬರ್ದಲ್ಲಿಲ್ಲ ಕುರ್ನಾಡ್ ಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರಿಗಳ ನಕ್ಕರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಿಗಳ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ 2 ನಂಬರ್ದಲ್ಲಿಲ್ಲ ಪದವು ದಂಬೆದಾರು ಮಾಲತಿ ಜಯ ಶೆಟ್ಟರ್ಗಳ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ 1 ನಂಬರ್ದಲ್ಲಿಲ್ಲ ಲೊರೆಟೋ ಮಹಲ್ ತೋಟ ಆನ್ಯ ಅವಿಲ್ ಮ್ಯಾನೇಜರ್ಸರಿಗಳ ಹತ್ತೂರು ಮನ್ಮತ್ ಜೆ ಶೆಟ್ಟರ್ 2 ನಂಬರ್ದಲ್ಲಿಲ್ಲ ವಿಟ್ಲ ಕುಂಡಡ್ ಕಮರವಾಳ ಜಯಂತಾಸರಿಗಳ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1 ನಂಬರ್ದಲ್ಲಿಲ್ಲ ವೇಣೂರು 3 ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ 2 ನಂಬರ್ದಲ್ಲಿಲ್ಲ ಕೂಳೂರು ಪಯ್ಯಲ್ ಪಿ ಆರ್ ಶೆಟ್ಟರ್ 1 ನಂಬರ್ದಲ್ಲಿಲ್ಲ ಮೂರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವಿರಗಿಲ್ಲ
ತಡಾಣ ದಿಕ್ಕಲ್ಲ ಬುಡಿಯನೆ ಬೇಡು ದಿಕ್ಕಳು ಉತ್ತ ಬರಾಡಿಗೆ ಅక్కడ ಅಡಿ ಉತ್ತದೇನು ಮುಕ್ಕಳು ಬರ್ಪುಜೇರು ಹಲೋ ಓ ಎಂಚಿನ ಕತೆ ಎಂಚಿನಂದು ಆತನಗ ಸಂದರ್ಭ ಗುಡಿಯರ ಮಾತ ವ್ಯವಸ್ಥೆ ಗುಡಿಯರ್ನೇ दाय इच्छा बल पर दिखले याद बोल दिखला समाज जीता है बन कंतर बत्ते नाले इरला इतु सोको इत्ता बनपना पुर्तुग आ पनुडची आते जीत बन आपड़ा ಬಾರಿ ಪೊರ್ತಾಡು ಇತ್ತ ಪನಿಯರ್ನೆ ಉತ್ತ ಉತ್ತಾರ ಬಣ್ಣ ಉತ್ತಾಡು ಗಂತ ಅಲ್ಪನೆ ಉತ್ತಾವಡು ಅಡೆ
ಅತ ಬಲೆ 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 నీకు ఇచ్చామంతా పూజే 2 ಬಾಲ್ ತಕಲ ಕೊಡ್ತು ಗತ್ತಲು ಉತ್ತಾಳಿ ಅದು ಈರು ಬತ್ತಿ ಬಗ್ಗೆ ತಡ ಶುರುವಾಯಿಂದ ನೀವು ಏನು ಬತ್ತಿ ಕತ್ತು ಮುಕ್ಕಳನ ಬುಡ ಇರತ್ತ ಉತ್ತಾಳು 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 ಇತ್ತ ಗತ್ತಲೆ ಉತ್ತಾಳು ತುಂಬ ಓಡಿಸಿ ಉತ್ತಾಳೆ ಉತ್ತಾಳೆ ಇತ್ತ ಬುಡಿಯನ್ನೇ ಅಲ್ಲಿಪಾದ ದೇವಸ್ಯ ಪಡೆಯವರು ವಿಜಯವಿ ಕೋಟ್ಯಾಂಡ್ರ 2ನೇ ನಂಬರ್ ದೇರ್ಲು ವೀರ ಕರೆಟ್ಟಿ ವಿಕ್ರಮ ಕರೆಟ್ಟಿ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ ದೇರ್ಲು ವಿಕ್ರಮ ಕರೆತ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ ದೇರ್ಲು 1207 1270 ವಿಕ್ರಮ ಕರೆಟ್ಟು ಕೊಂಡಾನ ನಮ್ಮ ಜವಡಿಯಲ್ಲ ವೀರ ಕರೆಟ್ಟು ಮಾಡಿ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ಲು
ಹಲೋ ಓ ಪಿಂಕಿದಕ್ಕಲು ಅಲ್ಪ ಇರ್ಲೇನು ಕಟ್ಟಬಾರ್ದು ಅಲ್ಪದ ಲೈಟ್ ಮಾತ್ರ ಆಫ್ ಆತನಿಗೆ ಜನರೇಟರ್ ಡೀಸೆಲ್ ಖಾಲಿ ಆತನ ಗೊತ್ತುಜ್ಜಿ ಅಲ್ಪ ಅವರು ತೂಡಣ್ಣಬಹುದು ಸ್ಟೇಜ್ ಪಿರವುದ ಮರ್ಗಿಲ್ ರಸ್ತೆದ ಮಾರ್ಗದ ಆಪದ ಮೇಟ್ ಲೈಟ್ ಮತ್ತೆ ಆಫ್ ಆತನಿಗೆ ಯಾವಾಗಲೂ ತುಂಡ ಗೊತ್ತಾವು ಈ ರೇಂಜ್ ಗೊತ್ತಾಪಜಿಗೆ ಕೆಲವು ಜನಕ್ಕೆ ಅಂಚ ಎಕಡೆ ಪಗಿಲು ಪೂರ ಕರೆ ತಗೊಳ್ಳೈಡೆ ಅವ್ರಿಯಲ್ಲಿ ಎತ್ತನ ಪಾರೊಂದು ಬರ್ಕೊಂಡು ಬಿಟ್ಟು ಬರೋದು ಓಡಿ ಇತ್ತನ ಕೊಕ್ಕರೆದ ಲೆಕ್ಕ ಮೆಲ್ಲ ಮೆಲ್ಲ ಕಾರದಿ ಒಂದು ಉಜ್ಜಿ ಚೂರು ನೀರು ನಟ್ಟದ ಲೆಕ್ಕ ನಡಪಣ ಪೊರ್ಲು ಬರೋದು ಓಡು ಬಿಡ್ಪ ಅವೇ ಪಣ್ಣಿನೇತೇನು ನರಮನೆಗೆ ಮಾತ ಒಂದು ಎಂಚಾಂದ್ ಮಾಡಿ ಜಾಗೃತಿ ಎಂಚಾಂದ್ ಮಾಡಿ ಚಳಿ ಕಲ್ಪ ಉಂಡು ಐಕೆ ಪತಿವೃತ್ತಿ ಎಂದು ಚಳಿನ ಪಣ್ಣಿನೇನೆ ಕಡೆಗೆ ಚಳಿ ಚಳಿ ತಾಳೇನು ಈ ಪದ್ಯ ಐತಲ್ಲ ಎಂಚ ಮಾಡ್ಬಿಟ್ಟೆ ಚಳಿ ಚಳಿ ತಾಳೇನು ಈ ಚಳಿಯ ಅಂಚ ನೋಡು ಗಿಳೆಯನೆ ಬಾರೆಯ ನೀ ಸನಿಹ ಆಹಾ ಓಹೋ ಆ ದುಬ್ಬದ ಕನ್ನಡ ಪರ ಪದ್ಯಲು ಮತ್ತೆ ಏತೆ ಸೋಕದ ಪದ್ಯಲ್ ರಾಜವಣ್ಣ ಅತ್ತ ಇತ್ತದ ಒಡಿ ಮಗ ಬಿಡಬೇಡ ಅವನ ಅಪ್ಪ ಲೂಸ ಅಮ್ಮ ಲೂಸ ಹೆಚ್ಚಿನ ಮಾತ ಪದಕಲು ಆ ಪದಕುಲಿಗೆ ಮಾತ್ರ ಸಾಹಿತ್ಯ ಇತ್ತೇನು ಇತ್ತೇ ಸಾಹಿತ್ಯ ಅಂದು ಬರೀನಾಗಿ ಖಾಲಿ ಬಾಟ್ಲಿ ಕಾಣ ನಿನ್ನ ಲೈಫು ಆಚೆಗಾಕ ಒಳ್ಳೆ ವೈಫು ಖಾಲಿ ಕೊಟ್ರು ಬಾಟ್ಲಿ ಹಂಗೆ ಲೈಫು ಆಚೆಗಾಕ ಒಳ್ಳೆ ವೈಫು ಕಣ್ ತುಂಬ ನೀರು ಬಾಯ್ ತುಂಬ ಬೀರು ಗಂಡು ಮಕ್ಕಳಿಗೆ ತವರು ಬಾರು ಪದ್ಯ ಕುಲಗೆಟ್ಟಿದ್ಕೊಂಡು ಅದು ಪದ್ಯ ಕುಲಗೆಟ್ಟದ್ದು ಸಾಹಿತ್ಯ ಹೆಚ್ಚು ಕಮ್ಮಿ ಅಂದ್ರೆ ಪದ್ಯನೇ ಕುಲಗೆಟ್ಟು ಕಲ್ಲಡ್ಕ ದೇಶನು ಒಂಜಿ ಕಣ್ಣು ಮಗುವನ್ನು ಪೆಟ್ಟುದೋಡು ಪದ್ಯಗೆ ಎಣ್ಣಾಗ ಅವು ಎಂಚ ಬಂಡ ಕಣ್ ತುಂಬ ನೀರು ಬಾಯ್ ತುಂಬ ಬೀರು ನಿಜವಾಗ್ಲೂ ಬಾರು ಗಂಡು ಮಕ್ಕಳ ತವರು ಖಾಲಿ ಕೊಟ್ರು ಬಾಟ್ಲಿ ಹಂಗೆ ಲೈಫು ಆಚೆಗಾಕ ಒಳ್ಳೆ ವೈಫು ಹಲೋ ಮೂಲ ರೋಹಿತ ಗಿಟ್ರ ಪಣದಲ್ಲಿ ಪದ್ಯ ಪಂಡದಲ್ಲಿ ಇರು ಉಡುಪಿಯರು ನೂರ ಬಿಡ್ಪವರ ಅತ್ತು ಪದ್ಯ ಪಂಡದ ಇರುವಂತದನತ್ತು ಅಕ್ಕಳ ಗತ್ತಲು ಉಂತದು ಹೊರ ಉಂತದು ಪಿರವ ಪಾಂಡ್ಯರು ಕೊಂಚ ಅವಕಾಶ ಆತಿ ನಮ್ಮ ಎರು ಬುಡುಪುಣಿಗೆ ನಮ್ಮ ಪದ್ಯ ಅಡ್ಡಿಯೇ ಬರದ್ದು ಎರ್ಲೆಗೆ ಮಕ್ಕಳು ಬುಡುಪುಣಗಳೆಲ್ಲ ಬಾರಿಕು ಸಿಟ್ಟೇ ಬುಡುಪೇರು ಅಂದವಿ ಈತ ತುಂಬ ಬೇರಪ್ಪ ಬಂಡೆ ಬುಡಿಯಾರ ಹಾಪಡುದೇನು ಅವು ಕೊಂಡಾಡ ನಮ್ಮ ಜವಣಿಯರ್ನೆರ್ಲು ವಿಕ್ರಮ ಕರೆಟ್ ಮಾಣಿ ಹರೀಶ್ ಶೆಟ್ಟರನ್ನೇ ನಮ್ಮದಿರ್ಲು ವೀರ ಕರೆಟ್ ಬಾರಿ ತುಂಬ ಗಂತು ಅಲ್ಪ ನಿಕ್ಲು ಓಡಿ ಎತ್ತಿಯಾರು ಹೋಯ್ತೊಂದು ತುಂಬ ಪೋಡ್ಚಿ ಉತ್ತ ಇರ್ಬಣ್ಣಪ್ಪ ಉತ್ತಾದ ಕೊರ್ರಿ
ಕುಂಡಾಣ ನಮ್ಮನೆರಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಮಾಣಿ ಹರೀಶ್ ಶೆಟ್ಟರ್ 2ನೇ ನಂಬರ್ ತೆರಲು ವೀರ ಕರಿತ ಮಾಣಿ ಹರೀಶ್ ಶೆಟ್ಟರ್ 2ನೇ ನಂಬರ್ ತೆರಲು 12:45 12.45 12:14.5 ಹಳೆಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಯಲ್ಲಿ ವೀರಕರೆಟ್ಲ 80 ಬಡಗಿ ಬಿಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಸೆಟ್ನಾಯರ್ಲು ವಿಕ್ರಮ ಕರೆಟ್ಲ ಅತ್ತ ಓ ನಂಬರ್ 7 ತಿರ್ತು ಬಿತ್ತು ಬರೀತೀರ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಕ್ಕ ಬಂಡೆಲ್ಲ ಉಜ್ಜಯ ನಂಬರ್ ವೀರಕರೆಟ್ಲ ಬೋಳದ ಗೊತ್ತು ಸತೀಶ್ ಜಗತ್ ಸೆಟ್ನ ಉಜ್ಜಯ ನಂಬರ್ ವಿಕ್ರಮ ಕರೆಟ್ ಮೂಜಿನ ನಂಬರ್ ದೇರು ಸಿ ಸಿಯಾ ಬರ್ತೀರಕ್ಲು ಒಳ್ಳೆಯದು ನನ್ನ ಬೆರಿತ ಸಾಲದಕ್ಕಲು ಹಳೆಂಗಾಡಿ ಕೊಪ್ಪಳದಕ್ಕಲ್ಲ 80 ಬಡಗ ಬೆಟ್ಟದಕ್ಕಲ್ಲ ದೊಡ್ಡ ಕರೆಕ್ಟ್ ಬರ್ಡು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಕ ಬಂಡಾರ ಉಜ್ಜನ ಬರೆದಲು ಕರೆಕ್ಟ್ ಉಳ್ಳ
ನಮ್ಮ ಮಕ್ಕಳ ಪೈಕಡೆ ಬರ್ಪಣಕ್ಲು ಪೂರ ಇಡೆ ಬರೋಡು ಬೈಕಡೆ ಹತ್ತು ಪೈಕ್ ದಕ್ಕಲು ಬರೋಡು ಬಣ್ಣ ಪೈಕಿ ದಕ್ಕಲು ಮುಲ್ಪೊಂಜಿ ಬಾರಿ ತಮಾಷೆ ಪೂರ ಅವನುಂಡು ದಾನೆ ಈ ನಿದ್ರೆಡ್ ಫಾತಿಯರ್ ಮಕ್ಕಳ ಕೆಲವು ಸಮಸ್ಯೆలు ಪೂರ ಈ ಫ್ಲಾಗ್ ದಕ್ಕಲು ಇಲ್ಲಲು ರಾತ್ರಿ ನಿದ್ರೆಡ್ ದಾದ ಪೂರ ಪಂಡುವೇರು ಇಂಚ ಮಾತ ಫಾತಿಯರ್ ಮಕ್ಕಳ ಅಂಚ ಮಾತಾ ಬುಡ್ಪಣಗಳು ಕತ್ತಳಿಗೆ ನಿದ್ರೆಡ್ ದಾದ ಪೂರ ಫಾತಿಯರ್ ಪನ್ಪಣೆ ಅವು ಹೆಚ್ಚಿನ ಪೂರ ಅಂತ ಪನ್ಪಣೆ ಬೋಡ್ಚಿನಮ್ಮ ಪಣ್ಕ ಬೋಡ್ಚಪ್ಪ ಪಣ್ಕ ಪಂಕಾಪುಜಿ ಫ್ಲಾಗ್ ದೇ ಪಣ್ಪಣೆ ಅಡೆ ಉಂತೋಡು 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 ಅಪ್ಪಗ ಏನು ಮಾತಾಡು ಆಪುಜಿ ಮೈಕ್ ತಗಲ್ ದಾಳ ಪನ್ಪೀರು ಮೈಕ್ ತಗಲ್ ದಾಳ ಪನ್ಪೀರು ನಲ್ಲ ಆತು ಜಂದಗೆ ಹೆಣ್ಣು ದಾದ ನಿಕ್ಲೆ ಒಂಜಿ ಬಂಡ ಗೊತ್ತಾಪುಜಿ ಅದಕ್ಕೆ ಹೆಣ್ಣು ಮೈಕ್ ತಗಲ್ ಅತ್ತ ಆ ನಾಯರ್ ಬಗರ್ನಾಗ ದನಿಕಲ್ ನಕಲ್ ನಾಯರ್ నుంచి ಕುರ್ಕಾದು ಕುರ್ಪಣ ಫೋನ್ ನಿದ್ರೆಡ್ ಈ ಜಗ್ಗನ ತೆಲಿಕೆಡು ಲೋಕಜ್ಜುಗಳು ಈ ಜನನೇ ತೆಲಿಕೆದ ಬೊಳ್ಳಿ ಆಡು ಅಂಚತ್ತು ಈ ತರ ತಗಲು ಕೇಳತ್ತೆ ನಲ್ಲ ಆತು ಜಾನ್ ಅಪ್ಪಗ ನಿಕಲ್ ಮಾಡ್ಬಿಡು ಇತ್ತೆ ಬಿಡ್ಪೇರು ಬಿಡ್ಪೇರು ಏಪೈ ಯಾಕಾಡ ಬಕ್ಕ ಪಣದುಲ್ಲ ಬಿಡ್ಪೇರು ನಲ್ಲ ಬಿಡ್ತು ಜನ ಈ ಮೈಕದಕಲ್ಲ ಜಂಬರ ಓ ಅತ್ತ ಐಕತ್ ವೈಕಲ ಸೋಕೆ ಪನ್ಪಣೆ ಮಗ ಸೋಕೆ ಪಣದ ಅಜಿತಣ್ಣ ಅನ್ಪಣೆ ಯಾ ಎಂಕನಿದ್ರೇಡ್ ಮಾತೇನ ಅಭ್ಯಾಸ ಇಜ್ಜೇನು ಅವು ಆರ್ನ ಬಡಿದಿರಗೇನು ತೆರೆಗೆಂಚು ಗೊತ್ತು ಅವು ಈರ್ ನಿದ್ರೇಡ್ ಮಾತೇನ್ರಿ ಅಂದು ಕೆಲವು ಜನ ಈ ನಿದ್ರೆಡ್ ಹಾಕೊಂಡ್ ಹೋಗ್ಬಿಡ ಗ್ರಾಚಾರದ ಗೊತ್ತು ನೀರಿಗೆ ಅಂದಪ್ಪ ವೆಚ್ಚ ಅವು ಕುಂಟು ಬಜೆ ಮಾತ ಮಡಿತೊಂದು ಬೋಪುಣಿ ದುಂಬದ ಕಾಲೋಡು ವಾ ಅವು ಯಾನು ದುಂಬರ ಕಂಬಳಡ್ ಪಂಟೆ ಒಂಜಿ ಇಲ್ಲಡ ಅಂಚನೆ ಘಟನೆ ಅವನಿತ್ತಿನಿಗೆ ಈ ಕುಂಟಿ ಮೈ ಪುಂಡತ್ತ ಅಟ್ಟು ಒಂದೇ ಪೆಟ್ಟು ಪಾಟ್ನಿಗೆ ಮೇಲ ಕಣ್ಣಲ ಪೀರಿಂಡು ಲಾಕೊಂದು ಬೋಪುಣ ಕೈದಾಣಿಗೆ ಕೆಲವೊಂದು ಮೂಲಿಗೆಲ್ಲ ಉಳ್ಳತ್ತ ಕಣಕ್ಕಲ ಪೆಟ್ಟದ ಬೋಡಿಗೆ ಉಂಟು ಇತ್ತ ಬುಡಿಯ 2 ಬಾಲ್ ತಕಲ್ಲ ಗಂತಲ್ ಮತ್ತೆ ಉತ್ತಾಳೆ ವರ ಇತ್ತೊಂದು ನಿದ್ರೆ ಎಚ್ಚರಿಕೆ ಬಂದ್ಬಿಡೆ ನಾನೆಂದು ಬುಡಿಯರ 2 ಬಾಲ್ ತಕ ಆ ಬಿಡಿ ಹಲೋ ಬಿಡ್ಬೇಕು
ಮತ್ತೆ ಮೆರಿತ ಸಾಲದಕ್ಕಲ್ಲ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲ್ಲ 80 ಬಡಗ ಬೆಟ್ಟದಕ್ಕಲ್ಲ ಬಲೆ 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 ಬೆರಿತ ಸಾಲದ ವಿಷಯ ಮುಕ್ಕಲ ಕತೆ ಜನತೆ ಮುಕ್ಕಲು ಬುಡಿಯರ್ ಬತ್ತ ಆಂಡು ಹಲೋ ಎಂಚಿನ ಸಮಸ್ಯೆ ಇಂಜಿನಂದು ಎಕಾಡ ಪಕ್ಕ ಬುಡ್ಪೇರ ಎಂಚಿನ ಸಮಸ್ಯೆ ಅದ ಇಲ್ಲಿ ಒಂಜಿ ಟೆಕ್ನಿಕಲ್ ಪ್ರಾಬ್ಲಮ್ಸ್ ಪೂರ ಬರ್ಪುಂಡು ಮುಲ್ಪ ಓಹೋ ಟೆಕ್ನಿಕಲ್ ಪ್ರಾಬ್ಲಮಾ ಹಾ ಹಾ ಹಲೋ ಓ ದಾಯಿಗೆ ಈತ ತಡ ಬುಡ್ಪ ಬಲೆ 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 ಬಾರಿ ತಾಡಾಡುದಿಲ್ಲ ಇತ್ತೆ ಗೊತ್ತಾಯ್ತು ಈಗ ಅತ್ತು ಎಕಡೆ ಗೊತ್ತಾಂಡು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕೊಂಡ ಬಂಡಾರನ 1 ನಂಬರ್ದಲ್ಲಿ ವೀರ ಕರೆಟ್ ವಿಕ್ರಮ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಸತೀಶ್ ಜಗದೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದಲ್ಲಿ
ಹಲೋ ಓ ಒಂದು ದಾದ ಎಂಚಿನ ಕತೆ ಎಂದು ಅವು ಒಂಜಿ ಏರು ಪಿರಾವು ಒಯ್ಪನೆ ಎಂಚಿನ ಪಿರೋ ಇಪ್ಪರು ಎತ್ತು ಬರ್ತು ಬುಡ್ರೆ ಜಪ್ಪಗೇನು ಬುಡ್ಪ ನಮ್ಮನೆ ಅಂಡ ಬಿಡ್ತೋಲಿ ಅಗ್ಲನಾಗ ಇಟ್ಟದ ಇಪ್ಪನೆ ಅವು ಅಡ್ನೇರೆ ಹೋಯ್ತು ಬಂಡ ಹೋಗೋದಾಯ್ತು ಅನ್ಬಿಡು ಐಕೊಂದು ಬಂದು ಇಡೀ ದಿನ ಕಂಬಳ ಮಲ್ಪೆರೆ ಅಪ್ಪ ಜಾತಿ ಆಹಾ ಹಾ ಬೆಳ್ಳಿಪಾಡೆ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜನ ನಂಬರ್ ತೆರಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಮುಜಿನ ನಂಬರ್ ತೆರಲು ಇತ್ತೆ ಬಿಟ್ರೆ ಬಾಡು ಬಿಡ್ತೇರೆ ಬೆಳ್ಳಿಪ್ಪಾಡಿ ಕೈಪ ಎ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಸಿ ವೀರಕರಿತ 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 ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜನ ನಂಬರ್ ತೆರಲು 1199 1247 ಅಲಯಂಗಡಿ ಕೊಪ್ಪಳದಕ್ಕಲು ವೀರ ಕರೆಟ್ಲ 80 ಬಡಗು ಬಿಟ್ಟು ಕಲ್ಲಪಾಪ ತಕ್ಕಲು ವಿಕ್ರಮ ಕರೆಟ್ಲ ತಯಾರ ಒಂದುಳ್ಳೇರು ನೆನವೆರೇಕ್ ನಾಯರದ ಇಲ್ಲ 4 ಸಾಲು ಪನೋಲಿ ಬೈಲು ಬಂಡಾರದ ಮನೆ ತಕ್ಕಲ ಶ್ರೀಶಂಕರ ಮೂಡುಪೇರರ ದಕ್ಕಲ ಸಿಡ್ಡಗಟ್ಟೆ ಒಗ್ಗರೈತರ ದಕ್ಕಲ ನಚ್ಚ ಕೊಡಗೆ ದಕ್ಕಲ ಅನಂತಾಡಿ ವೈಸಾಖ ದಕ್ಕಲ ಮೂಡಬಿದ್ರೆ ಕರಿಜೆ ದಕ್ಕಲ ಸಿದ್ದಗಟ್ಟೆ ಒಗ್ಗರೈತ್ಲು ಪೇಜಾವರ ತಿದ್ಯಾ ಈ ತುಫಾಲ್ ತಗಲ್ ತಯಾರ ಅದಿಪಡು ಬಲಿ ಹಳೆ ಅಂಗಡಿ ಕೊಪ್ಪಳ ನಂದು ಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೆರಲು ವೀರ ಕರೆಟುಲ್ಲ ವಿಕ್ರಮ ಕರೆಟೆ 80 ಬಡಗು ಎಟ್ಕಲ್ಲ ಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ ನೆರಲುಲ್ಲ ನೇತು ಬೇರೆಕ್ಕೆ ನಾವೇರ್ದೆಲ್ಲೇ ಇರು ತಯಾರಾವಡಣ್ಣ ನಾವೇರ್ದೆಲ್ಲೇ ಇರಲು ಪಣಲು ಬೆಲೆ ಬಂಡಾರದ ಮನೆಯೇ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಸಿದ್ದಗಟ್ಟೆ ಹುಂಗಾರ ಇತ್ತಲು ಬಿ ನಚ್ಚ ಕೊಡಂಗಿ ನರಿಂಗಾಣ ಅನಂತಾಡಿ ಮೂಡುಬಿದ್ರೆ ಕರಿಂಜೆ ಬಿ ಸಿದ್ದಗಟ್ಟೆ ಹುಂಗಾರ ಇತ್ತಲು ಎ ಪೇಜಾವರ ದಿತ್ಯ ಕಂಬಳ ಗೊತ್ತು ಬಿ ಆಯ್ತು ಬೆರೀಕ ಬಲ್ಲದ ಮಲ್ಲ 4 ಸಾಲು ಆಯ್ತು ಬೆರೀಕ ಅಡ್ಡ ಬಲ ಇದು 4 ಸಾಲು ಆಯ್ತು ಬೆರೀಕ ಕೂಡ ಬಲ್ಲದ ಮಲ್ಲ 4 ಸಾಲು
ರಾಜವಣ್ಣ ಓ ರೋಹಿತ್ ಅಣ್ಣ ಉಳ್ಳೇರ ಪೋಯರ ಉಳ್ಳೇರು ಉಳ್ಳೇರು ಅಲ್ಪನೆ ಉಳ್ಳೇರ ಮುಲ್ಪಜ್ಜೇರು ಹಾ ನೀರು ಬೊಕ್ಕೊಂಜಿಗೆ ಪೋಯರ ಅಲ್ಪನೆ ಉಳ್ಳೇರ ಅಂಚಿ ಇಂಚಿ ಪೋಯರ ಉಳ್ಳ ಅಂಚಕ್ಕೆ ನೋಡು ಕೇಳ ಪಾತೇರ್ನೋ ಕೆಲವು ಸಂತೋಲು ಮತ್ತೆ ಹೆಚ್ಚು ಕಮ್ಮಿ ಆಪಡಪ್ಪ ಏತಿಲ್ಲ ದಾದೆಲ್ಲ ತಿರುಗಿ ನೋಡಿ ಕೆಬಿಕೇಣಂದಕ್ಲು ಪಾತಿರ್ಲ ಕಾಯರೆ ಬಲ್ಲಿ ಕೆಬಿಕೇಣಂದಕ್ಲು ಪಾತಿರ್ಲ ಕಾಯರೆ ಬಲ್ಲಿ ಜೋರು ಪಾತೇರ್ನ ರಡ್ಡು ಜನ ಕೆಬಿಕೇಣಂದಕ್ಲು ಒಟ್ಟು ಒಟ್ಟು ಗಾಯರು ಬುಡ್ಪೇರಿ ಕೆಬಿ ಬೊಕ್ಕ ಕೇಳೋದು ಆಯ್ಜಾ ಕೆಬಿ ಆಪರೇಷನ್ ಮಲ್ಪ ಕರೆಕ್ಟ್ ಬರ್ತದೆ ಗಂತಿನ ಬುಡಿಯರನಾಗ ಕೊಂಬು ತೂವನ್ನೆ ನುಗ್ಗ ತೂವನ್ನೆ ಇದು ಮತ್ತೆ ಪನಿಯರಜ್ಜಿ ದುಬ್ಬು ಪೆರಪ್ಪ ಇತ್ತನ ಲೆತ್ತದು ಪನ್ಪೇರು ಒಂಜಿ ಚೂರು ಒಂಜಿ ಏರು ಪಿರ ಇತ್ತನ ಒರಿದಿತ್ತನ ಲೆಪ್ಪೇರು ಅಡೆ ಲೆತ್ತೋನುಡು ಅಜ್ಜಿ ತನ್ನ ಕೊಂಬು ತೋಲೆ ಮತ್ತೆ ಪನೊಡ್ಚಿ ಕೊಂಬು ತೂಲೆ ಪಿರ ಒರಿಂದ ಹಾಪುಡು ಅವಂತ ಒರಿಂದ ಹಾಪುಡು ಮತ್ತೆ ಪಂಟ್ರಿಜ್ಜಿ ಅವು ಒರಿಪುಣ ಇನ್ನು ಒರಿಪ್ಪದೆ ಕೊಂಡು ಅವು ಬುಡುಪುನ ಏನ ₹4 ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೇರ್ಲು ವೀರ ಕರಿಟು ವಿಕ್ರಮ ಕರಿಟು 80 ಬಡಗು ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಿ ನೇರ್ಲು ದಾನ ಹೆಂಡ್ರಿ ಗುಡಿಯರ್ನೆ ಬರೋದು ಒಳ್ಳೆಯರಿಗೆ ಹಳೆ ಅಂಗಡಿ ಕೊಪ್ಪಳ ದಕ್ಕಲು ವೀರ ಕರೆಟ್ ವಿಕ್ರಮ ಕರೆಟ್ 80 ಬಡಗ ಬೆಟ್ಟು ದಕ್ಕಲು ವಿಕ್ರಮ ಕರೆತ ವಿಕ್ರಮ ಕರೆತ 80 ಬಡಗ ಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟಿ ನೇರ್ಲು 12/18/12/39 ಹಲೋ ನಾಯರದ ಮಲ್ಲ ವಿಭಾಗ 31 ಜೊತೆಯಲ್ಲೂ ಇಂದ ಕೂಟರು ಪಾಲು ಪಡೆದ ಎಡಮ ಜೊತೆಯಲ್ಲೂ ಕೂಟರು ಓರಿದ ಕ್ವಾರ್ಟರ್ ಫೈನಲ್ ಕರೆದೆ ಪೆರೆ ಚೀಟಿದೆ ಪೆರೆ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರು ಕೃಷ್ಣಾಪುರ ನಡಮನೆ ಕಮಲ ಪರಮೇಶ್ವರ್ ಸಾಲೆಯನ್ರು ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರು
ಮಾಣಿ ಹರೀಶ್ ಶೆಟ್ರನ ಎ ಬಿ ಇರ್ಲನ ಪರವಾದ ಮಾಣಿ ಹರೀಶ್ ಶೆಟ್ರ್, ಬೋಳದ ಗುತ್ತು ಜಗದೀಶ್ ಶೆಟ್ರ್, ಸತೀಶ್ ಜಗದೀಶ್ ಶೆಟ್ರ್, ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರರು, 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ರ್, ದೈದೀದಿ ಬರೋಡಣ್ಣ, ಹೊಸ್ಮಾರ್ ಸೂರ್ಯಶ್ರೀ, ಕೃಷ್ಣಾಪುರ ನಡುಮನೆ, ನೂಜಿಪಾಡಿ, ಮಾಣಿ ಎ, ಮಾಣಿ ಬಿ, ಬೋಳದ ಗುತ್ತು ಬಿ, ಬೆಳ್ಳಿಪಾಡಿ ಕೈಪ ಎ, 80 ಬಡಗಬೆಟ್ಟು. ನಾಯರ್ದು ಎಲ್ಲಿ ವಿಭಾಗದ ಕಥೆದಾದದ್ದು ಪನೋಲಿ ಬೈಲು ಬಂಡಾರ ಮನೆ ತಗಲು ಶ್ರೀಶಂಕರ ಬುಡುಪೇರ ತಗಲು ಬೈಜರ ಒಂಜಿ ಬಾಲ್ ತಗಲು ಬತ್ತಿಜೇರಿ ಇರಿ ಯಾಕಡೆ ಬಂತಿಜರು ಪಂತತ್ತ ಬೊಕ್ಕ ದಾರಿ ಬತ್ತಿಜರು ಸಿದ್ದಗಟ್ಟೆ ಉಂಗಾರ ಐತ್ಲು ತಗಲು ನಚ್ಚ ಕೊಡಗೆ ತಗಲು ಅನಂತಾಡಿ ತಗಲು ಮೂಡಬಿದ್ರೆ ಖನಿಜ ತಗಲು ಸಿದ್ದಗಟ್ಟೆ ಉಂಗಾರ ಐತ್ಲು ತಗಲು ಪೇಜಾವರ ತೀತೆ ತಗಲು ಮಕ್ಕಳು ಬತ್ತು ಜೇರ್ನ ಬುಕ್ಕ ಪತ್ರಡಿಗೆ ಸುರುಳು ಚೀಟ್ ಮಲ್ಪಡವು ಕಂಚನೆ ಮಲ್ಪಡಮ್ ನೋದದೆ ಬತ್ತಿ ಜೇರ್ನ ನವೇ ಮರ್ದು ಅತ್ತ ಬೊಕ ಈತ ಏತ್ ಸರ್ತಿಲ್ ಎತ್ತು ಬರ್ತಲು ಕರೆ ಕಾಲಿದೀತು ಈ ಪೊರ್ತುಕದು ವಾ ಪೊರ್ತುಕಂಡಲ್ಲ ಕರೆಗಾಲ್ದಿ ವರವಲ್ಲಿ ಅತ್ತತ್ತು ಅವಳ ಒಂಜಿ ಚೂರು ಅಂಜಿ ಒಂಜಿ ಸಮಯಕ್ಕೆ ಮತ್ತದಾಯ್ತಲ್ಲ ವ್ಯವಸ್ಥೆ ಮಲ್ಪೊಳಿ ಅಣ್ಣ ಪನೋಲಿ ಬೈಲ್ ದಗಲ್ಲ ಶ್ರೀಶಂಕರ ಮೂಡು ಪೆರಾರ ದಗಲ್ಲ ಅಲ್ಲ ವೈದ್ಯರು ಬತ್ತೀರಾ ಶ್ರೀಶಂಕರ ಮೂಡು ಪೆರಾರ ದಗಲ್ಲ ಪನೋಲಿ ಬೈಲ್ ಭಂಡಾರದ ಮನೆ ಪುನೀತ್ ಕುಮಾರ್ ಒಂಜೇ ನಂಬರ್ ದೇರ್ಲಿಗೆ ವೀರಕರೆ ಶ್ರೀಶಂಕರ ಮುಡುಪೆರೇರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ಲಿಗೆ ವಿಕ್ರಮ ಕರೆ ಬತ್ತೀರಾ ಬತ್ತಿಜೀರಿ ಮಕ್ಕಳು ಬತ್ತೀರಿ ಕರೆ ಅನ್ನ ಬಣ್ಕಾಂತ್ ಉಜ್ಜಿ ಪಾಲ್ ದಕ್ಕಲು ಬತ್ತೀರಿ ಪನೋಲಿ ಬೈಲ್ ದಕ್ಕಲು ಬತ್ತೀರಿ ಸಸ್ಯರೇ ಓ ದಾದ ಮಲ್ಪನೆ ದಾದ ಮಲ್ಪನ್ ಮಕ್ಳು ಬಾ 2 ನಿಮಿಷ ಕಾಪುಲೆ ಬತ್ತಿದ್ದ ಮಕ್ಳು ಬುಡ್ಪಲೆ ಆಗ್ಲಿ ಆತ್ಲ ಗೊತ್ತು ಜಾ ಈ ಭೂಜನ ಸುತ್ತದ ಸಾಲಕ್ಕೆ ಸುಧಾರ್ಣ ನಮ್ಮ ಇತ್ತೆ ಪನ್ಪಣ ಏತ್ತು ಪೊರ್ತುರ್ದು ನಮ್ಮ ಪನ್ಪ ನಾಯರ್ದ ಇಲ್ಲಿ 4 ಸಾಲ ಐನೆ ಬೆರಿಕ್ ಬಲ್ಲದ 4 ಸಾಲು ಐನ ಬೆರಿಕ್ 4 ಅಡ್ಡ ಬಲದ ಸಾಲು ಐದು ದುಃಖ ನಾಯರ್ ಬಲ್ಲದ ಬಲ್ಲ ಸಾಲು ನಿನ್ನ ಮಾತ ಏಪ ಪಣಿಯರು ಸುರುವಂತದ ನಾಯರ್ದ ಮಲ್ಲ ಸುರೂತ ಸಾಲಿಗೆ ಬಳ್ತದೆ ಶ್ರೀಶಂಕರ ಮುಡು ಪೇರಗಳು ಕಡೆಯತ್ತ ಕರೆಯದಿಗಳಿಗೆ ಹಲೋ ಓ ನೆಟ್ಟು ದಾಕ್ಷಿಣ್ಯ ಬುಡ್ಚಿ 2 ನಿಮಿಷ ಕಾಪುಲೆ ಬತ್ತು ಜರಡೆ ಕರೆಂಟ್ ಇತ್ತಿನಕ್ಲೆ ಬಿಡ್ಪಲೆ ನಿಖಲ್ ನಾಯರ್ ಮಾತ ಪಗರ್ ತಯಾರಾಲಿ ಉಜ್ಜಿ ಮಲ್ಪೋಡಿ ದಾಯಪಣ್ಣದು ತಮಾಷೆ ಆಯ್ತು ಕುಸಲ್ ಗೊಬ್ಬುನತ್ತು ಈ ಪೊರ್ತುಡು ಕರೆ ಕಾಲಿಗೆ ಒಂದು ನೀಕ ಅರ್ಥ ಉಂಡ ನೀಕ್ ಸಿದ್ದಗಟ್ಟೆ ಒಗ್ಗರ ಇತ್ಲದಕ್ಕಲ್ಲ ನಚ್ಚ ಕೊಡಗದಕ್ಕಲ್ಲ ಬರಡು ಬತ್ತನ ಇರಲೇನು ಬಿಡುಪಾವನೆ ಶ್ರೀಶಂಕರ ಮೂಳು ಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೇರ್ಲು ಅಣ್ಣಾರ 2 ನಿಮಿಷ ನಿಕ್ಲೇನು ಕಾಪುವ ಕರೆಂಟ್ ತಿನ್ನೇರ್ಲೇನು ಬಿಡುಪಾವ್ರು ಬೊಕ್ಕ ನಿಕ್ಲು ಬೇಜಾರು ಮಲ್ತೊಂಡ್ರೆ ಇಜ್ಜಿ ಸ್ವಲ್ಪ ಕಂಬಳದ ವ್ಯವಸ್ಥೆ ಬೇಕಿರಲ್ಲ ಪನೋದುಳ್ಳೇರು ಒಂಜಿ ಅಚ್ಚ ಮಲ್ತಿ ಜಿಡಿದಿತ್ತನ ಬಾಕಿ ದಕ್ಕಲಿಗೆ ಒಂಜಿ ಬುದ್ಧಿಗೆ ಆಪುಡುದು ಬುದ್ಧಿಗೆ ಆಪಣ ವಿಷಯ ನೇನು ಅರ್ಥ ಮಲ್ತೊಂಡು ಜನಕ್ಕಲೊಂದು ದಾಯ ಅರ್ಥ ಆಪಜಿಂದು ಮೊಕ್ಕಳಿಗೋಸ್ಕರ ಇಡೀ ಕಂಬಳನ್ನು ತಡ ಮಲ್ಪಡ ತಿಂಗಳು ಗಟ್ಲೆ ಕರೆ ಆಯ್ತಾ ನೇತ ವಿಷಯ ಕೆಲಸ ಮಲ್ತದ ವ್ಯವಸ್ಥಾಪಕರು
ಎರ್ಲು ಕರೆಕ್ ಜತ್ತಿ ಬೊಕ್ಕ ಕಂಬಳದ ಕಲ್ನ ಎರ್ಲೆನ ಕೈಟ್ ಕಂಬಳ ಕೊರ್ದಾಂಡು ಐಡು ಬೊಕ್ಕ ನಮ್ಮ ಕಂಬಳ ತಾವು ಒಂದು ಆವಾಡಿಯ ಪೋವಾಡಿಯ ಅಂಜ ಮಾತ ಪಾತಿರ್ಕೊಂಡು ಆಪಣವು ಸುಧಣ್ಣ ನೇ ಮಾತೆರೆಗ್ಲ ಒಂಜಿ ಒಂಜಿ ಭಯ ಅಂದ್ ಬೋಡು ಈ ವರ್ಷದ ಬಳ್ಳ ಮಂಜದ ಕಂಬಳ 87 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿತ್ತ 5:30 ಗಂಟೆ ಕಂಬಳ ಮುಗಿಪೋಡು ಅನಿವಾರ್ಯತೆ ದೇವಸ್ಥಾನದ ಕಾರ್ಯಕ್ರಮ ಇತ್ತು ಬಣ್ಣಕ್ಕೆ 87 ಜೊತೆಯಲ್ಲಿ ನಾ ಕೊಲ್ಲ ಒಂದು ಬರ್ಲದ ಒಂದು ಸಹಕಾರ ಕೊಡ್ತೇನೆ ಆ ಮನಸ್ಥಿತಿ ನಂಗೆ ದಾಯ ಬರ್ಪುಜಿ ಏರು ಕಾರ್ಯಕ್ರಮ ತಡಾಪನು ಒಂಜಿ ಪಾಲ್ದಗಳು ಕಾಪನು ಮನದಾರಿ ಬಯ್ಯ ಮುಟ್ಟ ಕಂಬಳ ಮಲ್ಪಡಬಲು ಅಂದಪ್ಪ ಇದು ಸುರುತ ನಾಯರ್ದ ಎಲ್ಲ ಸಾಲ್ಡ್ ಅಡ್ಜಸ್ಟ್ಮೆಂಟ್ ಇತ್ತನ ಈ ಸುರುತ ಸಾಲ್ಗೆ ಅಡ್ಜಸ್ಟ್ಮೆಂಟ್ ಇತ್ತನ ಅವು ಡಿಕ್ಲೇರ್ 2ನೇ ಸಾಲದ ಬಿಟ್ಟು ಅಕಲಿಗೆ ಒಂಜಿನ ಸಾಲ ಅప్పుడు ಅವೇ ಅಕಲ ಒಂಜಿನ ಸಾಲಿಗೆ ಬರ್ತೇನೆ 2ನೇ ಸಾಲಿಗೆ ಫಂತೇರಿಗೆ ಬರ್ತೇರಾ ಸಿದ್ದಗಟ್ಟೆ ಒಗ್ಗರ ಇತ್ತಿರದಕ್ಕಲ್ಲ ನಚ್ಚ ಕೊಡಗದಕ್ಕಲ್ಲ ಬರಡು ಕರೆಕ ಐದು ಬೆರೀತ ಸಾಲ್ಗೆ ಅನಂತ ಆಡಿದಕ್ಕಲ್ಲ ಮೂಡಬಿದ್ದಿನ ಕರಿಜದಕ್ಕಲ್ಲ ಸಿದ್ದಗಟ್ಟೆ ಒಗ್ಗರ ಇತ್ತದಕ್ಕಲ್ಲ ಬೇಜಾವರ ತಿದ್ಯ ಕಂಬಳ ಗೊತ್ತದಕ್ಕಲ್ಲ ಬರಡು ಶ್ರೀಶಂಕರ ಮೂಡು ಪೆರೇರದಕ್ಕಲ್ಲ ಬರೋದುಳ್ಳೇರು ದುಡಿ ಕಲತ್ತ ರವೀಂದ್ರ ಕುಮಾರಲ್ಲ ಮಾವೀರಲ್ಲ ಓದಿಗಳು ಒಂದು ಬರ್ಪಡೆ ಯಾನು 3 பேர் ತಕ್ಕಂದು ಎಣ್ಣೆ ಬಲೆ ಬೆಲೆ ಅಂತ ಬಲೆನ ಪೊನೋಲು ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ವಜ್ಜನ ಪಡೆದಲು ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ಟು ಶ್ರೀಶಂಕರ ಮುಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೇರ್ಲುಲ್ಲ नार पकड़ ले
ಸುರತ್ಕಲ್ ಸತೀಶರ್ ಈ ಕರ್ಕೊಬಿಡೋಣ. ಮಗಳು ಯಾರ ಪಗಾರಿ ರೀ? ಒಂಜಿ ಪಾಲ್ದಾಗ ಪಗಾರಿ ರೀ, ಕುಡೊಂಜಿ ಪಾಲ್ದಾಗ ಸಂದರ್ಭ ಬಡೋರ್ಲಿ ರೀ. ಅಣ್ಣ ನೆತ್ತ ಬಿಡಿಸಲ್ದಾಗ ಸಿದ್ದಕಟ್ಟೆ ಉಂಗ್ರತ್ತದಾಗಲ್ಲ, ನಚ್ಚ ಕೊಡಂಗಿದಾಗಲ್ಲ, ಬಲೆ ಬಲೆ ಕರೆತ್ತಲ ಬಲೆ ಬ್ರೇಕ್ ಅನಂತಾಡದಾಗಲ್ಲ, ಮೂಡುಬಿದ್ರೆ ಕರಂಜದಾಗಲ್ಲ, ಬ್ರೇಕ್ ಸಿದ್ದಕಟ್ಟೆ ಉಂಗ್ರತ್ಲು ಎ ಬೇಜವರತ್ತಿದ್ದ ಕಂಬಳ ಗುತ್ತು ಬಿ ತಯಾರ್ದು ಪಡೋಣ. ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ಮಂಜನ ಬರದಲ್ಲಿ ವೀರ ಕರೆಟ್ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು ವಿಕ್ರಮ ಕರೆಟ್. ಪೆರುಮಲ್ ತರಾಟ್ ಬಲ್ದಾಗ ಲಾಪಿನ ಕಡೆ ಬಲಿ ಅಣ್ಣ ಬಲ್ಲದ ಮಲ್ಲ ಇರಲ ನಿಜ ಮಾಡ್ರಾಗಲೆ ತಾರ್ದು ಪುಡಣ್ಣ ಹತ್ತೂರು ಮನ್ಮತ ಜಯಶೇಟ್ರ ವಜನ ಮರದಲ್ಲ, ವೇಣೂರು ಮುಡ್ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ ವಜನ ಮರದಿರಲ್ಲ, ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ ರಡ್ಡ ನಂಬರ್ದಿರಲ್ಲ, ವೇಣೂರು ಮುಡ್ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ ಮುಜ ನಂಬರ್ದಿರಲ್ಲ, ಕುರ್ನಾಡು ಗೊತ್ತು ಬಂಡದವನೇ ಪ್ರಖ್ಯಾನ್ ಸೋಮನಾಥ್ ನಾಯ್ಕರ್ಲ, ನಕ್ರೆ ಮಹೋದಯ ನಿವಾಸ ಇಶಾನಿ ತುಕ್ರ ಬಂಡಾರ್ಲ, ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ರ ನಡ್ಡ ನಂಬರ್ದಿರಲ್ಲ, ಪದವು ದಂಬೆದಾರು ಮಾಲತಿ ಜಯ ಶೆಟ್ರಲ್ಲ ತಯಾರ್ದು ಪುಡಣ. ಒಟ್ಟು ಬಲ್ಲಿ ಎರಡು ಬಲ್ದಾಗಲ ಒಟ್ಟು ಬಲ್ಲೇನ హలో ఓ దానండి సందర్భ ಹಲೋ ಓ ಸಾಲದ ಅಡ್ಜಸ್ಟ್ಮೆಂಟ್ ಬಕ್ಕೊಂಜಿ ಕುಡೊಂಜಿ ಪೂರ ಎರಲನೆಗೋಸ್ಕರ ನಾವು ಮಲ್ಪನು ನಂಕೋಸ್ಕರ ಅತ್ತವು ಐನ್ಲ ಇಡ ಕೇಂದ್ರ ಬರ್ಪೇರನ್ ಪಂಡ ಇತರ ಎರಡೇ ಸಾಲದಕ್ಕಳು ನೇತ ಬೆರಿಕೆ ತಯಾರ ಅವಡಬಡ್ಚಾವಲು ಉರ್ಲೇರು ಉರ್ಲೇರು ಅತ್ತು ಪಂಡಿನೇ ಐನ್ಲ ಬತ್ತು ಮೂಲು ನಿಕುಲು ಲೆತ್ತಾರು ಬಕ್ಕ ಲೆಪ್ಪಂದೆ ಬಕ್ಕಂಜಿನ ಅವನ್ ತಯಾರಿ ಇಪ್ಪೊಟ್ಟು ನಿಕುಲು ಅಡ್ಜಸ್ಟ್ಮೆಂಟ್ ನಿಕಲೆಗೋಸ್ಕರ ಎಂಕ್ಲೆಗೋಸ್ಕರ ಅತ್ತು ಒಂಜಿ ವೇಳೆ ಇಂಚೆನೆ ನಿಕುಲು ಮಲ್ಪರ್ನಾಂಡ ಅಡ್ಜಸ್ಟ್ಮೆಂಟ್ ಏಜ್ಜಿ ಎಂಚ ಸಾಲ ಬುರುಂಡ ಅಂಚನೆ ಮಲ್ಪಲೆ ನಂಕದಾಲ್ ಸರದ ಸಮಸ್ಯೆ ಜೇಟ್ ಒಂದು ಎರುಳು ಎತ್ತನಲ ಬತ್ತ ಇನ್ನು ಮೂಲ ಬತ್ತ ಕೇಂಡು ಬಂಡ ಈಗ ಅರ್ಥ ಜೈಕ್
ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಗಂಟೆಡುತ್ತಲೆ ಕರೆಕ್ಟ್ ಬದಗಲೆ ಗಂಟೆಡುತ್ತಲೆ ಕೊಡ್ತಾರೆ ಪನೋಲಿ ಬಯಲು ಭಂಡಾರದ ಮನೆ ಪುನೀತ್ ಕುಮಾರನ 1ನೇ ನಂಬರ್ದಲ್ಲಿ ವೀರ ಕರೆಟ್. ಶ್ರೀ ಶಂಕರ ಮೂಡು ಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು ವಿಕ್ರಮ ಕರೆಟ್. ವೀರ ಕರೆತ್ತ ಪನೋಲಿ ಬಯಲು ಭಂಡಾರದ ಮನೆ ಪುನೀತ್ ಕುಮಾರನ 1ನೇ ನಂಬರ್ದಲ್ಲೂ ಪನೋಲಿ ಬಯಲು ಭಂಡಾರದ ಮನೆ ಪುನೀತ್ ಕುಮಾರನ 1ನೇ ನಂಬರ್ದ 12.41 13:45 ವಿಕ್ರಮ ಕರೆತ್ತ. ಬಲೆ ಸಿದ್ಧಕಟ್ಟೆ ಉಂಗುರ ಹತ್ತದಾಗಲ್ಲ ನಚ್ಚ ಕೊಡಂಗಿದಾಗಲ್ಲ ಬಲೆ ಸಿದ್ಧಕಟ್ಟೆ ಉಂಗುರತ್ಲು ಮೋಕ್ಷಿತ್ ಕಾಂತನ ಶೆಟ್ರ ಅಡ್ಡ ನಂಬರ್ದಲ್ಲೂ ವಿಕ್ರಮ ಕೆರೆಟ್ಟುಲ್ಲ ವೀರ ಕೆರೆಟ್ಟು ನಚ್ಚ ಕೊಡಂಗಿ ನೆರಿಂಗಣ ಜಗದೀಶ್ ಮಧುಸೂದನ್ ಶೆಟ್ರ ನೇರ್ಲೋಲ್ಲ ಅಣ್ಣ ಹೊಸ್ಮಾರ್ ಸುರೇಶ್ ತಗಲ್ಬಾರ್ಡಣ್ಣ ನೈತ ಬೀಳ್ಸಲ್ದಾಗಲ್ಲ ಅನಂತಾಡದಾಗಲ್ಲ ಮೂಡುಬಿದ್ರೆ ಕರಂಜದಾಗಲ್ಲ ಬೆರಿಕ ಸಿದ್ಧಕಟ್ಟೆ ಉಂಗುರತ್ತು ಏ ಪೇಜವರತ್ತಿದ್ದೆ ಕಂಬಳ ತುಬ್ಬಿ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನಚ್ಚ ಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಲ್ಲೂ ವೀರ ಕರೆಟ್. ಅಣ್ಣ ಹೊಸ್ಮಾರ್ ತಗಲ್ಬಾರ್ಡಣ್ಣ ಹೊಸ್ಮಾರ್ ಸುರೇಶ್ ತಗಲೆ ನಾರು ಪಗಲ ರಟ್ಟು ಪಲ್ದಾಗ ನಾರು ಪಗರ್ಲೆ Perumal play. ಗಂಟೆಡುತ್ತಲೆ ಈಗ ಒಟ್ಟು ಬಲ್ಲಿ 2 ಬಲ್ದಾಗ ಒಟ್ಟು ಬಲ್ಲಿ
ಹಲೋ ಓ ಓ ಸಾಲ್ ತಡ ಒಂದುಂಡು ಸಂದರ್ಭ ತಿಳಿದ್ರ ಮುಟ ಅಂದ ಆ ಐದು ಇತ್ತೆ ಬೇಗ ಬರ್ತದೆ ಕರೆಕ್ಟ್ ಉತ್ತೇರ್ದಂಡ ಆ ಆ ಸ್ವಾಭಾವಿಕ ಸಂದರ್ಭ ಮತ್ತು ಪುರಾಪ ಬಣ್ಣನೆ ತಡ ಮಲ್ತೊಂಬ ಬರ್ಪರೆತ್ತಿ ಹಲೋ ಸಂದರ್ಭ ಬಿಟ್ಬಿಟ್ಟು ಆ ಕಡೆ ಬರೋ ಬಾಲ್ದಾಗಲ್ಲ ಬುಟ್ಟನೆ ಬಲೆ ಬಲೆ ಲೆತ್ತು ನೀ ಒಟ್ಟು ಬಲೆ ಎರಡು ಬಾಲ್ದಾಗಲ್ಲ ಒಟ್ಟು ಬಲೆ ನೀಗ ಲೆತ್ತು ನೇನ ಉಂತಲೆ ಅಡಿಗೆ ಪ್ರತಿ ಸರ್ತಿ ಆತ ಜಾತಿ ಬಂಡ ಆಪಣ ಅಲ್ಲೇ ಬರ್ತದೆ ಈತ ಬರ್ತು ಮುಟ್ಟ ಇರ್ನ ಸಂದರ್ಭ ಅಂದ ನನ್ನ ಕುಡದದೆ ಓಡೆ ಬೋರ್ಡ್ ಅಡಿಗೆ ಪತ್ತೊಂಬಲ್ಲಿ ಲೆತ್ತನ್ ಸಿತ್ತಕಟ್ಟೆ ಹೊಂಗಾರ ಎತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೆರಲು ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ಸಿದ್ದಕಟ್ಟೆ ಹೊಂಗಾರ ಎತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟನ ರಡನೇ ನಂಬರ್ದಲ್ಲೂ ಸಿದ್ದಕಟ್ಟೆ ಹೊಂಗಾರ ಎತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟನ ಎರಡನೇ ನಂಬರ್ದ 12.26 13.11 ವೀರಕರಿತ ಅನಂತಾಡದಾಗಲ್ಲ ಮೂಡುಬಿದ್ರೆ ಕರಿಂಜದಾಗಲ್ಲ
ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಡ್ರ ನೆರಳು ವಿಕ್ರಮ ಕಿರೀಟುಲ್ಲ ವೀರ ಕಿರೀಟ ಮೂಡಬಿದ್ರೆ ಕರಂಜೆ ವಿನು ವಿಶ್ವನಾಥ್ ಶೆಟ್ಟರ್ನ 2ನೇ ನಂಬರ್ ಇರಲಿಲ್ಲ. ಹಲೋ ಓ ಹೊಕ್ಕಾಳಿಗೋಳಿದ ವೀರ ವಿಕ್ರಮ ಜೋಡಕರೆ ಕಂಬಳ ಕೂಟೋಡು ನಾಯರದ ಮಲ್ಲ ವಿಭಾಗಡು 31 ಜೊತೆ ಇರಲು ಕೂಟೋಡು ಪಾಲ್ಪಡಿದ ಎಡಮ ಜೊತೆ ಇರಲು ಕೂಟೋಡು ಬರಿದ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗಳ ಕೃಷ್ಣಾಪುರ ನೋಡಮನೆ ಕಮಲ ಪರಮೇಶ್ವರ್ ಸಾಲೆ ಅನ್ರಿಲ್ಲ ಮಾಣಿ ಹರೀಶ್ ಶೆಟ್ಟರು 1 ನಂಬರ್ದಲ್ಲಿಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರನ 2ನೇ ನಂಬರ್ದಲ್ಲಿಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ದಲ್ಲಿಲ್ಲ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಲ್ಲ ಮಾಣಿ ಹರೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಲ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರಿಗಿಲ್ಲ ವಿಕ್ರಮಕರೆ ಹೊಸ್ಮಾರ್ಗು ವೀರಕರೆ ಕೃಷ್ಣಾಪುರಗು ವಿಕ್ರಮಕರೆ ಮಾಣಿ ಏಗೆ ವೀರಕರೆ ನೂಜಿಪಾಡಿ ಬೀಗೆ ವಿಕ್ರಮಕರೆ ಬೆಳ್ಳಿಪಾಡಿ ಕೈಪ ಏಗೆ ವೀರಕರೆ ಬೋಳದ ಗುತ್ತು ಬೀಗೆ ವಿಕ್ರಮಕರೆ 80 ಬಡಗಬೆಟ್ಟುಗು ವೀರಕರೆ ಮಾಣಿ ಬೀಗೆ ಬಲ್ಲದಲ್ಲಿ ಸಾಲದ ಬಿರಿಕೆ ನಾಯರದ ಮಲ್ಲ ಇರಲಿನ ಸಾಲು ಆಕಿರಿ ಜಾಕಿರಿಜ್ಜಿ ಅಡೆ ಉಂತವರಾ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರ ನೆರಳು ವಿಕ್ರಮ ಕರೆಟ್ ಮುಡಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವೀರ ಕರೆಟ್ ಬಲೆ ಬಲೆ ಎತ್ತು ಒಟ್ಟು ಬಲೆ 2 ಬಲ್ದಾಗಲ್ಲ ಬಲೆ ಬಲೆ ಎತ್ತು ಒಟ್ಟು ಬಲೆ 2 ಬಲ್ದಾಗ ಒಟ್ಟು ಬಲೆನ
ಬುಟ್ಟೆ ರೆಡ್ ಬಾಲ್ ತಗೊಂಡು ಬುಟ್ಟೆ ಲೆತ್ತು ನೀ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರ ನೆರಳು ವಿಕ್ರಮ ಕರೆಟ್ ಮುಡಬಿದ್ರ ಕರಂಜಿ ವಿನುಶ್ವಣ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವೀರ ಕರೆಟ್ ವಿಕ್ರಮ ಕರೆತ್ತ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರ ನೆರಳು 12.06 12.79 ವೀರ ಕರೆತ್ತ. ಸಿದ್ದಕಟ್ಟೆ ಒಂಗಲತ್ತು ಮೋಕ್ಷಿತ್ ಕಾಂತನ ಶೆಟ್ಟರ ಉಜನಂಬರದಲ್ಲೂ ವಿಕ್ರಮ ಕೆರೆಟ್ಟುಲ್ಲ ವೀರ ಕೆರೆಟ್ಟೆ ಪೇಜುರತ್ತಿದ್ದೆ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಅಡ್ಡ ನಂಬರ್ದ ಇರಲಿಲ್ಲ ನೆತ್ತ ಬೆರಿಕೆ ಬಲದ ಮಲ್ಲ ಸಾಲೆ ಅಣ್ಣ ಬರೋಡು ಅಣ್ಣ ಸುರತ್ ಸಾಲದಾಗಲು ಹತ್ತೂರು ಮನ್ಮತ್ತಾಜಿ ಶೆಟ್ಟರ ಒಂಜ ನಂಬರ್ದಿರಲ್ಲ ವೇಣೂರು ಮುಡ್ಕೊಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ ಒಂಜ ನಂಬರ್ದಿರಲ್ಲ ಅಣ್ಣ ಒಂಜಿ ಪಾಲ್ದಾಗಲಿ ಗೇಟ್ ತಲುಪಿಜ್ಜರಣ್ಣ ಬರೋಡು ಅಣ್ಣ ಬಲ್ಲದ ಮಲ್ಲ ಎರಡನೇ ಯಜಮಾನರಾಗಲು ದೈದಿ ಸಾಕಾರ ಕೊರೋಡನ ಹತ್ತೂರು ಮನ್ಮತಾಜಿ ಶೆಟ್ಟರ್ ಒಂಜ ನಂಬರ್ದಿರಲು ವೇಣೂರು ಮುಡ್ಕೊಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ ಒಂಜ ನಂಬರ್ದಿರಲ್ಲ ಸುರುತ ಸಾಲಿಗೆ ತಯಾರಾದ ಬರೋಡನ ಎರಡನೇ ಸಾಲಿಗೆ ಮಿಜಾರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ದಿರಲ್ಲ ವೇಣೂರು ಮುಡ್ಕೊಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರನ ಮುಜ ನಂಬರ್ದಿರಲ್ಲ ಸಿತ್ತಕಟ್ಟೆ ಹುಂಗಾರ ಹಿತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪೇಜಾವರ ತಿದ್ದೆ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಿರಲು ವೀರ ಕರೆಟ್ ನಾರು ಪಕಲೆ ಪ್ರೇಮಲ್ ತರಡ ಬದಲ ಒಟ್ಟು ಬಿಡೆ ಪ್ರೇಮಲ್ ಪ್ಲೇ ವಿಕ್ರಮ ಕಿರೀಟ ಸಿದ್ದಕಟ್ಟೆ ಒಂಗರತ್ಲು ಮೋಕ್ಷಿತ್ ಕಾಂತನ ಶೆಟ್ಟರ್ನ ಉಜ ನಂಬರ್ದ ಇರಲಿಲ್ಲ ವೀರ ಕಿರೀಟ ಪೇಜೋರತ್ತಿದ್ದೆ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರ್ದಲ್ಲಿ ಇರಲಿಲ್ಲ
ಬಲೆ ಬಲೆ ಲೆತ್ತು ನೀ ಅವರೇ ವಾಲಂಟಿಯರ್ ಬಲೆನ ಮಂಜುಡ್ದಡಿ ಬಲೆ ಒಟ್ಟು ಬಲೆ ಪೆರಮಲ್ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ ಸಿದ್ದಕಟ್ಟ ಭುಂಗಾರ್ ಹಿತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟರ್ನ ಭಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪೇಜಾವರ ತಿದ್ದೆ ಕಂಬಳ ಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಿರಲು ವೀರ ಕರೆಕ್ಟ್ ಬಲೆ ಬಲೆ ಬುಟ್ರನೆ ಉಂತಲೆ ಅಡೆಗೆ ಸರಿ ಮಲ್ಪ್ಲೆ ಒಂಜೆ ಪಜ್ಜೆ ಬಣ್ಣ ಒಂಜೇ ಪಜ್ಜಲೆತ್ತು ನೋಡು ಸಿದ್ದಕಟ್ಟೆ ಭುಂಗಾರ ಇತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟರ್ನ ಭಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪೇಜಾವರ ತಿದ್ದೆ ಕಂಬಳ ಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಿರಲು ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ಸಿದ್ದಕಟ್ಟೆ ಭುಂಗಾರ ಹಿತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟರ್ನ ಒಂಜನೆ ನಂಬರ್ದಿರಲು 12.57 13.21 ವೀರ ಕರೆತ್ತ ಹತ್ತೂರು ಮನ್ಮಥ ಜಯಶೆಟ್ಟರ ವಜ ನಂಬರ್ದಲ್ಲೂ ವಿಕ್ರಮ ಕೆರೆಟುಲ ವೀರ ಕೆರೆಟು ವೇಣು ನೋಡ್ಕೊಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ ವಜ ನಂಬರ್ದ ಇರಲಿಲ್ಲ ಬಳ್ಳದಮಲ್ಲ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸುರುತ್ ಸಾಲದಲ್ಲೂ ಕರೆಕ್ಟ್ ತಯಾರಾವಂದುಲ್ಲೇರೆ ಹತ್ತೂರು ಮನ್ಮಥ ಜಯಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತನ ಒಂಜನೇ ನಂಬರ್ದಿರಲು ವೀರ ಕರೆಕ್ಟ್ ನೆತ್ತ ಬೆರಿಸ್ ಸಾಲಿಗೆ ಮಿಜಾರು ಪ್ರಸಾದ ನಿಲಯದಾಗಲ ವೇಣೂರು ಮೂಡುಕೋಡಿ ಸಿ ತಯಾರಾವಡನ್ನ ಇತ್ತ ಬೆರಿಕೆ ಕುರ್ನಾಡ್ ಗುತ್ತಗಲ ನಕ್ರೆ ಮಹೋದರ್ ನಿವಾಸ ತಗಲ ತಯಾರೋಡು ಐತ ಬೆರಿಕೆ ಮಾಳದಗಲ ಮಾಳ ಬಿ ಪದವು ದಂಬೆದಾರ ತಗಲ ತಯಾರೋಡು ಐತ ಬಿರಿತ್ ಸಾಲಿಗೆ ಅಡ್ಡಪಲ ಇದ 4 ಸಾಲದಾಗಲ ತಯಾರಾದಿಪ್ಪಡನು ಸುರುತ್ ಸಾಲಿಗೆ ನಾರಾಬೀಲ 20 ದೊಡ್ಡ ಗುತ್ತು ಬಿ ನಾರಾಬಿ ಎ ಎರಡನೇ ಸಾಲಿಗೆ ನಕ್ರೆ ನಾರೆ ಗುತ್ತುಕು ಬೆತ್ತ ಬೈಲ್ ಮುಜಿನೇ ಸಾಲಿಗೆ ನಾರಾಬಿ ಬಿ 20 ದೊಡ್ಡ ಗುತ್ತು ನಾಲ್ಕನೇ ಸಾಲಿಗೆ ನಕ್ರೆ ಎ ಬೋಳಾರ
ಬಲ ಬಿಚ್ಚ ಕೊರ್ಲೇನ ಹಿರೇಬೆಟ್ಟು ಆಕಾಶ್ ತಿರ್ಗೋರೆಜ್ಜಿ ಆಕೆರೆಜ್ಜಿ ಪ್ರೇಮಲ್ಪಲೇನ ಹುಡುಗನಂತಕ್ಕೆ ಬರ್ತೀರಾ ಎರಡು ಪಾಲ್ದಾಗಲ ಪಲ್ಲ ಬಿಚ್ಚ ಕೊರಿಯರ್ ಓರ ಬತ್ತು ಎರಡು ಪಾಲ್ದಾಗಲ ಗಂತಳು ಅಂತೀಯರ್ ಹಲೋ ಓ ನಾವೆಡದಲ್ಲಿ ಭಾಗಡಿ ಇನ್ನಿತು ಕುಟೋಡು ಎಡಮ ಜೊತೆಲಿ ಕುಟೋಡು ಭಾಗವಹಿಸಿದರೆ 14 ಜೊತೆಲಿ ಕುಟೋಡು ಬರಿದ ನಾವೆಡದಲ್ಲಿ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ ಬೊಕ್ಕ ಕರಣೀನೆ ಮಲ್ಪರ ಉಳೆಪಾಡಿ ಪುಲ್ಲೋಡಿ ಬೇಡಿ ಉದಯ ಶೆಟ್ರಿ ಮುಡಬೆದರಕರಿಂಜೆ ವಿನೂಷ್ ಮನಾಥ್ ಶೆಟ್ರಿ ಬಡಕಳಚ್ಚ ನಿವಾಸ ಪಿನ್ನುಪಾಳ್ರನ ಬೀರ್ಲೆನ ಪರವಾದೆ ಏರ್ಲೆನ ಪರವಾದೆ ಬಡಕಳ ಹೆಚ್ಚ ನಿವಾಸ ಪಿನ್ನುಪಾಳ್ರಿ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ರಿ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ರಿ ನಾವುಂದ ಗರಡಿ ಬಿಟ್ಟು ಪ್ರಮೋದ್ ಪೂಜಾರ್ರಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಿನ ಎ ಬೊಕ್ಕ ಬೀರ್ಲೆನ ಪರವಾದೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ್ರಿ ಪಡಸಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್ರಿ ಮಣಂತ್ಯಾರು ಮಾಲಾಡಿ ಬರ್ನ ಹವ್ಯನ್ ದಿನೇಶ್ ಶೆಟ್ರಿ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರ್ರಿ ಪನೋಲಿಬೆಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ರೀ ಸಿದ್ದಕಟ್ಟೆ ಹೊಂಗಾರ ಎತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ರನ ಎ ಬೊಕ್ಕ ಬೀರ್ಲೆನ ಪರವಾದೆ ಸಿದ್ದಕಟ್ಟೆ ಹೊಂಗಾರ ಎತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ರಿ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರಿ 14 ಜೊತೆ ಇರಲಿ ಯಜಮಾನರಾಗಿ ಬರೋಣ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಮೂಡಬಿದ್ರೆ ಕರಿಂಜೆ ಬಡ್ಕಲ ಹೆಚ್ಚು ನಿವಾಸ ಬಿ ಮುನಿಯಾಲು ಬಡ್ಕಲ ಹೆಚ್ಚು ನಿವಾಸ ಎ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ನಾವುಂದ ಗರಡಿ ಬೆಟ್ಟು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಎ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಬಿ ಪಡುಸಂತೂರು ಕಲ್ಯಾಣಿ ನಿವಾಸ ಮಡಂತ್ಯಾರು ಮಾಲಾಡಿ ಬರ್ನ ಬ್ರಹ್ಮಾವರ ಹಂದಾಡಿ ಪನೋಲಿವೆಲು ಭಂಡಾರದ ಮನೆ ಎ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ತಲು ಬಿ ಅನಂತಾಡಿ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ತಲು ಎ ಬರ್ಪರೇ ಬಳಿ ಬಳಿ ಹೊರ ಒಂತಲೆ ಎರಡು ಬಲ್ದಗಳು ಹೊರ ಒಂತಲೆ ತುಕ ವಿಕ್ರಮ ಕಿರೀಟ ಹತ್ತೂರು ಮನ್ಮಥ ಜಯಶೆಟ್ಟರ ಉಚ್ಚ ನಂಬರ್ದ ಬಲ್ಲದ ಮಲ್ಲ ಎಟ್ಲುಲ್ಲ ವೀರ ಕಿರೀಟ ವೇಣೂರು ಮುಡುಕೊಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತ್ಯರ ಉಚ್ಚ ನಂಬರ್ದ ಬಲ್ಲದ ಮಲ್ಲ ಎಟ್ಲುಲ್ಲ
ಅನಂತ ಬೇಸಲ್ದಾಗ ಮಿಜಾರ್ ಪ್ರಸಾದ್ ಹೇಳಿದಾಗಲ ಏನೂರು ಮುಡುಕೊಡಿ ಸಿ ಬಲಿ ಒಟ್ಟು ಬಲೆ 2 ಬಾಲ್ದಾಗಲ ಬಲೆ ಹೊರ ಹೊಂತಲೆ ಬಲೆ ಒಟ್ಟು ಬಲೆ ಹತ್ತೂರು ಮನ್ಮಥ ಜಯಶೇಖರನ ಒಂಜನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಬೇಡೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ ನಾರಾಯಣ ಪಂಡಿತರನ ಒಂಜನೇ ನಂಬರ್ದಲ್ಲೂ ವೀರ ಕರೆಕ್ಟ್. ಅಡೆಗುಂತವರ ಬಲೆ ಎಂಚ ಬೋಡ ಅಂಚನೆ ಪತ್ತೊಂಬಲಿ ಅಡೆಗುಂತವರ ಬುಡಮನ ಅಂತ ಬರ್ತೀರಿ ಬುಟ್ರಿಗೆ ಬರೋದಿಲ್ಲ ಅಡೆಗುಂತವರ ನಿಗಲ ಅಡೆಗುಂತವರ
ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲೆ ಒಟ್ಟು ಬಲೆ ಉಳ್ಳೆಪ್ಪಾಡಿ ಪುಲ್ಲೋಡಿ ಬೀಡಿ ದರ್ಬರೋಡನ ಅನಂತಾಡ್ ದರ್ಬರೋಡನ ಬುಟ್ಟನೆ ಬರೋಡು ಎರಡು ಬಾಲ್ದಾಗ ಬುಟ್ಟನೆ ಬರೋಡು ಆಪಿನ ಕಡೆ ಬರೋಡು ಹತ್ತೂರು ತಗಲಿ ವಿಕ್ರಮ ಕರಟಿ ಬೇಣೂರು 3 ಕೋಟಿ ತಗಲಿ ವೀರ ಕರಟಿ ಒಡೆ ಬೋಡು ಅಡಿಗೆ ಪತ್ತೊಂಬಲ್ಲಿ ಬಲೆ ಬಲೆ ನಿಗ್ಲೆತ್ತು ನೆನ ಬಲೆ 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 ನಿಗ್ಲೆತ್ತು ನೀ ಅಣ್ಣ ಉಳ್ಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ದರ್ಬರೋಡನ ಬಲೆ ನಿಗ್ಲು ಬಲೆ ಆಗ್ಲಂತದ್ದೀರಿ ಪ್ರೇಮಲ್ ಪ್ಲಾಪ್ ಅಡಿಗೆ ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ಒಡೆ ಬೋಡು ಅಡಿಗೆ ಪತ್ತೊಂಬಲ್ಲಿ
హలో బలే బలే లెత్తు లెత్తు నీ ఒత్తుండ ఆపుండ నిగల లెప్లేనా నిగల బలే ఒట్టు బలే రెండు బాల్ దగ్గర ఒట్టు బలే లెత్తు లెత్తు నీ ఒత్తుండ ఆపుండ ಬರೋಡ್ಚ ಗಂತು ಬರೋಡ್ಚ ನಿಖಲ ಬಲ್ಲಿ ಬಲೆ ಲೆತ್ತು ಲೆತ್ತು ನೀ ಲೆತ್ತು ಲೆತ್ತು ನೀ ಅಡೆಗೆ ಉಂತವ್ರಾ ಬಲೆ ನಿಗಲೆತ್ತು ಅಗಲು ಉಂತದ್ದಿರು ಬುಡ್ರೆನಿ ಸರಿ ಮಲ್ಪ್ಲೆ ಪಿರಮಲ್ಪ್ಲೆ ಆಪುಜೆ ಅಡಿಗೆ ಪಿರಮಲ್ಪ್ಲೆ ಉತ್ತೊಂಡು ಆಪುಂಡ ಹಲೋ ಓ ಪ್ರತಿ ಸರ್ತಿಲ ಆಪುಂಜಿನ ಪಂಡ್ರೆಜ್ಜಿ ಆ ಒಂಜಿ ಆಪಿಲ ಕೆರ್ಲೇನು ಪತ್ತೊಂದು ಬರೋಡು ಅಂದು ಉತ್ತಾರ ಪಂಡಗ ಒಂಚೂರು ಉಂತದ ಸಾಕಾರ ಕೊರೋಡು ಅತ್ತೂರು ಮಣಮತ್ತ ಶೆಟ್ಟರ್ನ ಭಜನೆ ಬರ್ದಿರ್ಲೋ ವಿಕ್ರಮ ಕರೆಕ್ಟ್ ವೇಣೂರು ಮೂಡ್ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ ಭಜನೆ ಬರ್ದಿರ್ಲೋ ವೀರ ಕರೆಕ್ಟ್ ಗುಂತವರಾ ಬಲಿ ಬುಟ್ರನೆ ಬುಟ್ರನೆ ಲೆತ್ತು ಲೆತ್ತು ನೀ ಪಿರಮಲ್ಪ್ಲೆ ರಡ್ಡು ಪಾಲ್ದಾಗಲ ದುಂಬಿ ಪಿರ ಪೋನ್ ದೆಪ್ಪಿನ ರಡ್ಡು ಪಾಲ್ದಾಗಲ ಸಾಕರ ಕೊಡೋಣ ದಾ ಬುಡ್ರಜ್ಜ ಒಟ್ಟು ಬಲೆ
ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಬಾರಿ ಬರ್ತಾನೆ ಬರ್ತಾನೆ ಬಲ್ತೇರಿ ಮುಗುಳು ಹಲೋ ಓ ಅಲೆ ಒಂಜಿ ಮೈತ ತೆಕ್ಕಂಡು ನಾ ಎಲೆಕ್ಟ್ರಿಷಿಯನ್ ಅಣ್ಣ ಪೆಂಕಿದ್ದವರು ಎಲೆಕ್ಟ್ರಿಷಿಯನ್ ಒಂದೊಂದು ಕರೆಕ್ಟ್ ಆವಡತ್ತ ನಾನ ಪೆಂಕಿದ ಎಲೆಕ್ಟ್ರಿಷಿಯನ್ ಬೋಲಾರು ನಾ ಪಿಂಕಿದ ಎಲೆಕ್ಟ್ರಿಷಿಯನ್ ಲೈಟ್ ಬಂದು ಫ್ಲಕ್ಚುಯೇಷನ್ ಅವೊಂದುಂಡು ಓಲರ್ ನಿಗ್ಲು ಬಲೆ ಬಲೆ ಲೆತ್ತು ನೀ ಲೆತ್ತು ನೀ ಬಲೆ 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 ಉಂತಲೆ ಅಚ್ಚ ದುಂಪು ಆಪುಡ ಪಿರಮಲ್ ಗಂತಲೆ ಉಂತಲೆ ಕಂಚನೆ ಉಂತಲೆ ಪಿರಮಲ್ ಪ್ಲೇ ವೇಣೂರು 3 ಕೋಟಿ ತಗ್ಲಿ ಬೀರ ಕರೆಕ್ಟ್ 10 ತಗ್ಲಿ ವಿಕ್ರಮ ಕರೆಕ್ಟ್ ಹಲೋ ನನ್ನ ತಡ ಮಲ್ಪರ ಬಲ್ಲಿ ಅಣ್ಣ ಬಲೆ ಲೆತ್ತು ಒಟ್ಟು ಬಲೆ ನಿಗ್ಲು ಉಂತವ್ರ ಅಡೆಗೆ ಉಂತವ್ರ ನಿಗ್ಲೆತ್ತು ನೆನ ಪ್ರತಿ ಸರ್ತಿಲ ಆತಜಿ ಬಂಡ ಆಪುಡ
ಬಲಿ ಬಲಿ ಲೆತ್ತು ಲೆತ್ತುನಿ ಬುಟ್ಟನೆ ಬುಟ್ಟನೆ ನಡು ಬಾಲ್ದಾಗಲ್ಲ ಉಂತಲ್ಲ ಅಡೆಗೆ ಹೆಚ್ಚಾರು ಮಲ್ಪ್ಲೆ ಸರಿ ಮಲ್ಪ್ಲೆ ಪತ್ತೊಂದೇ ಪೊಂಡ ಆಪುಂಡ ಒಂಜಿ ಹಲೋ ಹೋಗ್ಲು ಕರೆಗೆ ಬರ್ತದ ಸುಮಾರು ಬರ್ತಾಂಡಿ ಹೊರ್ತು ಸುಮಾರು ಆಂಡ್ ದಾದೊಂದು ತುಂಬಿರ ಮಲ್ತೊಂದು ಇಪ್ಪಣ ಒಂಜಿ ಬುಡ್ಬುನ ಅಂತ ಬರ್ರಜ್ಜ ನಿಖಲ ಪ್ರೇಮಲ್ ಪ್ಲೇನ ಗಂಟೆ ಉತ್ತಲೆ ಪಿರಬಲ್ ಪ್ಲೇ ದಾದ ಒಂದು ದುಂಬೆ ಪರ ಪೋಂದೆ ಪುನ ಒಂಜಿ ಬಿಟ್ರಿಜ್ಜೆ ಬಲಿ ಬಲಿ ಎತ್ತು ಒಟ್ಟು ಬಲಿ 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 ಒಟ್ಟು ಬಲಿ ಎರಡು ಬಾಲ್ದಾಗ ಒಟ್ಟು ಬಲಿ ಗಂಟೆ ಅಂತೋಡು ಬಲೆ ಬಲೆ ಲೆತ್ತು ನೀ ಉತ್ತೊಂಡ ಆಪಂಡ ಒಟ್ಟು ಬಲಿ ಎರಡು ಬಾಲ್ದಾಗಲ್ಲ ಲೆತ್ತು ನೀ ನಿಖಲ ಬಲೇನಾ
ಅಂಚ ದುಂಬು ದುಂಬು ಪತ್ತೊಂಪೋಂಡ ಮುಲ್ಪ ಗೇಟ್ ಉಂಡು ಅಂಚೆ ಪೋರೆ ಆಪುಜಿ ಗಂತಿರೆ ಉಂತಲೆ ದಾದ ದುಂಪಿರ ಪೋಂದೆಪ್ಪುನ ಪಿರಮಲ್ಪ್ಲೆ ಈಗ ಒಡೆ ಬೋಡ ಅಡೆಗೆ ಪತ್ತೊಂಬಲೆ ಬಲೆ ಬಲೆ ಲೆತ್ತುನ್ ಲೆತ್ತುನ್ ಉಂತಲೆ ಉಂತಲೆ ಸಂದರ್ಭ ಒಟ್ಟು ಬಲೆ ಫ್ರೀ ಬಾಲ್ತ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆ ಅಡೆಗುಂತವ್ರಾ ಬಲೆ ನಿಕ್ಲು ಬಲೆನ ಐನೇಜ್ಜ ಆಜಿ ಇತ್ತೆ ಬುಟ್ಟಿನ ಲಕ್ಷಣ ಎತ್ತಿನ ಸಂದರ್ಭ ಅಂಡ್ ಕೂಡ ಪಿರಮಲ್ ಪ್ಲೇ ಅಡಿಗೆ ಸರ್ ಬಲ್ ತೊಂದಲೇನಾ ನಿಗಲೆತ್ತು ಅಣ್ಣ ರಡ್ಡ ಪಾಲ್ದಾಗೆಲ್ಲ ಚಾಕರ ಕೊರಡು ಹಲೋ ಓ
ದುಂಪಿರನೇ ಪೋಂದಿತ್ತನ್ನ ಬುಡ್ರಾಬುಜಿ ಬುಡ್ರಾಪಿಲಕ್ಕೆ ಇರ್ಲಿ 119 ಬತ್ತದ ಗಂಟೆ ಉತ್ತವಡು ಸರಿ ಮಲ್ಪಲೆ ಅಡಗೆ ಸರಿ ಮಲ್ಪಲೆ ಮಲ್ಪಲೆ ಅಡಗೆ ಉಂಟಲ್ಲ ಅಡಗೆ ಸರಿ ಮಲ್ತು ಉಂಟಲ್ಲ ನಿಗಲೆತ್ತು ನೆನ ಆಗಲು ಉಂಟದೇರು ಬಲೆ ನಿಗಲೆತ್ತು ನೀ ಉಂಟಲೆ ಹಲೋ ಓ ದಾದೆ ಒಂದು ಉಂದಾದ ದುಮ್ಮಪೆರ ಪೋಂದೆ ಅಪ್ಪನ ದಾದ ಅತ್ತೂರು ಮನ್ಮಥ ಜಯಶೆಟ್ಟನ ಒಂಜನೇ ನಂಬರ್ದರ್ಲೋ ವಿಕ್ರಮ ಕರೆಕ್ಟ್ ವೇಣೂರು ಮೂಡ್ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರನ ಒಂಜನೇ ನಂಬರ್ದರ್ಲೋ ವೀರ ಕರೆಕ್ಟ್
ಎಕ್ಕಾರ್ದಂಚಲ ನಿಗಲು ಒಂದಿನ ಮಲ್ತಿನ್ ನಿಗಲು ಹಲೋ ಓ ಎದುರು ಬರ್ತೀರಾ ಅತ್ತತ್ತು ಮುಲ್ಪ ಕರೆಕ್ಟ್ ಒಂಜಿ ದಾನೆ ತದಿ ವಿಷ ಜಂತುವ ಇನ್ನು ಕೇರಳದ ಅದನ್ನ ಎತ್ತನೆ ಅಂಚ ಎದುರು ಬತ್ತನಗಳು ಪಿರಪಾಡಿಗೆ ಸೈಡ್ ಉಂತಲೆ ಬರೀ ಕುಂತಲೆ ಬಲೆ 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 ಸರಿ ಮಲ್ಪ್ಲೆ ಕೊಡ್ತಾರೆ ಅತ್ತೂರು ಮನ್ಮತ ಜಶೇಟನ ಮಂಜನ ಬರ್ದಲು ವಿಕ್ರಮ ಕರೆಟ್ಟಿ ವೇಣೂರು ಮೂಡುಕೋಟೆ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತನ ಮಂಜನ ಬರ್ದಲು ವೀರ ಕರೆಟ್ಟಿ ವೀರ ಕರೆತ್ತ ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತನ ಮಂಜನ ಬರ್ದಲು ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತನ ಮಂಜನ ಬರ್ದ 12.41 12.63 ವಿಕ್ರಮ ಕರೆತ್ತ ಅಣ್ಣಬಲೆ ಮಿಜಾರ್ ಪ್ರಸಾದ್ ತಕ್ಕಲ ವೇಣೂರು ಮೂಡಿಕೋಡ್ ತಕ್ಕಲ ಬಲೆ ಮಿಜಾರ್ ತಕ್ಕಲ ಬಲೆ ವೇಣೂರು ಮೂಡಿಕೋಡ್ ತಕ್ಕಲ ಬಲೆ అయితే ಬೇರೆ ಕರುನಾಡು ಗೊತ್ತು ಬಂಡಾರದ ಮನೆ ತಕ್ಕಲ ನಕ್ರೆ ಮಹೋದಯ ವರ್ಷ ತಕ್ಕಲ ಬರೋಡು ಮಾಲ ಆನಂದ ನಿಲಯ ಬಿ ಪದವು ದಂಬೆದಾರ ತಕ್ಕಲ ಬರೋಡು అయితే ಬೇರೆ ಅಡ್ಡ ಬಲ ಸಾಲ್ ತಕ್ಕಲ ತಯಾರಾದ ಬರೋಡಣ್ಣ ನನ್ನ ಬಳದ ಮಲೆ ವಿಭಾಗದ 2 ಸಾಲು ಮಾತ್ರ ಬಾಕಿ ಪುನಃ ಇತ್ತ ಬೇರೆ ಅಡ್ಡ ಬಲದ 4 ಸಾಲು ಹಲೋ ಓ ಇತಿಹಾಸ ಪ್ರಸಿದ್ಧವೈನ
ಹುಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲ ಕೂಟಡೆ ನ್ಯಾಯದಲ್ಲಿ ವಿಭಾಗದ 77 ಜೊತೆಲು ಕೂಟೋಡು ಭಾಗವಹಿಸಿದರೆ 14 ಜೊತೆಲು ಕೂಟೋಡು ಬರಿದ ನಾವಡದಲ್ಲಿ ವಿಭಾಗದ ಫ್ರೇ ಕ್ವಾರ್ಟರ್ ಫೈನಲ್ ದ ಸಾಲಿ ಬಡ್ಕಲ ಹೆಚ್ಚನ್ ನಿವಾಸ ಪಿನ್ನುಪಾಲ್ರೆನ ಮಂಜನ ಬಡದೆಲ್ಲಗಳ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರ್ರೆಗಳ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರೆಗಳ ಸಿದ್ದಕಟ್ಟೆ ಮುಂಗಾರು ಹಿತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟಣ ರಡನ ನಬರದೆಲ್ಲಗಳ ಉಳೆಪ್ಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ರೆಗಳ ಪನೋಲು ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ರೆಗಳ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಶಿವರಾಜ್ ಸಂತೋಷ್ ಶಿವರಾಜ್ ಪೂಜಾರಿಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನ ಭಜನ ನಬರದೆಲ್ಲಗಳ ಬಡಕಲ್ ಹೆಚ್ಚ ನಿವಾಸ ಪಿನ್ನುಪಾಲ್ರನ ರಡ ನಬರದೆಲ್ಲಗಳ ನಾಮುಂದ ಗರಡಿಬೆಟ್ಟು ಪ್ರಮೋದ್ ಪೂಜಾರಿಗಳ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರಿಗಳ ಮಡಂತ್ಯಾರು ಮಾಲಾಡಿ ಬರ್ನ ಹವ್ಯನ್ ದಿನೇಶ್ ಶೆಟ್ಟನ ಭಜನ ನಬರದೆಲ್ಲಗಳ ಸಿದ್ದಕಟ್ಟೆ ಮುಂಗಾರು ಇತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟನ ಭಜನ ನಬರದೆಲ್ಲಗಳ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ್ರೆಗಳ ಮೂಡಬಿದ್ರೆ ಕರಿಂಜ ವಿನೇಶ್ವರನ ಶೆಟ್ಟನ ಭಜನ ನಬರದೆಲ್ಲಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನ ರಡನೆ ನಬರದೆಲ್ಲಗಳ ವೀರಕರೆ ಬ್ರಹ್ಮಾವರ ಹಂದಾಡ್ದಗಳಿಗೆ ವಿಕ್ರಮ ಕರೆ ಬಡ್ಕಲ ಹೆಚ್ಚ ನಿವಾಸದ ಭಜನ ನಬರದೆಲ್ಲಿಗೆ ವೀರಕರೆ ಮುನಿಯಾಲ್ದಾಗ್ಲಿಗೆ ವಿಕ್ರಮಕರೆ ಸಿದ್ದಕಟ್ಟೆ ಬಂಗಾರ ಹಿತ್ತುಲ್ದ ಬಿಯರ್ಲೆಗೆ ವೀರಕರೆ ಪನೋಲಿ ಬೆಲ್ಲು ಭಂಡಾರ ಮಣತಗಳಿಗೆ ವಿಕ್ರಮಕರೆ ಉಳೆಪಾಡಿ ಪೊಲ್ಲೋಡಿ ಬಿಡ್ದಾಗ್ಲಿಗೆ ವೀರಕರೆ ನಲ್ಲೂರು ಬಜಗೋಳಿದ ಏರ್ಲೆಗೆ ವಿಕ್ರಮಕರೆ ಉಡುಪಿ ಕಕ್ಕುಂಜದಗ್ಲಿಗೆ ವೀರಕರೆ ಬಡ್ಕಲ್ ಹೆಚ್ಚ ನಿವಾಸದ ಬಿಯರ್ಲೆಗೆ ವಿಕ್ರಮಕರೆ ನಾವುಂದ ಗರಡಿ ಬೆಟ್ಟದಗ್ಲಿಗೆ ವೀರಕರೆ ಮಣಂತ್ಯಾರು ಮಾಲಾಡಿ ಬರ್ನದಗ್ಲಿಗೆ ವಿಕ್ರಮಕರೆ ಪಡೋಸಂತರು ಕಲ್ಯಾಣಿ ನಿವಾಸದಗ್ಲಿಗೆ ವೀರಕರೆ ಸಿದ್ದಕಟ್ಟೆ ಬಂಗಾರ ಹಿತ್ತುಲ್ದ ಏರ್ಲೆಗೆ ವಿಕ್ರಮಕರೆ ಅನಂತಾಡಿದ ಏರ್ಲೆಗೆ ವೀರಕರೆ ನಲ್ಲೂರು ಭಜಗೋಳಿದ ಬಿಯರ್ಲೆಗೆ ವಿಕ್ರಮಕರೆ ಮುಡಬಿದ್ರ ಕರಿಂಜಿದೆ ಏರ್ಲೆಗೆ ವೇಣೂರು ಮೂಡಿ ಕೊಡ್ದಾಕ್ಲೆ ಹಲೋ ಓ ನಾ ಬಿಡ್ದ ಮಲ್ಲ ಸಾಲದ ಬೆರಿಕೆ ಮೊಗಲ ಸಾಲವೇ ನಾ ಇರ್ದ ಮಲ್ಲ ಸಾಲದ ಬೆರಿಕೆ ಅನಂತ್ ಅಣ್ಣ ಪಿಂಕಿದ ಎಲೆಕ್ಟ್ರಿಷಿಯನ್ ಆಗ್ಲಿ ಗಮನಿಸಲಿ ರೋಡದ ಆಮೇತ ಒಂದು ಜನರೇಟರ್ ಬರ್ದಾರೆ ಆ ಜನರೇಟರ್ ಬಂದಾತನಿಗೆ ಹೋರಾಡಿ ಹೋದ ಇವೇನು ವೀಕ್ಷಣೆ ಮಲ್ಪಲಿ ಅಣ್ಣ ವೇಣೂರು ಮೂಡಿ ಕೊಡ್ದಾಕ್ಲೆ ಬೆಳೆ ವೇಣೂರು ಮೂಡಿ ಕೋಡಿ ಸಿ ಮಿಜಾರು ಪ್ರಸಾದ್ ನಿಲಯದಾಗಲಿ ವೀರ ಕರೆಕ್ಟ್ ವೇಣೂರು ಮೂಡು ಕೋಡಿದಾಗಲಿ ವಿಕ್ರಮ ಕರೆಕ್ಟ್ ಆಗ್ಲಿ ಬತ್ತನೇ ಜನ ಅಲ್ಲ ಹಲೋ ಮಿಜಾರದಾಗಲಿ ಅಣ್ಣ ವೇಣೂರು ಮೂಡು ಕೋಡಿದಾಗಲಿ ಬರೋಡತ್ತೆ ಬತ್ತೇರಾ ಬತ್ತೀರಿ ಬಳುಗಿಚ್ಚದ ಕೊರ ಬಲ್ಲೆ ಬೇಗ ಅಣ್ಣ ಬಲೆ ಇತ್ತ ತಡವನ್ ಪರೇಜಿ ಎಕರದವೇ ತಡ ಆತಂಡು ಈ ನಮ್ಮನೆ ತಡ ಅಂದ ಕಮಲ ಏತು ಬರ್ತಾವ ಮುಗ್ಗಿ ಪಂಡದು ನಿಕ ಆಲೋಚನೆ ಮಂತ ನೋಡವು ಎಂತ ಬರೀ ಸಾಲಗಳು ಒಳ್ಳೆರೆ ಎಂತ ಬೆರ್ತ ಸಾಲ ದಕ್ಕಲೆ ಕೊರ್ನಾಡು ಗೊತ್ತಾಕಲ ನಕ್ಕರೆ ದಕ್ಕಲೆ ಒಳ್ಳೆರು ಕೊರ್ನಾಡು ಗೊತ್ತಾಗಲಿ
ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವೀರ ಕರೆಟ್. ವೇಣೂರು ಮೂಡ್ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ 3 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನೆತ ಬೆರಿಕೆ ಕುರುನಾಡು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ ನೆಲೆಗಳ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆಲೆಗಳ అయితే ಬೆರಿಕೆ ಮಾಲಾಣ ನಿಲಯ ಶೇಖರ ಶೆಟ್ನ 2 ನಂಬರ್ದಲ್ಲಿ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟ ನೆಲೆಗಳ ಬಲ್ಕೊಲ್ಲಿ ಬಲ್ಕೊಲ್ಲಿ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವೀರ ಕರೆಟ್. ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರನ 3 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಬಲ್ಲದ 2 ಸಾಲದ ಬೆರಿಕ್ 2 ಸಾಲುಂಡು ಆಯ್ತಾ ಬೆರಿಕ್ ಅಡ್ಡ ಪಾಲಯದ ವಿಭಾಗದ 4 ಸಾಲು. ನಾರಾವಿ ಯುವರಾಜ್ ಚೈನ್ನ 1 ನಂಬರ್ದಲ್ಲಿಗಳ 27 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ನ 2 ನಂಬರ್ದಲ್ಲಿಗಳ ನೆಕ್ರಟೆನ್ಸ್ ದ ವಿಕ್ಟರ್ ವಿಲಿಯಂ ಡಿಕ್ ಅಲ್ಮೇಡರ್ನ 2 ನಂಬರ್ದಲ್ಲಿಗಳ ನಾರಿಗತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲ್ಯಾರೆಗಳ ನಾರಾವಿ ಯುವರಾಜ್ ಚೈನ್ನ 2 ನಂಬರ್ದಲ್ಲಿಗಳ 27 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ನ 1 ನಂಬರ್ದಲ್ಲಿಗಳ ನೆಕ್ರಟೆನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಕುನ್ನರ್ ಅಲ್ಮೇಡರ್ನ 1 ನಂಬರ್ದಲ್ಲಿಗಳ ಬೋಲಾರ ತ್ರಿಶಾಲ್ ಕೆ ಪುಜಾರ ನೆಲೆಗಳ ಬಲ್ಲದ 2 ಸಾಲದ ಬೆರಿಕ್ ಅಡ್ಡ ಪಾಲಯದ 4 ಸಾಲದಕ್ಕ ತಯಾರಾದ ಬರೋಡು ಚಳಿ ಜೋರುಂಡದೆ ಆಯ್ತಾ ಬೆರಿಕೆ ಬೇರೆ ಬಲ್ಲದ ಮಲ್ಲ 2 ಸಾಲು ಪ್ರಕಾಶರೇ ಓ ಚಳಿ ಜೋರುಂಡದೆ ಓ ಚಳಿ ಅಬ್ಬಾ ಅಂಚದೆ ಗೊತ್ತಾಂಡವು ಆತ ಅದ ಚಳಿ ಒಂದು ಚಲಿಯ ಬೊಕ್ಕೆಂಚಿನ ಚಳಿ ಅಂದೆ ದೊಂಬ ಸೆಕೆಂಡ್ ನೀರಿಗೆ ಎಂಗ್ಲೆ ಗಂಡ ಚಲಿ ಚಲಿ ಇಜ್ಜೆ ದಾಲ ಇಜ್ಜ ಮೀದ್ ಬತ್ತನತ್ತಿ ಮೀದ್ ಬತ್ತನ ಚಳಿ ಹೋಗ್ಬಿಡು ಬೊಕ ಒಂದು ಭಯಂಕರ ಚೌಲ್ ನೀರು ಮೀಲೆಗೆ ಅಪ್ಪನ ಚಳಿ ಅನ್ನಕ ಚೌಲ್ ನೀಡೆ ಮೀಯೋಡು ಅದೇ ಅಡೆ ಉಂತಳಿ 2 ಬಾಲ್ದಕ್ಲ ಉಂತಳಿ ಬಲೆ ಬಲೆ ಏರ್ ಎದುರು ಬತ್ತೇರಿ ಎದುರು ಬತ್ತೇರಲ್ಲಿ ವೀರ ಕರೆಕ್ಟ್ ಅವು ಇಜ್ಜತೆ पूरा पोशाकरा मस्त पूर सुरमन पर मार रहे निकले दादेगे फिर गुना बत्तु नांदवनदु पूरा बिज्जतನ್ನ ಕ್ರಮ ಪಂಡಿ ಬೆಟ್ಟಿಗೆ ಮಾತಾಡಕ್ಕೆ ಒಂದೇ ಕ್ರಮ ಪ್ರಕಾಶರೇ ಓ ಕ್ರಮ ಪ್ರತಿ ಊರಿಗಲ ಒಂದೇ ಕ್ರಮ ಒಂಜಿ ಬಾ ತಕಲ್ ತಿರ್ಕೆ ನಾ ಪಕ್ಕಲ್ಲ ತಿರ್ಕೆ ಬೇರೆತಾ ಅಡೆ ಉಂತಲಿ ಮಿಜಾರು ಪ್ರಸಾದ್ ನಿಲಯ ಬಿ ಬೀರ ಕರೆಟ್. ವೇಣೂರು ಮೂಡುಕೋಡಿ ಸಿ ವಿಕ್ರಮ ಕರೆಟ್. ನತ್ತ ಬೇರೆಕ ಕೊರ್ನಾಡು ಗೊತ್ತ ಭಂಡಾರದ ಮನೆ ತಕಲ ನಕ್ರ ಮಾದರ ನಿವಾಸ ತಕಲ ತಯಾರಾದಿಪ್ಪು ಬಲಿ ಬಲಿ ಪಿರಬಲಿ ಪಿರಬಲಿ ರೆಡ್ ಬಲ್ದಗಲ್ಲ ಅಂಚನೆ ಉಂತಾಡ್ಕೊಳತ್ತದು ಹಾ
ಮಿಜಾರು ಪ್ರಸಾದ ನಿಲಯದಗಲಿ ವೀರಕರೆಟ್ಟು ವೇಣೂರು 3 ಕೋಟಿದಗಲಿ ವಿಕ್ರಮ ಕರೆಟ್ಟು ವೀರಕರೆ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆ ವೇಣೂರು 3 ಕೋಟಿ ಜ್ಞಾನ್ ಗಣೇಶ್ ನಾರಾಯಣ ಪಂಡಿತರ್ನ 3ನೇ ನಂಬರ್ದಲ್ಲಿ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿ ವೀರಕರೆಟ್ ವೇಣೂರು 3 ಕೋಟಿ ಜ್ಞಾನ್ ಗಣೇಶ್ ನಾರಾಯಣ್ ಪಂಡಿತರ್ನ 3ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ದಾನೆ ಮಾತಾಡ್ರಿ ಬಲ್ಲು ಪಗರ್ದಾತಂದು ಗಂತಿಗೆ ಬತ್ತಾತನು ನಾನು ಬಿಡ್ರಾನಿ ಹಾ ಬಲಿ ಬಲಿ ಕುಟುಂಬನಂತಕ್ಕೆ ಬರ್ತೀರಿ ಸಂದರ್ಭ ಅಣ್ಣ ರಡ್ಡು ಪಾಲ್ ದಕ್ಲ ಬಾರಿ ಬರಲ್ಲ ಉಂಟು ಬಾರ ಒಂದ್ ಸೆಕೆಂಡ್ ಉಂಟು ಅದು ಕೊರಲಿರಲೇನೆ ತಡ ಮಾಡ್ಕೊಂಡು ಸರಿಯಿಲ್ಲ ಆತ್
ಓಡೆ ಓಡಾಡಿ ಪತಮಲೆ ಕೊಡ್ತಾರೆ ವಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವೀರ ಕರೆಕ್ಟ್ ವೇಣೂರು ಮೂಡುಕೋಟೆ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ್ನ 3 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ವಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ವಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 12.03 13.09 ವಿಕ್ರಮ ಕರೆತ್ತ ಅಣ್ಣ ಬಲೆ ಕುರುನಾಡ ಗುತ್ತು ಬಂಡಾರದ ಮಣ ತಕಲ ನಕ್ರ ದಕಲ ಕುರುನಾಡು ಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕ ನೆರಲು ವೀರ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಲು ವಿಕ್ರಮ ಕರೆಟ್ ವಿಕ್ರಮಕರೆ ನಕ್ರೆ ಮಹೋದರ ನಿವಾಸ ತಗಲಿಗೆ ವೀರಕರೆ ಕುರುನಾಡು ಗುತ್ತು ಭಂಡಾರ ಮನೆ ತಗಲಿಗೆ ನೆತ್ತ ಬೆರಿಕೆ ಮಾಳ ಆನಂದ ಲೀಲೆ ಶೇಖರ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟರ್ ನೆರಲು ತಯಾರಾವಡು ಐತೆ ಬೆರಿಕೆ ಅಡ್ಡಪಾಲಯದ ಸಾಲದಾಗಲಿ ತಯಾರಾವಡೋಣ ನಾರಾವಿ ಹೊರಜ್ ಜೈಂಟರ 1 ನಂಬರ್ದಲ್ಲೂ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಸುರತ್ ಸಾಲಕ್ಕೆ ತಯಾರಾವಡು ಐತೆ ಬೆರಿಕೆ ನಕ್ರ ಟೀಮ್ಸ್ ವಿಕ್ಟರ್ ವಿಲಿಯಂ ಡಿ ಆಲ್ಮೇಡರ್ನ 2 ನಂಬರ್ದಲ್ಲೂ ನಾರೆ ಗುತ್ತು ಕುವಿತ ಬೈಲು ಸಂತೋಷ್ ರೈ ಬೋಳಿಯರ್ ನೆರಳು ತಯಾರಾವಡು ಕುರುನಾಡು ಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ನ ಬಳದ ಮಲ್ಲ ಎರಲು ವೀರ ಕರೆಟ್ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರ ನೆರಲು ವಿಕ್ರಮ ಕರೆಟ್ ಮತ್ತೆ ಬೇರೆಕ್ಕೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗೆಲ್ಲ ಪದವು ತಂಬೆದಾರು ಮಾಲತಿ ಜಯೇಶ್ ಶೆಟ್ಟರ್ ನೆರಲಿಗೆಲ್ಲ అయితే ಬೇರೆಕ್ಕೆ ಅಡ್ಡ ಬಲೆದ ಸಾಲದಕ್ಕಲು ತಯಾರಾವಡು ಓಡೆ ಓಡೆ ಏರು ಬಲ್ಲವಾಗಲಿ ದಾತಯೇ ಗೊತ್ತಿದ್ದು ಬಲ್ಲ ಕೊರ್ಲೆ ತುಂಬು ಬೀರ ದಯ ಮನ್ಪಾರು ಗಂತ ಬಲೆ
ಹಲೋ ಓ ನೆತ್ತ ಬೆರಿಕೆ ಒಂಜಿ ಸಾಲ್ ಮಾತ್ರ ಇಪ್ಪುನು ಬಲ್ಲದು ಮಲ್ಲ ಅಂದು ಐತೆ ಬೆರಿಕೆ ಅಡ್ಡಬಲ ಸಾಲದಾಗ್ಲಿ ತಯಾರಾದ ಇಪ್ಪೋಡು ಅಡ್ಡಪ್ಪಲೈ ಸಾಲದಕ್ಕಲು ತಯಾರಾದ ಗೇಡ್ದಲ್ಪ ಇಪ್ಪೊಡೆ ಬಾ ಅನ್ನ ಅಡ್ಡಪಲೈದ ಸಾಲದಾಕಲು ಬಲ್ದಮಲ ಇಪ್ಪತ್ತ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಬೆರಿಕೆ ಅಡ್ಡಬಲದ ಸಾಲು ನಾರಾ ಯುವರಾಜ್ ಶಣ್ಣ 1ನೇ ನಂಬರ್ ದೆಲ್ಲೆಗಲ 20 ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ನ 2ನೇ ನಂಬರ್ ದೆಲ್ಲೆಗಲ ನಕ್ರ ಟೆನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೇಡರ್ನ 2ನೇ ನಂಬರ್ ದೆಲ್ಲೆಗಲ ನಾರೆ ಗೊತ್ತು ಕುವೆತ್ತ ಪೈಲು ಸಂತೋಷ್ ರೈ ಬೋಲ್ಯಾರೆಗಲ ನಾರಾ ಯುವರಾಜ್ ಶಣ್ಣ 2ನೇ ನಂಬರ್ ದೆಲ್ಲೆಗಲ 20 ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ನ 1ನೇ ನಂಬರ್ ದೆಲ್ಲೆಗಲ ನಕ್ರ ಟೆನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೇಡರ್ನ 1ನೇ ನಂಬರ್ ದೆಲ್ಲೆಗಲ ಬೋಲಾರ ತ್ರಿಶಾಲ್ ಕೆ ಪುಚಾರೆಗಲ ನನ್ನ ಮತ್ತಾನೆ ಒಂಜಿ ಪಾಲ್ ದಕ್ಲ 2 ಪಾಲ್ ದಕ್ಲ ಬಲ ಬಗರ್ ದಾತನ್ ಗಂತು ಬರ್ತೀರಾ ನನ್ನವರ ಗಂತು ಬರ್ರುಂಡು ಬಲ್ಲ ಬಗರ್ ನಾತ್ರಿ ಅವರ ಪಿರ ಪೂದವರ ಗಂತು ಬತ್ತದು ಸರಿ ಮಂತದು ಇರಲಿ ಉಂತಾದು ಬುಕ್ಕೋರಕ್ಕು ಬುಡ್ರನೆ ಬರ್ರ ಪಿರವಲಿ ಬಲಿ 2 ಪಾಲ್ ದಕ್ಲ ಬುಡ್ರನೆ ಬಲಿ ಕುರ್ನಾಡ್ ಗೊತ್ತು ಪಂಡಾರದ ಮನೆ ಪ್ರಗ್ವಾನ್ ಸೋಮನಾಥ್ ನಾಯ್ಕ ಎರ್ನಲ್ಲು ವೀರ ಕರೆಟ್ ನಕ್ರ ಮೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನೆಲ್ಲು ವಿಕ್ರಮ ಕರೆಟ್ ನತ್ತ ಬೆರಿಕೆ ಮಾಲಾ ಆನಂದ ಶೇಖರ ಶೆಟ್ನ 2ನೇ ನಂಬರ್ ಇರಲ್ಲ ಪದ ಉದಂಬೆದಾರು ಮಾಲತಿ ಜಯಶೆಟ್ಟನ ಇರಲ್ಲ ಉಲಾರ
ಬಲಿ ಬಲಿ ಗಡ್ಡೆ ಪಾದಕ್ಲ ಬಾರಿ ಪೊರಲು ಉಂತುನು ತಡವನ್ ಪುನಃ ಸರಿ ಆಗ್ತಂದು ಬಲಿ ಅಕ್ಲು ಉಂತಾದೇರು ಆಪುಜಿ ನನ್ನ ಪಿರ ಬಲೆ ಸಾರಿ ಮಂತಂದು ಬಲೆ ರಟ್ಟು ಬಾಲ್ ತಕ್ಕಲ್ಲ ಬಲಿ ಕುರ್ನಾಡು ಭಂಡಾರದ ಮನೆ ತಕ್ಕಲಿ ವೀರ ಕರೆಟ್ ವಿಕ್ರಮ ಕರೆಟ್ ನಕ್ರೆ ಮಹೋದರ ನಿವಾಸದ ಕಲ್ಲು ಹಲೋ ಸಂದರ್ಭ ಓಹೋ ನಿಖಿಲ್ ದಾಯ ಉಂತಾವ್ ಜಾರಿ ಇರ್ಲೇನೆ ಉಂದಲೆ ಉಂದಲೆ ದುಂಬು ಪಿರ ಓಡೆಗೆ
ಹಾಲು ಹಾಲು ಅಬ್ಬ ದಾದೆ ರಾಧಾಯಿನಿ ಅದನ್ನು ಕೊದ್ದಿಂಡು ಕುರ್ನಾಡು ಗುತ್ತು ಭಂಡಾರ ಮನೆ ತಗಲಿ ಬೀರ ಕರೆಟ್ ನಕ್ರೆ ಮಹೋದರ್ ನಿವಾಸ್ ತಗಲಿ ವಿಕ್ರಮ ಕರೆಟ್ಟೆ ಲಕ್ಷಣ ಉಂಡ ಲಕ್ಷಣ ಉಂಡೆ ఒకదాన్ని బుడిజీరు ಕೊಡ್ತಾರೆ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ ಸೋಮನಾಥ್ ನಾಯಕರ ನೆರಳು ವೀರ ಕರೆಟ್ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಳು ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ್ತ ನಕ್ರೆ ಮಹೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಳು ನಕ್ರೆ ಮಹೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರನ 11.87 13.09 ಬೀರ ಕರೆತ್ತ ಬಲೆ ಬಲೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ 2 ನಂಬರ್ದಲ್ಲಿ ವೀರ ಕರೆಟ್ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟನಲ್ಲಿ ವಿಕ್ರಮ ಕರೆಟ್ ಅಡ್ಡಬಲೆ ದಾಖಲೆ ನಾರಾ ಯುವರಾಜ್ ಚಂಡ 1 ನಂಬರ್ದಿರಲ್ಲ 25 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ದಿರಲಿಲ್ಲ ನಕ್ಕ ಟ್ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೇಡರ್ನ 2 ನಂಬರ್ದಿರಲಿಲ್ಲ ನಾರಿಕತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲ್ಯಾರಿಲ್ಲ ನಾರಾ ಯುವರಾಜ್ ಚಂಡ್ರ 2ನೇ ನಂಬರ್ದಿರಲಿಲ್ಲ 25 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ 1ನೇ ನಂಬರ್ದಿರಲಿಲ್ಲ ನಕ್ಕ ಟ್ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೇಡರ್ನ 1ನೇ ನಂಬರ್ದಿರಲಿಲ್ಲ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ ಅಟ್ಟಪಲದ ಸಾಲದ ಬೆರಿಕು ಕೂಡ ಬಳದಮಲ ವಿಭಾಗದ 4 ಸಾಲು ಮಾಳ ಎ ಲೊರಟ್ಟಂ ಹಾಲ್ ತೋಟ ಹತ್ತೂರು ಬಿ ಬಿಟ್ಲಕುಂಡರ್ಕ ಮರವಾಳ ಮಿಜಾರು ಪ್ರಸಾದ ನಿಲಯ ಎ ವೇಣೂರು ಮುಡ್ಕೋಡಿ ಬಿ ಕುಳೂರು ಎ ಮೊರ್ಲ ಕರಡಿ ತಯಾರ ಒಂದುಳ್ಳರೆ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವೀರ ಕರೆಟ್ಟೆ ಪದವು ದಂಬೆದಾರು ಮಾಲತಿ ಜಯ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಟ್ ವಿಕ್ರಮಕರೆ ಪದವು ದಂಬೆದಾರದಗಳಿಗೆ ವೀರಕರೆ ಮಾಳ ಬಿ ಇರ್ಲಿ ಬರೀ ಅಡ್ಡಬಲೆ ಸಾಲದಾಗ್ಲಿ ತೋಜೊಂದಿಲ್ಲ ಅಲ್ಪ ಬತ್ತೀಜರ್ ಬರೋಡನ ಬಲೆ ಬಲೆ ಅಡ್ಡಬಲೆ ನಾರಾಬಿ ಎ 25 ದೊಡ್ಡ ಗುತ್ತು ಬಿ ಶಿರುವ ಪ್ರಮುಖರು ಈ ತರಕ್ಕೆ ಬರಡು
ಬಳುಕಿಚ್ಚದ ಕೊರಿಯರೆ ಹಲೋ ಹಲೋ ಓಹೋ ಬಲುಗಿಚ್ಚದ ಕೊರಿಯರೆ ಬಲ್ಲು ಬಿಚ್ಚದ ಕೊರ್ದ ಆತಂದ್ರೆ ಒಂಜಿ ಪಾದಗಳ ಗಂತು ಬತ್ತ ಆತಂದ್ರೆ ರಡ್ಡ ಪಾದಗಳ ಗಂತು ಬತ್ತಿರೋರು ಬಳಿ ಪಂಡಿತ ಬಿಡ್ಬುಣೆ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ನ ರಡ್ಡ ನಂಬರ್ದಲ್ಲಿ ವೀರ ಕರೆಟ್ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟನಲ್ಲಿ ವಿಕ್ರಮ ಕರೆಟ್ ವೀರಕರೆ ಮಾಳ ಆನಂದಿಲ್ಲ ಶೇಖರ್ ಶೆಟ್ಟನ ರಡ ನಂಬರ್ದಲ್ಲಿ ವಿಕ್ರಮಕರೆ ಪದವು ದಂಬೆದವರು ಮಾಲತಿ ಜಯಶೆಟ್ಟನಲ್ಲಿ ಬಳಿ ಬಳಿ ಪಿರ ಬಳಿ ಯಾವ ಬಲಿ ಅಣ್ಣ ಅಡ್ಡಪಲ್ಲಾದ ವಿಭಾಗ ದಾಖಲೆ ನಾರಾಯ ದಾಖಲೆ ಇರುವ ದೊಡ್ಡ ಗೊತ್ತು ಬಿ ಅಡ್ಡಪಲ್ಲಾದ ದಾಖಲೆ ಬರ್ತಾರ ದೊಡ್ಡ ಗೊತ್ತುದಾರು ಬರಂದುಲ್ಲೇರಿ ಬಲ್ಲೆ ಪಿರ ಬಲಿ ಬತ್ತೀರಿ ಅಡ್ಡಬಲ್ಲದಾಗಲಿ ಬರೋದಿಲ್ಲ ರವಿ ಓ ಅಡ್ಡಬಲ್ಲದಾಗಲಿ ಬರೋದಿಲ್ಲ ರೀ ಬಲೆ ಬುಡ್ಡನೆ ಬಲಿ ಮಾಳ ಆನಂದ ದಕ್ಲೆ ವೀರ ಕರೆಟ್ ವಿಕ್ರಮ ಕರೆಟ್ ಪದ ಉದಂಬೆದಾರು ದಕ್ಲೆ ಬಲಿ ದಾನೇನ್ರಿ ಸಂದರ್ಭ ಓ
ಮಾಳದಾಗಲಿ ವೀರ ಕರೆಟ್, ಪದವು ದಂಬೆದಾರದಾಗಲಿ ವಿಕ್ರಮ ಕರೆಟ್. ಗೊಬ್ಬೆ ಬಾ ಟ್ರಾವಲ್ಲಿ ಎರೆ ಉಂತಾವ್ರು ಎರಲು ಉಂತು ಬಾ ಕೊಡ್ತಾರೆ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವೀರ ಕರೆಟ್, ಪದವು ದಂಬೆದಾರು ಮಾಲತಿ ಜಯ ಶೆಟ್ಟರ್ನರ್ಲು ವಿಕ್ರಮ ಕರೆಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ರಡನೇ ನಂಬರ್ದ 13.30 15.25 ವಿಕ್ರಮ ಕರೆತ. ನಾರಾವಿ ಯುವರಾಜ್ ಚಂದ್ರನ 1ನೇ ನಂಬರ್ದ ಅಡ್ಡ ಪಲ್ಯದಿರಲು ವಿಕ್ರಮ ಕರೆಟ್. ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ್ 2ನೇ ನಂಬರ್ದಿರಲು ವೀರ ಕರೆಟ್. ಅಡ್ಡ ಪಲಾಯದ ವಿಭಾಗದ ಸುರುತ ಸರ್ತಿದ ಸಾಲು ಮತ್ತು ಬಿರಿಕೆ ನಕ್ರ ಇನ್ಸ್ಪೆಕ್ಟರ್ ವಿಲಿಯಂ ಡಿ ಅಲ್ಮೇಡರ್ನ 2ನೇ ನಂಬರ್ದಿರಲು ನಾರೆಗತ್ತು ಕುವೆತ್ತ ಬೈಲು ಸಂತೋಷ್ ರಾಯ್ ಬೋಲಿಯಾರ್ನ ಇರಲಿಲ್ಲ ನಿಖಿಲ್ ತಯಾರಾದ ಬರೋಡು ಬಳೆ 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 ಅಡ್ಡಪಲ್ಲ 4 ಸಾಲದ ಬೇರೆ ಬಲ್ಲದ ಮಲ್ಲ ಇವಾಗ ಬೇರೆ 4 ಸಾಲ ದಾಖಲು ತಯಾರಾವಡು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟ 1ನೇ ನಂಬರ್ದಲ್ಲಿ ಲೊರೆಟೋ ಮಹಾಲ್ ತೋಟ ಅನ್ಯ ಅವಿಲ್ ಮಿನಜೇಶ್ವರ ನಿರ್ಲೆಗಲ ಹತ್ತೋರು ಮನ್ಮಥ್ ಜಯಶೆಟ್ಟನ 2ನೇ ನಂಬರ್ದಲ್ಲಿ ವಿಟ್ಲ ಕುನ್ನಟ್ಕ ಮರವಾಳ ಜಯಂತ್ ದಾಸ್ ಸೇರಿಗಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 1ನೇ ನಂಬರ್ದಲ್ಲಿ ವೇಣೂರು ಮೂಡಿಕೋಡಿ ಜ್ಞಾನ್ ಗಣೇಶ್ ನಾರಾಯಣ್ ಪಂಡಿತ್ ತೀರ್ನ 2ನೇ ನಂಬರ್ದಲ್ಲಿ ಕೂಳೂರ್ ಪಯ್ಯೋಲ್ ಪಿ ಆರ್ ಶೆಟ್ನ 1ನೇ ನಂಬರ್ದಲ್ಲಿ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೀರ್ನ ಇರ್ಲಿಲ್ಲ ಅಡ್ಡಪಾಲಯದ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ತಯಾರಾವಡು ಬಲ್ಲದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದಿಲ್ಲ ಸಾಲದಾಗಲೇ ತಯಾರಾದಿಪ್ಪಡೋಣ ತಯಾರಾದಿಪ್ಪಡು ಬಳಿ ನಾರಾಬಿ ಯುವರಾಜ್ ಜೈಂಟ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಇರುವೆಲ್ಲ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ 2ನೇ ನಂಬರ್ದಲ್ಲಿ ವೀರ ಕರೆಟ್.
ಹಲೋ ಓ ಪಳೆಯಡೆ ಊತುದು ಗಂತಕ್ಕೆ ಬತ್ತೇರ ಸಂದರ್ಭ ರಡ್ಡು ಬಾಲ್ದಕ್ಕಲ ಸಂದರ್ಭ ಹೌದಾ ಸ್ವಾಮಿ ಒಂಜಿ ಬಾಲ್ದಕ್ಕಲ ನಾನು ಪಿರಿಂಜಿ ಬಾಲ್ದಕ್ಕಲ ಆ ಒಂದು ಬತ್ತಂಡು ತುಕರ ಪಲಾಡ್ ಉಂತುಲೆ ನಾರಾವಿ ಯುವರಾಜ್ ಜಯಂಟ್ನ ಒಂಜ ನಂಬರ್ದ ಅಡ್ಡ ಪಲದಲ್ಲಿ ವಿಕ್ರಮ ಕರೆಟ್ 20 ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟನ ಅಡ್ಡ ಪಲದ ಒಂಜ ನಂಬರ್ದಲ್ಲಿ ವೀರ ಕರೆಟ್ ಮತ್ತು ಬಿರಿಕ್ ನಕ್ರ ಟ್ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೇಡೇರ್ನ ರೆಡ್ಡ ನಂಬರ್ ದಿರ್ಲೆಗ್ಲ ನಾರೆ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲ್ ಯಾರೆಗ್ಲ ಬೈ ಪಲ್ಲೆಡುಂತೆ ಬರಡು ಪಳೆಯಡೆ ಉಂತುದು ಬುಡ್ರನೆ ಬರಡು ಬುಡ್ರನೆ ಬರಡು ಬಲಿ ಪಿರಬಲಿ ರಟ್ಟು ಬಲ್ದಕ್ಲ ಬುಡ್ರನೆ ಬರಡು ಪೊಲ ಉಂತದ್ದು ಬಲೆ ಹಲೋ ಓ ಸಂದರ್ಭ ರಡ್ಡು ಬಲ್ದಕ್ಲ ಗಂತರೆ ಅಂತೋಡು ಆಪುಜಿಂದ ಪನ್ಪುನತ್ತು ಒಂಜಿ ಬುಡ್ರಗೆ ಬರಡು ರಡ್ಡು ಬಾಲ್ದಕಲ್ಲ
ಭಲೆ ನಾರಾವಿ ಯುವರಾಜೇಂದ್ರ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ 20 ದೊಡ್ಡಗುತ್ತು ಜಗದೀಶಂ ಶೆಟ್ಟನ್ 2 ನಂಬರ್ದಲ್ಲಿ ವೀರಕಟ್ ಭಾರತ ಅಡಾಂಡ್ ಹಲೋ ಅಡ್ಡ ಬಲೆ ದಾಖಲೆ ಆಗ್ಲಿ ಉಲ್ಲೇರ ಅಂದ ಆಗ್ಲಿತ್ತು ಬಿಡೋಡತ್ತೆ ಬಿಟ್ರಾಣಿ ಸಂದರ್ಭ ಉಳ್ಳೇರೆ ಒಂಜಿ ಬಾಲ್ ದಾಖಲ ಬೆಲ್ಲಗಿದ್ದಿರ್ತೀನಿ ಹಲೋ ಓ ದನಂಡು ಓ ಒಂಜಿ ಚೂರ್ ಬಲ್ಲಗಿದ್ದಿರ್ತೀನಿ ಬೇರೆ ಆಯ್ತು ಕಟ್ಟ ಗೊಂಡೆ ಬಲ್ಲದು ಕಟ್ಟೊಂದುರ್ಲಿ ಈ ಪೊರ್ತುಗಲ ಈ ನಮನೆ ತಡಾನಂದಾಂಡ ಈ ಕಂಬಳ ಏತು ಬರ್ತು ಮುಗ್ಗಿಂದು ಮಣ್ಣದ ಆಲೋಚನೆ ಅಕ್ಕಲೆ ಮನ್ ಪಡತ್ತಂದ್ರೆ ಬೇತೆ ಎಲ್ಲ ಮನ್ ಬರ ಸಾಧನೆ ಇಚ್ಚಿ ಪ್ರತಿ ಒಂದು ಎಲ್ಲ ಯಜಮಾನ್ರಗಳನ್ನ ಗಮನಿಸಲಿ ಎರ್ಲಿನ ಗಂಧ ಬತ್ತು ಕೊರ್ಲಿ ಒಂದು ಸೆಕೆಂಡ್ ಉಂಟಾದ ಕೊರ್ಲಿ ಮಾತಿರಲ್ಲ ದಾದೆ ಗೊತ್ತುಂಡೆ ಕೋಡೆ ಪ್ರಾರಂಭ ಆತನ ಕಂಬಳ ಇನಿ ಪುಲ್ಯನಾಂಡು ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ ಒಂದುಂಡು ಹಾ ಧರ್ಮೋಕುಲ ತಡ ಮಾಡ್ಬಿಡಂದು ಸರಿ ಇಲ್ಲ ಆತ್ ಒಂದು ಸಮಸ್ಯೆ ಲಿಪ್ಪ ಸಮಸ್ಯೆಗೆ ಸ್ಪಂದನೆ ಕೊರಡಾಪುಂಡು ಅಣ್ಣ ಸಮಸ್ಯೆ ಇಜ್ಜಾನ್ನಾಗೆಲ್ಲ ಉಳ್ಳ ಇರುತ್ತೆ ಒಂಜಿ ಪಾಲ್ ದಕ್ಕಲ್ನ ಚೂರು ಬಲ್ಲಿಗಿದ್ದೀನಿ ಕಟ್ಟೊಂದು ಉಳ್ಳಿ ಇರುತ್ತೆ ಬಿಡ್ಪೇರು ಆಯ್ ಕೊಡ್ಲೆ ಬಿಡ್ಪುಣ್ಣಿ ಆಡೆ ಕುಂತಾಲಿ ನಿಕ್ಲು ಉಂತಾಲಿ ವಿಕ್ರಮ ಕರ್ತಕಲು ಉಂತಾಲಿ ಅಡಿಗೆ ಹಲೋ ಓ ಓ ಆಂಡ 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 ಬಿಡ್ರಾಣಿ ನಾರಾವಿ ಯುವರಾಜೇಂದ್ರನ ಒಂದನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ 20 ಗೊತ್ತು ಜಗದೀಶ್ ಎಂ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಬೀರ ಕರೆಕ್ಟ್ ಬಲಿ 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 ಮತ್ತೆ ಬಿಡ್ರಾ ಬಿಡ್ರಾಣಿ ಬಿಡ್ರಾಣಿ ಹಾ ಲೆತ್ತನಿ
ಸಂದರ್ಭ ಅಂದ ಉಡ್ಪುಣ ಅಂತೊಡಿತ್ತ ಅವರ ಬಲ್ಲುಗಿಚ್ಚಿನಿ ಇತರ ಸಂದರ್ಭ ಪಿರ ಸಂದರ್ಭ ಎಂಚಿನ ಐಜಿ ದಾದೆ ದಾದೆ ಏತ್ ಪೊರ್ತಾಂಡ ಆಯ್ಜಿ ಆಯ್ಜಿ ದಾದ ಆಬುಜಿ ಉಂತಾರೇಚ ಅಡ್ಡ ಬರದಿರಲ್ಲ ನೀ ನಮ್ಮನೆ ಮನ್ ಬರಾಬ ನನಗೆ ಒಂಚೂರು ಸಾಕಾರ ಕೊರ್ಲೆಣ್ಣ ಮಾತೆಲ್ಲ ಪನ್ಪುಣತ್ ಅಣ್ಣ ರಡ್ಡು ಜನ ಮಾಧವ ಉಳ್ಪಣಕ್ಲ ಒಂಜಿ ಅಡ್ಡ ಬಲಾಡ್ ಉಂತುನಾರ್ಲ ಅರೆಗೆ ಸರಿ ಆಪ್ಲೆಕ್ಕ ನಿಕ್ಲು ಇರ್ಲೇನು ಉಂತ ಅದು ಕೊರಡು ಮಾತೆಲ್ಲ ಗೊಬ್ಬೆ ಬಂಡ ಏರೇನು ತೂಪುನು ಫ್ಲಾಗ್ ದಾರಲ್ಲ ಲಡ್ಡು ಪಾಲ್ ತಕ್ಕಲ್ಲ ಬಲಿ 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 ನಾನಂಡು ಸಂದರ್ಭ ಕೊಡೋಣ ಮೊಗಲು ಆಬುಜಿ ಆಬುಜಿನ್ ಪನ್ನೊಂದು ಇಪ್ಪಾಡು ಸಂದರ್ಭಲ ಅವೊಂದು ಇಪ್ಪಾಡು ಅವು ಪಾಡೋಂದು ಇಪ್ಪಾಡು ತೂಕ ಏತು ಬರ್ತು ಕಮಲ ಮುಗ್ಗಿನ ಅಂದು ಹಲೋ ಓ ಈ ನಮ್ಮನಿ ಮಲ್ತೊಂದಿತ್ತಲ್ಲ ಅದೇ ಈ ನಮ್ಮನೆ ಎದುರು ಬರ್ತದೆ ಎರ್ಲೇನು ಒಂಚೂರು ಗಟ್ಟಿವಂತ ನೋಡ್ಬಿಡ್ತು ಬೇರೆ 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 ಆಪಂಡೆ ನಿಕ್ಲಿ ಬಿಟ್ರಜ್ಜ ಲೆತ್ತನಿ ಬಲಿ ಮಿತ್ತು ಬಣ್ಣಾಗ ಬನ್ಬಾರ ದಾಣೆ ಮುಗ್ಗಿಜಿ ಮುಗ್ಬರ ದಯ ಬಲ್ಲಿ ಓ ಅಂಚ ಬನ್ಪರದೆ
ನನ್ನ 10 ಜನ ಮಲ್ಲೆ ಪಿರಾವಡು ಛಾತಿ ಕಟ್ಟೋಡು ಮಾತಗಳ ಛಾತಿ ಕಟ್ಟನತ್ತು ಅಪ್ಪಣ್ಣ ಚದಿ ಕಟ್ಟೋಡು ಅದೇ ನಾರಾವಿ ದಕ್ಕಲು ವಿಕ್ರಮ ಕರೆಟ್ಟು ವೀರ ಕರೆಟ್ಟು ಇರುವ ದೊಡ್ಡ ಗೊತ್ತು ಪ್ರಕಾಶರ ಓ ಮೂರ್ತರೆ ನಾರಾಬಿ ಯುವರಾಜ 8 ನಂಬರ್ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ಟೆ 20 ದೊಡ್ಡ ಜಗದೀಶ್ ಎಂ ಶೆಟ್ಟನ 2 ನಂಬರ್ದಲ್ಲೂ ವೀರ ಕರೆಟ್ಟೆ ವೀರ ಕರೆತ್ತ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟನ 2ನೇ ನಂಬರ್ದಲ್ಲೂ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟನ 2ನೇ ನಂಬರ್ದ 13.03 13.22 ವಿಕ್ರಮ ಕರೆತ್ತ ಬಲೆ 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 ನಕ್ರಟ್ ಇನ್ಸ್ಪೆಕ್ಟರ್ ವಿಲಿಯಂ ಡಿ ಆಲ್ಮೆಂಡರ್ 2 ನಂಬರ್ದಲ್ಲಿ ವೀರ ಕರೆಟ್ ನಾರೆಗತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲಿಯರ್ನಲ್ಲಿ ವಿಕ್ರಮ ಕರೆಟ್ ನೆತ್ತ ಬಿರಿಕೆ ನಾರ ಯುವರಾಜ್ ಅಣ್ಣ 2 ನಂಬರ್ದಲ್ಲೆಗಲ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ನ 1 ನಂಬರ್ದಲ್ಲೆಗಲ ಬಲೆ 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 ಮುಂದಾಲಿ ಬಲೆ ಬಲೆ ವೀರ ಕರೆತಕ್ಕೆ ಬಲೆ ನಕ್ರೆಟಿವ್ ಇನ್ಸ್ಪೆಕ್ಟರ್ ವಿಲಿಯಂ ಡಿ ಆಲ್ಮೇಡರ್ನ 2 ನಂಬರ್ದಲ್ಲಿ ವೀರ ಕರೆಟ್ ನಾರಗತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ ನೆರಳು ವಿಕ್ರಮ ಕರೆಟ್ ರಡ್ಡ ಬಾಲ್ದಕ್ಲ ಗಂತ ಬಲೆ ಬರ ಪಿರಬಲೆ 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 ಪಲ್ಲಾಡುಂತೆ ಬಲೆ ರಡ್ಡ ಬಾಲ್ದಕ್ಲ ತಡವನ್ ಬರೆಜ್ಜಿ ತಡ ಮಸ್ತ್ ಆದ ಆತಂಡು ಅಣ್ಣ ನಾರಾವಿ ದಕ್ಕಲ 20 ದೊಡ್ಡ ಗುತ್ತಕ್ಕಲ್ಲ ತಾಯರಾದ ಬರಡು ಆಯ್ತಾ ಬೇರೆ ನಕ್ರೆ ದಕ್ಕಲ್ಲ ಬೋಲರ ದಕ್ಕಲ್ಲ ನಕ್ರೆ ಕರೆಕ್ಟ್ ಉಳ್ಳಾರು ನಿಕಲ ಪಿರಂಜಿ ಇರ್ಲು ಉಲ್ಲತ್ತೆ ಹಾ ಅಡ್ಡಬಳೆದ 2 ಸಾಲ್ ಮಾತ್ರ ಬಾಕಿ ಪುನಃ ಬೇರೆ ಬಲದ ಮಲೆ ಬೇಕಾದ 4 ಸಾಲ್ ದಾಖಲೆ ಮಾಳ ಆನಂದ ನಿಲಯ ಎ ಲೋರೆಟ ಮಹಾಲ್ ತೋಟ ಹತ್ತೂರು ಬಿ ವಿಟ್ಲ ಕೊಂಡಡ್ಕ ಮಿಜಾರ್ ಪ್ರಸಾದ ನಿಲಯ ಎ ವೇಣೂರು ಮೂಡ್ಕೋಡಿ ಕೂಳೂರು ಪಯ್ಯಲು ಎ ಮೋರ್ಲ ಪಲ್ಲಾಡು ಉತ್ತದಗಂತೂ ಬರ್ತಾರ ತಾನೈತ ಪಲ್ಲಾಡು ಉಂದುದೇ ಬರ್ರ ಬಲಿ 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 ವರ ಬಲಿ ಗಂತ ಬಲಿ
ಅಡೆ ಉಂತಲ್ಲಿ ಬಲೆ ಪಿರಾವಡ್ದು ಬುಟ್ರಾಣ ಬಲೆ ಬುಟ್ರಾಣ ಬಲೆ ಬುಟ್ರಾಣ ಬಲೆ ಬುಟ್ರಾಣ ಬಲೆ ನಕ್ರ ಟ್ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೇಡಿನ 2 ನಂಬರ್ದಲ್ಲಿ ವೀರ ಕ್ರೆಟ್ ನಾರಿಗತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರ ನೇರಲು ವಿಕ್ರಮ ಕ್ರೆಟ್ ಅಡೆ ಉಂತಲಿ ನನ್ನೇ ಹೊರ ಫಲ ಇಡುವಂತದ್ದು ಗಂತ ಬತ್ತೇರಿ ನನ್ನೆತ್ತ ಬಿಟ್ರನೆ ಬರ್ರ ಅಣ್ಣ ರಡ್ಡ ಬಾಲ್ದಾಕೆಲ್ಲ ಫಲ ಇಡಂತು ಬರೋಡು ಬಿಟ್ರನೆ ಬರೋಡು ಜಾಗ್ರತೆ ಮಂತೊಲ್ಲೆ ವಾಕಾರನುಗಳ ತಡಮನ್ ಪೊರ್ಚಿ ತಡ ಆಪುನ ತಾದಾತಂಡು ಬಲಿ ಬಲಿ ಬರ್ತಾರೆ ನಕ್ರೆ ಟ್ವಿನ್ಸ್ 2 ನಂಬರ್ದಲ್ಲೋ ಬೀರ ಕರೆಕ್ಟ್ ನಾರೆಗುತ್ತು ಕುವೆತ ಬೆಲ್ಲಕ್ಲೆ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆತ್ತ ನಾರೆಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರನೆರ್ಲು ನಾರೆಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರನ 12.45 14.57 ವೀರ ಕರೆತ್ತ ಅಣ್ಣಬಲೆ ನಾರಾವಿ ದಾಖಲ 20 ದೊಡ್ಡ ಗುತ್ತು ದಾಖಲ ನಾರಾವಿ 20 ದೊಡ್ಡ ಗುತ್ತು ಬಲೆ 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 ಆಯ್ತಾ ಬಿರಿಕ್ ನಕ್ರೆ ಬೋಳಾರ ಹಲೋ ಓ ಒಂಜಿ ಕರೆ ಕಾಲಿಂಡು ನಾರಾವಿ ಯುವರಾಜ್ ಚಂದ್ರಟ ನಂಬದಿರಲಿ ವಿಕ್ರಮ ಕರೆಟ್ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟ 1 ನಂಬರ್ದಿರಲಿ ವೀರ ಕರೆಟ್ ವೀರ ಕರೆ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದಲ್ಲಿಗೆ ವಿಕ್ರಮ ಕರೆ ನಾರಾವಿ ಯುವರಾಜ್ ಚಂದ್ರನ 2 ನಂಬರ್ದಲ್ಲಿಗೆ ತಡವನ್ ಪರೆಜ್ಜಿ ರಡ್ಡ ಬಾಲ್ ದಾಖಲ ರಡ್ಡು ಬಾಲ್ ದಾಖಲೆಗಳ ಜವಾಬ್ದಾರಿ ಉಂಟು ರಡ್ಡು ಬಾಲ್ ದಾಖಲ ಅನುಭವ ದಾಖಲೆ ಬಲಿ ಬಲಿ ನಾರಾವಿ ರಕ್ಷಿತ್ ಚೇಂದ್ರಲ 20 ದೊಡ್ಡ ಗುತ್ತು ಧನಂಜಯ ಶೆಟ್ರಲ ಉಚ್ಚ ನ್ಯಾಯಾಲಯದ ನ್ಯಾಯವಾದಿಲಾದ ಕಂಬಳಾಗಿ ಆತಂಕ ಇಪ್ಪುಂಚಿನ ಸಂದರ್ಭಡ್ ಐತಪಿರೋಡು ಪೊರ್ಮಾಟ ಮಲ್ದನಗಲಿ ಹೈಕೋರ್ಟ್ ದ 2 ಜನ ವಕೀಲರು ನಾಕಲಿ ಅವೇ ಬನ್ಯನ್ ಉಚ್ಚ ನ್ಯಾಯಾಲಯದ ನ್ಯಾಯವಾದಿಲು ಅಂದಿ ಕಂಬಳ ಉರಿಪರ ಸಲುವಾದ ಪೊರ್ಮಾಟ ಮಲ್ದನಗಲಿ ಅಂದಿ ನಾವೇ ಮಸ್ತ್ ಜನ ಕಂಬಳದ ಆತಂಕದ ಪೊರ್ತುಡು ನಮ್ಮ ಕಂಬಳ ಒಂದು ತುಳುನಾಡದ ಜಾನಪದ ಕ್ರೀಡೆ ನಮ್ಮ ಕಂಬಳ
ಅವೊಂಜಿ ಜನಕ್ಕುಲ್ನ ಮನಸ್ಸಿಗೆ ಮೆಚ್ಚುನಂಚಿನ ಒಂಜಿ ಕ್ರೀಡೆ ಒಂಜಿ ಭಕ್ತಿ ಆರಾಧನೆದ ಕ್ರೀಡೆ ಇಂಚಿತ್ತಿನ ಕಂಬಳ ಕೂಟ ಒರಿಯೋಡು ಪನ್ಪುನಂಚಿನ ಆಕಾಂಕ್ಷೆ ಒಂದು ಅಬೇತು ಜನ ಪೊರ್ಮಾಟ ಮಲ್ದಿರಿ ಐಟು ಮಗುಲ್ಲ ಇರುವೆರ್ಲಂಗಲ ಐಟು ಜೊತೆಟ್ಟು ಪೊರ್ಮಾಟ ಮಲ್ದನೆ ಒಂದು ಲೈಟ್ ದಾಖಲ್ ದೂರ ಹೋಗ್ತೀರಿ ಓ ಲೈಟಿಂಗ್ ದಾಖಲ್ ದೂರ ಹೋಗ್ತೀರಿ ಹಿರಿಯ ಮಂಡೆ ವೆಚ್ಚದೆ ಹೌದಲ್ಲ ಸಮಸ್ಯೆ ಮಾಡಿ ಇಜ್ಜತ ಅಥವಾ ಮಂಡೆ ವೆಚ್ಚದಾಲ ಇಚ್ಛೆ ಸಮಸ್ಯೆದಾಲ ಉಂಟು ಇಜ್ಜತೆ ಓರ್ತು ಪಲಿ ಸಂದರ್ಭ ಒಂಜಿ ಪಾಲ್ದಕ್ಕನ ಸಂದರ್ಭ ನಾರಾವಿವರಾಜೇಂದ್ರ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವೀರ ಕರೆಟ್ ಇರುವೆಲ್ ದೊಡ್ಡ ಗುತ್ತು ಜಗದೀಶಂ ಶೆಟ್ಟರ್ ಒಂಜ ನಂಬರ್ ದಾಟ ಬಲೆದಿರಲು ಅಂದ ತಾನೇ ಅಂಡು ನಾರಾವಿ ಯುವರಾಜೇಂದ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಇರುವಲ್ಲಿ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ ಒಂಜನ ನಂಬರ್ದಲ್ಲಿ ವೀರ ಕರೆಟ್ ನೆತ್ತ ಬಿರಿತ್ ಸಾಲಗೆ ನಕ್ರೇಟ್ ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಆಲ್ಮೆಂಡರ್ನ ಒಂಜನ ನಂಬರ್ದಲ್ಲುಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳುಲ ತೇರಾವಡು ಅತ ಬೇರೆಕ್ ಬಲ್ಲದ ಮಲೆ ವಿಭಾಗದ ಸಾಲ್ ದಾಖಲೆ ಬರೋಡು ಬಲ್ಲದ ಮಲೆ ವಿಭಾಗದ ಸಾಲ್ ದಾಖಲನ ಮಾಲ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟ ಒಂಜನ ನಂಬರ್ದಲ್ಲೆಗ್ಲ ಲೊರೆಟೋ ಮಹಾಲ್ ತೋಟ ಅನ್ಯ ಅವಿ ಮೀನಜೇಶ್ವರನೆಲೆಗ್ಲ ಹತ್ತವರು ಮನ್ಮಥ್ ಜೆ ಶೆಟ್ಟನ ಎರಡನೇ ನಂಬರ್ದಲ್ಲೆಗ್ಲ ವಿಟ್ಲ ಕುಂಡಟ್ಕ ಮರವಾಳ ಜಯಂತ್ ದಾಸರೆಗ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಕಾಶ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲೆಗ್ಲ ವೇಣೂರು ಮೂಡುಕೋಡಿ ಜ್ಞಾನ್ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ ಎರಡನೇ ನಂಬರ್ದಲ್ಲೆಗ್ಲ ಕೋಳೂರು ಪಯ್ಯೋಲ್ ಪಿ ಆರ್ ಶೆಟ್ನ ಒಂಜನೇ ನಂಬರ್ದಲ್ಲೆಗ್ಲ ಮೋರ್ಲಾ ಪ್ರಾಪ್ತಿ ಗಿರಿಶಾಲ್ ವೇರೆಗ್ಲ ಅಡ್ಡಪಲ್ಯದ ನನ್ನ ಕಡೆತ ಸಾಲು ಮಾತ್ರ ಬಾಕಿ ಪುನಃ ಬಲದ ಮಲ್ಲ ವಿಭಾಗದ 4 ಸಾಲ ದಾಖಲೆ ದಾಖಲೆ ಬರೋಡು ಹಲೋ ಸಂದರ್ಭ ಪಲ್ಲೆಡು ಬುತ್ತದ ಗಂತಕ್ಕೆ ಬತ್ತಾರ ಪಲ್ಲೆಡು ಉಂತದ್ದು ಬರ್ರನೆ ಹಾ ಬತ್ತಿಲೇಕೊನೆ ಸಂದರ್ಭ ಆತಂದು ಓ ಒಂಜಿ ಪಾಲ್ ದಾಖಲನ ನಾ ಕರೆ ರಿಪೇರ್ ದಾಖಲೆ ಬರೋಣ
ಬಲೆ ಬಲೆ ಪಲೆಡುಂತ ಬಲೆ ಪಲೆಡುಂತ ಬಲೆ ತಡಮಲ್ ಪರಜ್ಜಿ ತಡವನ್ ಪರೆಜ್ಜಿ ರೆಡ್ ಬಾಲ್ ತಕ್ಕಲ್ಲ ನೆತ್ತ ಬೆರಿಕೆ ಅಡ್ಡ ಬಲದ ಒಂಜಿ ಸಾಲನ್ನು ರೈತ ಬೆರಿಕೆ ಬಲದ ಮಲ್ಲ ಸಾಲೈ ಅಣ್ಣ ಬಲದ ಮಲ್ಲ ಸಾಲದಾಗ್ಲಿ ತಯಾರಾಡು ಬಲಿ ಬಲಿ ನಾರಾಯ ಯುವರಾಜ್ ಅಂಡ್ ರೆಡ್ಡ ಪಾಳ್ಯದಲ್ಲೂ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ 1ನೇ ನಂಬರ್ದಲ್ಲಿ ವೀರ ಕರೆಟ್ ಮತ್ತೆ ಬೇರೆ ನಕ್ರೆ ಟ್ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಅಲ್ಮೇಡರ್ನ 1ನೇ ನಂಬರ್ದಲ್ಲಿ ಬೋಲಾರ ತ್ರಿಶಾಲ್ ಕೆ ಪುಷಾರ್ ರೆಗ್ಲ ಬಲೆ ರೆಡ್ ಬಾಲ್ ತಕ್ಕಲ ಬಿಡ್ರಾನೆ ಬಲೆ ಪಲೆಡುಂತ ಬಲೆ ರೆಡ್ ಬಾಲ್ ತಕ್ಕಲ ರೆಡ್ ಬಾಲ್ ತಕ್ಕಲ ಬಲೆ ಪಿರಬಲಿ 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 ಹಲೋ ಬುಟ್ರಾಣಿ ಗೊತ್ತಲ್ಲ ಅನ್ನ ನಕ್ರೆ ದಕ್ಕಲ್ಲ ಬೋಲರ ದಕ್ಕಲ್ಲ ತಯಾರಾದ ಬಲಿ ತಯಾರಾದ ಬಲಿ ಆಪು ಚಂದೆ 11 ಪೌಂಡ್ ಆಪು ನೋಡಿ ಉಂತಾದ ಕೊರ್ಲೆ ಬಣ್ಣಾಗ ಉಂತಾದ ಕೊರ್ಪಚಾರ ದಾಯಗೆ ಈ ನಮ್ನೆ ಮಲ್ಪರಂದೆ ಗೊತ್ತಾಪುಜಿ
ನಾರಾವಿದಕ್ಲಿ ವಿಕ್ರಮ ಕರೆಟ್ ವೀರ ಕರೆಟ್ ಇರುವೈಲ್ ದೊಡ್ಡ ಗುತ್ತು ಎ ಎಂಚಿನಿ ಮಾತೆಲ್ಲ ಬಾಬಾತದು ಆಪುಜಿ ಆಪುಜಿ ಮನೆಗೆ ಅರ್ಥ ದಾದೊಂದು ಏತು ಪೊರ್ತು ಮುಟ್ಟ ಆಬುಜಿ ಹೇ ಮಾತೆಲ್ಲ ಕೈ ನಿರ್ಧಾರ ಅರ್ಥ ಉಂಟೆ ದೇ ಹಲೋ ರಡ್ಡು ಜನ ಮಾತಾದ್ರು ನಗಲು ಬೊಕ್ಕ ಗಿಡ ಅವನರು ಮುಜೇ ಜನ ಪಂಡ್ರ ಆಪು ಜಿಂಡಲ್ಲ ಆಪು ಜಿಂಡಲ್ಲ ಪಿರಬಲ್ಲ ನಿಕ್ಲೆ ಪಿರಬಲ್ಲ ಎಂದು ಅಕಲ್ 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 ಇಕ್ಕಲ್ ಅತ್ತಿ ಅಕಲ್ ಏರು ಬುಡ್ನಾಗ ಪಿರಬರಡು ಹಲೋ ಇಂದೇ ಆಗಲ ಪಲ್ಲೆ ದುಮ್ಮ ಪಿರ ಪೋಂದಿ ಪುನತ್ತಿ ಪ್ರತಿ ಒಂಜಿ ಸಾಲಗ್ಲ ಈತಿತ್ತು ನಿಮಿಷ ಅಂದೆ ಸಮಯ ಕೊಡ್ತೇರಿ ಆ ಸಮಯದಲ್ಲೇ ಇರ್ಲೇನು ಬಿಡೋಡು ನಾರಾವಿ ಯುವರಾಜ ಎಂಟರ ರಡ ನಂಬರ್ದಲ್ಲ ವಿಕ್ರಮ ಕರೆಕ್ಟ್ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ ಭಂಜನ ನಂಬರ್ದಲ್ಲ ವೀರ ಕರೆಕ್ಟ್ ಇತ್ತೆ ಬತ್ತನ ಸಮ ಸಮ 12.38 ಸಮಾಸಮದ ಸಮಯ ಬಾರಿ ಪೊರ್ಲುದ ಸ್ಪರ್ಧೆ ತೀವ್ರತೆದ ಸ್ಪರ್ಧೆ ಇರ್ಲು ಪಾರ್ನ ವೇಗ ಬಂಡ ಇಂಚ ಯಾನು ದುಂಬಾವಡು ಪಣದ ಎರ್ಲುಲ ಪಾರುವ ಒಂದೇಕ ಪನ್ಪುಣು ಕಂಬಳಾಡು ಪಾರುನಂಚಿನ ಎರ್ಲುಲ್ ನತ್ತೆ ಅವು ಪಾರುನ ಪ್ರಾಣಿ ಏರು ಪಾರುನ ಪ್ರಾಣಿ ಅತ್ತೊಂದು ಪಣೊಂದಿತ್ತೆರ ಐಕಿ ಈ ಎರ್ಲು ಪಾರು ತೊಜಪ ಒಂದುಲ್ಲ ಎಂಕುಲು ಪಾರುನ ಪ್ರಾಣಿಲು ಒಂದು ತೊಜಪ ಒಂದುಲ್ಲ ಅಣ್ಣ ಬಳೆ ನಕ್ರೆ ದಕ್ಕಲ್ಲ ಬೋಳಾದ ದಕ್ಕಲ್ಲ ಬಳಿ
ಅಣ್ಣ ಬಲದ ಮಲ್ಲ ವಿಭಾಗದ ಸಾಲ್ ದಾಖಲೆ ಚೇ ಒರಿ ವ್ಯಾಯಾಮ ಮನ್ಪುನ ಪಂಡ ವಾ ಪೊರ್ಲು ಅಣ್ಣ ನಕ್ರೆ ದಾಖಲೆ ಬಲೆ ಅಣ್ಣ ನಕ್ರೆ ದಾಖಲೆ ಅತಿ ಆಗ್ಲಿ ಎಕಡೆ ಬಂತೀನಿ ಆಗ್ಲಿಗೆ ಅಡ್ಡ ಬಲದ ಬೌಲರ್ ದಾಖಲೆ ಕರೆಕ್ಟ್ ಒಳ್ಳೆರು ಹಾ ಹಾ ಮತ್ತೆರ ಬಲೆ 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 ಒಂಜಿ ಕಂಬಳ ಮುಗ್ಯೋಡು ಪನ್ಪುನ ಒಂಜಿ ಮಂಡೇಡೆ ಮುಕ್ಲೆ ಇಜ್ಜಿಂದ ಅಂದ್ರೆ ಏರೆಗೆ ನಮ್ಮ ಎತ್ತು ಕೊಟ್ಟುಣ್ಣಿ ಅಣ್ಣ ನಕ್ರ ನಲ್ಲ ವೈದ್ಯರ ಇಜಿ ಅಣ್ಣ ನಕ್ರದಾಗ್ಲಿ ನಿಗ್ಲಿ ಕರೆಕ್ಟ್ ವೈದ್ಯರು ಬೋಲಾರ ದಾಗ್ಲಿ ಮತ್ತೆ ಕರೆಕ್ಟ್ ಉಳ್ಳೇರು ಅಡ್ಡ ಬಲದ ಮೂಜಿ ಸಾಲ ಅದಾಂಡು ಎಕಡಿಗೆ ಎನ್ನಗ ಉಳ್ಳೇ ಇருந்து ಮಂಡೇರು ನಕ್ರೆಟ್ ವಿನ್ಸ್ ವಿಕ್ಟರ್ ವಿಲಿಯಂ ಡಿ ಆಲ್ಮೇಡರ್ನ ಒಂಜೆ ನಂಬರ್ದಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಲ್ಲ ಇತ್ತ ಸಾಲೆ ಅಣ್ಣ ಬೋಳಾರ ತಗ್ಲು ಉಳ್ಳೇರಿ ನಕ್ರೆದಾಗ ನಿಗ್ಲಿ ಕೂಡ್ಲೆ ಬರೋಡು ಅತ್ತೆ ಎಕಡೆ ಬಂತೇರಾಗಲ್ಲ ಉಳ್ಳಾಂದು ಬಂತೇರು ಉಳ್ಳಾನ್ ಬಂಡ ಯಾವೊಂದು ಕರೆ ಕೇರಳ ಬರಡುತ್ತೆ ಇತ್ತೆ ಬತ್ತ ಪಣ್ಣಂದುಳ್ಳೇರು ದಾನಿಗೆ ಪಲ್ಲ ಇದ್ದ ಬಲ್ಲೊಂದು ಚೂರು ಗಿದ್ದುಂಡು ಒಂಚೂರು ಗಿದ್ದು ಮಿತ್ತೆ ಉಲ್ಲ ಹಾ ಬತ್ತ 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 ಅಂದು ಹಾ ಅಲ್ಲಿ ಬತ್ತೇರು ನಕ್ರೆಟ್ ಇನ್ಸ್ಪೆಕ್ಟರ್ ವಿಲಿಯಂ ಡಿ ಅಲ್ಮೇಡರ್ನ ಒಂದೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರಲು ವೀರ ಕರೆಕ್ಟ್ ನೆತ ಬಿರಿಕ್ ಮಾಲಾ ಆನಂದ ನಿಲಯ ಶೇಖರ ಶೆಟ್ನ ಒಂದೇ ನಂಬರ್ದಲ್ಲಿ ಲೊರೆಟೋ ಹಾಲ್ ತೋಟಾಣ್ಯ ಅವೀರ್ ಮಿನಜೇಶ್ವರ್ನ ಇರ್ಲಿಕ್ಕಿಲ್ಲ ಬಳದಮಲ್ಲ ವಿಭಾಗದ ಕೂಡ 4 ಸಾಲದಿರಲು ಬರಡು ಅದೇ ಬಿರಿಕ್ ಅಡ್ಡ ಬಲ ಇದ್ದ ಸಮ ಏನಾಗಲ ಬರಡು ನಕ್ರ ದಕ್ಲೆ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಬೋಳಾರ ದಕ್ಲೆ ಹೌದಾ ಎದುರು ಬರ್ತೀರಿ ಹಲೋ ಓ ಎದುರು ಬರ್ತೀರಿ ಹಾ ಸೆನ್ಸರ್ ಪಿರಬಲಿ ಬಲಿ ರೆಡ್ ಬಾಲ್ ದಕ್ಕಲ ಬಿಟ್ಟು ಅಣ್ಣ ಬಲದ ಮಲೆ ವಿಭಾಗ ದಕ್ಕಲಿ ಮಾಲ ದಕ್ಕಲ್ಲ ಲೋರೆಟ್ಟು ದಕ್ಕಲ ಬಲಿ
ಹಲೋ ಓ ಸ್ವಾಮಿ ಶರಣಂ ಸ್ವಾಮಿ ಶರಣಂ ಇತ್ತೆ ಏರ್ ಮತ್ತೆ ಉಳ್ಳೇರು ಇತ್ತೆ ಬೋಳಾರದಕ್ಕಲ್ಲ ನಕ್ರೆದಕ್ಕಲ್ಲ ಅಡ್ಡಪಲ ಇದೆ ಸಾಲು ಅಡ್ಡಪಲ ಇದೆ ಸಾಲು ಬುಡ್ಚಿ ಬಂಡಲ ಸಮ ಸಮ ಅಲ್ತಾರೆ ದಾನೆ ಪನ್ಪುಣ ಬಲ್ಲಿ ಸ್ಪರ್ಧೆ ಆತ ತೀರ್ವತ್ತಿತ್ತು ಸಮ ಸಮ ಆಂಡ್ ಆಂಡ್ ಆನೆಗೆ ಬೇಜಾರಿಂದತ್ತು ಅಂದ ಕಂಬಳ ತಡಾಪುಣ ಅಂತ ಬೇಜಾರತ್ತೆ ತಡ ಅನ್ನೋದು ಬೇಜಾರು